ಸನ್ಯಾಸಿಗಳಿಗ ಕ್ಷೇತ್ರ ರತ್ನಗಿರಿ ಮುಲ್ಪ ಬಾರಿ ಗಮ್ಮತ್ತಡು ಬಾರಿ ಗೌಜಿಡು ಪುನರ್ ಪ್ರತಿಷ್ಠಾ ಕಾರ್ಯ ಆಂಡ್ ಇನಿ ಕಡೆಯತ ದಿನ ಈ ಕಡೆಯತ ದಿನಕ್ಕೆ ಒಂಜಾತ್ ವಿಚಾರದ ಬಗ್ಗೆ ಪಾತ್ರೋಡು ದಯದ ಬಂಡ ತುಳುವನಾಡದ ಸಂಸ್ಕೃತಿನ ಸಾರು ನಂಚಿತ್ನ ತುಳುವ ದೈವ ನರ್ತಕಿಯರ್ನ ದೈವ ಆರಾಧನೆದ ಬಗ್ಗೆ ವಿಶೇಷವಾಗಿ ನಂಚಿತ್ನ ಬೆಳಕು ಚೆಲ್ ನಂಚಿತ್ನ ಕಾರ್ಯಕ್ರಮವನ್ನು ಮುಲ್ಪ ಮಲ್ದೇರು ಇತ್ತೆ ನಮ್ಮೊಟ್ಟಿಗೂ ಈ ಒಂಜಿ ಪುನರ್ ಪ್ರತಿಷ್ಠಾ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರುಳ್ಳಿರಿ ಆರಡಕ್ಕೇನು ದಯೊಂದು ಬಂಡ ಮುಖ್ಯವಾದ ಮುಲ್ಪ ಇಪ್ಪುನಂಚಿತ್ನ ಈ ಧ್ವಜಕ್ಕಲು ಇಂಚಿತ್ನ ಧ್ವಜಕ್ಕಲು ಬಹಳ ವಿಶೇಷವಾದ ಕಂಗೊಳಿ ಸೌಂದುಂಡು ತುಳುವನಾಡದ ಧ್ವಜ ಬಾರಿ ವಿಶೇಷವಾದ ಧ್ವಜಾರೋಹಣ ಮಲ್ದೇರು ಈತ ಏನಿಗ್ಲೆ ಅವರ ಧ್ವಜಪ ಒಂದಿಲ್ಲ ಧ್ವಜಾರೋಹಣಲ ಮುಲ್ಪ ಮಲ್ತೇರು ಧ್ವಜಾರೋಹಣ ಮಲ್ತಿನಂಚಿತ್ನ ವಿಚಾರ ಉಂಡು ಒಂಜಾತ್ ಮುಲ್ಪ ವಿಶೇಷವಾಯಿನಂಚಿತ್ನ ಆಕರ್ಷಕ ಆಂಡ್ 4ನೇ ದಿನದ ಕಡೆಯ ದಿನ ದಾದ ಮನ್ಪರ್ ಭಾರಿ ಖುಷಿ ಆತಂಡೆ ಸನ್ಯಾಸಿಗಳಿಗನ ಕೃಪೆಟ್ಟು ಅತ್ಯಂತ ಯಶಸ್ವಿಯಾದ ನಿರ್ವಿಘ್ನವಾದ ಅವೇ ಒಂಜಿ ಲೋಪದೋಷ ಇಜ್ಜಂದೆ ಕೊನೆತ ಒಂಜಿ ಸಂಪನ್ನದ ಕೈತಲೆ ಎಂಗ್ಲು ಬತ್ತದ ಗುಳಿಗ ಸನ್ಯಾಸಿನ ಬುಕ್ಕ ಗುಳಿಗ ದೈವಲೆದ ಕೃಪಾ ಕಟಾಕ್ಷದ ಗ್ರಾಮದ ದೈವ ದೇವರನ್ನ ಆಶೀರ್ವಾದಡು ನಂಬುದ್ನ ಮಾತ ದೇವಿಯರ್ನ ಊರ್ದ ಒಡಿಲ್ ಮಾಲಿಂಗೇಶ್ವರನ ಆಶೀರ್ವಾದಡು ಅತ್ಯಂತ ಸಂಪನ್ನ ಆಪುಂಡು ಪನ್ಪುನಂಚಿತ್ನ ನಂಬಿಕೆ ವಿಶ್ವಾಸ ಎಂಕುಂಟು ತುಳುವನಾಡದ ಬಗ್ಗೆ ಭಾರಿ ವಿಶೇಷವಾದ ಒಂಜಿ ಆಸಕ್ತಿನ ತೋಜಿಪಾದರು ಬ್ರೇಕ್ ಡ್ಯಾನ್ಸ್ ಅಥವಾ ಇಂಚಿತ್ನಾಗ ಅವಕಾಶ ಕೊರಂದೆ ತುಳುನಾಡಿನ ಸಂಸ್ಕೃತಿನ ಸಾರು ನಂಚಿತ್ನ ಕೆಲಸ ಮಲ್ದಾರು ಎಂಚ ಈ ಆಯೋಜನೆ ಭಾರಿ ವಿಶೇಷತೆ ಬಂಡ ಕಷ್ಟ ಅನ್ಪನಲಿ ತುಳುನಾಡು ಬೇತೆತ್ತು ದೈವಾರಾಧನೆ ಬೇತೆತ್ತು ದೈವಾರಾಧನೆ ಇತ್ತಿಂಡನೇ ತುಳುನಾಡು ಇತ್ತಿಂಡನೇ ದೈವಾರಾಧನೆ ಅವು ರೆಡ್ಲ ಪರಸ್ಪರ ಒಂಜಕ್ಕೊಂಜಿ ಅವಿನಾಭಾವ ಸಂಬಂಧ ಇತ್ತು ನಾವು ಇನ್ನು ತುಳುನಾಡು ಈತು ಸಮೃದ್ಧವಾದ ಬುಲೆಟ್ ದಿಪ್ಪೊಡು ಆಂಡ ನಮ್ಮ ಮಾತು ಇನ್ನು ಆರೋಗ್ಯವಂತಿರಾದು ಶಿಕ್ಷಣವಂತಿರಾದು ಮಾತೆರೆಗ್ಲ ತುಳುನಾಡದ ಜನಗಳು ಮಾದರಿಯಾದ ಇಡೀ ಪ್ರಪಂಚದ ಓರ್ಮೆ ಒಂಜಿ ಮಿನ್ಕೊಡೊಂದಾಂಡ ಈಗ ಕಾರಣ ಮುಲ್ಪದ ದೈವಲು ಮುಲ್ಪದ ದೈವಸ್ಥಾನಲು ಆ ನಂಬಿಕೆ ನಮ್ಮನ್ನು ಈತು ಎತ್ತರಗೆ ಕೊಂಡೋದು ಪೋತುಂಡು ಹಿಡ್ದವರ ತುಳುನಾಡದ ಧ್ವಜಾಲಯನ ಮಾತಾಕಡೆಟಿ ಎಂಗ್ಲು ಪಟ್ಟದ ತುಳುನಾಡದ ಧ್ವಜತ್ತ ಎಂಚ ಸೂರ್ಯಚಂದ್ರ ಇರುಳ್ಳೇರ ಭೂತಾರಾಧನೆ ಇಡ್ಲ ಸೂರ್ಯಚಂದ್ರ ಇರುಳ್ಳೇರು ಅಂಚದು ಮಾತ ನೆಟ್ಟಲ ತುಳುನಾಡು ಬೇತೈತೆ ದೈವಾರಾಧನೆ ಬೇತೈತೆ ಅವು ಒಂಜಕ್ಕೊಂಜಿ ಪರಸ್ಪರ ನಂಟಿಪ್ ನಾವು ಜೊತೆಗೆ ಮೂಲು ತುಳುನಾಡದ ಪರ್ವ ಸಮ್ಮೇಳನದ ಧ್ವಜಾರೋಹಣ ಮಲ್ತದೆ ಎಂಟು ಮುರಾಣದ ಕಾರ್ಯಕ್ರಮವನ್ನು ಉದ್ದೀಪನ ಮಲ್ತದ ಜೊತೆಗೆ ದೈವಾರಾಧನೆದ ಪಾರಂಪರಿಕ ವಸ್ತು ಪ್ರದರ್ಶನ ಮೂಲು ಮಲ್ತದ ಜೊತೆಗೆ ತುಳು ಲಿಪಿಲೇನೆ ಕಲ್ಪಾಪನಂಚಿತ ಒಂಜಿ ಕಲಿಕಾದ ಒಂಜಿ ತರಗತಿಯಿಂದೇ ಪನೊಲಿ ಅವಲ ಮೂಲ ಎಂಕ್ಲು ಮಲ್ತದ ದೈವಲೆದ ಮಾತ ತುಳುನಾಡಿನ ದೈವಲೆನ ಪೊಟಕುಲೆನ ಪ್ರದರ್ಶನ ಮಲ್ತದ ಐತ ಒಂಜಿ ಶ್ರೇಷ್ಠತೆ ಐತ ಒಂಜಿ ನಂಬಿಕೆನು ಜನಕ್ಲೆಗೆ ಇಂಚನೆ ಇಪ್ಪಡನ್ನು ಪನ್ಪುನಂಚಿತ್ನ ಪ್ರಯತ್ನ ಈ ಸಮ್ಮೇಳನದ ಮೂಲಕ ಮಲ್ತದ ಜೊತೆಗೆ ಎಂಗ್ಲು ಕೊರ್ಪುನಂಚಿದ ಒಂಜಿ ಸ್ಮರಣಿಕೆಲ್ಲ ಆದಿಪ್ಪಡೆ ಅವು ಸೀದಾ ಒಂಜಿ ದೀಪನ ಎಂಗ್ಲು ಕೊಡ್ತಾವೆ ಒಂಜಿ ಎಲ್ಲಿಯ ಕಾಲ್ ದೀಪನ ಪ್ರತಿಯೊರಿಯಗ್ಲ ಸ್ಮರಣಿಕೆ ಮಾಮೂಲಿ ಕೊಂಡ ಅವು ವೇಸ್ಟ್ ಆದ ಬೋಪುಣು ಅಲ್ಲ ಒಂಜಿ ಶೋಕೆಸ್ಟ್ ದೀಪ ಮಾತೆಟ್ಟು ಪತ್ತೆಟ್ಟು ಒಂಜಿ ಪತ್ತೊಂಜಿ ಒಂದು ಅಂಚದ ಒಂಜಿ ಕಾಲ್ ದೀಪ ಎಂಗ್ಲು ಕೊಂಡ ಇಂಜ ದೇವೇರ್ನ ಸ್ಟ್ಯಾಂಡ್ಗೆ ಸೇರು ಇಂಜ ದೈವದ ಒಂಜಿ ಮನೆ ಮಂಚಗೆ ಸೇರು ಅಂಚ ಅದು ಉದ್ದೇಶಡು ಪ್ರತಿಯೊರಿನ ಇಲ್ಲದ ಭಾಳ ಬೆಳಗ್ಗಡೆ ಆ ಸನ್ಯಾಸಿಗಳಿಗೆ ಆಗ್ಲಿನ ಭಾಳನ ಎಡ್ಡೆ ಮಲ್ಪಾಡು ಪನ್ಪುನಂಚಿತ್ನ ಆಶಾದಿ ಒಂದು ಈ ಕಾರ್ಯಕ್ರಮವನ್ನು ಮಲ್ತದ ಪ್ರತಿಯೊಂದು ಮಲ್ಪುನಂಚಿತ್ನ ಪ್ರತಿ ಕಾರ್ಯಕ್ರಮನ ಒಂಜಿ ಮನೋರಂಜನೆಗೆ ಸಲ್ಲದ ಊಲ ಮಲ್ತಿದ್ದ ಜನಕ್ಲೆಗೆ ಒಂಜಿ ಅಧ್ಯಯನ ಆವಡು ಅಕ್ಲೆಗೆ ಒಂಚೂರು ಬೌದ್ಧಿಕವಾಯಿನಂಚಿತ್ನ ಚಿಂತನೆಲು ಬರಡು ಎಲ್ಲದ ದಿನಕ್ಕೂ ಜೋಕ್ಲೆಗೆ ಈ ವಿಚಾರಧಾರೆಯಲ್ಲೂ ತಿರುಗಿಡೊಂದು ಅಂಡ ಪಠ್ಯಪುಸ್ತಕಗಳು ಸೇರ್ಪಡೆ ಅವಡು ಈ ಸಂಧಿ ಪಾರ್ದನ ನಮ್ಮನ್ನ ಹಿರಿಯ ತಲೆಮಾರದಕ್ಲೆ ಗೊತ್ತುಂಡು ನನ್ನ ದುಂಬುದಕ್ಲೆ ಗೊತ್ತಾವಡತ್ತ ಅಂಚಿತ್ನ ನಾಲೈನು ವಿಚಾರಲೇನೆ ಸರ್ಕಾರದ ದುಂಬುದಿಯವರಲ್ಲ ಸುಮಾರು 30-35 ಜನ ವಿದ್ವಾಂಸರನ್ನಗಳು ಬತ್ತದೇರು ಇನ್ನೀಲ ಒಂಜಿ ವಿಚಾರಗೋಷ್ಠಿ ಆವರುಂಡು ನೆತ ಮಾತ ಒಟ್ಟು ಉದ್ದೇಶದ ಆಯ್ತು ಅಂದ್ಕೊಂಡ ದೈವಾರಾಧನೆ ಒರಿಯೋಡು ಏನು ದುಂಬುದ ತಲೆಮಾರ್ಗ ಅವೇ ಭಕ್ತಿ ಶ್ರದ್ಧೆಡು ನಮ್ಮ ನಂಬೋಡು ಇನಿಕ್ಕೆ ಎನ್ನ ಆಶಯ ಅಡ್ಲ ಪಂತೆ ದೈವಾರಾಧನೆ ಈ ನೆಲತ್ತ ಒಂಜಿ ಉಸಿರವು ಆ ಉಸಿರು ಈ ನೆಲಟ್ಟಿ ಏಪಲ ಸದಾ ಹಸಿರಾದಿ ಪೋಡು ಪನ್ಪುನಂಚಿತ್ನ ಆಶಯಡು ಎಂಕ್ಲು ಈ ಕಾರ್ಯಕ್ರಮದಲ್ಲಿ ಆಯೋಜನೆ ಮಲ್ತ ಐಟು ಸನ್ಯಾಸಿ ಗುಳಿಗನ ಕೃಪಾ ಕಟಾಕ್ಷಡು ಯಶಸ್ಸಿಲಾತ ಒಂದು ಭಾರಿ ವಿಶೇಷವಾದ ಈ ಒಂಜಿ ಸನ್ಯಾಸಿಗಳಿಗೆ ಕ್ಷೇತ್ರ ಪುನರ್ ಪ್ರತಿಷ್ಠಾ ಮಹೋತ್ಸವದ ಕಡೆಯತ ದಿನದ ಸಂಭ್ರಮ ಕಡೆಯತ ದಿನಟ್ಟು ಒಂಜಿ ವಿಚಾರಗೋಷ್ಠಿ ಯಾರಂಡು ಎಡ್ದು ಬುಕ್ಕ ನೇಮ ಕೋಲಾಪುರ ಯಾರಂಡು ನೇಮ ಕೋಲ ನೇರ ಪ್ರಸಾರ ಇಪ್ಪುಜಿ ನಿಕ್ಲು ಪೂರ ಮೂಲೆ ಬತ್ತ ತೂ ಓಡಾಪುಂಡು ಒಂಜಿ ಈ ವಿಚಾರಗೋಷ್ಠಿನ ಸುದ್ದಿಡು ನಿಕ್ಲು ನೇರ ಪ್ರಸಾರಲ ತೂವಲಿ ಇನಿ ಈ ಸಂದರ್ಶನದ ಬುಕ್ಕ ನೇರ ಪ್ರಸಾರಲ ಕೂಡ ಪ್ರಸಾರ ಯಾರಂಡು ರತ್ನಗಿರಿದ ಸನ್ಯಾಸಿಗಳಿಗನ ಕ್ಷೇತ್ರಡು ವಿಶೇಷವಾದ ವಿಚಾರಗೋಷ್ಠಿಲ ಅವೊಂದುಂಡು
ಆ ವಿಚಾರಗೋಷ್ಠಿలో ಆಪುನಂಚಿತನ ಕ್ಷೇತ್ರಡು ದಾದಮಾತ ವಿಚಾರಗೋಷ್ಠಿಲಾಂಡು ಎಂಚಿನ ಮಾತ ಮುಲ್ಪ ಕಾರ್ಯಕ್ರಮಲಾಂಡು ಇಂದತ್ತ ಬಗ್ಗೆ ಪಾತರ್ರೆ ಅವ್ರಿಗೆ ಗೆಸ್ಟು ಲೇರೆ ಐತ ಒಟ್ಟು ಗೈರು ದುಂಬು ನಮ್ಮ ಮುಲ್ತ ಒಂಜಿ ವೇದಿಕೆನು ಮಾತ ಲೈವ್ಡು ನೇರ ಪ್ರಸಾರ ಇಟ್ಟು ಪೂರ ವೇದಿಕೆಯನ್ನು ತೂತರ್ನಿಕ್ಲು ಒಂಜಿ ಸೂಟೆದ ಮೂಜಿ ಚಿತ್ರಲು ಅದ್ರ ಬುಕ್ಕ ಅಣಿತ ಚಿತ್ರ ವಾರಿ ವಿಶೇಷವಾದ ಚಿತ್ರ ಆಕರ್ಷಕ ವೇದಿಕೆಯನ್ನು ಮುಲ್ಪ ಸಿದ್ಧ ಮಲ್ದೇರು ಬೊಕ್ಕ ಇಡೀಕ ಆ ದೈವಾರಾಧನೆಗೆ ಸಂಬಂಧಪಟ್ಟಿನ ಚಿತ್ರನ ಆ ಒಂಜಿ ಕಾರ್ಯಕ್ರಮಗಳನ್ನು ಆಯೋಜನೆ ಮಲ್ದೇರು ಇಂದೆತ್ತ ಬಗ್ಗೆ ಪಾತ್ರ ಮುಲ್ತ ನಿರೂಪಕ್ಕೆ ದಯಂದು ಬಂಡ ಬಾರಿ ಪೆರ್ಮೆದ ರಂಗ ಕಲಾವಿದೆ ನಾಯನಾಡ್ ಸರ್ ಐತೆ ಎಂಚಾಂಡ್ ಸರ್ ಸನ್ಯಾಸಿಗುಳಿನ ಕ್ಷೇತ್ರದ ಈ ಒಂಜಿ ವಿಶೇಷವಾದ ಚಿತ್ರ ಚಿಂತನೆದ ಕಾರ್ಯಕ್ರಮ ಎಂಚ ಆನಂದ ಪನ್ಪುನೆಕ್ಕಲ ಎಂಚ ಆವುಡೆತ್ತನ್ನು ಪಂಡದು ನಮ್ಮ ತೆರಿಯ ನೋಡು ದಯಪಂಡ ದೈವಾರಾಧನದ ಬಗೆಟ್ ನೆಕ್ಕೊಂಜಿ ಮೂಲ ವೇದಿಕೆ ಆಯ್ನಿ ಒಂದು ಈ ರತ್ನಗಿರಿ ತಮ್ಮಣ್ಣಡು ಪರಶುರಾಮ ಸೃಷ್ಟಿದ ಪಂಚವರ್ಣದ ಪುಂಚದ ಮಣ್ಣದ ಈ ಪುಣ್ಯದ ತುಳುನಾಡು ಇಂಚಿತ್ತಿನ ಕಾರ್ಯಕ್ರಮ ಇನಿತ ದಿನಟು ಅನಿವಾರ್ಯ ಅಂಚಿತ್ತಿನ ಬೇಲೆನೆ ಈ ಕೂಟದ ಕಜ್ಜದ ಗುರ್ಕಾರಾಯನಂಚಿತನ ವಿಶ್ವೇಶ್ಕಿನಿ ಅಂಚನೆ ಅರೆಗೆ ಬೆರಿ ತಾಂಗ್ ಕೋರೊಂದು ನೆತ್ತ ಪುಲ್ಲು ಮುತ್ತಾಲಿಕೆಯನ್ನು ಪತೊಂದು ಅಂಚಿತನ ನೆತ್ತ ಗುರ್ಕಾರಾಯನಂಚಿತನ ಎಂಗ್ಲ ಸಂಪತ್ ಬೀಸುವರ್ಣೇರು ಆರು ಮುರಾಣಿ ಹಿಡಿದು ಬೊಕ್ಕ ತೋಂದುಲ್ಲೆ ಪ್ರತಿಯೊಂದು ವಿಷಯ ಆರು ಮುಲ್ತು ಪೋಪೆರ ಇಜ್ಜ ಇಲ್ಲಡೆ ಪೋಪೆರ ಇಜ್ಜ ಅಂತ ಗೊತ್ತುಜ್ಜಿ ಅಣ್ಣ ಮೂಲ ಇತ್ತದು ಪ್ರತಿಯೊಂದೆಲ್ಲ ತಾಳ್ಮೆಡ ದೆತ್ತೊಂದು ಅರೆಗೆ ಕೊರ್ಪುನಂಚಿತನ ಸಹಕಾರ ಕೊರ್ಪುನಂಚಿತನ ಪೂರ ಆರ್ನ ಒತ್ತು ಪಾಸಾಡಿ ನಕಲು ಅಕಲು ಮಾತೆರ್ಲ ಬಾರಿ ಪೊರ್ಲುಡು ಸಹಕಾರ ಕೊರೊಂದು ಈತು ಶೋಕುದ ಸಾಧಾರಣ 5 ದಿನತ್ತ ಕಾರ್ಯಕ್ರಮ ದಿನೊಡ್ದು ದಿನಕ್ಕೆ ಜನವಂತೆ ಕಮ್ಮಿ ಆಣಲ್ಲ ಅಣ್ಣ ತೂಪುನ ನೇರ ಪ್ರಸಾರ ಐತಿ ನಡೆದಾತ್ರ ಜನಕ್ಕಲು ತೂಪೇರು ಮೊಬೈಲ್ ತಗೊಂದುಲ್ಲೇರು ಅಣ್ಣ ಒಂಜಿ ಮಾತ್ರ ಒಂಜಿ ಗ್ರಂಥ ಅದು ಒಂಜಿ ಕಾಪಾಡಿನ ಅಂಚಿತನ ದೈವಾರಾಧನದ ಬಗೆಟ್ ಕಾಪಾಡಿನ ಅಂಚಿತನ ಒಂಜಿ ಎಡ್ಡೆ ಬೇಲೆ ಒಂದು ನನದಕ್ಲೆಗೆ ಒಂಜಿ ಪಾಠ ನನ್ನ ಓಲಾಣಲ ಮಲ್ಪುನಕ್ಲೆಗೆ ಒಂದೊಂಜಿ ಪಾಠ ಒಂದೊಂಜಿ ವೇದಿಕೆ ಐತ ಕನಸುಗಾರೆ ಸಂಪತ್ ಬೀಸುವರ್ಣೇರು ಎಂಚ ಸರ್ ಇದು ವೇದಿಕೆ ಅದಿಪ್ಪು ಮುಲ್ಪ ಒಂಜಿ ಚಿಂತನೆಲ ಅದಿಪ್ಪು ಒಂದು ಇಡೀ ಒಂಜಿ ವೇದಿಕೆನ ಸಜ್ಜುಗೊಳಿಸೇನ ರೀತಿ ವಿಚಾರಗೋಷ್ಠಿದ ಒಂಜೊಂಜಿ ವಿಚಾರಗಳು ವಿಷಯಗಳು ಒಂದೊಂಜಿ ಕಲ್ಪನೆನೇ ವಿಚಿತ್ರ ಕನಸುಗಾರಿಂದ ಏನು ಪನ್ಪೇನು ದಯಪಣದಾಂಡ ಒಂಜಿ ಪುದೆ ಕಾಣಿಕೆ ಬತ್ತಿನ ಉದಿಪನ ದಾನಿ ಪುದೆ ಕಾಣಿಕೆ ಬತ್ತಿನ ಅಂಚಿತನ ಪೊರ್ಲು ನಿಜವಾದ ಅನಿವಾರ್ಯ ನಮ್ಮ ಓವೇ ಬ್ರಹ್ಮಕಲಶ ಆವಡು ಅತನ ಸಾನ ಒಕ್ಕೆಲ ಆವಡು ನೆಕ್ಕೊಂಜಿ ಪುದೆ ಕಾಣಿಕೆ ಬರ್ಪನ ಪುದೆ ಕಾಣಿಕೆ ಏಪ ಅವು ಸಕ್ಸಸ್ ಆಂಡ ಆ ಕಾರ್ಯಕ್ರಮ ಪೂರ ಸಕ್ಸಸ್ ಅಂದ್ ಲೆಕ್ಕ ಅಂಚಿತನ ಒಂಜಿ ಪುದೆ ಕಾಣಿಕೆ ಕಜ್ಜದ ಕೊಟ್ಟಿಯ ಉದಿಪನ ಆ ಪುದೆ ಕಾಣಿಕೆಯನ್ನು ಕೊನೆಯಂಚಿತನ ರೀತಿ ಆ ಪೊರ್ಲು ಆ ಮೆರವಣಿಗೆ ಅಂಚನೆ ತುಳುತ ಪರಂಪೋಕುದ ಆ ಸೊತ್ತುಲೇನ ದೀತಿನಂಚಿತನ ಅದೇ నేను ಪೂರ ನಮ್ಮ ತೂನಗ ಒಂದು ದೈವಾರಾಧನೆಗೆ ಬೋಡಾಯನ ಅಂಚಿತನ ದೈವಾರಾಧನೆಗೆ ಬೋಡಪ್ಪನ ಅಂಚಿತನ ಪೂರ ಉಂಡು ಮುಲ್ಪ ಅವತನ ಈ ಚಾವಡಾಯನ ಅಂಚಿತನ ವಿಚಾರ ಸಂಕಿರಣ ವಿಚಾರ ಮಂಡನೆ ಐಕೆ ಬೋಡಾಯನ ಅಂಚಿತನ ಜನಕ್ಲೇನು ಪೆಜ್ಜಿದು ಅಕಲ್ನ ಬಾಯ್ದು ಬತ್ತಿನ ಅಂಚಿತನ ಪಾತ್ಯಾರ ಕೆಲವು ತುಳುತ ಶಬ್ದೋಲು ತುಳು ಆರಾಧನೆ ಅಂಚ ನಂಗೆ ಗೊತ್ತಿಜ್ಜಾಂಡು ಕೆಲವು ವಿಚಾರವನ್ನು ನಂಗೆ ಗೊತ್ತಿಜ್ಜಾಂಡು ಅಡ ಬುರ್ಲುಡೈನು ತೆರಿಪಾದೇರು ಒಂದು ನಿಜವಾದ ಯಾನ್ ಪನ್ಪುಂದಾಂಡ ಸಂಗ್ರಹ ಯೋಗ್ಯ ಇಂದು ನಯನಾಡ್ ಸರ್ನ ಪಾತ್ರ ಭಾರಿ ವಿಶೇಷವಾದ ಮುಲ್ಪ ಸಂಗ್ರಹ ಯೋಗ್ಯವಾಯಿನಂಚಿತ್ ನಾವು ನಾನೋರಿ ಕಲ್ಪೋಡಾಯಿನಂಚಿತ್ ನಾವು ನಾನೋರಿ ಇಂದೇನು ಇಂಚನೆ ದೆತ್ತೊಂದು ಅಲ್ಪಲ ಬೇತೆ ಕಡಿಟ್ಲ ಮಲ್ಪೋಡಾಯಿನಂಚಿತ್ ನಾವು ಕಾರ್ಯಕ್ರಮ ಮಲ್ದೇರು ಈ ಸನ್ಯಾಸಿಗುಳಿನ ಕ್ಷೇತ್ರಡು ಸುಲಭದ ಕೆಲಸ ಆತು ಸಂಘಟನೆ ಪಡು ಇಂಚಿತ್ನೊಂಜಿ ವಿಚಾರಗೋಷ್ಠಿಗೆ ಸಂಪನ್ಮೂಲ ವ್ಯಕ್ತಿಲೇನು ಪೂರ ಲೆತ್ತೊಂದು ಬರ್ಪಿನಂಚಿತ್ ನಾವು ಒಂದು ಪೂರ ಭಾರಿ ಪೊರ್ಲುಡಾತಂಡು ಪುದೆ ಕಾಣಿಕೆಡ್ದು ಆರಂಭ ಆಯ್ನಂಚಿತ್ನ ಕಾರ್ಯಕ್ರಮ ಇನಿ ಮುಟ್ಟಲ್ಲ ಪೊರ್ಲುಡಾತಂಡು ಪನ್ನೆ ನಯನಾಡ್ ಸರ್ ಪಂಡೇರು ಸುಮನ್ನೊಟ್ಟಿಗೂ ದಾಮದರದುಂಡೋಲೆ ಸುದ್ದಿ ನ್ಯೂಸ್ ಸನ್ಯಾಸಿ ಗುಳಿಗ ಕ್ಷೇತ್ರ ರತ್ನಗಿರಿ ಕರ್ಮಿಯಾದ್ಲ ಬೇಲೆ ಮಲ್ತಂದು ಪುನಃ ಡಾಕ್ಟರ್ ಯದುಪತಿ ಗೌಡ ಮೆರ್ನ ಹಿರಿದಾಯಿನ ಅಂಚಿನ ಅನುಭವದ ದಾರೆಯದ ಈ ವಿಚಾರ ನಮ್ಮ ಜೊತೆ ಹಂಚಿಕೊಳ್ಳೋಡು ಪಣದರಡ ಭಿನ್ನಪ ಮಲ್ತೊಂದು ಅರೇನು ಭಾರಿ ಮೊಕ್ಕೆಡೆ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂದಿಲ್ಲ ಮೇರೆಗೆ ನಮ್ಮ ಸಂದೀಪ್ ಶೆಟ್ಟಿ ಅಮರ್ಜಾಲ್ ಮೇರೆ ದಯದಿದು ವೇದಿಕೆಗೆ ಬರ್ತದೆ ನಮ್ಮ ಲೇಸದ ಈ ನಮ್ಮ ಬಿನ್ನೆರಿಗೆ ಸ್ವಾಗತದ ದ್ಯೋತಕವಾದ ದೀಪ ಅಂಚನೆ ಶಾಲನ್ನು ಪಾಡ್ತಾರೆ ನಮ್ಮ ಅನಾದಿಗೆ ಮಲ್ಪೊಡೊಂದಿಗೆ ಏನಂದ್ರೆ ಅಂಚನೆ ನಮ್ಮ ಜೊತೆ ಇಪ್ಪನಾರು ಡಾಕ್ಟರ್ ದಿವಾ ಕೊಕ್ಕಡ ಉಪನ್ಯಾಸಕರು SDM ಮಹಾವಿದ್ಯಾಲಯ ಉಜಿರೆ ದಿವಾ ಕೊಕ್ಕಡ ಸರ್ ಬಾರಿ ಮಲ್ಲ ಕಥೆಯ ಕವಿತೆ ಬರೆಪಿನಾರು ಬರಹಗಾರದ ಮೂಲಕ ನಮ್ಮನ್ನು ಈ ಸಮಾಜದ ತುಡಿತಗೆ ಎಚ್ಚರಿಸರಿಗೆ ಬಾರಿಯಾತ್ತೆ ಬೇಲೆ ಮಲ್ದಿನಾರು ಮೇರೆಲ್ಲ ಪ್ರೀತಿಡು ಈ ಕಾರ್ಯಕ್ರಮಕ್ಕೆ ಎದಕ್ಕೊಂದು ಮೇರೆಗೆ ನಿಖಿತ್ ಪೂಜಾರಿ ಆದೇಲ್ ವೇದಿಕೆಗೆ ಬರ್ತದೆ ಅರನ್ನೇ ಗೌರವದ ಮಾನದಿಗೆ ಆದ ದೀಪಾ ಅಂಚನೆ ಶಾಲು ಪಾಡ್ದಾರನೆ ಗೌರವಿಸವಡು ಸ್ವಾಗತಿಸವಡು ಒಂದು ಕೇಳಂದ್ರೆ ಅಂಚನೆ ಇನಿತ ಈ ಕಾರ್ಯಕ್ರಮದ
ಈ ಕಾರ್ಯಕ್ರಮ ನಮ್ಮ ಜೊತೆ ಪುನಃ ಡಾಕ್ಟರ್ YN ಶೆಟ್ಟಿ ಪಡುಬಿದ್ರಿ ಜನಪದ ವಿದ್ವಾಂಸರಿ ಮೇರೆಲ್ಲ ಇನ್ನಿತ ಈ ಪರ್ವ 2024 ತುಳುನಾಡ ದೈವಾರಾಧಕರ ಮಹಾಸಮ್ಮೇಳನದ ಈ ಪೆರ್ಮೆದ ವೇದಿಕೆಡು ಅರೇನೆ ವಿಚಾರ ಮಣ್ಣಣಿಗಾದ ಮೋಕೆಡಿದುಕೊಂಡು ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಈ ಲೇಸಿಗೆ ಬಾರಿ ಪೊರ್ಲಾದಾರೇನ ಸ್ವಾಗತ ಮಾಡ್ತಂದ್ರೆ ನಮ್ಮ ಮೇರೆಗೆ ನಮ್ಮ ಅಶೋಕ್ ಕೋಟ್ಯಾನ್ ಸರ್ ವೇದಿಕೆಗೆ ಬರ್ತದೆ ಅರೆಗೆ ಮಾನಾದಿಗೆದ ದೀಪ ಅಂಚನೆ ಶಾಲ್ ಪಾಡ್ದರೇನೆ ಸ್ವಾಗತ ಮಲ್ಪೋಡು ಬಿಡ್ದಾರಡ ಭಿನ್ನಪ್ಪ ಮಲ್ತಂದ್ರೆ ಡಾಕ್ಟರ್ YN ಶೆಟ್ಟಿ ಪಡುಬಿದ್ರಿ ಜನಪದ ವಿದ್ವಾಂಸರಾದ ಅರನ ಕ್ಷೇತ್ರಡ್ ಬಾರಿಯಾತ್ ಬೇಲೆ ಮಲ್ದಿನ ಸುಸಂಸ್ಕೃತ ವಿದ್ವಾಂಸರಾದ ಕೆಲಸ ಮಲ್ತೊಂದಿನಾರೆ ಅರೆಗೆ ಪ್ರೀತಿದ ಸ್ವಾಗತನ ಮಲ್ತೊಂದರೆ ಅಶೋಕ್ ಕೋಟ್ಯಾನ್ ಸರ್ ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಈ ಬಾರಿ ಪೊರ್ಲಕಂಠದ ಪರ್ವ 2024 ಬಾರಿ ಯಶಸ್ವಿಯಾದ ಈ ಕಾರ್ಯಕ್ರಮ ನಡೀತಂಡೆ ಬಹುಶಃ ಯಾನೆ ತೆರೆದ ನನಕ ನಮ್ಮ ಮಾತಾ ಭಿನ್ನರೆ ನಮ್ಮ ಮಾತಾ ಟೀಚರ್ಸ್ನ ಕುಲ್ಪುರ ಪನ್ಪಿನಿ ಈ ಕಾರ್ಯಕ್ರಮ ಭಾರಿ ಪೊರ್ಲಾದ ನಡೀತಂಡೆ ಭಾರಿ ತುರ್ತಾದ ಈ ಬೇಲೆ ಬೋಡತ್ತಂಡೆ ಈ ಇತದ ಈ ವೈಜ್ಞಾನಿಕ ಯುಗಡ್ ಜನಕ್ಕಲು ಒಂಜಾತ್ ದೈವ ಆರಾಧನೆ ಸಂಸ್ಕೃತಿದ ಬಗ್ಗೆ ಕಾಳಜಿ ಕಡಿಮೆ ಅಪ್ಪನೆ ಈ ಸಮಯಡ್ ನಮ್ಮ ಸಂಪತ್ ಸುವರ್ಣರನ ಈ ಒಂಜಿ ಕೆಲಸ ಕಾರ್ಯ ಭಾರಿ ಸೃಜನಶೀಲವಾದ ನಡೀತೊಂದುಂಡು ಅಂಚಾದ ಈ ಕಾರ್ಯಕ್ರಮ ನಡೆಸಾರಿಗೆ ಎಂಕಲಿಗೆ ಭಾರಿಯಾತ್ ಕೆಲಸ ಕಾರ್ಯಗಳನ್ನು ಪಾದರಸದ ಮೂಲಕ ಮಲ್ತಂದು ಪುನಃ ನಮ್ಮ ಸಂಪತ್ ಸುವರ್ಣರನ್ನೆಲ್ಲ ಇಂಥ ಈ ಕಾರ್ಯಕ್ರಮಕ್ಕೆ ಭಾರಿ ಮೋಕೆಡು ಎದುಕೊಂದಲ್ವೇ ಇಂಥ ಈ ಕಾರ್ಯಕ್ರಮ ನನ್ನ ದುಂಬುದ ದೈವಾರಾಧನದ ಕುರಿತಂತೆ ನಡಪನ ಮಾತಾ ಕೆಲಸ ಕಾರ್ಯಕ್ಕೆ ಒಂಜಿ ಕಳಶವಾದ ಇಪ್ಪಡೆ ಈ ಒಂಜಿ ಡಾಕ್ಯುಮೆಂಟೇಷನ್ ಈ ನನ್ನದ ದುಂಬಿನ ಪೀಳಿಗೆಗೆ ಒಂಜಿ ಭಾರಿ ಮಲ್ಲ ಕೆಲಸ ಕಾರ್ಯದ ಒಂಜಿ ವಿಷಯ ಅವಡೆ ಈ ಕಾರ್ಯಕ್ರಮನ ನೇರವಾದ ತೂಜಿಡಲ ಇನ್ನಿತ ಈ ಡಿಜಿಟಲ್ ಮೀಡಿಯಾದ ಮೂಲಕ ಭಾರಿಯಾತ ಜನ ಒಂದನ್ನು ಫಾಲೋವರ್ಸ್ ಆದ ತೂವೊಂದುಲ್ಲೆರೆ ಅಂಚಾದ ವೇದಿಕೆದ ಎದೊಡಿಪ್ಪುನ ಈ ಕೆಬಿನ ಗೊಂಡೆ ಆದಕ್ಕೇನೊಂದು ಪುನಃ ಮಾತಾ ಕಲಾಭಿಮಾನಿಗಳಿಗೆ ದೈವಾರಾಧಕ ಚಿಂತನೆದ ಒಂಜಿ ತುಡಿತ ಇಪ್ಪುನ ಜನಕಲಿಗೆಲ್ಲ ಇನ್ನಿತ ಕಾರ್ಯಕ್ರಮಕ್ಕೆ ಬತ್ತೆ ನಾವು ಸರ್ವೇರೆಲ್ಲ ಮೋಕೆಡಿದುಕೊಂಡು ಈ ಕೆಲಸ ಕಾರ್ಯ ಭಾರಿ ಪೊರ್ಲಾದ ಭಾರಿ ಅಚ್ಚುಕಟ್ಟಾದ ನಡಪರೆ ನಮ್ಮ ಕಾರ್ಯಕರ್ತೆಲ್ಲ ಭಾರಿ ಆತ ಬೆಂದರೆ ಅಕ್ಕುಲ್ಲ ನಮ್ಮ ಜೊತೆ ಉಳ್ಳೇರಿ ಅಂಚ ಬಂಧು ಮಿತ್ರರೇ ಪತ್ರಕರ್ತ ಮಿತ್ರರೇ ಮಾತರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡಿದುಕೊಂಡು ನನ್ನ ಮುಂದಿನ ವಿಚಾರ ಮಂಡನೆಗಾಗಿ ಈ ವೇದಿಕೆಯನ್ನು ನಮ್ಮ KK ಪೇಜಾವರ ಅರೆನ ಮಟ್ಟಲಿಗೆ ಪಾಡೋದಿಲ್ಲ ದೈವಾರಾಧನೆದ ಈ ಪೊರ್ಲದ ಲೇಸಿಡು ಚಾವಡಿ ಪುನಂಚಿತನ ಈ ಐನು ದೈವಾರಾಧನೆದ ಬಗೆಟ್ ಎಡೆಯನ ತೆರೆಯನಂಚಿತನ ಶಕ್ತಿಲೆಗೆ ಪೊರ್ಲುದ ಪಾತೆರೋಡು ಎತ್ಕೋರ್ನಂಚಿತನ ಜಗನ್ನಾಥ್ ಮಾಸ್ಟರ್ ಮೇರೆಗೆ ಬುಡುವುಡಲ್ದ ಸೊಲ್ಮೇಲೆನು ಸಂದಾಯಿತ ಮಲ್ತೊಂದು ಸುರತ್ಕಲ್ದ ಗೋವಿಂದದಾಸ ಪರವ್ ಸರವ್ ಕೂಟದ ಅಧ್ಯಾಪಕರಾದ ಕಲೆ ಸಾಹಿತ್ಯ ಸಾಂಸ್ಕೃತಿಕ ರಂಗೋಡು ಬೆನ್ನಿನಂಚಿತನ ಹಿರಿಯರು ಅಂಚನೆ ಜನಪದ ವಿದ್ವಾಂಸರು ತೀರ್ಪು ಕೊರ್ಪಿನ ತೀರ್ಪುಗಾರರು ಹಿರಿಯರು ಆಯ್ನಂಚಿತನ KK ಪೇಜಾವರ್ಗೆ ಈ ವಿಚಾರ ಮಂಡನೆದ ಕೂಟನು ಬುಡ್ದುಕೊರೊಂದುಲ್ಲ ಮಾತೆರೆಗಳ ಸೊಲ್ಮೇಲು ಸುರುಟಿ ಮಾಗಣದ ದೇವರಿಗೆ ತರಣಿ ತಗ್ಗ ಒಂದು ಈ ಮಣ್ಣದ ಸತ್ಯ ಕರಿಣ ಕೆಲವು ದಿನೋರ್ದಿಂಚಿ ಆರಾಧನೆ ಮಲ್ತೊಂದು ಬತ್ತು ಎತ್ತು ವರ್ಷೋರ್ದಿಂಚಿ ಆರಾಧನೆ ಮಲ್ತೊಂದು ಬತ್ತಿನ ಚಿತ್ತಿನ ಸನ್ಯಾಸಿಗಳಿಗಾಗಿ ಮೊರಂಪಡ್ಡ ಬುರೊಂದು ಎನ್ನ ನಂಬುಲಿಗಿದ ಸತ್ಯ ಈಶ್ವರ ದೇವೇರ್ನ ವರಪ್ರಸಾದುಡು ಅಪ್ಪೆ ಕಚ್ಚೂರ ಮಲ್ದಿನ ಪುಣ್ಯದ ಗರ್ಭುಟು ಪುಡುದು ಕೋಡಿಕೊಂಡಾಲ ಕೊಡಗ ಬಣ್ಣರಡ ಜಾಗಿಡು ಬುಲೆಯಿನ ಮಮಲ ಸತ್ಯ ಕೊರ್ದಬ್ಬು ಬಡಕಾಯಿ ಬಾರ್ಕೋರುಡ್ದು ತೆನ್ಕಾಯಿ ನೀಲೇಶ್ವರ ಮುಟ್ಟ ಅವೇತೋ ಸಾನ ಮುಂಡಿಗೆಲ ನುತಿಪನ ಮತ್ತೊಂದು ನಂಬಿಚಿತ್ತಿ ಭಕ್ತರಿಗೆ ಕರಿಗಂಧದ ಇಂಬೂರ್ಪಿ ಚಿತ್ತಿ ಎನ್ನ ನಂಬುಲಿಗಿದ ಸತ್ಯ ಬಬ್ಬುಸ್ವಾಮಿಗ್ಯಾನ ತರಣಿ ತಗ್ಗ ಒಂದು ಇನಿ ಪಣಂಬೂರು ಪಟ್ಟ ಸಾಲೆ ಏಳುಕೊಪ್ಪದ ಕೊರಗೇರಿ ಅಳಿದು ಪೊಯ್ಯಿನ ಚಿತ್ರ ಪುರ್ತುಡು ಬುಳ್ಳಂಗೀರದ ತುದೆತ್ತ ಪೊಯ್ಯನ ಅರಿಂದು ಮಲ್ತಿನ ಸತ್ಯ ತೆಂಡದ ಕಾಯಿನ ತಾರಾಯಿಂದು ಮಲ್ತಿನ ಸತ್ಯ ಕೊರಗಜ್ಜನ ಅಂದು ಮಲ್ತೊಂದು ಈ ಪೊರ್ಲ ಚಾವಡಿದ ಮುಡಾಯಿ ಪಡ್ಡಾಯಿ ತೆನ್ಕಾಯಿ ಬಡಕಾಡಿ ನೆಲೆಂಚಿತ ಮಾತ ಸತ್ಯಲೆಲ್ಲ ದುಂಬುದಿ ಒಂದು ಎನ್ನ ಒಂಜಿ 5 ನಿಮಿಷ 10 ನಿಮಿಷದ ಉಲಾಡಿದ ಎನ್ನ ಮದಿಪುನು ಮುಗಿಪ ಐದು ಬಕ್ಕ ಘಟಾನುಘಟಿ 4 ಬಲಿಷ್ಠ ಕಂಬುಲುಲ್ಲ ಅಕಲ್ಡ ಪಾತ್ರಕಥ ಮಲ್ಪರೆ ಮಲ್ತೊಂದು ಬರ್ಪ ಬಂದುಲೆ ನವೀನ್ ಮೆರಿಕೆ ಸರ್ ಫೋನ್ ಮಲ್ಪನಾಗ ಯಾನೊಂಜಿ ದಾದನ ಅಂದು ಎನ್ನದುತ್ತೆ
ಒಂಜಿ ಮಲ್ಲ ಕ್ಷೇತ್ರ ಸರ್ ಒಂಜಿ ಭಾರಿ ಮಲ್ಲ ಒಂಜಿ ಡಾಕ್ಯುಮೆಂಟ್ರಿ ಮಲ್ತೊಂದುಲ್ಲ ದಾಖಲೀಕರಣ ಮಲ್ತೊಂದುಲ್ಲ ಈರ್ಲ ಎಂಕಲೊಟ್ಟಿಗೆ ಸೇರುಡು ಒಂದು ಪನ್ನಗ ಮಸ್ತ್ ಖುಷಿಯಾನ್ ಸರಿ ಸರ್ ಬರ್ಪೆ ಬಂಡೆ ಆಂಡ ಆರು ಬರ್ಪೆ ಒಂದು ಯಾರಿಗೆ ಪನೋಡು ದುಂಬು ಯಾನೊಂಜಿ ಮೂಜಿ ಕಾರ್ಯಕ್ರಮಗೂ ಕೋಡೆ ಇನಿಯಲ್ಲ ಮೂಜಿ ದಿನ 1 ತಾರೀಕು 2 ತಾರೀಕು 3 ತಾರೀಕು ಕಡಲೋತ್ಸವ ಬಂದು ಜನಪದ ಪರಿಷತ್ತದ ಮಲ್ಲ ಕಾರ್ಯಕ್ರಮ ಪಣಂಬುರದ ಬೀಚಿಡ ಒಂದು ಮೂಜಿಕ್ಲ ಒತ್ತೊಂದುತ್ತೇನೆ ಆಂಡ್ ಅಲ್ಪ ಎಂಕಲ್ನಟ್ಟೆ ಒಂಜಿ ರೀತಿಯ ಅಂಡರ್ಸ್ಟ್ಯಾಂಡಿಂಗ್ ಯಾನ್ ಇನ್ನಿತ ದಿನ ಎಂಕೊಂಜಿ ಬುಡ್ದು ಕೊರ್ಲೆ ಎಂದು ಪಣದು ಕೋಡೆ 10-16 1 ಗಂಟೆ ರಾತ್ರಿ ಎಲ್ಲ ಕುಡ್ಡ ಉಂಡು ಅಂಚ ಈ ಒಂಜಿ ಮಣ್ಣಿಗೆ ಬರೆಯರ ಸಾಧ್ಯ ಸುರುಟು ಈ ಕಾರ್ಯಕ್ರಮ ಅಟ್ಟನೆ ಮಲ್ತಿನ ಚಿತ್ರ ಸಂಪತ್ತರಿಗೆ ಯಾನು ಸುರುಟು ಸೊಲ್ಮೀನ್ ಸಂದಾಯ್ತ ಮಲ್ಪೆ ದಯಗಿಂದಕ್ಕೆ ಪಂಡ ನಂಗೆ ದೈವಾರಾಧನೆ ದೇವತಾರಾಧನೆ ಪಂಪಿನ ಚಿತ್ರ ಈ ವಿಚಾರಡು ಏತು ಜಿಜ್ಞಾಸೆಲು ಉಂಡು ಪಂಡದು ಅಲ್ಲ ಒಂತದಲ್ಲ ಅತ್ತೆ ಕೋಡೆ ದಾದನ ಆದುಪೋತುಂಡು ಇನಿ ದಾದನ ಅವೊಂದುಂಡು ಎಲ್ಲ ದಾದನ ಆಯರ ಉಂಡು ಅಂಚ ಕೋಡೆ ಇನಿ ಎಲ್ಲ ಈ ಮೂಜಿ ದಿನದ ಮಟ್ಟಡು ನಮ್ಮ ಎಂಚ ಬೋಡು ದಾದ ಬೋಡು ಪಂಪಿನ ಚಿತ್ರ ಭಾರಿ ಮಲ್ಲ ವಿಚಾರ ಬಂದುಲೆ ಈ ಪರಶುರಾಮನ ಸೃಷ್ಟಿ ಅತ್ತನ ಬೆಮ್ಮೆರ ಸೃಷ್ಟಿ ಪಂದ ಆಯನು ಕಟ್ಟೊಂದಿನ ಈ ನಮ್ಮ ತುಳುನಾಡು ದುಂಬಂಜಿ ಕಾಲುಡು 33 ಕೋಟಿ ದೇವರುಕುಲ ಅರತಾನ ಆಳಂದುತ್ತಿರಿಗೆ ಮೂಲ ಇತ್ತಿನ ದೇವಸ್ಥಾನ ಭೂತ ಬ್ರಹ್ಮಸ್ಥಾನ ಬಲಕಿ ಮರ ಸಾನಾದಿಗದ ಸಿರಿ ಬಲ್ಪು ದಾರಿಟ್ಟು ಬದುಕೊಂದುತ್ತಿರ ನಂಗೆ ಧಾರ್ಮಿಕತೆ ಬಕ್ಕ ಸಾಂಸ್ಕೃತಿಕತೆ ನಮ್ಮ ಉಸುಲು ದೊಟ್ಟಿಗೆ ಹೊಸರಾದುತ್ತಿ ನಾವು ಈ ಒಂಜಿ ನಿಲೆಟ್ಟು ಕಾಡ ನೀರದ ಕಲಂಕಡು ಬತ್ತಿ ಬೊಲ್ಲದ ಮೊಲಂಪುಡು ಕಡಲ ಕರೆತ ಪನಿದಿಂಜಿನ ಗಾಳಿಗೆ ಅಲಂಕೊಂದುಪುರ ತುಳುನಾಡದ ಪಜ್ಜಿ ಮೂರಿ ಸಾದಿ ಬೀದಿರು ಪೊಪ್ಪಿನ ಕಣ್ಣಿಲೆಲ್ಲ ಲೆತ್ತು ತೆರೆದಿಂಜ ಒಂದು ಪುಚ್ಚಿತ್ತಿನ ಪೊರ್ಲ ಪುಲಿಕೆದ ಪುರ್ತುಡು ಇನ್ನು ಏನಿ ಕಾಲದ ಮಾನಿಕಟ್ಟದ ಓನದಾಂತಿನ ಬದುಕಿಗೆ ಉಸುಲು ಕೊರ್ಪಿನ ಚಿತ್ತ ಮಮ್ಮಲ್ಲ ಬೇಲೆ ಈ ರತ್ನಗಿರಿಟಿ ನಡತೊಂದುಂಡು ಯಾನು ಬತ್ತದ 10-20 ನಿಮಿಷ ಅಂಡು ಎಂಕ್ ಕ್ಷೇತ್ರ ಪೊಸತ್ತು ಅಂಚೆ ನಡೆದವರ ಅಲ್ಪ ಬತ್ತದ ಬಟ್ಟಿರ್ತೀರಿ ಅರೆಗ್ಲ ಚೂರು ಪುಸ್ತತ್ತು ನಾಡು ಒಂದು ಜಾತ್ ಪಾತ್ರ ಒಂದು ಕುಲ್ಯಾನ್ ಯಾಪ ಶುರುವಾತನ್ ಸರ್ ಯಾಪ್ ದಾಯಗಾಂಡು ಅಲ್ಪ ರಡ್ರಡ್ ಕಟ್ಟದ ಅದಕ್ಕೆ ಈ ಮೆತ್ತದಾದ ಆ ಮೆತ್ತದಾದ ಒಂದು ದಿನಕ್ಕೆ ಏತು ಜನ ಬರ್ಪೀರಿ ಕೋಡದಾದ ನಡತೀನಿ ಇನ್ನಿದಾದ ನಡತೊಂದು ಇಂಚಿನ ಪೂರಕ್ಕೆ ಏನೊಂದು ಬಂದಾಗ ಆರು ಬಾರಿ ಸಮಂಜಸವಾಯಿನ ಚಿತ್ರ ಉತ್ತರಣ ಕೋರೊಂದು ಪೇರು ಮಸ್ತ್ ಖುಷಿಯಾನ್ ಬಂದುಲೆ ಪೊಕ್ಕಡ ಜಿಂಡಲ ಪಿಡ್ಕಿಣ್ಣಯ ಪಾತ್ರಂದೆ ಸಂತೋಷ್ ರೆಡ್ಡಿ ನೆನಪು ಮಲ್ತೊಂದು ಎಲ್ಲ ಅಭಿಮಾನದ ಕುಡೊಂಜಿ ವ್ಯಕ್ತಿ ಉಲ್ಲೇರನೆಟ್ಟು HK ನಾಯನಾಡ್ ಕಾರ್ಯಕ್ರಮ ನಿರೂಪಕ್ಕೆ ಅದು ಉಲ್ಲೇರನೆಟ್ಟು ಭಾರಿ ವರ್ಷೋರ್ದು ಇನಿ ಕೋಡೆ ಹತ್ತು ನಾಟಕದ ರಂಗಡು ಮಲ್ಲ ಪುಗ್ಗರ್ತೆಯನ್ನು ಪಡೆನ ಚಿತ್ರ HK ನಾಯಡ್ನ ಚಿತ್ರ ಒಂಜಿ ಎನ್ನ ಆತ್ಮೀಯ ಮಿತ್ರೆ ಒಟ್ಟು ಉಲ್ಲೇರಂದು ಬಂದು ಬೊಕ್ಕಲ ಖುಷಿಯಾಂಡು ಯಾನ್ ನೇರ ವಿಷಯಕ್ಕೆ ಪೊಪ್ಪೆ ಬಂದಲ್ಲ ಸುರುಟಿ ಅನ್ನೊಂಜಿ ತುಳುನಾಡದ ಬಗ್ಗೆ ಚೂರು ಪಾತೇರ್ದು 5 ಬೊಕ್ಕ ದೈವದ ಬಗ್ಗೆ ಪಾತೇರುವೆ ದಯಪಂಡು ಐಕೊಂಚೂರು ಲಿಂಕ್ ಕೊರಿಯರ ಬಡ ಅಣ್ಣರೇ ಬಾಯ್ ದಡ್ಡೋಗು ಇನ್ನಿತ ಎಂಕಲ್ನ ವಿಚಾರ ಮಂಡನೆಡು ಪಾಲು ಪಡೆಪುನ ಚಿತ್ತನೆ ಚೇತನ ಮುಂಡಾಜ ಬೈದ್ಯರು ಕಲೆ ಸಾಹಿತ್ಯ ಸಾಂಸ್ಕೃತಿಕ ರಂಗೋಡು ಬೆನ್ನಿನಾರು ಸಂಘಟನೆದ ಒರುಟು ಕೂಟ ಕಟ್ಟದು ತುಳುನಾಡ ಲೇಸನು ಸುಧಾರ್ತಿನ ಚಿತ್ತನ ಗಟ್ಟಿಗೆ ಆರು ಅಂಚನೆ ಜನಪದ ಕ್ಷೇತ್ರದ ಪೊಲಬುನು ತೆರಿನ ಚೇತನ್ ಮುಂಡಾಜೆ ಹೊಸ ಮದಿಮಾಯರು ಈ ಪುರ್ತುಡು ಬೈದ್ಯರು ವಿಚಾರ ಮಂಡನೆಡು ಪಾಲು ಪಡೆಯರಲ್ಲೇರು ನಾಯನಾಡ್ರೆ ಯಾನು 4 ಜನ ಅಂದಿನ 4 ಕಂಬ ಅಂದು ಇತ್ತ ಪಂಚಮಂ ಕಾರ್ಯಸಿದ್ಧಿಯಾನ್ ಅಂಚೆ ಹಿಡ್ದವರ ಎಂಕ್ ಎನ್ನ ದುನ್ನ ಕಡಿಮೆ ಅಂಡು ಎನ್ನುವೇನು ಬಾರಿ ಅರ್ತಿ ಬಿಡ್ತೀರಿ ಮುಂಡಾಡಿದ್ದಾರೆ ಇರನ ಯಪ್ಪಲ ಫೇಸ್ಬುಕ್ಡು ಐಟಿನೆಟ್ ಪುರ ತೂಂದು ಇರನ ಅಭಿಪ್ರಾಯಗಳನ್ನು ಮಸ್ತ್ ಖುಷಿಯ ಒಂದುಂಡು ನೇರ ಒಂಚೂರು ತುಳುನಾಡದ ಬಗ್ಗೆಟ್ ಪಾತಿರೋದು ಬೊಕ್ಕ ದೈವದ ಬಗ್ಗೆಟ್ ಒಂಚೂರು ಪಾತಿರು ಬೊಕ್ಕ 4-5 ಜನ ಘಟಾನುಘಟಿಲು ನಮ್ಮ ಎದುರುಡಲ್ಲೇರಿ ಅಕಲ್ನ ಅಭಿಪ್ರಾಯನ ಮಂಡನೆ ಮಲ್ಪೇರು ಬಂದಲ ಮುಲ್ಪ ಮೂಜಿ ಲೋಕ ಇತ್ತಣಿಗೆ ಒಂಜಿ ಮಿತ್ತ ಲೋಕ ಬೊಕ್ಕೊಂಜಿ ಭೂಲೋಕ ಬೊಕ್ಕೊಂಜಿ ಪಾತಾಳ ಲೋಕಗೆ ಈ ಮಿತ್ತ ಲೋಕಡು ಏರುತ್ತೇರಂದು ಕಂಡ ದೇವೇರ್ಕೊಲ್ ನಕಲುತ್ತೇರಿಗೆ ನಂಗೆ ಗೊತ್ತು ನಮ್ಮ ಸ್ವಾಮಿ ದೇವರ ಅಂದ ಪನ್ನಾಗ ನಮ್ಮ ಕಂಟೆಯಲ್ಲಿ ಮಿತ್ತನ್ನಾದು ತೂದು ಅಂಗೈ ಮರಕನೆ ಪತ್ತದು ಸ್ವಾಮಿ ದೇವರೇ ಪನ್ಪ ಈ ಭೂಮಿಡಿ ಏರುತ್ತೇರಂದು ಕಂಡು ನಮ್ಮ ಮಂಚಿನ ನರಮನುಷ್ಯ ಇರುತ್ತೀರಿ ನರಮಂದೆ ಇತ್ತೇರಿ ಎಂದು ಪನ್ಪೇರು ಈ ಪಾತಾಳಡು ಏರುತ್ತೇರೆಂದು ಕೇಂಡ ಪಾತಾಳಡು ಆದಿಶೇಷಿ ಭೂಮಿನ ತುಂಬೊಂದು ತೆರಿಗೆ ಬಂದು ನನಗೆ ಪುರಾಣಡು ನಮ್ಮ ತೆರಿಯೊಂದು ಬೈದ ಇಂಚಿತ್ತಿನ ಈ ಮೂಜಿ ಲೋಕಡು ಭಾರೀ ಪಿರಾಕದ ವರ್ಷದ್ದು ಏತೋ ಸಾರಕಟ್ಲೆ ವರ್ಷದ್ದು ದುಂಬು ಒಂಜಿ ವ್ಯಕ್ತಿ ಆಯೆ ಮಿತ್ತು ಗಟ್ಟದ ಮಿತ್ತು ಪೋದು ಉಂತಿಗೆ
ಗಟ್ಟದ ಮಿತ್ತದು ಪೋದು ಒಂದು ಮಿತ್ತನಾದ ತುಯ್ಯಗೆ ಒಂದು ದೇವಲೋಕ ದೇವೇರ್ಕುಲ್ನ ಕ್ಲುಪ್ನ ಲೋಕ ಅಂದು ಪಂಡೆಗೆ ಯಾ ಅಪಗಂಡು ಯಾನು ಉಂತು ದಿನ ಒಂದು ಭೂಲೋಕ ಅದು ಒಂದು ಪಂಡೆಗೆ ಯಾ ತಾನು ಉಂತು ದಿನ ಜಾಗ ಗಟ್ಟದ ಮಿತ್ತೊಡ್ದು ಭೂಲೋಕ ಅಂತ ಆಯೆ ಪಡ್ಡೆ ಮರ್ಗಿಲ್ಗೆ ತಿರ್ಗದು ಐದು ಬೊಕ್ಕ ತಿರ್ಗದು ತೂನಾಗ ಮುಲ್ಪ ನಾಗಡ ನಡೆ ತೋಜಿನಿಗೆ ಅದಕ್ಕೆ ನಮ್ಮ ಯಾಪಲ ಪನ್ಪ ಸತ್ಯತ್ತಿ ಮಣ್ಣು ಧರ್ಮೆತ್ತಿ ಜಾಗೆ ನಾಗ ನಡೆ ಇತ್ತಿನ ಸರ್ಪ ಜಡೆ ಇತ್ತಿನ ಪವಿತ್ರವಾಯಿನ ಮಣ್ಣು ನಮ್ಮ ತುಳುನಾಡದ ಮಣ್ಣು ಬಣ್ಣದು ಆ ನಾಗನ ನಡೆ ತೋಜಿ ನಡೆದವರ ಈ ನಡೆನು ಆನೆ ಆಯೆ ಒಂದು ಪಾತಾಳ ನಾಡು ಬಂಡೆಗೆ ಒಂದು ಪಾತಾಳ ನಾಡು ಒಂಜಿ ಮಿತ್ತಲೋಕ ಬೊಕ್ಕೊಂದು ತಾನು ತುದಿನ ಭೂಲೋಕ ಬೊಕ್ಕ ತೀರ್ಥನಾದ ತುದಿನ ಪಾತಾಳ ಲೋಕ. ಈ ಪಾತಾಳ ಲೋಕ ಪಂಪಿನ ಶಬ್ದ ಉಂಡತೆ ಆ ಪಾತಾಳ ಪಂಪಿನ ಶಬ್ದನೇ ಪಾತಾಳ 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 ಪನೊಂದುತ್ತಿಲಕ್ಕನೆ ಆಯ್ತಾ ಪಾ ಅಚ್ಚರ ಮಾಜಿದು ಪೋಣಿಗೆ ಸೈಲೆಂಟ್ ಆಡು ಪನ್ಪೇರು ಪಾ ಅಚ್ಚರ ಮಾಜಿದು ಪೋದ ಅಲ್ಪ ತಳನಾಡು ಮಾತ್ರ ಒರಿಣಿಗೆ ಅಂಚ ತಳನಾಡು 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 ಪನೊಂದುತ್ತಿನಕ್ಕೆ ಆಯ್ತಾ ತಾ ಅಚ್ಚರಗು ಉಕಾರ ಸೇರಿದ ತುಳುನಾಡು ಆಡು ಎಂದು ಪನ್ಪೇರು ಇಂಚಿತ್ತಿನ ತುಳುನಾಡು ಒಂದು ಸತ್ಯತ್ತಿ ಮಣ್ಣು ಧರ್ಮೆತ್ತಿ ಜಾಗೆ ನಾಗ ನಡೆ ಇತ್ತಿನ ಸರ್ಪ ಜಡೆ ಇತ್ತಿನ ಪವಿತ್ರವಾಯಿನ ಮಣ್ಣು ತುಳುವಪ್ಪನ ಮಟ್ಟೆಲ್ದ ಬೆಚ್ಚ ಬೆಗರದ ಪಚ್ಚ ಸಿಕ್ಕೆತ ಮಣ್ಣು ಎಂದು ನಮ್ಮ ಯಾಪಲ ನಮ್ಮ ಪನ್ಪ ಇಂಚಿತ್ತಿನ ಮಣ್ಣು ಅವೇತೋ ದೇವೇರ್ಕುಲ್ನಕುಲು ನಮ್ಮ ಸಾರಮಣಿ ಸತ್ಯಲು ಎಂದು ಪನ್ಪ ಅವೇನು ಅಧ್ಯಯನ ಮಲ್ಪರ ಪೋಂಡ ಅವು ದಾದನ ನಂಕಲ ಒಂಜಿ ರೀತಿಯ ಜಿಜ್ಞಾಸೆ ಒಂದು ಪೂರ್ಣ ದಯಗಿಂದು ಕೇಂಡ ಪ್ರತಿ ಪಾರ್ಧನುಡು ನಂಗೆ ಶ್ರೇಷ್ಠವಾದ ತಿಕ್ಕನು ಒಂದು ಗೆಂಡ ಪಾರ್ಧನ ಆ ಪಾರ್ಧನನು ಅಧ್ಯಯನ ಮಲ್ತು ಪೋಂಡಲ್ಲ ಪ್ರತಿ ಒಂಜಿ ಪಾರ್ಧ ನೋಡ್ಲ ಒಂಜಿ ಕತೆಟ್ಟು ಬತ್ತಿರನೆ ಪುದರ್ಲೆ ಬೊಕ್ಕೊಂಜಿ ಕತೆಟ್ಟು ಬೊಕ್ಕೊಂಜಿ ಕತೆಟ್ಟು ಬತ್ತಿನಟ್ಟೆ ಬೊಕ್ಕೊಂಜಿ ಕತೆಟ್ಟು ಅವು ಪಾರ್ಧನದಕಲ್ನ ದೋಷನ ನಮ್ಮ ತಿರಿಯೊಂದು ದಿನ ದೋಷ ಅನ್ನೋದು ಗೊತ್ತು ಇತ್ತೆ ನಮ್ಮ ದೇವ್ ಪುಂಜೇರ್ನ ಕಥೆಯಿಂದೆತ್ತು ತುಂಡ ಸಿರಿಕುಲ್ನ ಕತೆಕುಲ್ದೆತ್ತುಂಡ ಅಟ್ಟು ಐಟ್ಟು ಬತ್ತಿನ ಪುದರಿ ದೇವ್ ಪುಂಜೇರಿಟ್ಟು ಬರ್ಪುಂಡು ದೇವ್ ಪುಂಜೇರ ಕತೆಟ್ಟೆ ಇತ್ತಿನ ನಮ್ಮ ಸಿರಿಕುಲ್ನೆಟ್ಟು ಬರ್ಪುಂಡು ಮೈರಕ್ಕ ಬೈದದಿ ಆಚು ಬೈದದಿ ಪಂಪಿನ ಕೆಲವು ಶಬ್ದಗಳು ಕೆಲವು ಪುದರ್ಲು ಬರ್ಪುಂಡು ಅವು ಬೆತೆ ಕೊರಗಜ್ಜನ ನೆಟ್ಟಾದುಪ್ಪು ಹತ್ತುದಂಡ ನಮ್ಮ ಜಾರಂದಾಯನ ಕತೆಟ್ಟಾದುಪ್ಪು ಇಂಚ ಒಟ್ಟೊಟ್ಟಿಗೆ ಅವಲ ಬೆತೆ ಇಂದು ಒಟ್ಟು ದಾದಂದಗಿನ ಕಂಕ್ಲೂಷನ್ ನೆಟ್ಟೆ ದಾದಾತನಂದು ಕೇಂಡ ಒಂದು ನಮ್ಮ ತಪ್ಪತ್ತು ಪ್ರಾರ್ಥನೆಗಾರರನ್ನ ತಪ್ಪತ್ತು ನಮ್ಮ ಅವೇನು ಬುಳೆಪ್ಪ ಒಂದು ಬೈದಿನ ರೀತಿರ್ದ ಹತ್ರ ಇಂಚ ಆದುಪ್ಪು ಒಂದು ಪಂದು ಯಾನಿಯನ್ವೆ ಆಂಡ ಇಂಚಿತ್ತಿನ ಈ ತುಳುನಾಡು ಈ ಎಂಕ್ಲೆಗೆ ಎನ್ನ ಮಾರ್ಗದರ್ಶಕರು ಇರ್ಮೂಲಿ ಎಂಕೆ ನೆಟಕುಲೊಂದು ಯಾಪಲ ಪಾತ್ರ ಎಂಕೊಂತೆ ಅಂಜಿಕೆ ಆಪಿನಿ ದೇಗನ್ ಪಂಡ ಎಂಕ್ ದಾದಾಂಡಲ ತೆರಿಯೋಡಂದಾಂಡ ಯಾನ್ನ ಮಾರ್ಗದರ್ಶಕರು ವಯನ್ಸಿಟ್ರು ಅರಿಗೆ ಯಾಪಲ ಸುರುಟ್ಟು ಫೋನ್ ಮಲ್ತದು ಸರ್ ಅವು ಇಂಚಾಂಡು ಉಂದೆಂಚಾಂಡು ಕೆನ್ನಾಗ ಅರಣ ಆರ್ನ ಮುಖೇನ ಎಂಕ್ಲಿಗೆ ಮಸ್ತ್ ಕಲ್ಪರ ಸಾಧ್ಯ ಆತನು ಅಂಚೆ ನಡೆದವರ ಅರಣ ಇತ್ತಿನಾಥ ಭಂಡಾರ ನಮ್ಮಡ ಖಂಡಿತ ಇಜ್ಜಿ ನಮ್ಮೊಂಜಿ ನಮ್ಮ ಸಂಪತ್ತನ್ನು ಲೆಪ್ಪುಗುವಕ್ಕೆ ಎಂದು ಬೈದ ನಮ್ಮ ಆವಡ ಎಂಚಿನ ಲೆಪ್ಪಾಡು ಬಂದಲೆ ಈ ಸತ್ಯಲು ಪುರ ಒಲ್ಪಾಡ್ದು ಬತ್ತ ಇಂಚ ಬತ್ತ ಅಂತ ಪಂಪಿನ ಕಥೆಗಳು ಮಾತ್ರ ಅತ್ಯದ್ಭುತವಾದುಂಡು ಮುಲ್ಪ ರಡ್ಡು ಈ ಪಾತಾಳ ಲೋಕಡು ಈ ಪಾತಾಳ ಲೋಡು ಅಲ್ಪ ಉಂತಯ್ಯಾನು ಪಾತಾಳೋಡು ನಾಗದೇವಿಯರು ಇತ್ತೇರ್ಗ್ಯಾನ್ ಈ ನಾಗದೇವಿಯರು ಭೂಮಿಗೆ ಬತ್ತೇರ್ಗೆ ಎಂಚ ಬತ್ತಿರಂದು ಕೇಂಡ ಇನಿ ನಮ್ಮ ಒವ್ವೇ ಒಂಜಿ ಲೇಸ ಅಂಡಲ್ಲ ಆ ಲೇಸು ಆಪಿನ ಚಿತ್ರ ಪೊರ್ತುಡು ನಮ್ಮ ಕಾಯಿ ಪೂಲು ಕೊರ್ದು ಬಚ್ಚಿರ ಬಜ್ಜೆ ಕೊರ್ದು ಅಕ್ಲೆ ಮೋಕಿಡಿ ಎದುಕೊನು ಅಂಚಿತ್ತಿನ ಪೊರ್ತುಡು ನಾಗದೇವಿಯರ್ಲ ಇಡೆ ಕಾಲಿ ಬೈದು ಜೇರಿ ಆರು ಎಂಚ ಬೈದ್ಯರಂದು ಕೇಂಡ ನಮ್ಮ ದೈವದ ಕಲಟ್ಟು ನಮ್ಮ ಆರಾಧನೆ ಮಲ್ಪನ ನಮ್ಮ ಎಡ್ಡಪ್ಪದ ಕಜ್ಜೋಡು ನಮ್ಮ ಗಲಸು ನಂಚಿತ್ತಿನ ಪವಿತ್ರವಾಯಿನ ಬಚ್ಚಿರೇನು ಪತ್ತೊಂದು ಬತ್ತಿರ್ಗೆ ಬಂದು ಒಂಜಿ ಕತೆಟ್ಯಾನ ಕೇಂದ್ರ ನೆಂಪಿಂಗ್ ಆ ಬಚ್ಚಿರನು ಎಂಚ 19 ಕೇಂಡ ಆರ್ನ ಕೊಡಿನಾಲೈಡು 19 ಅತ್ತರ ಆರ್ನ ಕಡೆ ಕೂಲಿಡು 19 ಅತ್ತು ನನ್ನ ಇಸತ್ತ ಕೂಲಿಡು 19 ಪಂಪಿನ ನಮ್ಮಕ್ಕೆ ಒಂಜಿ ರೀತಿದ ಇನಿಕ್ಲಾಗ್ತಾ ತೀರ್ಮಾನ ತೆಗೆದುಜಿ ಆಂಡ್ ಒಲ್ಪನಂಕೊಂಜಿ ತೀರ್ಮಾನ ಆವೊಂದುಂಡೊಂದು ಕೇಂಡ ನಮ್ಮ ಇನಿ ಬಚ್ಚಿರ ತಿನ್ನಾಗ ಪೂಲ್ ಬಾಯಿಗೆ ಪಾಡುವ ಬಚ್ಚಿರೇನು ಮಡಿಪುವ ಅದಕ್ಕೆ ಸುಣ್ಣ ಮುಟ್ಟವ ಆಯ್ತಾ ಕಡೆಲ ಕೊಡಿಲ್ಲ ಕಿನ್ಕಿದು ದಕ್ಕುವ ಪೂಲ್ ಬಾಯಿಗೆ ಪಾಡ್ದು ಆಯ್ಕೆ ಬಚ್ಚಿರೇನು ಮಡಿತದ ಆಯ್ಕೆ ಹಂಗೆ ಮುಂಗಾಯಿ ಕೊಂಚ ಒರೆಸದಾದು ಐದಕ್ಕ ಮಡ್ತಾ ಸುಣ್ಣನು ಮುಟ್ಟದು ಐದು ಬೊಕ್ಕ ಅವೇನು ಬಚ್ಚಿರದ ಕಡೆ ಬೊಕ್ಕ ಕೊಡಿನ ಕಿನ್ಕಿದು ದಕ್ಕುವ
ಈ ಕಡಕೋಡಿ ಕಿನಿಕದ ಎಂಚಿನ ದಾಯಗಂದಕ್ಕೆ ಅಂದು ಒಂಜಿ ಚೂರು ಯಾನು ತೆರಿಯೊಂದು ಪೋನಾಗ ಐಕ್ ಒರಿ ಬಾರಿ ಒಂಜಿ ಮಲ್ಲ ವಿದ್ವಾಂಸರು ಪನ್ನ ಪಾತ್ರದ ಕೇಂಡ ಈ ಕೊಡಿ ಬಚ್ಚಿರದ ಕೊಡಿ ಉಂಡತ ಅವು ಲಕ್ಷ್ಮಿಗೆ ಅಂಚಾಯನ ಹಿಡಿದವರು ಅವೇ ನಮ್ಮ ದಿನಾಗ ನಮ್ಮ ನೆಟ್ಟಿ ಕೆನ್ನಿಡಿದಿ ಓಡು ಒಂದು ಪನ್ಪೇರಿಗೆ ಅಪ್ಪಗಂಡ ಕಡೆ ಕಡೆದಾದ ಅಂದಕೇಂಡ ಆನಿ ನಾಗದೇವಿಯರು ಇಡೆಗೆ ಆ ಬಚ್ಚಿರೆಡು ಪತ್ತೊಂಬ ಪನ್ನಾಗ ಆರ್ನ ಇಸತ್ತ ಕೂಲಿಡು 19 ಹಿಡ್ದವರ ಅತ್ತ ನನ್ನ ಕಡೆ ಕೂಲಿಡು 19 ಹಿಡ್ದವರ ನಂಗೆ ಸಂಶಯಕ್ಕೆ ಬಡೋದು ಆಯ್ತಾ ಬಚ್ಚಿರದ ಕಡೆನು ದಿತ್ತದಕ್ಕುವ 5 ಪಕ್ಕನ ಬಚ್ಚಿರ ತಿನ್ಪ ಇಂದು ಒಂಜಿ ಲೆಕ್ಕ ಕೊಡ್ತುನಾಗ ನಂಗೆ ಅವರ ಆಶ್ಚರ್ಯ ಲಾಪುಡು ಅಂದ ಅತ್ತ ಪಂದು ಒಂಜಿ ವಿದ್ವಾಂಸರು ಪನ್ನ ಪಾತ್ರ ನಿಕಲ್ ನೆತ್ತು ಒಟ್ಟಿಯೇನು ಪಟ್ಟೊಂದುಲ್ಲಾತೆ ಇಂಚಿತ್ತಿನ ನಾಡು ನಾಗದೇವಿಯರನ ಆರಾಧನೆ ಎಂಚ ಉಂಡ ಯಕ್ಷನ ಆರಾಧನೆ ಎಂಚ ಉಂಡ ಅಂಚಿನ ದೈವಾರಾಧನೆ ಪಂಪಿನವು ಅತ್ಯಂತ ಅದ್ಭುತವಾದ ಚಿತ್ತಿನ ಪ್ರಕ್ರಿಯೆ ದೈವಾರಾಧನೆ ಬೇತೆ ಬೇತೆ ಮರ್ಗಿಲು ನಮ್ಮ ತೂನಾಗ ಒಂಜಿ ಲೌಕಿಕ ಬಕ್ಕ ಅಲೌಕಿಕ ಪಂದು ರಡ್ಡು ಮರ್ಗಿಲುಂಡು ಒಂಜಿ ಲೌಕಿಕ ಬಕ್ಕೊಂಜಿ ಅಲೌಕಿಕ ಪಂಡ ಏರೆಂದುಕೇಂಡ ಬ್ರಹ್ಮೆ ವಿಷ್ಣು ಈಶ್ವರ ದೇವಿಯರೆಡ್ದು ಉಂಡಾಯನ ಚಿತ್ರ ಸತ್ಯಲು ಒಂದು ಪನ್ಪನಮ್ಮ ಬ್ರಹ್ಮದೇವಿಯರೇ ವಿಷ್ಣು ದೇವಿಯರು ಈಶ್ವರ ದೇವಿಯರೆಡ್ದು ಉಂಡಾಯನ ಸತ್ಯಲು ಒಂದು ಅಲೌಕಿಕ ಶಕ್ತಿಲು ಒಂದು ಅಪ್ಪಣ ಲೌಕಿಕಡು ಈ ನಮ್ಮ ಲೋಕಡು ನರಮನಿಯಾದ ಪುಟುದು ಮುಲ್ತ ಅಜ್ಜಪ್ಪನು ಮುಲ್ತ ಈ ಅನ್ಯಾಯ ಅನಾಚಾರನು ತಡೆರ ಆ ಒಂದೇ ತನ್ಕುಲ್ಲ ಒಂಜಿ ಮಮ್ಮಲ್ಲ ಶಕ್ತಿಯಾದ ಬಳಿತಿನ ಶಕ್ತಿಲು ಲೌಕಿಕ ಶಕ್ತಿಲು ಐಟು ಏರು ಬರ್ಪೇರು ಕೇಂಡ ಕೋಟಿ ಚೆನ್ನೇರು ಬರ್ಪೇರಿ ಕಾಂತಾಬಾರಿ ಬುದ್ಧಾಭಾರಣಕ್ಕೂ ಬರ್ಪೇರಿ ಐದು ಪಕ್ಕ ಸಿರಿ ಬರ್ಪೇರಿ ಐದು ಪಕ್ಕ ಕೋರ್ದಬ್ಬು ಬರ್ಪೇರಿ ಕಾನದ ಕಟದಿರಿ ಬರ್ಪೇರಿ ಕಲ್ಲುರುಟಿ ಕಲ್ಕುಡಿ ಬರ್ಪೇರಿ ಇಂಚ ಬೊರ್ತಿನ ಮಸ್ತ್ ಪುದಾರ ನಂಗೆ ಪನೊಂದು ಬೋಲಿ ಇಂಚಿತ್ತಿನ ಶಕ್ತಿಲಿಡು ಇನಿ ಈ ಪೂರ ಶಕ್ತಿ ಇಲ್ಲ ಈ ಲೌಕಿಕದ ಬಕ್ಕ ಅಲೌಕಿಕದ ರಡ್ಡು ಮರ್ಗಿಲ್ದ ಶಕ್ತಿಲೆಲ್ಲ ನಮ್ಮ ಒಂದು ತುಲನೆ ಮಲ್ತ ತೂನಾಗ ರಡ್ಡು ಶಕ್ತಿ ಇಲ್ಲ ಅದ್ಭುತವಾದ ಶಕ್ತಿ ಇಲ್ಲ ಯಾನು ಈ ಸನ್ಯಾಸಿ ಗುಳಿಗೆ ಹತ್ತಿರ ಇಂಚಿತ್ತಿನ ಗುಳಿಗನ ಬಗ್ಗೆ ಯಾನು ಭಾಳ ವರ್ಷ ದುಂಬೆ ಹೊರ ತೆರೆಯೊಂದೆ ದೇನ್ ಪಂಡ ಅವು ಒಂದು ಅದ್ಭುತವಾದ ಚಿತ್ರಶಕ್ತಿ ಬಂದು ಗುಳಿಗಡೆ ನಂಗೆ ಗೊತ್ತು ಸಾಮಾನ್ಯವಾದ ಮಾತ್ರಗಳು ಗೊತ್ತುಂಡು ಇಟ್ಲು ವಿಶೇಷವಾದ ಇತ್ತೀಚೆಗೆ ಇಂಚೆ ಗೊತ್ತಾಣಂದುಕೇಂಡ ನಮ್ಮ ವಿಜಯಕುಮಾರ್ ಕೊಡಿಯಾಲ್ ಬಯಲ್ನ ಶೋಧುತುಗಳಿಗೆ ನಾಟಕಡು ಒಂದು ಜಾತಿ ಎಲ್ಲ ಪದ್ಯಪುರ ಬರೆದು ಕೊಡ್ತೀನಿ ಹಿಡಿದವ್ರು ಎಂಕ್ಲು 2-3 ಸಲ ತುಯಾರ್ ತೆಗೊಂಡು ಅಂಚೆ ಹಿಡಿದವರ ಅವು ಗುಳಿಗಾಡು ಏತು ವಿಭಾಗಲು ಉಂಡು ಏತು ಗುಳಿಗ ನಮ್ಮ ತುಯರ ಸಾಧ್ಯ ಆಪುಂಡು ಪಂಪಿರನೆ ನಮ್ಮ ತೂ ಒಂದು ಬತ್ತಿನ ಹಾಕೊಂಡು ಇಂಚಿತ್ತಿನ ಅದ್ಭುತವಾದ ಚಿತ್ತಿನ ಶಕ್ತಿಲು ನಮ್ಮ ಎದುರುಡುಲ್ಲೇರಿ ಈ ಶಕ್ತಿಲೇನು ಪುರ ದುಂಬು ದಿವೊಂದು ಇನಿ ಬಾರಿ ಮಲ್ಲ ಅಜಕೆ ಮಲ್ತೊಂದುಲ್ಲ ನಮ್ಮ ಪಂಚ ಪಾಂಡವೇರನಿ ಎದುರು ದಿವು ಅಂದ ಡಾಕ್ಟರ್ ವೈ ಎನ್ ಶೆಟ್ರ ದುಪ್ಪಡು ಕೈರೋಡಿದಾರ ದುಪ್ಪಡು ಕೊಕ್ಕಡದಾರ ದುಪ್ಪಡು ಚೇತನ್ದಾರ ನನ್ನ ಮಾತೆಲ್ಲ ಒಟ್ಟುಗು ಆ ಮಾತೆಲ್ಲ ಒಂದು ಅದ್ಭುತವಾದ ಚಿತ್ರನ ಅಧ್ಯಯನ ಮಾಡ್ತಿದ್ದೆ ನಾಕಲು ಅಂಚೆ ಹಿಡಿದವರ ಯಾನು ಹೆಚ್ಚಿ ನನ್ನ ಅಜ್ಜಕ್ಕೆ ಪಾತ್ರ ಅಂದೆ ನಡುಟು ಒಂದು ವೇಳೆ ಈ ಗೋಡೆ ಮುರಡಿ ಹೆಂಚೆ ಆತನ ಗೊತ್ತುಜ್ಜಿಂಕ್ ಅವು ಚರ್ಚೆ ಆಂಡೆ ಎಡ್ಡೆ ಅನ್ಪಿನಿ ಒಂದು ದಾಖಲೀಕರಣ ಏನು ಹಿಡ್ದವರ ಚರ್ಚೆ ಆಂಡೆ ಎಡ್ಡೆ ಅಂಚಾಯನ ಹಿಡ್ದವರ ಒಂದು ಚರ್ಚೆಗಳು ಒಂಚೆ ಸೀಮಿತ ಅದುಪ್ಪು ಬೊಕ್ಕ ಪುರ್ತದ ಅಂತೂ ಗೊತ್ತು ಜಿಂಕ್ ಅಂಚೆ ಹಿಡ್ದವರ ಇವನು ನನ್ನ ದುಂಬತ್ತದ ಒಂದು ಜಾತ ಪಾತಿರೊಂದು ನನ್ನ ನಮ್ಮ ದುಂಬುಡು ನಮ್ಮ ಹಿರಿಯರಿ ಯಾನು ಎಕಡೆ ಪಂಡೆ ಎನ್ನ ಗುರು ಸಮಾನ ಎನ್ನ ಮಾರ್ಗದರ್ಶಕಿಯರಿ ಎನ್ನ ದಾದಾ ಒಂಜಿ ಕಜ್ಜೆ ಇತ್ತಂದಲ್ಲ ದೈವದ ಬಗ್ಗೆ ಅತ್ರ ಜನಪದದ ಬಗ್ಗೆ ಎಂಗೆ ಸಂಶಯ ಬಂದಾಗ ಯಾನು ಸುರುಟು ಯಾನು ಫೋನ್ ಮಲ್ಪನ ವ್ಯಕ್ತಿ ಯಾರಂದ್ಕೊಂಡ್ರೆ ಡಾಕ್ಟರ್ ವೈ ಎನ್ ಶೆಟ್ರು ಆರು ತುಳುತ ಸಿರಿ ತುಪ್ಪ್ಯಾರು ದೈವಾರಾಧನ ಬಗ್ಗೆ ಒಂಜಿ ಆತು ಕಲ್ತಿದಿನಾರು ಅಣಿಯಾರದಲ ಪಂಪಿನ ಒಂಜಿ ಬೂಕೂರು ಬತ್ತಿನ ಪಿಚ್ಚಿನ ಪೊರ್ತುಡು ಹೆಚ್ಚಲ್ ರವತಿ ಸರ್ ಅಣಿಯಾರದಲ ಸಿರಿ ಸಿಂಗಾರ ಹೆಚ್ಚಲ್ ರಾವನ ಸಂಪಾದಕ ಎಚ್ ಬಿ ಎಲ್ ರಾವ್ ಆರ್ನ ಸಂಪಾದಕ ತೊಡು ಅವ್ರು ಏತು ಬೇಲ ಮಲ್ತಿರಂದು ಕೇಂಡ ಎಂಕಲಿಗೆ ಅದ್ಭುತ ಒಂದುಂಡು ವಿಶ್ವ ತುಳು ಸಮ್ಮೇಳನ ಆಯ್ನಂಚಿತ್ತಿನ ಪುರ್ತುಡು ಮೇರ್ನಲ್ಪ ಮಲ್ತಿನ ಚಿತ್ರ ಒಂಜಿ ಜನಪದದ ಒಂಜಿ ಪ್ರಕ್ರಿಯೆ ಉಳ್ಳತೆ ಅವು ವಾಮರ್ಗಿಲಿಡ್ಲ ಆತಜಿ ಪಂದು ಮಲ್ಲಪ್ಪು ಗರ್ತೆ ಪಡಿತಾರೆ ಅಂಚಿತ್ತಿನ ಅದ್ಭುತ ಒಂಜಿ ಅಧ್ಯಯನಗಾರೆ ನಮ್ಮ ಉದ್ಯಾವರದ ಸಂಸ್ಕೃತ ಕಾಲೇಜದ ಪ್ರಾಧ್ಯಾಪಕರಾದಲ ಬೆನ್ಕೆ ಬೆಂದಿನಾರು ಒಂಜಾತು ಜೋಕ್ಲಿನ ತಯಾರು ಮಾಡ್ತಿನಾರು ಆರು ನೇರವಾದ ಈ ಒಂಜಿ ಲೇಸಿಗೆ ಬತ್ತದು ಆರ್ನ ಅಭಿಪ್ರಾಯ ಮಂಡನೆ ಮಲ್ಪೋಡು ಬಂದಾರ ವಿನಂತಿ ಮಲ್ತಂದಿಲ್ಲ ಡಾಕ್ಟರ್ ವೈ ಎನ್ ಶೆಟ್ರು ಸಂಪತ್ತಿರು ಬತ್ತು ಮೆಲ್ಲ ಬತ್ತು ಬಂದು ಬೋತೀರಿ
ಸುರುತ್ತ ಸ್ಥಾನಮಾನ ವಯನ್ ಶೆಟ್ರಿ ಕೊರ್ಲೆ ಐಡ್ದಾಗ ಪಟ್ಟೊಂದುಗ ಬಂಡದು ಅಂಚೆ ನಡೆದವರ ಅಂಚೆ ಪಟ್ಟೊಂದಿಲ್ಲ. പേരുടല ഏലിത്തേര് ആനമോനದ ದೇವರು ಉಂಡು ಮಲ್ದಿ ಉಲ್ಲಾಯ ಉಲ್ಲಾಲ್ದಿ ಕೋಡೆಗೆ ತಮ್ಮಲಾದ ಬುದ್ಧಿ ಪಂಡ ಅಪ್ಪಾದ ಮೆರ ಕರೆದು ಮೌನ ಪರಂಕಂದ ಬೆರಿ ಪೂಜಿದು ತೆರ್ತುಕಾರ ದಂಟದ ಲೆಕ್ಕ ಬೀಸಿಗಾಯಿ ಕೊಲ್ಪಂದ ಲೆಕ್ಕ ಸಂರಕ್ಷಣೆ ಮಲ್ತಿನ ತುಳುನಾಡು ಉದ್ಯಮದಿನ ಸಾರಮಾನಿ ಸತ್ಯೊಳಗೆ ತರೆ ತಗ್ಗಾದು ಈ ರತ್ನಗಿರಿಟ್ಟು ಊರುದು ಅಂಗುಷ್ಟ ಅರೆದಿನ ಎಡೆ ಆ ಗುಳಿಗಾಗ ಏನು ಸುಗಿತೊಂದು ಇನಿತ ಈ ದೈವಾರಾಧನದ ವಿಚಾರ ಸಂಕೀರ್ಣರು ಈ ಮಿತ್ತಟ್ಟಡು ಇತ್ತಿನಂಚಿನ ಮಾತ ವಿದ್ವಾಂಸರಿಗೆ ಎನ್ನ ಸೊಲ್ಮೆ ಸಂದಾಯ ಅಂಚನೆ ಸೇರಿದಿನಂಚಿನ ಮಾತ ತುಳುವಪ್ಪನ ಬಂಧುಲೇನು ನಿಗಳನ್ನ ಅನುವುದೇ ತಂದು ಪ್ರಾಯಶಃ ಏನನ್ನು ವಿದ್ವಾಂಸೆ ಎಂದು ಪಂಡೇರು ಏನು ವಿದ್ವಾಂಸೆ ಅತ್ತೆ ಏನು ಈ ಎನ್ನ ನೆಲತ ಸಂಸ್ಕೃತಿ ಎಂಚಿನ ಎನ್ನ ಕುಟುಂಬದ ಬೇತೆ ಬೇತೆ ರೀತಿದ ಆಚರಣೆಲೆಂಚಿನ ಒಂದೇನು ಮಾತ ನಿಲ್ಕರೆ ಪೋತಿನಾಯನು ಪಿರೋಡ್ದೇರ ನೂಕೇರ ಅಂಚಾದು ಕರಿನ ಒಂದು 25 ವರ್ಷದಿಂಚಿ ದೈವಾರಾಧನೆ ಎಂಚಿನ ಈ ಮಣ್ಣದ ಸತ್ಯಲ ಎಂಚಿನ ಈ ತುಳು ಬದುಕೆ ಎಂಚಿನ ಪಂಪಣೇನು ತೂವೊಂದು ಬತ್ತದು ಇನಿ ಮಾತೆಲ್ಲ ವಿದ್ವಾಂಸ ಎಂದು ಲೆಪ್ಪಲೆ ಕಾಣು ಅಂಡ್ ನಿಜವಾದ ತುಳು ಭಾಷಾ ಸಂಸ್ಕೃತಿದ ಚಿಂತಕೆ ಆತೆ ಕರಿನ 4 ದಿನಟ್ಟು ಸುಮಾರು 10-20 ಜನ ಈ ಬಗ್ಗೆ ಪಾತಿರ್ದೇರು ಅಕುಲು ಹೆಂಚಿನ ಪಾತಿರ್ದೇರು ಪನ್ಪುಣ ಇಂಕ್ ದೇಪನ್ನ ಯಾನ ಸಭೆ ಸಾಕ್ಷಿ ಆದಿತ್ತಿಜಿ ಅಂಚಾದ ಇನಿ ಯಾನು ತೆರೆದಿನ ಯಾನು ಕೇಳಿದಿನ ಯಾನು ಓದಿದಿನ ಕೆಲವು ವಿಚಾರಗಳೇನು ನಿಗಲ್ನ ದುಮ್ಮುದಿಯರಿಗೆ ನಾನು ಬಯಕುವೆ ಈ ತುಳು ಭಾಷೆ ತುಳು ಸಂಸ್ಕೃತಿ ಪನ್ಪುಣ ಒಂಜಿ ದಿನಟ್ಟು 2 ಗಂಟೆಡು ಮುಗಿಪ್ಪುನಂಚಿನ ವಿಷಯ ಅತ್ತು ದೈವಾರಾಧನೆ ತೊಂಡಲ ಇತ್ತೆ ಪಂಡೇರು ಬೇತೆ ಬೇತೆ ರೀತಿದ ಸ್ಥಿತ್ಯಂತರಲು ದೈವಾರಾಧನೆ ಆತಂಡು ಒಂದೇನು ಸರಿ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಇಂಚಿನ ವಿಚಾರ ಗೋಷ್ಠಿಲೇಡ ಆವೋಡು ಮಲ್ಪುನ ಒಂಜಿ ಅಂಗಲಪ್ಪುಂದಿ ಒಂದು ಯಾನು ಇಡೆಗೆ ಬತ್ತೆ ಈ ಭೂತಾರಾಧನ ಪನಿಯರಿಗೆ ಬಲ್ಲಿ ದೈವಾರಾಧನೆ ಪನ್ನಡು ಪನ್ಪುಣ ಹೊಸವರಲ್ಲಿ ಶುರುವಾತನು ಎಂಕುಲು ಎಲ್ಲಿ ಪುನಃ ಒಂದೇನು ಭೂತನೇ ಮನೊಂದಿತ್ತೀನಿ ಭೂತಾರಾಧನೆ ಪಣೊಂದಿತ್ತೀನಿ ಅವು ನಂಗೆ ಅವಮಾನ ಪನ್ಪುಣ ಬುದ್ಧರಡು ಅವೇನು ದೈವಾರಾಧನೆ ಪನ್ನಡು ಪನ್ಪುಣ ಒಂಜಿ ಪರಿವರ್ತನೆ ಬತ್ತನು ಮಲ್ಲೆಜ್ಜಿ ಅವು ಸಹ್ಯ ಅಂಡ್ ಆ ಭೂತ ಪನ್ಪುಣ ಶಬ್ದನ ಅಪಾರ್ಥ ಮಲ್ತೊಂದು ಬರೆತ್ತಿನಂಚಿನ ದ ಡೆವಿಲ್ ವರ್ಷಿಪ್ ಆಫ್ ತುಳುವಾಸ್ ಒಂದು ನಮ್ಮನ್ನು ಗಡಿಬಿಡಿಗೆ ಕಾರಣ ಅಂಡು ಭೂತ ಪನ್ಪುಣವು ಪ್ರೇತ ದುಷ್ಟಶಕ್ತಿ ಪನ್ಪುಣ ಒಂಜಿ ಒಂದೆಡ್ದು ಹೊರಲಿಡ್ದು ಅವರ ಈ ವಿಚಾರ ನಮ್ಮ ಮಾತೆರ್ನ ಮಂಡೆಗೆ ಪೊಗ್ಗುದು ಈ ಭೂತದ ನಿಜ ಅರ್ಥ ನಮ್ಮ ತೆರಿಯಂದ ಪೋಯ ನಮ್ಮ ನಿತ್ಯ ಪನ್ಪ ಭೂತ ವರ್ತಮಾನ ಭವಿಷ್ಯತ್ ಎಂದು ಪನ್ಪ ಭೂತ ಪನ್ಪುಣ ಕರಿದು ಪೋತಿನ ಪನ್ಪುಣ ಒಂಜಿ ಶಬ್ದದ ಅರ್ಥನ್ಲ ಕೊರ್ಪುಣವು ಪಂಚಮಹಾಭೂತ ಅಂದು ಪನ್ಪ ಆ ಪಂಚಮಹಾಭೂತ ಪನ್ಪುಣವು ತತ್ವಲು ಈ ಪ್ರಕೃತಿದ ತತ್ವಲು ಈ ಪ್ರಕೃತಿದ ತತ್ವ ಅಂದ್ಲಪನೊಳಿ ಈ ಮಣ್ಣ ಮೂಲದ ಸತ್ಯಲು ಒಂದು ನಮ್ಮ ಪನ್ಪ ದೈವಲೆಗೆ ಮಣ್ಣ ಮೂಲದ ಸತ್ಯ ಈ ಮಣ್ಣದ ಸತ್ಯ ಪನ್ಪನ ಪಾತೆರದ ಅರ್ಥನು ಕೊರ್ಪುಣಂಚಿನ ಭೂತ ಇನಿ ಪ್ರತಿ ಇಲ್ಲಡ್ಲ ಮುಖ್ಯವಾದ ಮೂಜಿ ರೀತಿದ ದೈವಾರಾಧನೆಯನ್ನು ವಿಂಗಡಣೆ ಮಲ್ಪೇರು ಐಟ್ ಸುರುಟು ಬರ್ಪನು ಅನಾದಿ ಕಾಲದಿಂಚಿ ನಮ್ಮ ಈ ಭಾಗಡಿತ್ತಿನಂಚಿನ ಆದಿವಾಸಿಲು ಉಪಾಸನೆ ಮಲ್ತೊಂದಿತ್ತಿನ ಆ ಪ್ರಾರಂಭದ ಕಾಲೋಡಿತ್ತಿನಂಚಿನ ಪ್ರಾಣಿ ಉಪಾಸನೆಯನ್ನು 2 ರೀತಿಯಲ್ಲಿ ಉಪಾಸನೆ ಮಲ್ತೊಂದಿತ್ತೇರಿ ಒಜ್ಜಿ ಆ ಪ್ರಾಣಿಲು ನಮ್ಮ ಆನಿದ ಕೃಷಿ ಬದುಕು ಇನ್ನು ಕರಿದುಕೊಂಡು ನಮ್ಮ ಇತ್ತ ಪಂಡೇರು ತುಳು ಶಬ್ದದ ಅರ್ಥ ನಮ್ಮ ಕೆ ಪೇಜ ಅವರು ಪಂಡೇರು ಅದಕ್ಕೆ ಬೇತೆ ಬೇತರದ ವರ್ಣನೆ ಉಂಡು ತುಳು ಪಂಡಗ ಹೆಂಚಿನ ಅವು ವರಿ ಪಂಡೇರ ತುರುನಾಡು ಪನ್ನಗ ಕಂಜಿ ಕೈ ಕಂಜುಲು ಇತ್ತಿನಂಚಿನ ಗೋರಾಷ್ಟ್ರ ದೇಶ ಅಂದು ಕೆಲವರು ಪಂಡೇರು ನಸೆತ್ತ ಮಣ್ಣು ಇತ್ತಿನ ತುಳುವ ಪೆಲಕಾಯಿ ಬರ್ಕೆ ಪೆಲಕಾಯಿ ನಸೆ ಮಣ್ಣು ಇತ್ತಿನ
ಈ ತೌಳವ ಪನ್ಪುನ ಶಬ್ದದ ಉತ್ಪತ್ತಿ ಈ ಭಾಗದ ಕೃಷಿ ಯೋಗ್ಯವಾದಿತ್ತಿನ ನಸೆತ್ತ ಮಣ್ಣಿಡ್ದು ಪ್ರಾರಂಭ ಆಡು ಪನ್ಪುನ ಈ ತುಳು ಪನ್ಪುನ ಶಬ್ದನು ಕೆಲವೇರು ವ್ಯಾಖ್ಯಾನ ಕೊರ್ಪೇರು ಅವು ಹೂವೇ ಪಡು ಆಂಡ ಪ್ರಪಂಚದ ಒವ್ವೇ ಭಾಗ ಹೊಡೆದು ಇಜಾಂದಿನಂಚಿನ ವೈಶಿಷ್ಟ್ಯ ಈ ಮಣ್ಣಿಗುಂಡು ಕೃಷಿ ಮೂಲದ ಈ ಬದುಕು ಅವೇ ರೀತಿ ಇತ್ತಿನಂಚಿನ ಭೂತಾರಾಧನೆ ನಾಗಾರಾಧನೆ ಯಕ್ಷಗಾನ ಇಂಚಿನ ಮಾತ ಹೊಸತ್ತಾದಿತ್ತಿನ ಓಲ್ಲ ಇಜ್ಜಾಂದಿನಂಚಿನ ಕೆಲವು ವಿಚಾರಗಳು ಈ ಬಾಗಡು ಇತ್ತನು ಒಂಜಿ ರೀತಿದು ನಮ್ಮ ಕೃಷಿಗೆ ಉಪದ್ರ ಕೊರ್ಪುಣಂಚಿನ ಪಂದ್ಯ ಆವಡು ಆನೆ ಆವಡು ಅಥವಾ ನಮ್ಮ ಜೋಕ್ಲೆಗೆ ಅಥವಾ ಒವ್ವೇ ಮನುಷ್ಯನ ತನ್ನ ರಡ್ಡು ಕೂಲಿಡು ಕೆರ್ಪುನಂಚಿನ ಶಕ್ತಿ ಇತ್ತಿನ ನಾಗೆ ಆವಡು ಒಂದನ್ನು ಮಾತ ಪೋಡಿದು ಉಪಾಸನೆ ಮಲ್ತಿನಂಚಿನ ನಂಗೆ ತೆರೆದು ಬರ್ಪು ಐದು ಬಕ್ಕ ನಮ್ಮ ಕೃಷಿಗೆ ಉಪಕಾರ ಮಲ್ತಿನ ಅವು ಪೆತ್ತಾಪು ಅಥವಾ ಬೋರಿ ಉಪ್ಪು ಎರು ಉಪ್ಪು ಒಂದೇನು ಮಾತ ಉಪಕಾರ ಸ್ಮರಣೆಗೋಸ್ಕರ ಅವೇನು ಉಪಾಸನೆ ಮಲ್ತಿನಂಚಿನ ಈ ಪ್ರಾಣಿ ಮೂಲದ ವರ್ಗದ ಒಂಜಿ ದೈವಿಕ ಶಕ್ತಿನ ಪಡೆಯೊಂದಿತ್ತಿನ ದೈವಲಾಂಡ ರಡ್ಡನೇ ವರ್ಗಡು ಬರ್ಪಣವು ಸಮಾಜದ ಶೋಷಣೆಗೆ ವಿರೋಧವಾದ ಹೋರಾಟ ಮಲ್ತಿನತ್ತವ ಸತ್ಯದ ಶೋಧನೆಗೋಸ್ಕರ ಹೋರಾಟ ಮಲ್ತಿನಂಚಿನ ವೀರ ಪುರುಷರು ಕಾರಣಿಕ ಪುರುಷರು ಆ ಕಾರಣಿಕ ಪುರುಷರೇ ದೈವತ್ವವನ್ನು ಪಡೆಯದನಂಚಿನ ವೀರ ಪುರುಷ ಆರಾಧನೆ ಹೀರೋ ವರ್ಷಿಪ್ ಒಂದು ಬರ್ತನೆ ಮೂಜಿನೇ ತಾವು ಒಂತೆ ಬೆರಕೆ ಇತ್ತಿನಂಚಿನ ಅವು ಇತ್ಯದ ಹೊಸತ್ ವೈದಿಕೀಕರಣದ ಪ್ರಕ್ರಿಯೆ ಹಿಡ್ದವರ ಜುಮಾದಿ ಪೋದು ಧೂಮಾವತಿ ಆಯನ ಅವೊಂಜಿ ಬೇತೆನೆ ನಂಗೆ ಬೋಡಿತನಾಥ ವಿಚಾರಗಳು ನಂಗೆ ತಿಕ್ಕೊಂಡು ಐಟ್ ಅವು ಇತ್ಯದ ಬದಲಾವಣೆ ಇತ್ಯದ ಸ್ಥಿತ್ಯಂತರ ಅವೇ ಲೆಕ್ಕ ಐಟ್ ಈ ವೈದಿಕೀಕರಣದಾರ ನಂಗೆ ಆಯನಂಚಿನ ತೊಂದರೆಗಳು ಆಯನಂಚಿನ ಪರಿವರ್ತನೆಗಳು ಮೂಲ ಆಶಯನು ನಮ್ಮ ಮಾತ ಬಹು ಸಂಸ್ಕೃತಿ ಇತ್ತಿನ ಭಾಗ ಒಂದು ತುಳುನಾಡು ಪನ್ಪುನ ಬೇತೆ ಬೇತೆ ಜಾತಿ ವರ್ಗೊಲೆಗೆ ಅಕ್ಲನೇ ಆದಿತ್ತಿನ ಸಂಸ್ಕೃತಿ ಇತ್ತಿನ ಈ ವೈದಿಕ ಪನ್ಪುನ ಏಕ ಸಂಸ್ಕೃತ ಉಲಾಯ್ಡು ನೂರುದು ಪೋದು ನೆಕ್ ಇತ್ತಿನ ಪ್ರಾಧಾನ್ಯತ ಕರೆದು ಪೋಪುನಂಚಿನ ಈ ಕಾಲ ಬತ್ತಿನ ಅಂಚ ಈ ದೈವಿಕ ಶಕ್ತಿನ ಉಪಾಸನೆ ಮಲ್ಪುನಂಚಿನ ಕ್ರಮಟ್ಟು ನಂಗೆ ಬೋಡುತ್ತಿನಾತ್ ವಿಚಾರಗಳು ತಿಕ್ಕೊಂಡು ಅವು ಎಲ್ಲಿಯ ಒಂಜಿ ಕಲಾ ತಾವು ಕೊಟ್ಯ ಸಾನ ದೈವಸ್ಥಾನ ಇಂಚಾದಿ ಬದಲಾವಣೆಗಳು ಕಾಲಕಾಲಗೂ ಪರಿವರ್ತನೆ ಆ ಒಂದು ಬತ್ತದು ಇನ್ನು ದೈವಸ್ಥಾನ ಬೋದು ದೇವಸ್ಥಾನದ ಹೊರಟು ಪಿದಾಯಿ ಬತ್ತನು ಕಲ್ಲು ಪಾಡ್ದು ನಮ್ಮೊಂದಿತ್ತಿನ ದೈವ ಇನ್ನೇ ಬ್ರಹ್ಮ ಕಲಶಾಪ ನಡೆಮುಟ್ಟ ಪರಿವರ್ತನೆ ಆ ಒಂದು ಬತ್ತನು ಏತವು ಸಹ್ಯ ಪನ್ಪುಣವು ನಮ್ಮ ತೆರೆಯೊಂದು ಬರ ನೆಕ್ ಆತಿನಂಚಿನ ಅವಾಂತರ ಭೂತೊಲೆಗೆ ಮಂತ್ರ ಬತ್ತಂಡು ಹಿಡ್ದು ಬಕ್ಕ ಈ ತುಳುವೇರ್ನ ಕೈ ಹಿಡ್ದು ಅವು ತತ್ತದು ಅನ್ಯರನ್ನ ಕೈಗೆ ಪೋಪುನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಒಂದು ಮಾತ ತುಳು ಬದುಕದ ಕೇವಲ ದೈವಾರಾಧನೆ ದೇವತಾರಾಧನೆ ಮಾತ್ರ ಅತ್ತು ತುಳು ಬದುಕದ ಆಯ್ನಂಚಿನ ಅಜತತ್ತಿನ ವಿಚಾರಲೇನು ನಿಜವಾದ ಪಿರ ಅವೇನು ಸರಿ ಮಲ್ಪೊಡ ಬೊಡ್ಚ ಮಲ್ಪುಣಾಂಡ ಎಂಚ ಮಲ್ಪೊಡು ಪನ್ಪುಣಂಚಿನ ಮಸ್ತ್ ವಿಷಯಗಳು ನಮ್ಮ ಎದುರು ಉಂಡು ಅಂಚ ದೈವಾರಾಧನೆ ಮಲ್ಪುನಂಚಿನ ಕಾಲುಡು ಅವು ದೊಂಪದ ಬಲಿ ಅಥವಾ ನೇಮ ಕೋಲ ಗೆಂಡದ ಸೇವೆ ಮೆಚ್ಚಿ ಇಂಚಿನ ಬೇತೆ ಬೇತರ ಆರಾಧನೆ ಪದ್ಧತಿಯಲ್ಲಿ ಉಂಡು ನಿಕ್ಲು ಮಾತಾವೇನು ತೆರೀದಿನಕ್ಲೆ ಅಂಚಾದು ಪುನಗ ಈ ದೈವಾರಾಧನೆ ಓ ರೀತಿಡು ನಡಪಡು ಐತ ಪೂರ್ವ ಕಟ್ಟನು 14 ಕಟ್ಟನು ಇಂಚ ಕರೆಪ್ಪುನ ಇತ್ತ ಇಂಚ ಬದಲಾವಣೆ ಮಲ್ತನಂಚಿನ ಇನಿ ಭೂತ ಇಂಗ್ಲೀಷ್ ನುಡಿ ಕೊರ್ಪುಣಂಚಿನ ಕಾಲ ಬತ್ತನು ಮದಿಪುಡು ನುಡಿಕ್ಟ್ ಸಂಸ್ಕೃತ ಕನ್ನಡ ಐದು ಕನ್ನಡ ಪಾತ್ರ ದೈವಗಳು ಬೇತೆ ಉಂಡು ಆಂಡ ಇನಿ ಅನ್ಯ ಭಾಷೆದ ಪ್ರಭಾವದವರ ಮಸ್ತ್ ಬದಲಾವಣೆ ಆದು ಬೈದನು ಭೂತೊಲೆಗೆ ನಮ್ಮೊಂದಿತ್ತಿನ ನಮ್ಮ ಕಲ್ಲು ಪಾಡ್ದು ನಮ್ಮ ಈ ಮಣ್ಣದ ಸತ್ಯ ನಮ್ಮೊಂದಿತ್ತಿನ ಆ ಕಾಲ ಕರಿದು ಪೋದು ಐಕೆ ನಮಲ ಒಂಜಿ ಕಾರಣ ದೇಪನ ನಮ್ಮ ಹಿರಿಯರು ಪಣೊಂದಿತ್ತಿನ ನಂಗೆ ಸರಿಯಾದ ಕೆಬಿಕ್ಕೆ ಪೋಜಿ ನಂಗೆ ಪನ್ಪುನಂಚಿನ ಹಿರಿಯರು ಇತ್ತಿದ್ದಾರೆ ಅಂಚಾದ ಒಂದು ಮಾತ ಪೂರ ಅಜತತ್ತು ಪೋಪಿನಂಚಿನ ಸಂದರ್ಭಡು ಇಂಚಿನ ಒಂಜಿ ಕೂಟ ಕೂಡಾದು
ಜನಸಾಮಾನ್ಯರಿಗೆ ಪ್ರಾಯಶಃ ಇನಿ ಒಂದೇನು ಕೇನ್ನ ಕೆಮಿಕಲು ಕಮ್ಮಿ ಉಂಡು ಅಂಡಲ ನೆಟ್ ವರಾನೆ ಪರಿವರ್ತನೆ ಆಪುಡು ಮನೆಯರೆಲ್ಲ ಸಾಧ್ಯ ಇಜ್ಜಿ ಅಂಚಾದ ಈ ಆಯಿನಂಚಿನ ಬದಲಾವಣೆದ ವೇಷಭೂಷಣ ಬಣ್ಣಗಾರಿಕೆ ನಾಟ್ಯ ನೆಟ್ಟುಲ ಮಸ್ತ್ ಪರಿವರ್ತನೆ ಅದು ಮೂಲ ಆಶಯಲ್ಲೇ ಕದೆಲ್ದು ಪೋಪುನಂಚಿನ ಈ ಪೊರ್ತುಡು ಇಂಚಿನ ಒಂಜಿ ಕೂಟ ಕೂಡ ಅದು ನೆತ್ತ ಒಂಜಿ ಚಿಂತನ ಮಂಥನ ಮಲ್ಪುನಂಚಿನ ಒಂಜಿ ಮಲ್ಲ ಕೆಲಸವನ್ನು ಮಲ್ತೊಂದುಲ್ಲೇರು ಅಂಚ ಈ ಸಂದರ್ಭಡು ಪ್ರಾಯಶಃ ಏರ್ನಾಂಡಲ ಅಂಚಿನ ಪ್ರಶ್ನೆಲು ಇತ್ತಿನಿಂದಾಂಡ ಬೊಕ್ಕದ ಪೊರ್ತುಡೆಯನ್ನು ಪಾತಿರ್ದು ಇತ್ತ ನನ್ನ ಪಾತಿರ್ನಕ್ಲೆಗೆ ಅನು ಮಲ್ಪು ಕೊರ್ಪುನಂಚಿನ ಈ ಸಂದರ್ಭಡು ತಾಲ ಹೆಚ್ಚು ಕಮ್ಮಿ ಇತ್ತಿನ ನಿಗ್ಲು ಏನಕ್ಕೆ ಆ ಪ್ರಶ್ನೆನು ಪಾಡೋಲಿ ಬಂದು ಕೇಳೊಂದು ಏನು ಅಗಪು. ಕುದ್ರೋಳಿ ಗೋಕರ್ಣಾಂತೇಶ್ವರ ದೇವಸ್ಥಾನದ ಪಣೌದ ಗುರಿಕಾರರು ಸಂಘಟಕರು ಆಯ್ನ ಚಿತ್ತನ ಶ್ರೀ ಪದ್ಮರಾಜ್ ಆರ್ ಕುದ್ರೋಳಿ ಬೇರೆ ಬೈದೇರು ಅರೇನು ಈ ಪೊರ್ತುಡು ಮೋಕೆಡು ಈ ಲೇಸಿಗೆ ಎತ್ಕೊಂದುಲ್ಲ ಕುದ್ರೋಳಿದ ಗೋಕರ್ಣೇಶ್ವರ ದೇವಸ್ಥಾನದ ಪಣೌದ ಗುರುಕಾರರು ಸಂಘಟಕರು ಸಂಪತ್ ಸುವರ್ಣರು ಅರೆಗೆ ಮಾನ್ಯಾದಿಗೆ ಮಲ್ಪೋಡು ಪಣದಕ್ಕೆ ಏನೊಂದುಲ್ಲ ಅರೆಗೆ ಬೇತೆ ಕಜ್ಜಡು ಪಾಲ್ಪಡ್ಯಾರ ಇತ್ತಿನ ದಾತ್ರ ವಿಚಾರ ಮಂಡನದ ನಡುಟು ವಿಚಾರ ಮಂಡನೆ ದಕ್ಲೆಗೆ ತೊಂದರೆ ಕೊರೊಂದುಲ್ಲ ದಯಮಲ್ತದ ಮಾಪು ಕೊರಡು ಪಣದಕ್ಕೆ ಏನೊಂದುಲ್ಲ ಪದ್ಮರಾಜ್ ಆರ್ ಕುದ್ರೋಳಿ ಗೋಕರ್ಣಾಥೇಶ್ವರ ದೇವಸ್ಥಾನದ ಪಣೌದ ಗುರಿಕಾರರು ಅಂಚನೆ ಎಡ್ಡೆ ಸಂಘಟಕರು ಸೇರುಡು ಮಾಥೇರಿ ಪರ್ವದಾಲೆ ಸಿಗಿ ಪನೊಡುಯೇ ಸರುವೆರಿ ಪರ್ವದ ಕುದ್ರೋಳಿದ ದೇವಲ್ಯನ ಸೇರುಡು ಹುಳಿಚಿಲ್ದ ಗಂತಿಗೆ ಕನತಿನ ತಂಡೊಡು ಒರಿಯೇ ಆಯ್ನ ಚಿತ್ತನ ಪಣೌದ ಗುರಿಕಾರರಾದ ಬೇಲೆ ಮತ್ತಿನ ಚಿತ್ತನ ಸಾಮಾಜಿಕ ಸೇವಕರು ಸಮಾಜದ ಚಿಂತಕರು ಸಂಘಟಕರು ಆಯ್ನ ಚಿತ್ತನ ಪದ್ಮರಾಜ್ ಆರ್ ಕುದ್ರೋಳಿ ಗೋಕರ್ಣನಾಥೇಶ್ವರ ದೇವಲ್ಯದ ಪಣೌದ ಗುರಿಕಾರರು ಎರೆಗೆ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಕೆ ಪೇಜಾವರ್ ಸರ್ಗೆ ವಿಚಾರ ಮಂಡರೆಗೆ ಬುಡ್ದು ಕೊರೊಂದುಲ್ಲ ಕೆ ಪೇಜಾವರ್ ಸರ್. ಬಂದುಲೆ ಬಾರಿ ಪೊರ್ಲುದ ಒಂಜಿ ನುಡಿಗೊರಿಯರು ಡಾಕ್ಟರ್ ON ಶೆಟ್ಟಿ ಆ ನುಡಿಟ್ಟು ಏತ್ ವಿಶ್ಲೇಷಣೆ ಉಂಡು ಪಂಡ ನಮ್ಮ ವಿಚಾರ ಮಲ್ಪಂಚದ ಮಸ್ತ್ ವಿಚಾರಗಳುಂಡು ಇನಿ ಗುಲಿಗನ ಕಲ್ಲು ಪೋದು ಗುಲಿಗನ ಮೂರ್ತಿ ಆತನ್ರಿ ಆರು ಪಂಡಿಲಕ್ಕನೆ ದೈವದ ಕಲಟ್ಟು ದೈವದ ಐತ ಗುಲಿಗನ ಮೂರ್ತಿ ಆತ್ರ ತಪ್ಪತ್ತೆ ಆಂಡ ನಮ್ಮ ಕಲ್ಲು ಪಾಡ್ದು ನಂಬೊಂದುತ್ತ ಕಂಚಿದ ಪಿತ್ತಲದ ಅತ್ತಂದ ಬೊಳ್ಳಿ ಪದ್ಯದ ಮೂರ್ತಿನ ಮಲ್ತಿನ ತೂತನಮ್ಮ ಆಂಡ ಆಳೆತ್ತರದ ಮೂರ್ತಿನ ಮಲ್ತದು ಗುಳಿಗನ ಮೂರ್ತಿನ ದೀಪಿನ ಕಾಲಘಟ್ಟ ಬೈತನ್ರಿ ಆಯ್ತು ಒಟ್ಟಿಗೆ ದೈವದ ಕಲಟ್ಟು ಇಂಗ್ಲೀಷ್ ಪಾತ್ರದ ಒಟ್ಟಿಗೆ ಸಂಸ್ಕೃತ ಉನ್ಯಾನ ಕಣ್ಣಾರ ತೂತಿನಂಚಿನ ಹಿಡ್ದವರ ಎಂಕಲ ಅವರ ಆಶ್ಚರ್ಯ ಅಂಡು ಎನ್ನ ಬಾರಿ ಆತ್ಮೀಯರವರಿ ಅಪ್ಪಗನಿ ಲಕ್ಕದು ಕುಲ್ದು ಬಾರಿ ಮಲ್ಲ ವಿದ್ವಾಂಸರಲ್ಲ ಲಕ್ಕದು ಕುಲ್ದು ಎನ್ನ ದೈವ ಎಂಕಲ್ನ ಕೂಡುಕಟ್ಟದ ದೈವ ಈತ ಸಂಸ್ಕೃತ ಕಲ್ತುದುಜಿ ಕಲ್ದಿನ ಬಂದು ಗಿನಿಯು ಗೊತ್ತಾಯಿನಿ ಬಂದು ಅಪ್ಪಗನೆ ಉತ್ತರ ಕೊಡ್ತಿನಲ್ಲ ಉಂಡು ಒಂಜಿ ದೈವದ ಕಲಟ್ಟೆ ಇಂಚಿತ್ರ ಬೋರ್ತಿನಾತು ಉಂಡು ನಮ್ಮ ಕಾಲಗು ತಕ್ಕ ಕೋಲ ಕಟ್ಟೊಂದಲ್ಲ ಯಾನು ಎಕಡೆ ಪಂಡಿಲಕ್ಕನೆ ಈ ಪಾರ್ಧನದ ಬುಳಿಚಿಲು ಎಂಚ ಮರ್ಗಿಲ್ ಪಗತೊಂದು ಬತ್ತನ ಅಂಚನೆ ಬೇತೆ ಮರ್ಗಿಲ್ಲ ಅವು ವೇಷಭೂಷಣ ಆವಡು ಅಣಿ ಅರದಲ ಆವಡು ಮಾತಲ್ಲಿ ಬದಲಾವಣೆ ಒಂದು ಬೈದನ ಪನೊಂದು ಈತೆ ದಿವಕೊಕ್ಕಡ ಸರ್ ಈರ್ನ ಮದಿಪುನ ದುಂಬು ದಿವೋಡು ಪಂದಿರಡು ವಿನಂತಿ ಮಲ್ತೊಂದಲ್ಲ. ರತ್ನಗಿರಿತ ಈ ಒಂಜಿ
ದೈವಾರಾಧನೆಗೆ ಸಂಬಂಧಪಟ್ಟನ ಒಂಜಿ ವಿಚಾರ ಸಂಕಿರಣದ ಸಮನ್ವಯಕಾರರಂಚಿದ್ದನ್ನು ಹಿರಿಯರನ್ನ ಕೆ ಪೇಜಾವರ ಸರ್ ಬೇರೆ ಅಂಚನೆ ಇತ್ತಾತ್ರನೇ ವಿಚಾರ ಮಂಡನೆ ಮಲ್ತನಂಚಿನ ಹಿರಿಯರು ಜಾನಪದ ವಿದ್ವಾಂಸರು ಪಂಪನ ವಿಚಾರನಾರು ಸ್ವೀಕಾರ ಮಲ್ತೊಂದಿರು ಡಾಕ್ಟರ್ YN ಶೆಟ್ರೆ ಅಂಚನೆ ಹಿರಿಯರ ಏನಂಚಿದ್ದನ ಯದುಪತಿ ಗೌಡ್ರೆ ಯೋಗೀಶ್ ಕೈರೋಡಿಂಬೇರೆ ಆತ್ಮೀಯರ ಏನಂಚಿದ್ದನ ಚೇತನ್ ಮುಂಡಾಜೆಂಬೇರೆ ಮುಲ್ಪ ವಿಶೇಷವಾದ ಸಂಪತ್ ಸುವರ್ಣರನ್ನು ನೆನಪು ಮಲ್ತು ನೋಡ್ಯಾನು ಆರೆಗೆ ಆರಂಭಡೆಯಾನು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದಿಲ್ಲ ದಯಕ್ಕೆ ಎನ್ನಾಗ ಭಾರಿ ಜಿಜ್ಞಾಸೆದೊಂಜಿ ವಿಚಾರೋಣಿನಿ ಐಕೊಂಜಿ ಸರಿಯಾಯಿನ ಉತ್ತರ ತಿಕ್ಕೋಡು ಪನ್ಪನ ಹಚ್ಚಿದನೆಗೆ ಒಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಲ್ತು ಕೊಡ್ತಾನೆ ಹಿನ್ನೆಲೆಡೆ ಆರೆಗೆ ಸರ್ವೇರ್ನ ಪರವಾದೇನು ಅಭಿನಂದನೆ ಅಂಚನೆ ಸೊಲ್ಮೇನ ಸಂದಾಯ್ತ ಮಲ್ತೊಂದು ಮುಲ್ಪ ಮಸ್ತ್ ಜನ ಪತ್ರಕರ್ತರು ಅಂಚನೆ ಆತ್ಮೀಯರು ಮಾತೆಲ್ಲ ನಿಕ್ಲು ಸೇರಿದಾರು ಮಸ್ತ್ ವಿಚಾರ ಉಂಡು ಈ ದೈವಾರಾಧನ ಬಗ್ಗೆಡು ಚಿಂತನೆ ಮಲ್ಪನ ಪೊರ್ತುಡು ಎನ್ನ ವಿಚಾರ ಕೆಲವು ಸರ್ತಿ ಮೂಲ ಇತನಾಗಲೇ ಆವಂದೇ ಇಪ್ಪರಲ ಸಾಧ್ಯತೆ ಉಂಟು ಅತ್ತಂದಡ ಮುರಾಂದಿಂಚಿ 10-20 ಜನ ಪಾತಿರದ ಪರಂಪಂಚ ವಿಚಾರಣೆ ಯಾನು ನೇರವಾದ ಬಾಕಿ ಆದಿಚ್ಚಿಂದನಲ್ಲ ಯೂಟ್ಯೂಬ್ಡು ಅಪ್ಪಗಪ್ಪಗ ಇನ್ನು ತೂವೊಂದು ಏರೇರು ಇಂಚಿನ ಪಾತಿರದ ಪಂಪೆಲ್ಲ ನಾನು ಕೆಬಿಕ ಪಾಡೊಂದೆ ಈ ದುಂಬುಗಾದ ನಮ್ಮ ತುಳುನಾಡದ ಬಗ್ಗೆಡು ಕೆ ಪೇಜಾವರ ಸರ್ ಇತ್ತನೇ ಆ ತುಳು ವಾರೀತಿ ಬತ್ತಡು ತುಳುನಾಡದ ಸೃಷ್ಟಿದ ಬಗ್ಗೆಡೊಂಜಿ ಹಿನ್ನೆಲೆ ಕೊರಿಯರು ನಂಗೆ ಪೂರ ತೆರಿನ ಪ್ರಕಾರಡು ವಿಶೇಷವಾದ ಮಸ್ತ್ ಜನಕ್ಕೂ ತೆರಿನ ಪ್ರಕಾರಡು ಕುಡರಿ ರಾಮನ ಸೃಷ್ಟಿ ಕ್ಷೇತ್ರ ಕಡಲ ಕರೆತ ತುಳುವ ನಾಡು ಧರ್ಮ ಇತ್ತಿ ಕರ್ಮ ಭೂಮಿ ಬಲಿಯೇಂದ್ರೆ ಆಳಿ ರಾಜ್ಯ ಪಂಪ ಗೊತ್ತುಂಡು ನಂಗೆ ಪೂರ ಬೆನ್ನಿ ಬೇಲೆನೆ ದೇವ ಪೂಜೆ ಸಂಧಿಪಾಡ್ದನ ಭಕ್ತಿ ಮಂತ್ರ ಎಣೆಲು ಸುಗ್ಗಿ ಕೊಳಕೆ ಮೂಜಿ ಪುಣ್ಯ ಪ್ರಸಾದ ತುಳುವ ಮನ್ನಡು ಪಂಚಿನ ವಿಚಾರ ಎಲ್ಲ ನಂಗೆ ಗೊತ್ತುಂಡು ಇಂಚಿತ್ತಿ ಒಂಜಿ ಹಿನ್ನೆಲೆ ಪುನಂಚಿನ ತುಳುನಾಡು ಬಹುಶಃ ಕರ್ನಾಟಕ ತನ್ನ ತುಳುನಾಡದ ಇತಿಹಾಸನು ಚರಿತ್ರೆಕಾರರು ಇಂಚಿನ ಉಲ್ಲೇಖ ಮಲ್ಪಿರು ಪನ್ನಾಗ ಕರ್ನಾಟಕ ರಾಜ್ಯ ಇತ್ತನ ಪೊರ್ತುಗ ಅತನ ಈ ಭೂ ಪ್ರದೇಶ ಇತ್ತಿನ ಪೊರ್ತುಡು ತುಳು ರಾಜ್ಯ ಇಜ್ಜಾಂಡ ಅತನ ತುಳು ಭೂಮಿ ಇಜ್ಜಾಂಡ ಬುಕ್ಕ ಸೃಷ್ಟಿ ಆಯ್ನ ಪುರಾಣಡು ಪರಶುರಾಮಿ ಸೃಷ್ಟಿ ಮಲ್ತನಂದು ಇತ್ತನ ನಂಡ್ಲ ವೈಜ್ಞಾನಿಕವಾದ ತಂಡ ಪ್ರಾಕೃತಿಕ ಹಿನ್ನೆಲೆಡು ತುನ್ನಗ ಬುಕ್ಕ ಸೃಷ್ಟಿ ಆಯ್ನ ಪ್ರಾಕೃತಿಕ ವಿಕೋಪದ ಹಿನ್ನೆಲೆಡು ಈ ಭೂಮಿ ಪಶ್ಚಿಮ ಘಟ್ಟದ ಸಮುದ್ರ ಪಿರಪೋತು ಭೂಮಿ ಸೃಷ್ಟಿ ಆಯ್ನ ಮಂచి ವಿಚಾರ ಉಂಟು ಅಂಚ ಭೂಮಿ ಸೃಷ್ಟಿ ಅನ್ನಾಗ ಶುರುವಾದ ಬತ್ತನಕ್ಲಿ ಏರ್ ಪಂಚಿದನ ಚಿಂತನೆ ಮಲ್ಪನಾಕ ಚರಿತ್ರೆಕಾರರು ಇಂಚಿನ ಬರ್ಬೇನಿಕೆ ನಮ್ಮ ಇನಿ ತೂವೊಂದಿಪ್ಪು ನಚ್ಚಿದನ ಇನಿ ದೈವ ನರ್ತಕಿಯರು ಅತನ ಹರಿಜನ ಗಿರಿಜನ ಪಂಚಿದ ಸಮುದಾಯದಕ್ಲಿ ಮೂಲ ನಿವಾಸಿಲು ಮೂಲೆ ಪುಟ್ಟದು ಬುಳಿತನಕ್ಲಿ ಅತ್ತು ಬೇತ ಕಡಿರ್ದು ದ್ರಾವಿಡ ಜನಾಂಗದಕ್ಲಿ ಬತ್ತದ ಮುಲ್ಪ ಭೂಮಿನಿ ತೂಗೊಂಡೇರು ಅಂಚ ಭೂಮಿನಿ ತೂತುಪ ನೆಲೆ ಉಂತ್ಯಾರ ಅಟಣೆ ಮಲ್ತೊಂಡೇರು ಅಂಚನೆ ಒಲ್ಪ ಕಂಡ ಕಾಲೇಸ ಮಲ್ಪಲ್ಲಿ ಅಲ್ಪ ಪೂರ ಅವಕಾಶ ಇತ್ತನಲ್ಪ ಕಾಡನ್ನು ಕಟ್ತದು ಕೃಷಿ ಮಲ್ತೊಂದು ಬತ್ತೇರು ನಾಗ ಈತನಲ್ಪ ನಾಗಾಗ ಒಂಜಿ ಬನ ಮಲ್ತೊಂದು ಬತ್ತೇರು ದೈವಲನ ಆರಾಧನೆ ಮಲ್ತೊಂದು ಬತ್ತೇರು ಅಂಚ ತೂವರಪ್ಪನಾಗ ದೈವಲ ನಾಗಾರಾಧನೆ ದೈವಾರಾಧನೆ ನಾಗಾರಾಧನೆ ಇತ್ಯಾತ್ರ ಪನ್ನಕ್ಲಿ ಎಂಕ್ಲೆ ಭೂತಾರಾಧನೆ ದೈವಾರಾಧನೆ ಇತ್ತು ಆ ಭೂತಾರಾಧನೆನು ಆ ರೀತಿ ಅಕ್ಲು ಮಲ್ತೊಂದು ಬತ್ತೇರು ಈ ಭೂಮಿ ಪೂರ ಅಕ್ಲನ ಕೈಟಿತ್ತುಂಡು ಪನ್ಪಂತೆ ವಿಚಾರಣಕ್ಕೆ ಇತಿಹಾಸದ ಮೂಲಕ ತೆರೆದು ಬರ್ಪುಂಡು ನಮ್ಮ ಇನಿ ಪೂರ್ತಿ ಬುಕ್ಕ ಬತ್ತನಗ್ಲು ಯಾನು ಪುದರ ಪಂಡ ತಪ್ಪ ಒಂದು ಬಹುಶಃ ಶ್ರೇಣೀಕೃತ ಸಾಮಾಜಿಕ ವ್ಯವಸ್ಥೆ ತುಳುನಾಡು ಬ್ರಾಹ್ಮಣ್ಯರು ಜೈನರು ಅವೆಡ್ದಕ್ಕೆ ಬತ್ತನ ಶೆಟ್ರನಕ್ಲು ಗೌಡರ್ನಕ್ಲು ಇಂಚ ಮೇಲ್ಮೇಲ್ ಜಾತಿದಕ್ಲು ಪೂರ ಬತ್ತನಕ್ಲು ಮುಲ್ಪ ಪ್ರಭುತ್ವವನ್ನು ಸಾಧಿಸೋದು ಅಕ್ಲನ ಕೈ ಹಿಡ್ದು ಪೂರ್ತಿ ನಮ್ಮ ಭೂಮಿನ ದೆತ್ತೊಂಡ ಅಯ್ನ ಜೊತೆಟ್ಟು ಅಕ್ಲನ ನಾಗನು ಅಕ್ಲನ ದೈವಲೇನು ಪೂರ ನಮ್ಮ ವಶಕ್ಕೆ ದೆತ್ತೊಂದು ಅಕ್ಲು ಇನಿ ನಮ್ಮ ಅಡಿಯಾಳಾದಾಪನ ರೀತಿಯಡು ಇನಿ ಇತ್ತನ ಉಂಡು ಪನ್ಪನೆ ಬಹುಶಃ ಅಧ್ಯಯನದ ಸಂದರ್ಭ ತೆರಿ ಪಂಚಿದ ವಿಚಾರ ಒಂದೇನು ಪೂರ ಚರ್ಚೆಗೆ ಪುನಃ ಬಾರಿ ಮಲ್ಲ ಒಂಜಿ ವಿಪ್ಲವ ತೋಜಿ ನಂಗೆ ಆ ಹಿನ್ನೆಲೆಡು ತುಣಗ ದುಂಬುದ ಕಾಲೋಡು ಇಂಚ ಭೂಮಿ ರಹಿತರಾದ ಅಗ್ನ ದೈವ ನಾಗಪುರ ಅಗ್ಲೆ ಆರಾಧನೆ ಮಲ್ತೊಂದಿತ್ತನ ತೀರ್ಥ ಮುಲ್ಪ ಏರು ಭೂಮಿನ ಫಸ್ಟಿಗೂ ಹುಡುಕದ ಪತ್ತೀರ ಅಗ್ಲ ಇನ್ನು ಆರಾಧನೆ ಮಲ್ತೊಂದಿತ್ತರು ಕಾಲಕ್ರಮೇಣ ಸಂಸ್ಕೃತೀಕರಣದ ಪುದರಡು ಒಂದು ಪರಿವರ್ತನೆ ಅಂಡು ಇತ್ತಾತ್ರನೇ YN ಶೆಟ್ರು ಪಂಡೇರು ಬ್ರಹ್ಮಕಲಶ ಆವುಂದುಂಡು ಪಂತ ವಿಚಾರ ಅತ್ತನಂಡ ಸಮನ್ವಯಕಾರರು ಪಂಡೇರು ನಮ್ಮ ಒಂಜಿ ಕಲ್ಲು ಪಾಡ್ದು ಭೂತನ ಆರಾಧನೆ ಮಲ್ತೊಂದಿತ್ತ ಪಂಚಿನ ಸ್ಥಿತಿ ಬಹುಶಃ ಎಂಕ್ಲೆ ಎಲ್ಲಿ ಇಪ್ಪನಾಗ ಎಂಕು ಗೊತ್ತಿತ್ತು ಲೆಕ್ಕ ಎನ್ನ ಇಲ್ಲ ದೈವಲಿತ್ತನ ಸರಳದ ಮರತ್ತ ಬುಡೊಟ್ಟು ಒಂಜಿ ಕಲ್ಲುದ ರೂಪಡಿತ್ತ ಕಾಯರದ ಮರತ್ತ ಬುಡೊಟ್ಟಿತ್ತ ಇನಿ ಓಡೆಗೆ ಬತ್ತ ಐಕ್ ಶಿಲ್ಪಶಾಸ್ತ್ರದ ಒವೇ ಒಂಜಿ ಸ್ವರೂಪ ಇಜ್ಜಾಂಡ ಇಟ್ಟು ಆತನ ಸಂಸ್ಕೃತದ ಪ್ರವೇಶ ಇಜ್ಜಾಂಡು ಬ್ರಾಹ್ಮಣ್ಯರನ್ನ ಪ್ರವೇಶ ಇಜ್ಜಾಂಡು ಶಾಸ್ತ್ರದ ಪ್ರವೇಶ ಇಜ್ಜ ಬ್ರಾಹ್ಮಣ್ಯರ ಬಣ್ಣ ಜಾತಿ ವಾಚಕತ್ತು ಪೌರೋಹಿತ್ಯದ ಪ್ರವೇಶ ಇಜ್ಜಾಂಡು ಬಂತ ವಿಚಾರ ನಂಗೆ ಗೊತ್ತುಂಡು ಇನಿ ಬತ್ತದವು ಮುಂದಿಲಿಗೆ ಬತ್ತನು ಮುಂದಿಲ್ದು ಇಲ್ಲದುಲಾಯಿ ಬತ್ತನು ಇಲ್ಲದುಲ ಹಿಡ್ದು ಇನಿ ಸಾರ್ವಜನಿಕ ವೇದಿಕೆಗೆ ಬತ್ತನಂಚಿನ ಸ್ಥಿತಿ ಇಟ್ಟೆ ನಮ್ಮ ಉಲ್ಲ ಒಂದು ಈ ರೀತಿಯ ಪಲ್ಲಟ ಬಾರಿ ಮಲ್ಲೆಡು ಆಯ್ನಂಚಿನ ಪೊರ್ತುಡು ನಮ್ಮ ಇನಿ ಐನ ಆರಾಧನಾ ಸ್ವರೂಪನು ಕೂಡ ತೂನಾಗ ತುಳುನಾಡದ ಇತಿಹಾಸನು ತೂನಾಗ ಒವ್ವೇ ಒಂಜಿ ದೇವಸ್ಥಾನ ಅಡಿನಿ ಅವು ಶೈವ ದೇವಸ್ಥಾನ ಎಪ್ಪು ಅತ್ತು ನಂಡ
ವೈಷ್ಣವ ದೇವಸ್ಥಾನ ಇಪ್ಪು ಒವ್ವೇ ದೇವಸ್ಥಾನ ತುಲೆ ಅತಂಡ ಜೈನರ್ನ ಆರಾಧನಾ ಕೇಂದ್ರ ಇಪ್ಪು ಓಲು ಪೋತು ತುಂಡ್ಲ ಒಂಜಿ ನಾಗೆ ಒಂಜಿ ಭೂತ ಉಂಡೆ ಉಂಡು ಇಂದು ಇತಿಹಾಸ ಎಂಚಿನವ ನಂಗೆ ಸಾಕ್ಷಿಗೆ ದೂರ ಪೋವಡ್ದು ಇಜ್ಜಿ ಮೂಲತಃ ಮುಲ್ಪ ಇತ್ತಿನ ನಾಗ ಆರಾಧನೆ ಭೂತ ಆರಾಧನೆ ತುಳುನಾಡು ಪನ್ಪುನವು ಮೂಲತಃ ಮುಲ್ಪದ ಆರಾಧನಾ ಜೀವಾಳ ಎಂಚಿನಕ್ಕೆ ಎಣ್ಣಗ ನಾಗ ಆರಾಧನೆ ಭೂತ ಆರಾಧನೆ ಈ ವೈದಿಕೀಕರಣ ಬತ್ತಿ ಬುಕ್ಕ ವೈದಿಕೀಕರಣ ಸಂಸ್ಕೃತೀಕರಣದ ಪುದರಡಿನಿ ಈ ರೀತಿಯ ಮಲ್ಲ ಪಲ್ಲಟ ಆತಂಡು ಆ ಒಂದು ಇನಿ ಬ್ರಹ್ಮಕಲಶಂ ಆಪನಡೆ ಮುಟ್ಟ ನಮ್ಮ ಎತ್ತದೈನಿ ಇಂಚತ್ವನಾಗ ಬಹುಶಃ ಒಂಜಿ ಕಾಲಡು ತುಳುನಾಡಿಡ್ಲ ಪ್ರಕೃತಿ ಆರಾಧನೆ ನಾಗಾರಾಧನೆ ಅವಡು ಭೂತಾರಾಧನೆ ಒಂದು ಪ್ರಕೃತಿದ ಭಾಗ ಪ್ರಕೃತಿ ಆರಾಧನೆ ಆಂಡ ಇನಿ ಸಂಸ್ಕೃತೀಕರಣದ ಪುದರಡು ನಾಗನ ಭೂತನ ನಮ್ಮ ಪ್ರತಿ ದೇವಸ್ಥಾನಡು ತೂಪ ಪ್ರತಿ ಅವು ಶೈವ ದೇವಸ್ಥಾನ ಇಪ್ಪು ವೈಷ್ಣವ ದೇವಸ್ಥಾನ ಇಪ್ಪು ಬಸದಿ ಇಪ್ಪು ತುಳುನಾಡದ ಸಂಸ್ಕೃತೀಕರಣದ ಪುದರಡು ಒವ್ವು ಪೂರ ಪ್ರವೇಶ ಆದ ಆರಾಧನಾ ಕೇಂದ್ರ ಆವೊಂದುಲ್ಲನ ಅಲ್ಲೂ ಪೂರ ನಾಗಾಲ ದೈವಲ ಉಲ್ಲೇ ಉಲ್ಲ ಭೂತಳು ಉಲ್ಲ ನಿಕ್ಲು ಬಂಡತ್ತುಲೆ ಆಂಡ ಇಂಚಿನ ಅಂಡಕೆನ್ನಗ ತುಳುನಾಡು ಮೂಲ ನಿವಾಸಿಲಾದಿತ್ತಿನ ಜನಾಂಗನು ಆ ರೀತಿ ಪಿದೈ ನೂಕ್ಯನ ನಮ್ಮ ಅವೇ ರೀತಿ ನಾಗಲ್ನ ಭೂತಲ್ನ ದೇವಸ್ಥಾನದ ಪಿದೈ ದೀತ ಆರಾಧನೆ ಮಲ್ಪನಂಚ ಒಂಜಿ ಸಮನ್ವಯತೆ ಮುಲ್ಪ ಐಂಕ ಪುದರ ಸಮನ್ವಯತೆಯಿಂದ ನಮ್ಮ ಅಧ್ಯಯನಕಾರರು ಕೊರೊಂದು ಬತ್ತೇರೇನು ಸಮನ್ವಯತೆ ಬಹುಶಃ ವಿಶ್ಲೇಷಣೆ ಮಲ್ತೊಂದು ಪೋವಲಿನ ಕುಂದೇನು ಅಂಚ ನಾಗೆಲ ಪಿದೈ ಉಂಡು ದೇವಸ್ಥಾನದ ಅವು ಶೈವ ದೇವಸ್ಥಾನ ಇಪ್ಪು ವೈಷ್ಣವ ದೇವಸ್ಥಾನ ಇಪ್ಪು ಅತನ ಬಸದಿ ಇಪ್ಪು ಪಿದೈಡು ನಾಗೆಲ ದೈವಲ ಪೂರ ಪಿದೈ ಉಲ್ಲ ಅಂಚನೆ ಇನಿ ಮುಟ್ಟಲು ಇನಿಕ್ಕಲ ಕೆಲವು ದೇವಸ್ಥಾನ ನೆಡು ಐನ ಮೂಲ ನಿವಾಸಿಲು ಮುಲ್ಪದಾಗಲು ಪಿದೈ ಉಂತುನಂತಿನ ಪರಿಸ್ಥಿತಿ ಇನಿಕ್ಕಲ ಸಾಕ್ಷಿಯಾದ ಕೆಲವು ಕಡೆ ತಿಕ್ಕೊಂದುಂಡು ಇಂದಿನ ಪೂರ ನಮ್ಮ ಚಿಂತನೆ ಮಲ್ಪಡಾಪುಂಡು ಒಂಜಿ ಕಾಲದ ಪ್ರಕೃತಿ ತತ್ವ ಪ್ರಕೃತಿ ಆರಾಧನೆ ಸಂಕೇತವಾದಿತ್ತಿನಂತಿನ ನಾಗಾರಾಧನೆ ಅತನ ಭೂತಾರಾಧನೆ ನಂಗೆ ಗೊತ್ತಿತ್ತಲಿಕ್ಕೆ ಸರಳಿ ಮರತ ಬುಡೊಟ್ಟು ಅತನಂಡ ಕಾಸರ್ಕನ ಮರತ ಬುಡೊಟ್ಟು ಒಂಜಿ ಗುಡ್ಡೆಡು ಒಂಜಿ ಸಾಂಕೇತಿಕವಾದ ಒಂಜಿ ಕಲ್ಲು ಪಾಡ್ದ ಆರಾಧನೆ ಮಾಡ್ತೋಯ್ತು ನಾವು ಇನಿ ಶಾಸ್ತ್ರೀಯ ರೂಪ ಪೋದು ಐಕೆ ನಿರ್ದಿಷ್ಟವಾಯಿನಂಚಿನ ಕಲ್ಲು ಬೋರ್ಡು ನಿರ್ದಿಷ್ಟವಾಯಿನಂಚಿನ ಗುಡಿ ಬೋರ್ಡು ಬಹುಶಃ ವ್ಯಾಪಾರೀಕರಣ ಆವೊಂದು ನೊಂದು ಎಂಕು ತೋಜುಂಡು ಒಂದು ಇನಿ ಈ ಬಹುಶಃ ಕರಿನ ಒಂಜಿ 30-40 ವರ್ಷದ ಇಂಚಿ ಭಾರಿ ಬದಲಾವಣೆ ಆಯ್ನಂಚಿದ್ ನಾವು ಮುಂದೆ ನಮ್ಮ ಭಾರಿ ಚಿಂತನೆ ಮಲ್ಪಡಾಪುಂಡು ಪ್ರಕೃತಿ ಆರಾಧನೆ ನಂಗೆ ಮೂಲವಾದ ಬೋಡೈನಂಚಿನ ಗಾಳಿ ನೀರು ಓವು ಪಂಚಭೂತ ಪನ್ಪತ್ತ ನಮ್ಮ ಉಂದೆದ ಸ್ವರೂಪವಾದ ನಾಗಾರಾಧನೆ ಭೂತಾರಾಧನೆ ಇತ್ತಿನ ನಮ್ಮ ಇನ್ನು ಓಡೆ ಮುಟ್ಟ ಕೊಂಡು ಪೋಯವನ್ನು ಚಿಂತನೆ ಮಲ್ಪಡಾಪುಂಡು ಅಂಚಾಯನ ಹೇಳಿದಾರೆ ಬಹುಶಃ ಈ ನೆಲೆಟ್ಟು ನಮ್ಮ ವಿಶೇಷವಾದ ಚಿಂತನೆ ಮಲ್ಪಡು ಇನಿ ಈ ದೈವ ಅತ್ತಂಡ ನಾಗೆ ಅತ್ತಂದ್ರ ಮೂಲ ಆರಾಧನಾ ಕ್ರಮ ಇಂಚಿನ ಉಂಡು ಒಂದು ಏರನ ಒರಿಯನ ಸೊತ್ತತ್ತು ಒಂದು ಏರನ ಒರಿಯನ ಸೊತ್ತತ್ತು ಈ ಭೂಮಿ ಒರಿಯನ ಸೊತ್ತತ್ತು ಎಂಚನ ಅಂಚನೆ ಮುಲ್ಪದ ಆರಾಧನಾ ಕ್ರಮಕ್ಕೂ ಆರಾಧನಾ ದೈವ ದೇವರ ಎಂಚಿನ ಒಳ್ಳೆ ಒರಿಯನ ಸೊತ್ತತ್ತು ಮಾತೆರ್ಲ ಜೊತೆ ಸೇರಿದು ಮಲ್ಪನಂಚಿನ ಅಂಚನ ಏಕಸ್ವಾಮ್ಯ ಒಂದು ಎಂಕ್ಲನೇ ಪಣದು ಹಠ ಕಟ್ಟದು ಜಗಳೋಗಿ ಬಿಡ್ಪಣ ತಪ್ಪು ಅವು ದೈವದ ವಿಚಾರ ದಯಂದಿಕೆ ಅನ್ನಗ ದೈವ ನಂಗೆ ಲೌಕಿಕ ಅಡಿತನಾಗಲಿ ಈಗ ಆಧ್ಯಾತ್ಮದ ಒಂಜಿ ಸಾದಿ ತೋರಿಪಾಪನಂಚಿದ್ ನಾವು ನಮ್ಮ ಲೌಕಿಕಡು ನಿರ್ದಿಷ್ಟ ಸಮಯಗೂ ಮಾತ್ರ ಇಪ್ಪನಾಗ್ಲು ಅಂಚೆ ಏನಿದ್ರೆ ಪೊರ್ಲುಡೆ ಬದುಕೊಡು ನಾ ಮಾತೆಲ್ಲ ಒಗ್ಗಟ್ಟಾದ ಬದುಕೊಡು ಆಂಡ ಇನಿ ದೈವ ದೇವ್ರನ್ನ ಪುದರ ಪತ್ತೊಂದೇ ನಮ್ಮ ಜಗಳ ಮಲ್ತಂದ್ರೆ ಒಂದು ವಿಪರ್ಯಾಸ ಏನಿತ್ತ ಈ ನೆಲೆಟ್ಟು ನಮ್ಮ ಭಾರಿ ಚಿಂತನೆ ಮಲ್ಪಡ ಅಪ್ಪಣದು ಪಂಡೊಂದ್ಯಾನು ವಿಶೇಷವಾದ ನಂಗೆ ಪ್ರಕೃತಿ ನಾಶದ ಸಂಕೇತ ನಂಗೆ ತೋಜೊಂದು ನೀನು ದೈವಾರಾಧನೆ ನಾಗಾರಾಧನೆ ಪ್ರಕೃತಿದ ಸಂಕೇತ ಆಂಡ ಇನಿ ಪ್ರಕೃತಿನ ಸರ್ವನಾಶ ಮಲ್ತೊಂದಿಲ್ಲ ದೈವದ ಪುದರಡು ನಾಗನ ಪುದರಡಿ ನಿಮ್ಮ ಅಂತಂದಿಲ್ಲ ಒಂದೇದ ಬಗ್ಗೆ ನಮ್ಮ ಚಿಂತನೆ ಮಲ್ಪಡಾಪುಣ ಮುಲ್ಪದ ನೆಲಮೂಲದ ಸಂಸ್ಕೃತಿ ನೆಲಮೂಲದ ಧಾರ್ಮಿಕ ವಿಚಾರ ಒಂದು ಅಂಚೆ ಹೇಳ್ತಾರೆ ಈ ಬಗ್ಗೆ ಚಿಂತನೆ ಮಲ್ತಿದ್ದಿಂದಿತ್ತು ನಂಡ ಮಿತ್ತಿಗೆ ನಂಗೆ ಭಾರಿ ಮಲ್ಲ ತೊಂದರೆ ಹಾಕೊಂಡು ನಾಗೆ ಆವಡು ದೈವ ಆವಡು ದೇವರ ಆವಡು ಆ ದೈವ ದೇವರು ಪೂರ ಪ್ರಾಕೃತಿಕವಾಯಿನ ಸಂಕೇತ ಭಾರಿ ಪಿರಾಕ ಅಧ್ಯಯನ ಮಲ್ತೊಂದು ಪೋನಾಗ ಅಲ್ಲಿ ಈ ರೀತಿದ ದೇವಸ್ಥಾನ ಆವಡು ಸ್ಥಾನ ಆವಡು ಅತ್ತಂದಂಡು ಈ ರೀತಿದ ಮೂರ್ತಿದ ಪರಿಕಲ್ಪನೆ ಓಲ್ಲ ಇತ್ತು ನಾವು ನಂಗೆ ತೆರೆದು ಬರ್ಪೂಜೆ ನಮ್ಮನ್ನು ಭಾರಿ ದುಂಬರಿತ ವಿದ್ಯಾಭ್ಯಾಸ ಮಲ್ತ ಮಸ್ತು ತೆರೀತಾ ಅಂಡ ಪ್ರಕೃತಿನ ಸರ್ವನಾಶ ಮಲ್ತೊಂದು ಬರ್ಪನಂಚಿನ ನಿಲಕ್ಕೆ ಪೋತ ಬಹುಶಃ ಒವ್ವೇ ನಮ್ಮ ಭೂತಸ್ಥಾನ ಆವಡು ದೇವಸ್ಥಾನ ಆವಡು ಅತಂಡ ಬಾಕಿ ಧರ್ಮದ ಒವ್ವೇ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಗಳು ನೀನು ಒರಿಪೂಜೆ ನಮ್ಮನ್ನು ಒರಿಪೋಡೊಂದಿತ್ತು ಅಂಡ ಪ್ರಕೃತಿ ಒರಿಪೋಡು ನಂಗೆ ಸರಿಯಾಯಿನ ಗಾಳಿ ಸರಿಯಾಯಿನಂಚಿದ ನೀರು ಪಂಚಭೂತ ಒಂದು ಎಂಚಿನ ಪನ್ಪುನ ಅವು ಪೂರ ದುಂಬುದಕ್ಲನ ಈ ಆರಾಧನಾ ಪ್ರಕೃತಿ ತತ್ವದ ಭೂತಾರಾಧನೆ ನಾಗಾರಾಧನೆ ಇತ್ತಿನ ಪಂಚಿನ ವಿಚಾರ ನಿಕ್ಲೊಂದು ದುಂಬುದಿ ಒಂದು ಈ ಹಿನ್ನೆಲೆಟ್ಟು ನಮ್ಮ ಚಿಂತನೆ ಮಲ್ಪಡಾಪುಂಡು ಇನಿ ಒಂಜಿ ದೈವನ ಪತ್ತೊಂದೊಂದು ಎನ್ನವೇ ಪನ್ಪುನಂಚಿನ ಜಗಳಗು ಪಿತರ್ನಂಚಿನ ಪರಿಸ್ಥಿತಿ ನಮ್ಮ ಉಲ್ಲ ಒಂಜಿ ಸಂಸ್ಕೃತಿಯೊಂದು ಎನ್ನವೇ ಪನ್ಪುನಂಚಿನ ಪರಿಸ್ಥಿತಿ ನಮ್ಮ ಉಲ್ಲ ಬಹುಶಃ ನಮ್ಮ ಇಂಚೆ ಜಗಳ ಮಲ್ತೊಂದಿತ್ತು ನಂಡ ನಮ್ಮ ಜೋಕ್ಲೇನು ನಮ್ಮ ಬಹುಶಃ ಒಂಜಿ ರೀತಿಯ ಆಗಲೀಗ ಅನಾಥ ಪ್ರಜ್ಞೆ ಕಾಡು ನಂಚಿನ ಸ್ಥಿತಿಗೆ ನಮ್ಮ ಕೊಂಡೊಂದು ಪೋಪ ನಂಚಿ ವಿಚಾರ ನಿಕ್ಲ ತುಂಬುದಿ ಒಂದು ಇಂಚಿತಿ ಒಂಜಿ ವೇದಿಕೆಯನ್ನು ನಮ್ಮ ಸಂಪತ್ತು ಸುವರ್ಣರು ಬಾರಿ ಪೊರ್ಲದ ವೇದಿಕೆ ಒದಗದು ಕೊಡ್ತೀರು ಈ ವಿಚಾರ ಪಾತಿರಂದು ಒಪ್ಪಣ ಮಸ್ತು ಸಂಗತಿ ಉಂಡು
ಒಂದು ಚಿಂತನೆಗೊಂಜಿ ವೇದಿಕೆ ಮಲ್ತು ಕೊಡ್ತಾ ನಮ್ಮ ಚರ್ಚೆ ಮಲ್ಪೊಡಿ ಈ ಬಗ್ಗೆ ಜಿಜ್ಞಾಸೆ ಮಸ್ತ್ ಉಂಡು. ಏಪ ಪ್ರಕೃತಿ ಒರಿಯುಂಡ ಆನಿ ನಮ್ಮ ಉಸಿರು ದೆಪ್ಪೋಲಿ ಅತ್ತನ ಉಸಿರು ನಂಗೆ ಜೀವ ಒರಿಯಾರ ಸಾಧ್ಯ ಉಂಡು. ದೈವ ದೇವರು ನಾಗೆ ಅವಡು ಪ್ರತಿಯೊಂಜಿ ದೇವರ್ಲ ಇತ್ತು ನಾವು ದುಂಬು ಐಕು ಒವ್ವೆ ಶಿಷ್ಟಾಚಾರದ ಈ ರೀತಿಯ ವಾಸ್ತುದ ಪರಿಕಲ್ಪನೆ ಇಜ್ಜಂಡು ದುಂಬು ಅಧ್ಯಯನಡು ತೆರೆದ ಬರ್ಪನ ಪ್ರಕಾರ ಒವ್ವೆ ವಾಸ್ತುದ ಪರಿಕಲ್ಪನೆ ಇಜ್ಜೆ ನೀನು ಪೂರಲ ಬಿಸ್ನೆಸ್ ಆತು ನಮ್ಮ ಅರ್ಥ ಮಂತ ನೋಡು ಪ್ರತಿಯೊಂಜಿ ಕೂಡಲ ಬಿಸ್ನೆಸ್ ಆತಂಡು ಇನಿ ದೈವ ನರ್ತಕೇರ್ನ ಅಲ್ಪಾಡ್ದು ಶುರು ಅಂದ್ರೆ ಪ್ರತಿಯೊಂಜಿಲ್ಲ ಇನಿ ವಾದ್ಯ ಓಲಾಗ ಇಪ್ಪತ್ತಂದಂಡ ಅವು ಪಣರ ಹೋಗಿ ಪ್ರತಿಯೊಂದು ಸಂಗತಿಲ್ಲ ಇನಿ ಒಂಜಿ ವ್ಯಾಪಾರದ ಕೇಂದ್ರ ಭಾಗ ಆತು ಪೋತು ನಮ್ಮ ವಿಚಾರ ನಮ್ಮ ಅರ್ಥ ಮಲ್ತೊಂದಿತ್ತಂದಂಡ ಏಪ ಪ್ರಕೃತಿ ಒರಿಪುಂಡ ಆನಿ ನಮ ಒರಿಪ ಪ್ರಕೃತಿ ನಾಶ ಅನ್ನಂದಂಡ ನಮ್ಮ ಕಟ್ಟು ನಂಚಿನ ಗುಡಿ ಆವಡು ದೇವಸ್ಥಾನ ಆವಡು ಒವ್ವೆ ಒರಿಯರ ಸಾಧ್ಯ ನಂಗೆ ಬೋಡೆನಾತ್ ನಿದರ್ಶನ ಇಂಚಿನ ಎತ್ತಿಕೊಂಡು ಅಂಚಾಯನ್ ಹಿಡ್ದಾರ ನಂಗೆ ಮೂಲಭೂತವಾದ ಪ್ರಕೃತಿ ದೈವ ದೇವರು ಆ ಹಿನ್ನೆಲೆಡು ದುಂಬದಾಕ್ಲು ಈ ರೀತಿಯ ಭೂತಾರಾಧನೆ ಅಥವಾ ನಾಗಾರಾಧನೆ ಆಚರಣೆ ಮಲ್ತೊಂದು ಬತ್ತೆ ರೀತಿ ಪನ್ಪನೆ ನಮ್ಮ ತಿರಿಯಂದೇ ಪೋಣೊಂದಿತ್ತಂದಂಡ ನಮ್ಮ ಜೋಕ್ಲೆಗ್ ಬಾರಿ ಮಲ್ಲ ಒಂಜಿ ಉಡುಗೊರೆ ಅತ್ತು ಶಾಪ ಅದು ಪರಿಣಾಮ ಸದ ಮಂಚ ವಿಚಾರ ನಿಕ್ಲ ದುಂಬುದಿ ಒಂದು ಅವಕಾಶ ಇತ್ತಿಂದ ಎಂಕ್ಲನ ಪಾತ್ರೆಗೆ ಪ್ರತಿಕ್ರಿಯೆ ಎತ್ತಂದಂಡ ಚಿಂತನೆ ಎತ್ತಂದಂಡ ದುಂಬದ ಸಂದರ್ಭಡು ಪನ್ಯರಾಗ್ಯಾನು ತಯಾರು ಲೆಪ್ಪನ ಮಂಚ ವಿಚಾರ ಪಂಡೊಂದು ಈ ಅವಕಾಶ ಒದಗಿಸಿ ಕೊರನಂಚಿದ್ದನ ನಮ್ಮ ಸಂಪತ್ ಬೇರೆಗೆ ಸೊಲ್ಮೆ ಸಂದೆ ಆಯಿತು ವಿಶೇಷವಾದ ಮತ್ತೊಂದು ಮಾತ ಸಮಿತಿ ದಾಖಲೆಗ್ಲ ಅಂಚನೆ ಈ ವೇದಿಕೆ ಡಿಪ್ಪು ನಂಚಿದನ ಗಣ್ಯರೇಗ ಗುರುಕರ್ಮ ವಹಿಸಿನ ನಮ್ಮ ಕೆ ಪೇಜಾವರ ಬೇರೆಗ್ಲ ಸೊಮ್ಮೆ ಸಂದಾಯಿತ ಮಲ್ತೊಂದು ಎನ್ನ ರೆಡ್ಡು ಪಾತ್ರೆನು ಉಂತಾವೇಡಿಗೆ ನಮಸ್ಕಾರ. ಬಾರಿ ಪುರ್ಲುದ ಪಾತ್ರಗತೆ ಸರ್, ವಸ್ತುನಿಷ್ಠತೆ ಇತ್ತು ನೈಟಿ ವಸ್ತುನಿಷ್ಠತೆ ಇತ್ತು. ಯಾನೊಂಜಿ ಇರ್ನ ಪಾತ್ರೆ ಒಂಜಿ ರೆಡ್ಡು ಶಬ್ದವನ್ನು ಪತ್ತೊಂದು ಮಾತ್ರ ಒಂಚೂರು ಪಾತ್ರೆದು ಎಡ್ದು ಬೊಕ್ಕ ಯದುಪತಿ ಗೌಡ್ಯರ್ ನಡಿಂಚಿ ಪೋಪಾಯನ್ ಒಂಜಿ ಶಬ್ದದ ಅಂದು ಕೇಂಡ ಇರ ಪಣಿನ ಒಂಜಿ ವ್ಯಾಪಾರೀಕರಣ ಬೊಕ್ಕೊಂಜಿ ಬಿಸ್ನೆಸ್ ಒಂದು ನೂತು ಸತ್ಯವೈನ ಚಿತ್ರ ವಿಚಾರ. ಒಂಜಿ ವ್ಯಾಪಾರೀಕರಣ ಎಂಚಾತರಂದೇನು ಎಲ್ಲೇ ಉದಾಹರಣೆ ಪನ್ಪಾಯನ್ ಅತ್ಯಂತ ಕೆಳಸ್ತರದ ಜನಮಂದದ ನಡುಟು ಒಂಜಿ ವ್ಯಕ್ತಿ ಪುಟುದು ಬರ್ಪೇರಿ ಆರ ಮೂಲದ ಜಾಗ ಓಲೊಂದು ಕೇಂಡ ಅವು ಕುತ್ತಾರು ಪನೊಂದು ಬತ್ತೇರು ಮಾತೆರ್ಲ ಕುತ್ತಾರು ನಿಗ್ಲೆ ಅಪ್ಪ ಮಂಡೆ ಪೋಡಿ ಏರು ಬಂದು ಮಾತೆಲ್ಲ ಪನೊಂದು ಪೇರು ಎಂಕಪ್ಪಗ ಯಾನು ಅಕಲೊಟ್ಟಿಗೆ ಮಸ್ತ್ ಕೈತಂಡು ಪೋದು ಅವನು ತೆರಿಯನೋಡು ಪಂದು ಪೋನಗ ಬೊಕ್ಕೆ ಕಡೆಗೆ ತಿಕ್ಕಿನ ಓಲೊಂದು ಕೇಂಡ ಆರು ಪುಟುದಿನ ಕುತ್ತಾರಡತ್ತು ಆರು ಕಾಯ ಬುಡ್ದು ಮಾಯ ಸೇರಿದ ಜಾಗ ಕುತ್ತಾರೆ ಆಡು ಆರು ನಿಜವಾದ ಪುಡುದಿನ ಜಾಗ ಕೊರ್ರೆಪಾಡಿ ಬಾರ್ಕೂರುದ ಕೊರ್ರೆಪಾಡಿ ಬನ್ಪೆ ಜಾಗ ತಿಕ್ಕಡೆ ಅವೇ ಕೊರ್ರೆಪಾಡಿ ಇನ್ನಿಕ ಕೂರಾಡಿ ಆತನು ಕೂರಾಡಿ ಸೀತಾರಾಮ ಶೆಟ್ಟರು ಪಂಡ ಬಾರಿ ಮಲ್ಲೊಂಜಿ ಸಾಹಿತಿ ನಮ್ಮ ಗಮನಡುಲ್ಲೇರಾರು ಆ ಕೂರಾಡಿಗೆ ಪೋಯಾರಂದಾಂಡ ಕೊರ್ರೆಪಾಡಿಗೆ ಪೋಯಂದಾಂಡ ಅವು ಕೊರ್ರೆ ಪಂಡ ಆ ಶಬ್ದಗಳೊಂದು ಅರ್ಥ ನಾಡೋದು ಪೋನಾಗ ಕೊರ್ರೆ ಪಂಡ ಕೊರಗರು ಅಗ್ರಹಾರ ಪಂಡ ಬ್ರಾಹ್ಮಣರ ಕೇರಿ ಕೊಪ್ಪ ಪಂಡ ಹರಿಜನಕಲ ಕೇರಿ ಇಂಚ ಪ್ರಭಾವ ಮಸ್ತ್ ಉಪ್ಪುಡವು ಆ ಶಬ್ದಗಳು ನಮ್ಮ ಗಲಸನ್ನು ಬುಡ್ಚಿ ನಮ್ಮ ಆಂಡಲ ಆ ಸಮುದಾಯ ಇನಿಕ್ ಎಂಚ ಉಲ್ಲೆರಿಂದ ನಮ್ಮ ಪಿರ ತಿರುಗಿದು ತೂಗೋಡು ಕೊಕ್ಕಡ್ತಾರೆ ನಮ್ಮ ಹೊರ ತಿರುಗಿದು ತೂಗೋಡು 2014-17 ದಾನು ಒಂಜಿ ಸೆನ್ಸಸ್ ಅನಗ ಅಕಲ್ನ ಇಡೀ ಜಿಲ್ಲೆಡುಪಿನ ಜನಸಂಖ್ಯೆ 4,000 ಎನ್ಮನ್ನೋದು ಇತ್ತೆ 5 ಮುರಡಿ ಒಂಜನ ತಿಕ್ಕಿರಿ ಇತ್ತೆ 5 ಕಡಿಮೆ ಆತರಂದು ಪಂಡಿರಿ ಅಕಲ್ನ ಒಂಜೇ ಕೊರಗುದಾದಂದು ಕೇಂಡ ಒಂಜೇ ಅಕಲ್ನ ಬೇನದಾದಂದು ಕೇಂಡ ಎನ್ನ ಎಂಕಲ್ನ ಅಜ್ಜರಿ ಮಾತೆರೆಗಳ ಬೋಡು ಅಂಡ್ ಎಂಕುಲಿ ಮಾತ್ರ ಏರೆಗಳ ಬುಡ್ಚಿ ಅಜ್ಜರಿ ಎಂಕಲ್ನ ಮಾತೆರೆಗಳ ಬೋಡು ಅವು ವ್ಯಾಪಾರೀಕರಣ ಅತ್ತಂಡ ಒಂಜಿ ಎಂಚಿನ ಬಿಸ್ನೆಸ್ಸ ಎಂಚಿನ ಅವು ಎಂಚಿನ ಆದುಪ್ಪು ಅವ ಅಕಲ್ ಇಚ್ಛೆಗೆ ಸಂಬಂಧಪಡದಿನ ಈ ಬಗೆಟ್ ಬಾರಿ ಬೇನೆ ನಮ್ಮ ಉಡಲ್ದ ಉಲೈ ಉಂಡು ಆಯ್ತು ಒಟ್ಟಿ ಒಂದು ನಮ್ಮ ನೆಲತ ಮೂಲ ಜನಾಂಗ ಇರು ಪಂಡರೇನು ಬಾರಿ ಪೊರ್ಲುಡು ಪಂಡರ್ ನಮ್ಮ ನೆಲತ ಅವು ವೈನ್ಶೆಟ್ಲ ಪಂಡರವೇನು ನಮ್ಮ ನೆಲತ ಮೂಲ ಜನಾಂಗ ಇನಿ ದೈವ ದೇವೇರು ನಾಗದೇವೇರು ದೈವ ಅತನ ಭೂತ ಒರಿದನ್ ಪಂದಾಂಡ ಅಕ್ಲೆಡ್ದ ಹತ್ರ ಅಂದು ಪನಿಯರ ನಮ್ಮ ಇಷ್ಟಪಡಪ್ಪ ಕಲ್ಲು ಪಾರ್ದು ನಂಬೀರ ಅಪ್ಪಗ ಅಕ್ಲಿ ದಾಲ ಸಾಧ್ಯವನ ಅಂಚಿತ್ರ ಪೊರ್ತುಂಡು ಉಪ್ಪಡು ಇಂಚಿನ ಉಪ್ಪಡು ಅವಿನ ಪಾತ್ರ ಪಂಡ ಬಾರಿ ದೀರ್ಘ ಚರ್ಚೆಯರ ಸಾಧ್ಯತೆ ಉಂಡು ಈತ ಸರ್ ಯದುಪತಿ ಗೌಡ್ರು ನಮ್ಮ ದುಂಬುದ ವಿಚಾರ ಮಂಡನೆ ಮಲ್ಪಡು ಬಂದು ವಿನಂತಿ.
ಸ್ಥಳದ ಸನ್ಯಾಸಿಗಳಿಗನ್ನ ನೆನೆತೊಂದು ಇನ್ನಿತ್ತ ಈ ಮಲ್ಲ ಚಾವಡಿಡು ಈ ಲೇಸಿನ ನಡಪಡದು ಕೊರ್ಪಣಂಜನ ಕೆ ಪೇಜಾವ್ರೆ ವಿದ್ವಾಂಸರ ವೈ ಎನ್ ಶೆಟ್ರೆ ದಿವಾ ಕೊಕ್ಕಡ್ರೆ ಚೇತನ್ ಸೋಮೇಶ್ವರ್ರೆ ಯೋಗೀಶ್ ಕೈರೋಡ್ಲೆ ಅಕ್ಲ ರೀತಿಡು ಸಂಶೋಧನೆ ಮಲ್ತನಕ್ಲು ಆಂಡ ಎಂಕೊಂಜಿ ವಿಷಯ ಪಂತೇರು ಸಂಪತ್ತೇರು ದೈವಾರಾಧ ಇನ್ನು ಇವತ್ತು ಸವಾಲು ಇನ್ನು ಹೆಂಚಿನ ಸವಾಲು ಆ ಸವಾಲನ್ನು ಎದುರಿಸೋಪಣ ಭಾರಿ ಕಷ್ಟ ಇನಿ ದಾಯಗಂದು ಬಂಡ ಕೊಕ್ಕಡದ ಪಂಡೇರು ನಾಗಾರಾಧನೆ ಮುಲ್ತ ಮೂಲ ಇತ್ತಂಡು ಅವು ಇನ್ನಿಕ್ಕೆ ಐಕೆ ಶಾಸ್ತ್ರೀಯತೆ ಬರ್ತದೆ ನಾಗಬನ ಬರ್ತದೆ ಐಕೆ ಸಂಸ್ಕೃತ ಪದ ಬರ್ತದೆ ಎಂಚೆಂಚಿನ ಒಡೆಮುಟ್ಟ ಪೋತನು ಅವೇ ನಾಗಾರಾಧನೆ ಮೂಲ ಕುಂದಾಪುರ ತಾಲೂಕದ ಎಡಾಡಿ ಮತ್ಯಾಡಿಡು ಅಲ್ಪ ಒಂಜಿ ಕಾಡ್ಯನಾಟ ಅಂದು ನಡತೀನಿ ಸುಮಾರು 30 ವರ್ಷಕ್ಕೆ ದುಂಬು ಉಡುಪಿದ RRC ದಕ್ಲನ ಒಂಜಿ ತಂಡ ಪೋದು ಅಲ್ಪ ರಡ್ಡು ದಿನ ರಾತ್ರಿ ಪಗೆಲ್ಡು ಈ ಕಾಡ್ಯನಾಟದ ಒಂಜಿ ಆಚರಣೆಯನ್ನು ಕಾಡದ ಉಳಾಯಿ ಒಂಜಿ ಮೇರ ಜನಾಂಗದಾಗಲು ಮಾಡ್ಕೊಳ್ಳೋ ಕ್ರಿಯೆ ಒಂದು ನಾಗನ ಆರಾಧನೆ ಮಣ್ಣದ ಕರಟ್ಟು ನಾಗನ ಚಿತ್ರ ಮಲ್ತದು ಅಟ್ಟು ಆರಾಧನೆ ಮಾಡ್ಕೊಳ್ಳೋ ಒಂಜಿ ಕ್ರಿಯೆ ಈ ಏವಿ ನಾವುಡ್ರು ಒಟ್ಟಿಗೂ ಯಾಲ್ನ ಇತ್ತೆ 2 ದಿನ ಅವಳು ಇಡೀ 2 ದಿನ ರಾತ್ರಿ ಪಗೆಲು ನಿದ್ರೆ ಕಜ್ಜೇರಿದು ಈ ಕಾಡ್ಯನಾಟನು ತುಯ್ಯ ಇಂಚಿನ ಪೇಜಾವರ ಪಣ್ಲೆಕ್ಕನೆ ಮೂಲ ಅವನಿ ಮುಗೇರ ಅಲ್ಪ ಮುಗೇರ ಅಂದ್ಬಿಡ್ತೀರಿ ಮೇರ ಅಂದ್ಬಿಡ್ತೀರಿ ಮೇರ ಜನಾಂಗ ಅಡಗಿನ ನಾಗಿ ಇನಿ ಮಿತ್ತದ ಜನಾಂಗದಾಗಲಿ ಇತ್ತಲ್ಲ ಆ ನಾಗಬನಕ್ಕೂ ಮಾತೆರು ಪವನ್ ಲೆಕ್ಕ ನಂಚಿನ ಸ್ಥಿತಿಗೆ ಬರ್ತದೆ ನಮ್ಮ ತುಳುನಾಡು ನಾಗನ ಬನಕ್ಕೂ ಪುಂಜೇವನಾಗಲಿ ಪಯರೆಜ್ಜಿ ಆಂಜೇವನಾಗಲಿ ಮಾತ್ರ ನಮ್ಮ ಕೈತಲ್ ಪದ ಕೇರಳಗೆ ಪೋಂದಂಡ ಪೊಂಜೇನಾಗಲಿ ಪೋದು ನಾಗಾಗಿ ಪೇರು ಮೈಪೋರು ಮುಲ್ಪದ ಪಶ್ಚಿಮ ಘಟ್ಟ ಮಿತ್ತು ಬಡ್ತಂಡ ಪೊಂಜೇವನಾಗಲಿ ಬೋದು ನಾಗಬನಕ್ಕೆ ಬೋದು ಪೇರು ಮೈಪೋರು ನಮ್ಮ ಈ ತುಳುನಾಡದ ಈ ಭಾಗಡು ನಂಗೆ ಆ ಅವಕಾಶ ಇಜ್ಜಿ ನಾಗೆ ಬಾರಿ ನಮ್ಮ ಭೂಮಿದ ದೈವ ಇತ್ತಲೆ ಕಣೆ ನಾಗೆ ನಂಗೆ ನಾಗೆಲ್ಲ ಭೂತಲ್ಲ ಅಂದ್ ಮಂಡ್ಯಾರ ಅಂಜನೆ ಭೂತ ಪಣ್ಪುಣ ಪದ ಆತು ಸರಿ ಇಜ್ಜಿ ಅವನ್ ನಮ್ಮ ದೈವ ಪನೋಡು ನಮ್ಮ ಕತ್ತಲ್ ಸಾರು ಇಜ್ಜಿ ಅವು ಸತ್ಯೊಂದೇ ಪನೋಡು ಸತ್ಯೋಲೊಂದು ಭೂತನ ಪಣ್ಪೇರು ಇಜ್ಜಿಂದ ಹತ್ತು ದುಂಬುಳ ಬಣ್ಣ ಇತ್ತೇರು ಆಂಡ ಎಂಕದನ ಆತು ಸರಿ ತೋಜಿ ಭೂತ ಪಣ್ಪುಣವು ಕಳೆದು ಹೋದ ಅರ್ಥೋಡಿಪ್ಪು ಆಂಡ ಐನು ವಿದೇಶಿ ವಿದ್ವಾಂಸರು ಆಯೆ ಬರೆನಾಗ ಬರೇ ಡೆವಿಲ್ ವರ್ಷಿಪ್ ಆಫ್ ತುಳು ಆಸಂದು ಬರೇ ಡೆವಿಲ್ ಭೂತನು ಡೆವಿಲ್ ಎಂದು ಪಂಡೆ ಅವ ಆನ ಭಾಷೆಗೆ ಆಗ ಆ ಸಂಸ್ಕೃತದ ಗೊತ್ತಿಜಿ ಆ ಈ ಡೆವಿಲ್ ಬಂಡ ನಂಗೆ ಆರಾಧನೆ ಮಲ್ಪನಲ್ಲೇ ಗೊತ್ತಿತ್ತು ನಂಗೆ ಅವು ಡೆವಿಲ್ ಹತ್ತು ಪಿಸಾಚಿ ಹತ್ತು ಭೂತ ನಮ್ಮಲ್ಪ ಭೂತ ಬೇತೆ ಪಿಸಾಚಿ ಬೇತೆ ಕುಲೆ ಬೇತೆ ರಣ ಬೇತೆ ಬ್ರಹ್ಮರಕಸೆ ಬೇತೆ ಇಂಜಿನ ಪೂರ ಬೇತೆಲ್ಲ ಆಯ್ಕೆ ನಮ್ಮವೇ ಆಯ್ನ ಒಂಜಿ ಅರ್ಥ ಉಂಡು ಅಂಚಾದಿ ಭೂತ ಪಂಡ ಆ ಅರ್ಥೋಡು ನಮ್ಮ ಆರಾಧನೆ ಮಲ್ತಿಜ ಅಂಜಾದು ಭೂತನು ಬದಲಾವಣೆ ಮಲ್ಪೊಡು ಪದನು ಬದಲಾವಣೆ ಮಲ್ತದು ನಂಗೆ ದಾಲ ಇಟ್ಟು ಮಲ್ಲ ಸಂಗತಿ ಆವರಜ್ಜಿ ಎನ್ನ ಒಂಜಿ ಅಭಿಪ್ರಾಯ ಅಂಡ ಎಂಕ ಈ ಜಾಗತೀಕರಣ ಆಧುನೀಕರಣ ಕಂಪ್ಯೂಟರೀಕರಣ ಐನದು ಮುಕ್ಕ ಐನದು ಮಾತಾಡೋದು ಮಲ್ಲ ಐನ ಒಂಜಿ ಮೊಬೈಲೀಕರಣ ಈ ಪೂರ ಕಾರಣಗಳು ನಮ್ಮ ನಾಗಾರಾಧನೆ ಇಪ್ಪು ಭೂತಾರಾಧನೆ ಇಪ್ಪು ಒಂಜಿ ಆಚಾರ ವಿಚಾರಗಳು ಇಪ್ಪು ಅವು ಓಡೆ ಮುಟ್ಟ ಎತ್ತುದು ಪನ್ಪುಣೇನು ನಮ್ಮ ತೂ ಒಂದು ಬತ್ತನ್ನು ನಂಗೆ ಗೊತ್ತಾಪಣ್ಣು ಸುಮಾರು 25 ವರ್ಷ ದುಂಬು ಕೋಟಿ ಚೆನ್ನಯ್ಯರ್ನ ನೇಮದ 8 ಬುಕ್ಕ ಪಂಜಾಡು ಇಡೀ ರಡ್ಡು ಕಡೆತ್ತವಳ ಒಂಜಿ ದಾಖಲೆ ಮಲ್ತಂಕ್ಲು MGM ಕಾಲೇಜ್ RRC ಮೂಲಕ ಇನಿ ಆ ದಾಖಲೆ ಅಲ್ಲಿ ಉಂಡು 10-30 ವರ್ಷ ದುಂಬು ಎಂಚ ಆರಾಧನೆ ನಡತೊಂದಿತ್ತು ಇನಿ ಎಂಚ ಉಂಡೊಂದು ತೂಪುನಾಗ್ಲೆಗ್ ಐನ ವಿಚಾರ ಇತ್ತಿಂದ ಪೋತು ತೂವಲ್ಲಿ ಇನಿ ಎಂಚ ಬದಲಾವಣೆ ನಮ್ಮಡ ಸಮಸ್ಯೆ ಎಂಚಿನ ಬಂಡ ಏನು ನಮ್ಮನ ಭೂತ ಎನ್ನಲ್ಪ ಅವು ಇಂಚನೆ ಅವೇ ಫೈನಲ್ ಬುಕ್ಕೊಂಜಿ ಬೋಡ್ರ ಅಲ್ಪ ಬೇತೇನೆ ಆಯ್ ನಾವು ಅಲ್ತ ತಪ್ಪೋವು ಅವು ಸರಿ ಒಂದನ್ನದು ಇಂಚ ಪೋಣಂದ್ರೆ ನಮ್ಮ ಒಯ್ನೊಂದು ಸರಿ ಪಣ್ಪಣ ನಂಗೆ
ಮೌಖಿಕ ಸಾಹಿತ್ಯೋಡು ಉಂದವೇ ಆಯ್ನಂದು ನಿರ್ದಿಷ್ಟ ಅಜ್ಜಿ ಬೇರೆ ಭೂತೋಗು ಮುರಾಣಿಯವರಿ ಪಂಡೇರು ಇನಿ ಮಧು ಪನ್ಪುಣಗಳು ಭಾರಿ ಪೊರ್ಲು ಪನ್ಪುಣಗಳು ಉಳ್ಳೆ ಸುಮಾರು ಜನ ಎಡ್ಡೆ ವಾಯ್ಸ್ ಅವಾಗಲೂ ಯೂಟ್ಯೂಬ್ ಕಲ್ತದನ ಬರೀನೇನು ತೂತು ಕಲ್ತನ ಗೊತ್ತುಜ್ಜಿ ಅಂಚ ಅದು ತುಂಬ ಪರಂಪರೆ ಹಿಡಿದು ಬತ್ತನ ಇವರು ಇತ್ತೇವೆ ಆಡ ಆ ಭಾಷೆ ತುಳುತ್ತ ದೈವದ ಭಾಷೆನೇ ಇತ್ತನು ಇನ್ನಿತ ಸಂಸ್ಕೃತ ಎಲ್ಲ ಬರ್ಕೊಂಡು ಬಂದಿರ್ತ ಇಮ್ಮೆನ ಪದನು ಕೇಂದು ಎಷ್ಟೋ ಜನ ಅಂಬೇರು ಬಿಡ್ಚಿಯ ಮದು ಬಂಡ ಆರು ಭಾರಿ ಪೊರ್ಲು ಅಂತಾರೆ ಆರೆಲ್ಲಿ ಪುಗ ಈ ಸರ್ತಿ ಭೂತ ಕಟ್ನಾರು ಅಂಬೇರು ಬಿಡ್ಚಿ ಅಂಬೇರು ನೆಂಚಿನ ದೈವ ಅವು ಅಲ್ಪಾರಂಜ ಏನು ಮರಣ ತುಯ್ಯ ಮರ ಎಂಚಿನ ಪೊರ್ಲಾರನ ನಲಿಕೆದಾನೆ ನುಡಿಗಟ್ಟುದಾನೆ ಆರೆಲ್ಲೇ ತತ್ತು ಕಟ್ಟುಗ ಅಂದ ಅಪಗ ಮುಲ್ಪದಾಗಲೇದಾನೆ ಅಂಡು ಉಂದುದನೋ ಬೇತೆ ತೋಜೊಂದುಂಡತ್ತ ಅಂದ ಇದು ಉಡುಪಿದ ಹಂಚಿಕೊಂಡ ಕುಂದಾಪುರದ ಹಂಚಿಕೊಂಡ ಈ ಭೂತಾರಾಧನೆ ಪಾಣರಾಟ ಅವನ ಪೇರು ಪಾಣರ ಕಟ್ಟಣ ಕತ್ತಲೆ ಬಲ್ ಪೌಡರ್ 25 ಭೂತಗಳು ಆಪಣಕಲ್ಲ ಹೊರ ಬರ್ಪಣ ನಾಲ್ಕು ನುಡಿ ಪಣ್ಪುಣ ಅಡೆಗೆ ಪೋಂಡು ಬಿರಿಣ್ಣು ಪಾಣರಾಟ ಬಿರಿಣ್ಣು ಮರಳು ಚಿಕ್ಕು ಚಿಕ್ಕು ಇಂಚೊಂಜಿ ಒಂಜೊಂಜಿ ಎಲ್ಲೆಲ್ಲ ದೈವ ಒಂಜೊಂಜಿ ಪ್ರದೇಶಗಳು ಒಂಜೊಂಜಿ ದೈವ ಉಂಡು ಅಂಡ ಇನಿ ಈ ನಂಗೆ ಸವಾಲು ಎಂಚಿನ ಪಂಡ ಒಂದಿನ ಎಂಚ ಸರಿ ಮಲ್ತೊಂದು ಪೋಪಣ ಅಂದ ನೆಕ್ಕೆ ಇದೇ ಮಿತ್ತಮ್ಮ ಏರ್ಲ ಪಣರೆಜ್ಜಿ ಇನಿ ನಮ್ಮ ಇಂಚಿನ ಸಂಸ್ಕೃತೀಕರಣ ಆಂಡದ ಪಂಡ ಎಂಚ ಗೊತ್ತ ನಮ್ಮ ಸುರೂಕಲೆಪ್ಪನ ಎಂಕಲ್ ನಲ್ಪ ಒಂಜಿ ದೈವ ಇತ್ತನಿಗೆ ಪ್ರಶ್ನೆ ಭಾರಿ ತೊಂದರೆ ಕೊರೊಂದುಂಡು ಅಂಚ ಏರೋವರಿಯನ್ನು ಒಂದೇನು ಬಲಿಮೆ ಪಂಪಣ ಜ್ಯೋತಿಷ್ಯರನ್ನ ಲೆತ್ತದ ಪಂಡದಾನಾಗ ಮುಲ್ಪ ಇಂಚಿನ ದೈವ ಉಂಡು ಐಕೆ ಇಂಚಿನ ಆವಡು ಐನು ಇಂಚೆಂಚ ಮಲ್ಪೋಡು ನಿಕ್ಲು ಪ್ರಾಣಿ ಬಲಿ ಮತ್ತು ಕೊರ್ರ ಬಲ್ಲಿ ಅವು ಭಾರಿ ತಪ್ಪು ಒಂದು ಪಂಡ ನಮ್ಮ ದೈವಲು ಪ್ರಾಣಿ ಬಲಿ ತೊಂದಿದ್ದೆ ದಯಪಂಡ ದೈವಗೆಲ್ಲ ಪಿಲಿನಿ ಕೊಣತ್ತು ಸಿಂಹನ ಕೊಣತ್ತು ಬಲಿ ಕೊಡ್ತಿಜಿ ತಾನು ತಿನ್ಪುನ ಆಹಾರನೇ ಕೊಡ್ತಾನ ಮುರಾಣಿ ನೆಲ್ಲಿ ತಯಾರು ಪಣ್ಪುಣಾರು ಆರು ಮಧು ಪಣ್ಪುಣಾರು ಭಾರಿ ಪೊರ್ಲುದ ಪಾತೆರ ಪಂಡೇರು ಓಲ ಪುತ್ತೂರ್ಡ ಸುಳ್ಳ್ಯಡ ಒಂದಿಗಡು ಇಂಚನೆ ನೇಮನೇರಿ ಆ ಒಂದು ಇಪ್ಪನಾಗ ಅವು ಆಯ್ ಕೂಡಲೇ ಐಕ್ ಪಂಜಿ ಕೋರಿ ಬಲಿ ಕೊರ್ಪಣ ಇತ್ತನಿಗೆ ಉಂಡು ಆರೇನು ಉಡುಪಿದ ಹಂಚಿದ ಒಂಜಿ ಎಂಬೆರನ್ ಲೆತ್ತದ ಜ್ಯೋತಿಷನ್ ಲೆತ್ತ ಕೇನ್ನಾಗ ನಿಗಲು ಒಂದೇನು ಮಾತ ಮಲ್ಪಲೆ ಆಂಡ ಬಲಿ ಕೊರ್ರ ಬಲ್ಲಿ ಬಂದಿರಿ ಅಪ್ಪಣೆಂಕಲ್ಲ ನೂತು ಹಿರಿಯಕ್ಕನ ಕಾಲು ಹೊಡೆದಿಂಜಿ ಮಲ್ತೋತಿತ್ತು ನಾವು ಅವದಾಳ ತಪ್ಪುಂದು ಒಲ್ಲ ತೋಜಿ ಇರುವತ್ತು ಇನ್ನಿದ್ದಾನೆ ತಪ್ಪುಂದು ಮಲ್ಪಣ ಐನೇರ ಪ್ರಶ್ನೆ ಮಲ್ತಿಜ್ಜಿ ಅಂದೆ ನಮ್ಮ ಮೆಲ್ಲ ತಪ್ಪು ಎಂಚಿನ ಪಂಡ ನಮ್ಮ ನಾಗೆ ಎಪ್ಪು ದೈವ ಎಪ್ಪು ಎಂಚಿನ ಎತ್ತಲ್ಲ ಅಲ್ಪ ಪ್ರಶ್ನೆ ದಿನ್ನಲ್ಪ ನಮ್ಮ ಆಕ್ಲೆಡ ಪ್ರಶ್ನೆಗೆ ಏನು ಜೋ ಆಕಲು ಪನ್ನೆಗೆ ಸೈ ಅವು ಸೈ ಏನು ಅಂಚಾದ ನಮ್ಮ ಸೋತುದಾನ್ ಅಂಚಾದ ನಂಗೆ ಗೊತ್ತು ನಮ್ಮ ಹಿರಿಯಕ್ಲು ಎಂಚಿನ ಮಲ್ತೊಂದು ಬತ್ತೇರು ಇತೇನೆ ಕಡೆ ಮಧುತ ವಿಷಯ ಪಣ್ಣಾಗ ಆರು ಪಂಡೇರು ದುಂಬು ಯತೋ ಪರಂಪರೆ ಆಯ್ತಾ ಪಿರಾವುದ ಯತೋ ಗೊತ್ತುಂಡು ಗೊತ್ತು ಬೋಡಾಗ ಮಿತ್ತಗಿಲ್ಲ ಗೊತ್ತು ಬೋಡು ದಾಲ ಗೊತ್ತುಜ್ಜಿ ಒಂಜಿ ವಾಟ್ಸಪ್ ಬತ್ತನ ಓದುದು ಬತ್ತದು ಮಧು ಪನ್ಪುಣಾಗ ಆ ದೈವದ ಬಗ್ಗೆ ಯಾರನ್ನ ಕೇಂದ್ರ ಹೆಚ್ಚಿನವಾಗಿ ದಾಲ ಗೊತ್ತಿ ಪೂಜಿ ಐಕ ಹೋಮ್ ಆರನವೇ ಪದೊಟ್ಟು ಮಲ್ಪುಣಂಡ ಹೋಮ್ ವರ್ಕ್ ಮಲ್ಪೊಡು ಆಯ್ತಾ ಪಿರಾವುದ ಏತಿತ್ತು ಪರಂಪರೆ ಹಿಡ್ದೆಂಚಿನ ಬರ್ತದೆ ಒಲ್ಲ ಬರದಿತ್ತನ ಇಜ್ಜಿ ನಮ್ಮ ಹಿರಿಯಾಕ್ಲು ಹಿಡ್ದು ಪಡೊಂದು ಬತ್ತನೇ ನಮ್ಮ ಮಲ್ತೊಂದು ಬರ್ಪಣ ಅಂಚಾದ ನಂಗೆ ದೈವ ಇತ್ತ ಸರ್ಕಾರ ಎತ್ತಲೇಕಣ ಇದು ಮುಡ್ದಂಚಿಲ್ಲ ಇಲ್ಲದ ದೈವ ಇಲ್ಲದ ದೈವ ಆಯ್ನ ಹಿಡ್ದಕ್ಕ ಕುಟುಂಬದ ದೈವ ಆಯ್ನ ಹಿಡ್ದಕ್ಕ ಗ್ರಾಮ ದೈವ ಮಾಗನ ದೈವ ರಾಜನ ದೈವ ನಮ್ಮ ಇಲ್ಲಿ ಪಂಚಾಯತ್ ತಾಲೂಕು ಪಂಚಾಯತ್ ಜಿಲ್ಲಾ ಪಂಚಾಯತ್ ರಾಜ್ಯ ಇತ್ತು ಲೆಕ್ಕ ನಮ್ಮ ದೈವಲ್ಲ ಇತ್ತ ಆ ಪ್ರದೇಶಗಳು ಅವು ನಡತೊಂದಿತ್ತನು ಆಂಡ ಇನಿ ಅರ ವ್ಯಾಪಾರೀಕರಣ ಪಣ್ಣವು ಸರಿನ್ ತೋಜು ನೆಂಕ್ಲ ದಾಯ ಪಂಡ ಒರಿಯಾಗ ಈತಿ ಏರಿಯಾಡು ಮಾತ್ರ ದೈವ ಕಟ್ರ ಆಯನೆ ನೆಕ್ಕ ಆಯ್ಕೆ ಮಧುವನ್ ಪುಣ ಎಂಬೆ ಮಧ್ಯಸ್ಥೆ ಆಯನೆ ವಾದ್ಯೋದಯ ಎಂಬೇನೆ ಗರ್ನಲ್ ಸಾಹೇಬ್ ಎರೋರಿ ಬುಕ್ಕೋರಿ ಇತ್ತನೆ ಜೀಟಿಗೆ ಬತ್ತರ ಎಂಬೆ ಅಕ್ಕಲೇ ಮಾತ ಬತ್ತದು ಪೂರ ಮಲ್ತೊಂದು ಇತ್ತೇರೆ ಇನಿ ಒಂಜೊಂಜಿ ತತ್ತದು ಪೋತ ನಮ್ಮ ಹೆಜ್ಜೆ ಅಂಚಾದ ಒರಿಯಾಗ ಕಾಂಟ್ರಾಕ್ಟ್ ಕೊರ್ಪಣ ದಯಬಂಡ ಸಮಸ್ಯೆ ಏರಿಯ ಆ್ಯಂಡ್ ನಾಡ್ನೇರು ಇಂಬಿಯನ್ ನಮ್ಮ ನಾಡ್ನೇರು ಏರು ಬುತ್ತೋ ಕಟ್ಟು ಆ್ಯಡನ್ನ ಪಣ್ಣ ಅಂದ ಮಾರ ಪೂರ ದವಣಿ ಇಲ್ಲೇ ತರಡು ಏತ್ ಪಣ್ಣ ಒಂಜ ರಡ್ಡ ದುಡ್ಡಿತ್ತನ ಏತಲ್ಲ ಕೊರ್ಪೆ ಆಂಡ ಪಾಪದಾಯಿ ಎಂಚ ಮಲ್ಪುಲಿ ಒಂದು ಆಗ ಸವಾಲು ದೈವ ಪ್ರತಿ ವರ್ಷದ ನೇಮ ನೇರಿ ಕೊರೊಯ್ತನಾಗ ಎಂಚ ಮಲ್ಪುಲಿ ಅವನ ಮಲ್ಪರ ಸಾಧ್ಯ ಉಂಡ ಇನಿ ಮುಲ್ಪನೆ ಕೈತಲ್ಪ ಮುರಾಣಿ ಓ ಒಂಜಿ ದೈವದ ಆಯ್ ನೇಮ ಕಟ್ಟಿ ಪಣ್ಪಣ ಒಂದೇಳಿ ವಾಟ್ಸಪ್ ಭಾರಿ ಚರ್ಚೆ ಅಂಡ್ ಅವು ಎಂಚ ಬತ್ತನ ಆಯ್ ದೈವನೇ ಬತ್ತದ ಪಂಡ ಅಂಚೆಯನ್ನು ಗಗ್ಗರ ದೀತಿಜಿ ಅಂಚೆ ಇಂಚ ಮಾತು ಭಾರಿ ಚರ್ಚೆ ಒಂಜಿ ಆಂಡ್ ವಾಟ್ಸಪ್ ಇಡೀಕ ಆಯ್ನ ಒಂಜಿ ದೈವ ಕಟ್ಟನಾಗ್ಲು ಬತ್ತು ಕೇಂದ್ರ
ಪಂಡ ದೈವ ಏರ್ನವಳ ಒರಿಯನ ಸೊತ್ತತ್ತು ದಿವಾಕರ್ಲ ಪಂಡೇರು ಮರಳಿ ಪಂಡೇರು ಮಾತೇರ್ನವಳ ಎನ್ನವೇಂದತ್ತು ಅಂಜದು ಮಾತೇರ್ನವೇ ಐಟಿ ಪುನಗ ಯಾನು ಒರಿಯ ಇನ್ನು ಪ್ರಶ್ನೆ ಹೊಡ್ಪಲೆಕ್ಕ ಇಜ್ಜಿನು ಇನಿ ಬದಲಾವಣೆ ವಯನ್ ಶೆಟ್ರ್ ಪಂಡ್ಲೆಕ್ಕಣೆ ಮುಖವರ್ಣಿಕೆಡು ಬದಲಾತನು ಎಂಕ್ಲು ಉಡುಪಿಡೊಂಜಿ ಭೂತಾರಾಧನೆ ಬಣ್ಣಗಾರಿಕೆ ಗಮ್ಮಟ ಅಂದು ಮಲ್ತ ಸುಮಾರು 2500 ದುಂಬು ಅಪಗದ ಒಂಜಿ ಬೂಕುಲ ಬತ್ತನು ಅಪಗದ ಭೂತದ ಆ ಬಣ್ಣಗಾರಿಕೆಯನ್ನು ತುಣದಂಡ ಮೊಕ್ಕ ಐಟು ಉಡುಪಿದೈಪು ಇಂಚಿ ಪುತ್ತೂರದಾಗ್ಲಿಪ್ಪು ಸುಳ್ಯದಾಗ್ಲಿಪ್ಪು ಬೆಳ್ತಂಗಡದಾಗ್ಲಿಪ್ಪು ಆಗ ಮಾತ ಭೂತ ಕಲಾವಿದರನ್ನು ಲೆತ್ತದು ಮಲ್ತ ನಾವು ಮುರಣ್ಣೂರಿ ಬಂಡರಿ ಎನ್ನಲ್ಪ ಕಲ್ಲುರುಟಿ ಕಟ್ಟು ನಾವು ಅವು ಆ ಕಪ್ಪು ಪಾಡದ ಪೊಕ್ಕಡೆಗೆ ಒಂದು ಚುಕ್ಕೆ ಪಾಡದವು ಮತ್ತು ಮಲ್ಬರವಲ್ಲಿ ಪೊರ್ಲಾವಡು ಪೊರ್ಲಾವಡು ಬಂಡ ವ್ಯತ್ಯಾಸ ಇಂಚಿನಾಂಡಿಗೆ ಭೂತೋಗಿ ವ್ಯತ್ಯಾಸ ಸುಮಾರು ಸ್ವಲ್ಪ ಮತ್ತು ಫಟ ಪಾಡದಿರು ಭೂತದ ಅವು ಇಂಚನೆ ಇಪ್ಪೋಡು ನಲ್ಬಾಣ ಮೂಲ ಸ್ವರೂಪ ಇಂಚೆ ಇಪ್ಪೋಡು ಇನ್ನು ಅರ್ಧಲ ಕಾಡಿಡ್ದುಕೊಂಡಂತ ಮಲ್ಪರಾಪಜಿ ಮಾತೆರೆಗಳು ಗೊತ್ತುಂಡು ಇನ್ನು ತಾಸೆದಾಯಿ ದುಮ್ಮದ ಚರ್ಮವಾದ್ಯೋಡಿಜ್ಜಿ ಐಕೊಂಜಿ ಇಂಪುಂಡು ಆ ಚರ್ಮವಾದ್ಯ ಒಂಜಿ ಇಂಪುಂಡು ಇನ್ನಿತ್ತ ಈ ಫೈಬರ್ದಾಗಿ ಟೆರೆ ಪಣಪಣೆಗೆ ಐಕೊಂಜಿ ಇಂಪಿಜ್ಜಿ ಅವು ಬದಲಾವಣೆ ಆತನ ಮುಂದೆ ನಮ್ಮ ಹೊಂದೊಂದು ಅಂಜಾದಿ ಪುನಃ ಪೂರೆಲ್ಲ ಒಂದೊಂದಾಪನ ಬದಲಾವಣೆ ಪಣಪಣ ಅನಿವಾರ್ಯ ಆಂಡ ಮೂಲ ಆಶಯಗೆ ತೊಂದರೆ ಬರಂದೆ ಬದಲಾವಣೆ ಅವರ ಬಲ್ಲಿ ಪಣಪುಣ ಒಂಜಿ ನಿಯಮ ಬೋಡು ಬುಕ್ಕ ಅರ ಕಡೆ ಪಂಡಿರ್ತಲೆ ಬಾಕಿದಾಗಲು ಬತ್ತದು ಇನಿ ನಮ್ಮ ಒಂಜೊಂಜೆ ಪೋಂದುಲ್ಲ ಬಾರಿ ಮಿತ್ತು ಗುಡ್ಡೆಗೆ ಪೋಂದುಂಡು ದೇವಸ್ಥಾನಗಳು ಉಳಾಯಿಗೆ ಪೋಂದುಲ್ಲ ನಾಗನು ಭೂತೋಲು ದೇವಸ್ಥಾನದ ಪಿದಾಯಿ ದೀತೇರು ಒಂದು ಸವಾಲೆ ಇನ್ನು ದೇವರನ್ನು ಕಾಪುಣ ಓಲು ತೂಳ್ನ ದೇವಸ್ಥಾನದಲ್ಲಿ ಅವು ದೈವಲೆ ಭೂತೋಲೆ ದೇವರನ್ನು ಕಾಪುಣ ಇರು ದೇವಸ್ಥಾನ ಭಾರಿ ಭರ್ಜರಿ ಜಾತ್ರೆ ಆವಡೆ ಆಂಡ ದೈವಗ ಮನದನಿ ಕೋಲ ಕೊರಡೆ ನೇಮ ಕೊರಡೆ ತನಮಡ ನೇಮ ಕೋಲ ಒಂದಿಟ್ಟು ಮಾತ ವ್ಯತ್ಯಾಸವುಳ್ಳ ಆ ದೈವಕ್ಕೆ ಸಂಬಂಧಪಟ್ಟನಾಗೆ ಅವು ಪಡ ಪುದಾರಿ ಅಂಚನೆ ಎತ್ತಲ್ಲ ನಮ್ಮ ಮಲ್ಪನೇನು ಮಲ್ಪುವ ಆಂಡ ಇನಿತ್ತ ಈ ಸಂದರ್ಭಗಳು ಉಂದೆನು ಮಲ್ಪರ ಸಾಧ್ಯ ಉಂಡ ಉಂದೆನು ಏರು ಬದಲಾವಣೆ ಮಲ್ತೇನೆ ಚಾಕರಿದಾಯಗ್ಲ ಆತೆ ಬೇಗ ಮುಗಿಯೋಡು ಅಂಚಾದಿಪ್ಪನಾಗ ಇತ್ತಿತ್ತು ಮಲ್ತಂಡ ಯಾವ ಒಂದೇ 2-3 ಕೋಟಿ ಚೆನ್ನೈ ನೇಮ ಕಟ್ಟಿನಾಗ ಅಪಗ ಮಾತ ಈ ಮಲ್ಟಿಮೀಡಿಯಾ ಈ ರೆಕಾರ್ಡ್ ಮತ್ತು ಬತ್ತನ ಕಡಿಮೆ RRCಗೆ ಬತ್ತಿತ್ತು ಫಿನ್ಲ್ಯಾಂಡ್ದಾಗ ನಾವು 2 ಬತ್ತಿತ್ತು ಅವಳು ಇದಾನೆ ವೀಡಿಯೋ ಮಲ್ಪೇರ್ನ ಪಣ್ಣಾಗ ಭಾರಿ ಬತ್ತಾರ ಎಂಚಿನ ಮಾತು ಮಲ್ತೆ ಆ ಥರದ ಮಲ್ಪ ಶೆಟ್ರು ಬತ್ತ ಬಂಡೆ ಏಯ್ ಉಂತಾವಿಯಾ ನೀನ ಏಪಲ್ಲ ಏತ ಮಲ್ಪೋಣ ಆತೆ ಮಲ್ಪು ಕಟ್ನಾಡ ಏಪ ಪ್ರತಿ ವರ್ಷ ಏತ ಮಲ್ಪೋಣ ಆತ ಮಾತ್ರ ಮಲ್ಪು ಬೊಕ್ಕ ಇನ್ನು ಆಗಲಿ ಪಟದೆಪ್ಪೇರು ವೀಡಿಯೋದೆಪ್ಪೇರು ಮಾಡೋದು ಇನ್ನು ವಿಜೃಂಭಣೆ ಬೊಡ್ಸಿ ಕೋಡರಿ ಪಂಡರು ಅಂಚವರಿ ಫಟದೆಪ್ಪನ ವೀಡಿಯೋದೆಪ್ಪನೆ ಬಣ್ಣ ಪೂರ ವೇಷ ಪಡ್ದು ನನ್ನ ದೆಪ್ಪಿ ಅನ್ನೋದು ಭೂತ ಬತ್ತು ಉಂತುನಿಗೆ ಇಂಚಿನ ಮತ್ತು ಸವಾಲು ನಂಗೆ ಸುಮಾರು ಇಲ್ಲ ಏನ ಐಕೆ ಬಂಡತ್ತ ಈ ಕಡೆ ಕೋಟಿ ಚೆನ್ನೈ ಒಂಜಿ ಪಾಡ್ದನ ಮೋಹನ್ ಕೋಟ್ಯನ್ ಮಣಿಪಾಲ್ದಾರ ಮೋಹನ್ ಕೋಟ್ಯನ ಬಾಬು ಅಮೀನತ್ತು ಬುಕ್ಕರಿ KMC ಡಾಕ್ಟರ್ ಅದಿತ್ತರು ಮೋಹನ್ ಕೋಟ್ಯ ಗರೋಡಿಗಳ ಅಧ್ಯಯನ ಮತ್ತು ಮೋಹನ್ ಕೋಟ್ಯನ ಇಡೀ ನಮ್ಮ ತುಳುನಾಡದ ಗರೋಡಿದ ಒಂಜಿ ಪುಸ್ತಕ ಮಲ್ತಾರೆ ಅಂಚನೆ ಅಲ್ಲಿ ಬುಕ್ ಬಾಬು ಅಮೀನ್ರು ಕೆಲವು ಮಲ್ತಾರೆ ಒಂದನ್ನು ಸಂಶೋಧನೆ PhDಗೆ ಬೋಡಾದ ವಾಮನ್ನಂದವರು ಕೆಲವು ಮಲ್ತಾರೆ ಇಂಕ್ಲ ಈ ಬೆಳ್ತಂಗಂಡ ಮತ್ತು ಕೆಲ ಕಡೆಗೆ ಪೋಯರು ಐನಡ್ಬೇಕ ಡಾಕ್ಟರ್ ದೇಜಪೆರು ಆಯ್ತ ಬಗ್ಗೆ ಅಧ್ಯಯನ ಮಲ್ತಾರೆ ವಾಮನ್ನಂದ ಅವರು ಬನ್ನಾಗ ಎಂಕಲ್ನ ಊರು 2 ಜನ ಅಪಗ 88-90 ವರ್ಷ ಆಯ್ನಾಗಲಿ 2 ಜನ ಇರ್ತಾರೆ ಒಂಜಿ ವೀರಪ್ಪ ಗೌಡ್ರಲ್ಲ ಒಂಜಿ ಮೋಂಟಗೌಡ್ರಲ್ಲ ಅಂದ ಆಗಲಿ ಇರುವ ಗಂಟೆ ಬೈದೇರ್ಲ ಪಾಡ್ದನ ಬಂತೇರು ಆಗ್ಲಿ ನೇಮ ಕಟ್ಟಿನಾಗ್ಲತ್ತು ಬೈದೇರ್ಲ ಪಾಡ್ದನ ಬಂತೇರು ಅಕ್ಲೇನು ಲೆತ್ತಬೋದ ಇನ್ನು RRC ಬುಕ್ಕ ದಾಖಲೆ ಮಲ್ತ ಇನ್ನು RRC ದಾಖಲೆ ಇಪ್ಪವು ಐನು ವಾಮನ್ನಂದವರು ಬಳಕೆ ಮಲ್ತೊಂಡರು ಅವರದ್ದು ಬುಕ್ಕ ದೇಜಪೆರು ಅಧ್ಯಯನ ಮಲ್ಪನಾಗ ಪ್ರೊಫೆಸರ್ ವಿವೇಕರೈಕ್ಲು ಟ್ಯೂಬಿಂಗನ್ ಯೂನಿವರ್ಸಿಟಿ ಹಿಡಿದು ಅಲ್ಲಿ ಕೋಟಿ ಚೆನ್ನೈಯ ಪಾಡ್ದನ ಮಿಷನರಿನ ಕಾಲದ ಕೈಟ್ ಬರೆಯೇನಾಯ್ತು ಐನು 11 ಬತ್ತೇರು ಐಟ್ಟು ಕೆಲವು ವ್ಯತ್ಯಾಸಗಳು ತಿಕ್ಕನು ಕಾಲದ ಅಂದಿಟ್ಟು ವ್ಯತ್ಯಾಸಗಳು ತಿಕ್ಕನು 6 ಐನು ಬರೆಯರು ಬೇರೆ ಒಂದೇನು ಬರೆಯರು 6 ಐನು ಬರೆ ಅಪ್ಪನ ಓವು ಒಂದು ಮಲ್ಲ ಸವಾಲು ಕೋಟಿ ಚೆನ್ನೈಯರನ ಚರಿತ್ರೆ ಓವು ಸರಿ ಮೋಹನ್ ಕೋಟಿ ಅನ್ನವ ವಾಮನ್ನಂದಾರನವ ಆತಂಡ ಡಾಕ್ಟರ್ ದೇಜಪ್ಪೇರ್ನವ ಅನ್ನ ದೇಜಪ್ಪೇರ್ನ ಪುಸ್ತಕ ಹೋಗ ಆತ ಮಾನ್ಯತೆ ತಿಕ್ಕಿಸಿ
ದೇಜಪೆರನ ಪುಸ್ತಕ ಆತ್ಮ ದಾಯಬಂಡ ನಮ್ಮ ಆರಾಧ್ಯ ದೈವಗಳು ನಮ್ಮ ಆರಾಧ್ಯ ದೈವದ ಬಗ್ಗೆ ಅವರಿಗೆ ಬೇತೊಂಜಿ ರೀತಿಯ ಪಂಪೇಂದು ಬಂದಾಗ ಅವನಂಗೆ ಸರಿ ಆಪೂಜಿಂದು ಈ ರೀತಿದ ವ್ಯವಸ್ಥೆ ಎಲ್ಲ ನಮ್ಮ ಆರಾಧನೆ ಒಂದೇನು ಮಾತ್ರ ನಮ್ಮ ಒಟ್ಟು ಮಲ್ಪಣೆ ಇಂಚ ಒಂಜೆ ಎಂದು ಪಂಪಣೆ ಅವು ಎನ್ನ ಪ್ರಕಾರಡು ಅವು ಸಾಧ್ಯ ಇಜ್ಜಿ ದಾಯಬಂಡ ಪ್ರದೇಶಗೂ ನಮ್ಮ ಭಾಷೆ ಅಂಚೆ ಬದಲಾವಣೆ ಉಂಡ ಸಂಸ್ಕೃತಿ ಅಂಚೆ ಬದಲಾವಣೆ ಉಂಡ ಆರಾಧನೆ ಇಲ್ಲ ಅಂಚನೆ ಬದಲಾವಣೆ ಉಂಡು ಇನ್ನು ಒಪ್ಪೋಡು ನಮ್ಮ ಒಪ್ಪೋಡು ಆಪಣು ಒಂದು ಮುಲ್ಪದ ಕಟ್ಟುಗಟ್ಟಲೆ ಅಲ್ಜದು ಕತ್ತಲ್ ಸಾರು ಸುಮಾರು ಪಂಪೇರು ಅವು ಅಂಚತ್ತು ಅವು ಇಂಚನೆ ಅವಡು ಅವು ಇಂಚನೆ ಅಂದು ಕತ್ತಲ್ ಸಾರಿಗೆ ಏರು ಬಂದನು ಇಂಚನೆ ಅಂದು ಆರೆಡ್ದು ಹಿರಿಯರ್ನಾಗ್ಲಿ ಎತ್ತೋ ಜನ ಉಳ್ಳೇರು ಆರ್ನ ವಾದನು ವಿರೋಧ ಮಲ್ಪನಾಗ್ಲಿ ಎತ್ತೋ ದೈವ ಘಟನಾಗ್ಲಿ ಉಳ್ಳೇರು ಅಂಚೆ ಅದು ಸುಮಾರು ಕಡೆ ಇಟ್ಟು ಕತ್ತಲ ಸಾರಗ್ಲೆ ಎಂಕಲ ಇಂಚನೆ ಒಜ್ಜಂಟು ಬುರ್ದನ ಉಂಡು ಆರು ಪಣ್ಣವೇ ಆವಡು ಅಂಚದು ಎಂಕ್ಲ ಇನ್ನು ಉಪ್ಪರ ತಯಾರಿಜಿ ಯಾರು ಪಣ್ಣ ಒಂಜಿ ಅಜ್ಜಿಯರು ಸೊನ್ಪೋರ್ಸೋದು ಅಜ್ಜಿಯರು ಒಂಜಿ ವಿಷಯ ಪಣ್ಪಿರಂದಾಂಡ ಅವು ತಪ್ಪುಂದು ಎಂಚ ಆಪುಂಡು ಈ ರೀತಿದ ಮನೋಭಾವ ಇತ್ತಂದಾಂಡ ಒಂದು ಮಾತೆರೆಗಳು ಒಂಜಿ ಸವಾಲು ಅಂದು ಪಣ್ಪಣೆನ ಇನಿ ಪಾಡ್ದನ ಒಂಜಿ ಭೂತದ ಪಾಡ್ದನ ಭೂತ ಇನಿತ್ತ ಜವನ್ಯರೆಗ್ ಭೂತ ಕಟ್ಟುನಾಗ್ಲೆಗ್ಲ ಏತೋ ಬರ್ಪಣೆ ಹೆಂಗೆ ಗೊತ್ತುಜ್ಜಿ ಆತನ ಬಾಕಿದಾಗಲೇ ಏತುಂಡೋ ಗೊತ್ತುಜ್ಜಿ ಅಲ್ಪ ಒಂಚೂರು ಕಟ್ಟುಗಟ್ಟಲೆಗಿತ್ತೆ ಪಣ್ಪುಣ ಮೂಲ ದಾಖಲೆಗಳು ನಮ್ಮಡ ಇಪ್ಪು ದಾಖಲೆ ಮಲ್ತನಾಗಲಿದ ಸುಮಾರು ಉಂಡು ಯಾರೋ ಬುಲಿ ಅಜ್ಜಿಲೆ ಪಂಡದು ಸುಳ್ಳು ರೈತರಿಗೆ ಯಾರು ಭಯಂಕರ ಬಂದಿರು ಮುರಣಿಯವ್ರಿಗೆ ಬತ್ತನಾರು ಪಂಡಿರು ಅಣ್ಣ ಇನಿ ಬುಲಿ ಅಜ್ಜಿಲೆ ಅಜ್ಜಿಯರು ಅಂಡ ದಾಖಲೆಲ್ಲ ಇನಿ ನಂಗೆ ಪಣ್ಪು ನಮ್ಮ ಅಧ್ಯಯನ ಮಲ್ತನಾಗ್ಲಿಪ್ಪು ಬಾಕಿದಾಗ್ಲಿಪ್ಪು ಏತು ಜನಕ್ಕೆ ಒಂಜಿ ಭೂತದ ದೈವದ ಪಾಡ್ದನ ಗೊತ್ತುಂಡು ಅಪ್ಪಣ ಪಾಡ್ದನದ ಭಾಷೆನೇ ಇತ್ತೆ ಮಕ್ಕಳು ಮಾತ್ರ ಸುರುಕು ಪಾತೆರನ ಭಾಷೆ ಇತ್ತನತ್ತೆ ಅವು ಪಾಡ್ದನದ ಭಾಷೆ ಮೂಲ ತುಳು ಪಾಡ್ದನದ ಭಾಷೆ ಆ ಭಾಷೆ ಆಗ್ಲಿಡ ಇತ್ತು ನಮ್ಮ ಕ್ಲೆಡ ಇನಿ ಇಂಗ್ಲೀಷ್ ಇಡು ಪಾತೆರನ ಬಂಡೇರು ಇನಿ ಒಂಜಿ ಅಣಿ ಮಲ್ಪೊಡೊಂದಾಂಡ ತಾರೆದ ಒಂದೇನು ಕೊಂಡೋಡೊಂದಾಂಡ ಏತು ಕಷ್ಟ ಉಂಡು ಮಿತ್ತಿಗೆ ಇನ್ನೊಂದೇನು ಮಲ್ತೊಂದು ಪೋಲಿಯ ತಾರದ ಮರಕ್ಕೆ ಬರ್ತನಾಗಲೇ ಇದ್ದೇನೆ ಕಡ್ಪೊಡೊಂದಲ್ಲ ಹತ್ತು ಬಂಗ ಉಂಡು ಪ್ಲಾಸ್ಟಿಕ್ದ ಅಣಿ ಬರ್ಪುನ ಕಾಲ ದೂರ ಜಿಂತೂಜು ನೆಂಗೆ ಆಂಡ ಫೈಬರ್ದ ಅಣಿ ಕಟ್ಟಿನ ಭೂತೋನಿ ಅಂತೂತೆ ಫೈಬರ್ದ ಅಣಿ ಕಟ್ಟದು ಅವು ಐನು ಬಾಡಿಗೆ ಎಲ್ಲ ಕೊರಪೇರಿಗೆ ಬುಕ್ಕವರಿಗೆ ಕೊಣಪೇಂಡ ಅಣಿ ಐಕ್ ಬ್ಯಾಟ್ರಿ ಪಾಡ್ದು ಮಿನಿಯೇಚರ್ ಬಲ್ಬ್ ಪಾಡ್ನ ಭೂತೊಲ್ನೆ ಅಂತೂತೆ ದೂರತ್ತು ನಮ್ಮ ಉಜಿರೆಡೆ ಆಯ್ತು ಅಣಿಟ್ಟು ಪಿದ ಇಡೋರು ಏನೋ ಪುದಾರ್ ಇತ್ತು ನಂಗೆ ಪುದಾರ್ ಮರತಾನೆ ಏನೋ ಪುದಾರ್ ಇತ್ತು ಪುದಾರ್ ಮಾಡ್ತಾನೆ ಅವು ಅಣಿ ಹೇಳೋ ಚೇಂಜ್ ಆಂಡ ಐಕ್ ಸಲ ಅದು ಫಿನ್ಲ್ಯಾಂಡ್ದವ್ರಿ ವಿದ್ವಾಂಸ ಇತ್ತು ಆನೆಲ್ಲ ತೊಬೋದಿತ್ತಾಡೆ ಐಕ್ ಆಯ್ತು ಬರೀತಾನೆ ಅಂತ ಹೇಳಿ ಅವು ಇಂಚಂದ ಆಯನ ಪುದಾರ್ ಆಬೂತೋಣ ಅಂದು ಕೇಂಡೇನು ರಮೇಶ್ ಭೂತ ದಿಸ್ ಇಸ್ ರಮೇಶ್ ಭೂತ ನಂದು ಕೋಡೆ ಸುಳ್ಳ್ಯದಾರ ಪಂಡೇರು ಮೈಸೂರು ದಾಖಲೆ ಎಂಕ್ಲೆ ಇತ್ತೀಚೆಗೆ ಪುರುಷ ಕುಣಿತ ಬಗ್ಗೆ ಒಂದು ಮಲ್ತೊಂದು ಒಂಜಿ ಎಲ್ಲ ದಾಖಲೆ ಮಲ್ತೊಂದು ಇಪ್ಪನಾಗ ಮೈಸೂರು ದಾಖಲೆ ತನಕ ಕಾಂತಾರ ಬಾರಿ ಒಂಜಿ ಫೇಮಸ್ ಆಯ್ನ ನನಗೆ ಗೊತ್ತುಂಟು ಭೂತ ಮುಲ್ಪ ಕಾಂತಾರ ಭೂತ ಒಲ್ದಿಕ್ಕುಂಡು ಕೆಂಡೆ ಕಾಂತಾರ ಭೂತ ಅವಲ್ಪೊಂಡು ಪಂಡ ಪಿದ ದಾಖಲೆಗೆ ಅಂಜ ಗೊತ್ತುಜ್ಜಿ ಇನಿ ಬುಕ್ಕೊಂಜಂಜಿನ ಮಂಡ ನಮ್ಮ ಪ್ರತಿ ಒಂಜಲ್ನ ಇನಿ ಪಿದಾಯಿ ಕೊಣತ್ತದ ಗುಡಿ ಹಿಡ್ದು ಪಿದಾಯಿ ಕೊಣತ್ತದ ದೈವ ಅಲ್ಲ ಇನ್ನು ಪಿದಾಯಿ ಬರ್ತದ ಇನ್ನು ನಾಟಕಗಳು ಬಳಕೆ ಮಲ್ತೀರು ಸಿನಿಮಾಡು ಬಳಕೆ ಮಲ್ತೀರು ಆ ಮೂಲಕ ಕೆಲವುದಾಗಲ ಪೇದೆಯವರದಾರನ ವಿರೋಧ ಇಪ್ಪ ಹೆಂಗೆ ಗೊತ್ತಿಜಿ ಆಂಡ ಯಾನು ಮಣ್ಪುಣ್ಣ ಅಲ್ಪ ನಮ್ಮ ಕಾಂತಾರದ ಮೂಲಕ ನಮ್ಮ ಒಂಜಿ ದೈವವನ್ನು ಇಡೀ ಪ್ರಾಪಂಚಿಕವಾದ ಪರಿಚಯ ಮಲ್ತನ ಒಟ್ಟಿಗೆ ನಮ್ಮ ದೈವದ ಕಾರ್ನಿಕಲ ಅಲ್ಪ ತೋಜಿದು ಬರ್ತನೆ ಅಂಚಾದಿಪ್ಪನಾಗ ತುಳುನಾಡದ ದೈವದ ಕಾರ್ನಿಕಲು ಎಂಚಿನ ಅಂದ ಇಡೀ ಪ್ರಪಂಚಾದ್ಯಂತ ಗೊತ್ತವರ ಅಂಡ ಇತ್ತೀಚೆಗೆ ಒಂದು ಜನಂತ ಇಲ್ಲೋ ಕೆಲವು ಪೋದಿತ್ತೆ ನೆರಿಯಡೆ ಅವಳು ಕತ್ತದ ಇಲ್ಲೋ ಕೆಲ ಕಲ್ಲು ರೊಟ್ಟಿ ಬೂತವು ನೇಮ ಒಂಜಿ ಕೋಲ ಅಲ್ಪ ಬಿಜಾಪುರದಾಗಲಿ ಒಂಜಿ 10 ಜನ ಬತ್ತಿತ್ತೇರು ಅಲ್ಪ ದುಮ್ಮು ಮಾಸ್ಟರ್ ಆದಿತ್ತು ನಗಳಿಗೆ ಅಪ್ಪಗ ಅಲ್ಪ ಕೋಲ ಮತ್ತು ತೂತೇರು ಆಗಲಿ ಆಗ ಮನಸ್ಸು ಇಂದುಲಜ್ಜಿ ನಮ್ಮ ಇತ್ತೆಲ್ಲ ತುಣ್ಣ ನೇಮದಡೆ ಪೋಣಂದಂಡ ಕೋಲದಡೆ ಪೋಣಂದಂಡ ಬರ್ಪುಣ ಪೂರ ಎಣ್ಣೆ ಬೆಲೆ ಕೊರೆ ಒಣಸು ಕೊರದಂಡ ಒಣಸಾಂಡ ಆಗ್ಲಿ ಪೂರ ಹೋಯಿರು ಬತ್ತನಾಗ್ಲಿ ಬರಬೇಕು ಅಲ್ಪ ಇಲ್ಲದಾಗ್ಲಿ ಬಾಕಿದಾಗ್ಲಿ ಏರುಳ್ಳೇರಾಗ್ಲಿ ಮಾತ್ರ ತಂದೆ ಅಂಚನೆ ಯಾರ್ಲ ಪೋತು ತೂತನಾರು ಈ ಕಾಂತಾರ ಸಿನಿಮಾ ತೂಯಿನದು ಬುಕ್ಕ ಎಂಕು ಭೂತ ಕೋಲ ತೂ ಓಡೋ ಪಂಡದು ಆನೆ ಆಗ್ಲಿ ಒಂದು ಆಯ್ಕೊಳ್ಳೆ ದಾನ ಒಂದು ಎಲ್ಲೇ ಸೂತಿಗೆ ನನಗೆ ಎನ್ಮ ದಿನ ಖರೀದಿ ಮಲ್ತೇರು ಎನ್ಮ ದಿನ ಆಗಲಿ ಫ್ಯಾಮಿಲಿ ಸಮೇತ ಮುಲ್ಕೊಳ್ಳುದೇರು ಅಂಡ ನಮ್ಮ ದೈವದ ಕಾರಣಕ್ಕೆ ಅಂಚಿನ
ಇನಿ ದಾನೇತನ ಬಂಡ ನಮ್ಮಲ್ಲ ಅಂಚನೆ ಆತನ ದುಡ್ಡು ಜಾಸ್ತಿ ಆನಾಗ ನಮ್ಮ ಇಲ್ಲಲ್ಲ ಒಂಜಿ ದೈವದ ಮೂರ್ತಿನ ಕುಲ್ಲದು ಐಕೊಂಜಿ ಕತ್ತಿ ಕಡ್ಸೆಲ್ಲ ಮಲ್ತ ಪಾಡಿನ ಅಂಚಿನ ವ್ಯವಸ್ಥೆಯಲ್ಲಿ ಬರ್ತದ ಯಾಲ್ನ ಇಲ್ಲಲ್ಲ ಎಂಕಲ್ನ ಇಲ್ಲಲ್ಲ ಕಲ್ಲುರುಟಿ ಬೂತ ಉಂಡು ಬಾಕಿದ ಬೂತೆಲ್ಲ ಉಂಡು ಅಂಡ ಯಾಲ್ನ ಇಲ್ಲಲ್ಲ ವರ್ಷಗೊರ ಕಲ್ಲುರುಟಿ ಬೂತ ನಂಬುವೆ ಎಂಚ ಪಂಡ ಮನೆದೀತು ದುಮ್ಮುಡ್ದು ಅಂಚನೆ ಇತ್ತನ ಪಂಡ ಎನ್ನ ಕುಟುಂಬದ ಇಲ್ಲಲ್ಲ ಎನ್ನ ದೈವದ ಮೂರ್ತಿ ಮತ ಇಪ್ಪನಾಗ ಯಾನು ಕೂಡ ಮೂರ್ತಿ ಮಲ್ತದ್ದು ಇದೀಪ ನಾವು ಸರಿ ಹತ್ತು ಪಂಡ ದೃಷ್ಟಿಡು ಮನೆದು ಇದು ಒಂಜಿ ಒಂದು ಬಳಸನ ಕ್ರಮ ಯಾನು ಮಲ್ತೊಂದು ಇತ್ತಿಲ್ಲ ಅಂಚಾದ ಈ ಬದಲಾವಣೆಯನ್ನು ತಪ್ಪಿಸವರ ಸಾಧ್ಯ ಇಜ್ಜಿ ನಂಗೆ ಗೊತ್ತುಂಟು ಅವು ಜಗದ ನಿಯಮನೆ ಆಂಡ ಮೂಲ ಆಶಯಲು ಬದಲಾವಂದೆ ಅವು ಭೂತ ಕಟ್ಟುನಗ್ಲಾವು ಮಲ್ಪಬ್ನಗ್ಲಾವು ಐಟಿಪ್ನ ಚಾಕರಿದಗ್ಲಾವು ಅವೇನು ಒರಿತೊಂದು ಒಂದೇನು ಮುಂದುವರಿಸೊಂದು ಹೋಡು ಇಜ್ಜಿಂದಾಂಡ ಪೂರ ಕೊಟ್ಲ ನಂಗೆ ಸವಾಲೇ ಇಂಥ ಸವಾಲು ಜನ ಆ ಕ್ಷೇತ್ರದಲ್ಲಿ ಪೂರೆಲ್ಲ ಸವಾಲದ ಕ್ಷೇತ್ರನೇ ಆ ತಂದೆ ಈತ ಆರು ಪರ್ಪುಣೆ ವಿರೋಧ ಪಣ್ಪೇರು ನಟ್ಟರ ಬಲ್ಲಿ ಅಂಚ ಮಲ್ಪರ ಬಲ್ಲಿ ನಮ್ಮ ಕತ್ತಲ್ ಸರ್ ಸುಮಾರು ಪಣ್ಪೇರು ಅಂಡ ಕೆಲವು ವ್ಯವಸ್ಥೆ ಶಿಷ್ಟಾಚಾರ ನಂಬಿಕೆ ಐದು ಹಿಡಿತೊಂದು ನಿಯಮ ಬದ್ಧತೆ ಅವು ಕೆಲವುದಕ್ಕಿಟ ಇಜ್ಜಿ ನಿಷ್ಠೆ ಬೋಡು ನಂಗೆ ಏರೆಗ್ಲ ದೈವಾರಾಧನೆ ನಮ್ಮನೆಯಾಗಿ ಇಂಬು ನಮ್ಮಂದನೆಯಾಗಿ ಅಂಬು ಒಂದು ಪಣ್ಪೇರು ಅಂಚ ಅದು ಇಂಬು ಕೊರ್ಪುಣ ನಂಬುನೆಯಾಗಿ ಏಪುಲ ದೈವದ ನಿಂಬು ಉಂಡೆ ದೇವರ ಇಡ್ತಲ ಒಂಜಿ ಪಾಲು ದೈವನೇ ದುಂಬು ಈಗ ಹೆಂಚಿನ ನಮ್ಮ ಅಂಜಿತ್ತಲ್ನ ದೈವ ಮಲ್ತ ಲೆಕ್ಕ ದೇವರು ಇರ್ತಾವೆ ದೇವರು ಬಾರಿ ಕಾತ ಅಕೇರಿಗೆ ನಿಕ್ಕಿಂದು ಕೊರ್ಪು ಇಂಚ ಅದು ದೈವದ ಸನ್ನಿಧಿ ಭಾಳ ಭಾರಿ ಹತ್ತಿರ ಆಯ್ನ ಅಂಚದು ಇನಿ ಇಂಚಿನ ಸಂಭ್ರಮ ಮಲ್ಪಡ ಇನಿ ನೇಮೋತ್ಸವ ಆತ ನೀನು ಕೋಲೋತ್ಸವ ಗಗ್ಗರ ಸೇವೆ ಮತ್ತು ಒಂಜೊಂಜುಂಡು ಗಗ್ಗರ ಒಂಜಿ ಹಂತ ಉಂಡು ದೈವಾರಾಧನೆ ಅಂಡ್ ಆಯ್ನ ಗಗ್ಗರ ಸೇವೆ ಅಂತ ಉಂಟು ಇಡೀ ವ್ಯವಸ್ಥೆನೇ ನೇಮನೊಂದು ಉತ್ಸವ ಮಲ್ತದ ನಮ್ಮ ಜಾತ್ರೆ ಮಲ್ತದ ಮಲ್ಲ ಇಂಚಿನ ವ್ಯವಸ್ಥೆಲು ನಮ್ಮ ಜಾತ್ರೆ ಎಲ್ಲದಲ್ಲಿ ಕಡಿಮೆ ಆತಿ ಶಿಷ್ಟ ಸಂಪ್ರದಾಯ ಎಲ್ಲದೆಲ್ಲ ಕಡಿಮೆ ಆತಿ ತುಲೆ ನಮ್ಮ ತೆಂಬರೆ ಅತಂಡ ಇದು ಆಯ್ತಾ ವಾದ್ಯ ಪ್ರಕಾರಗಳು ಜನಪದದ ಅವು ಪೂರ ಫೈಬರ್ದ ಬತ್ತ ಇನಿ ಚೆಂಡೆ ಬತ್ತಿಜ್ಜಿ ಮದ್ದಳೆ ಬತ್ತಿಜ್ಜಿ ಅವು ಪೂರ ಇನಿಕ್ಲ ಚರ್ಮೋಡೆ ಉಂಡು ಪಂಡ ಐಟೊಂದು ಇಂಪುಂಡು ಅವೇನು ಒತ್ತೊಂಜರು ಯಕ್ಷಗಾನಡು ಬೇರೆ ಬೇರೆ ಚೆಂಡೆ ಬಾರಿ ಸಂಡ ಆಪುಜಿ ಐಕೆ ಮುಂದೆ ಅವಡು ದೇವಸ್ಥಾನಡು ಚೆಂಡೆ ಬುಟ್ಟಿನಾಗ ಅವೇನು ಬುಟ್ಟುಜಾರು ಅಂದರೆ ನಂಗೆ ಸವಾಲು ಒಲ್ಪ ಉಳ್ಳ ಪಂಡ ಪ್ರತಿ ಒಂಜಿ ಒಂದೇಟ್ಲ ನಂಗೆ ಸವಾಲು ಉಂಡು ಒಂದು ಬೊಕ್ಕ ನಮ್ಮವೇ ದತ್ತು ಪೂರ ಕಡೆಟ್ಟು ಪೋದು ತೂದಾನಗ್ಲಿತ್ತ ಕೇರಳ ನಮ್ಮ ಕೈತಲ್ಪ ಸುಳ್ಯದ ಕೈತಲ್ಪ ಅಂಚೆ ಕೇರಳ ಗಡಿಟ್ಕು ಪೋಂಡ ಅಕಲ್ನ ದೈವಾರಾಧನದ ಕ್ರಮನೇ ಬೇತೆ ಅಂಚೆ ಅವು ಅಂಚತ್ತಪ್ಪ ಅವು ತಪ್ಪಾಗಲ್ಲ ಬೊಕ್ಕ ನಂಗೆ ಹೆಂಗೆ ಗೊತ್ತಿತ್ತು ಲೆಕ್ಕ ಯಾನು ತೆರಿ ಲೆಕ್ಕ ನಮ್ಮ ಭೂತೊಲೆಗೆ ನಮ್ಮ ದೈವಲೆಗೆ ಬ್ರಾಹ್ಮಣರನ ಪ್ರವೇಶ ಇಜ್ಜಾಣು ದಾಯಾಂಡು ನಮ್ಮ ಸುರುಕು ತೂಣಂದಾಂಡ ಸ್ವಾತಂತ್ರ್ಯ ಬರ್ರದುಮ್ಮಿ ಎಂಚೆತ್ತನು ಸ್ವಾತಂತ್ರ್ಯ ಬತ್ತನಿಡದಕ್ಕೆ ಎಂಚೆತ್ತಂಡು ಕೆಲದಿ ಅರಸರು ನಮ್ಮ ತುಳುನಾಡಿಗೆ ಬತ್ತನಿಡದಕ್ಕೆ ಎಂಚಾಂಡು ಬ್ರಿಟಿಷರಿಪ್ಪನಾಗ ಎಂಚೆತ್ತಂಡು ಬೊಕ್ಕ ಭೂಮಸುದೆ ಬತ್ತನಿಡದಕ್ಕೆ ನಮ್ಮ ದೈವಗಳು ದೈವಾರಾಧನೆ ಎಂಚಾಂಡು ಒಂದೇನು ಮಾತ ಆ ತೂಣಂದಾಂಡ ಬೊಣ್ಣಾತ್ ಬದಲಾವಣೆಲ್ಲ ಆತ ದೈವಾರಾಧನೆ ದೇವಸ್ಥಾನಗಳು ಒಂಜಿ ಕಾಲಡು ಪಡೀಲು ಬೂರ್ದಿತ್ತುಂಡು ದೈವದ ಮುಂದಕ್ಕೆ ಪುರೋಹಿತ ವರ್ಗದ ಪ್ರವೇಶ ಇಜ್ಜಿ ಅಕ್ಕಳಿಗೆ ಅಲ್ಪ ತನ್ನ ಒರಿಪವನಂಚಿನ ವ್ಯವಸ್ಥೆ ಇಜ್ಜಿ ನಮ್ಮ ಪ್ರಶ್ನೆಗೆ ಬೋಪನ ಅಲ್ಪ ಅಪಗ ಐನಿ ನೇಮ ನೆರಿ ಆವಡಂದಂಡ ದೈವದ ಭಂಡಾರನು ಆರು ಶುದ್ಧ ಮಲ್ತದ ಕೊರುಡು ಬುಕ್ಕಣಿಗಳನ್ನ ಪೂರಂಚಿನ ಎತ್ತಲ್ನ ಅಂಚಾದೀನಿ ದೈವಸ್ಥಾನಗಳಿಗೆ ಪೂರಲ್ಲ ಪುರೋಹಿತರನ್ನ ಪ್ರವೇಶ ಆತನೆ ಐಕೆ ತುಂಬ ಇಜ್ಜಂಡು ಒಂದೇ ಸಾಂಸ್ಕೃಟೈಸೇಷನ್ ಪಣ್ಪಣಾರ ಸಂಸ್ಕೃತೀಕರಣ ಆತನ ಅಂದೆ ಅಂಚಾದು ದೈವಲ ಸಂಸ್ಕೃತದ ಬಾತೇರಿಂದಾರು ಪಣ್ಪೇರು ನುಡಿಕಟ್ಟು ಕೊರನಾಗಲ್ಲ ನುಡಿಕಟ್ಟುಗಳ ಆ್ಯಡಲ್ಲ ಒಂಜಿ ತಾಕತ್ತು ಬೋಡು ಕೆಲವು ಭೂತದಲ್ಲ ಪಾತೆರನ ನೆಜ್ಜಿ ನುಡಿಕಟ್ಟು ಕೊರ ಗೊತ್ತಿಜ್ಜಿ ಇನ್ನು ಎತ್ತೋ ಜನ ಶಿಕ್ಷಣ ಪಡೆದು ಒಂದು ಐನಕಲ್ಲ ನೇಮ ನೆರಿ ಕಟ್ನಗಳುಳ್ಳೇರು ಕೇರಳದವ್ರಿ ಸುಳ್ಳೆಡನ್ನ ಮಾಮನೆಲ್ಲ ವಿಷ್ಣುಮೂರ್ತಿ ಕಟ್ನಾರಲ್ಲ ಬ್ಯಾಂಕ್ ಮ್ಯಾನೇಜರ್ ಆರು ಬ್ಯಾಂಕ್ ಮ್ಯಾನೇಜರೆಲ್ಲ ಬರ್ತದೆ ನೇಮ ಕಟ್ಟು ವಿಷ್ಣುಮೂರ್ತಿಗೆ ಕಟ್ಟಬೇರೆ ಹಂಪ ಯೂನಿವರ್ಸಿಟಿ ನಾವು ಶ್ರೀಧರ್ ಬೇತೇರ್ಲತ್ತು ನಮ್ಮ ಕತ್ತಲ್ ಸಾರನ್ನ ಮೆಗ್ಗಿನೇ ಪಲಯ ಆರೆಲ್ಲ ಬರ್ತದೆ ಇತ್ತೆಲ್ಲ ಹಂಪ ಯೂನಿವರ್ಸಿಟಿ ಪ್ರೊಫೆಸರ್ ಅನ್ನಲ್ಲ ವರ್ಷೋಡ ಬರ್ತದೆ ಆರು ಕಟ್ಟುನಲ್ಪ ನೇಮ ಕಟ್ಟಬೇರೆ
ಇನ್ನು ನಮ್ಮ ಕೈತಲ್ಪದ SDM ಕಾಲೇಜಿದ ಇಂಜಿನಿಯರಿಂಗ್ ಕಾಲೇಜಿದ ಪ್ರೊಫೆಸರ್ ಡಾಕ್ಟರ್ ರವೀಶ್ ಪರವರು ಆರ್ಲ ನೇಮ ಕಟ್ಟಬೇರು ಅಪ್ಪಂಡ ಈ ನಿಷ್ಠೆ ಬುಡ್ದು ಬೋಳಿ ಅತ್ತ ಇನ್ನು ಏತ ಜನ ಇನ್ನು ಮಡಿವಾಳ ಚಾಕ್ರಿ ಮಲ್ಪಣೆ ಭಂಡಾರಿ ಚಾಕ್ರಿ ಮಲ್ಪಣೆ ಕೆಲವು ಚಾಕ್ರಿ ಮಲ್ಪಣಗಳು ಇನ್ನು ಇಜ್ಜರು ದಯವಿಂದ ಉದ್ಯೋಗ ಬೇತ ತಿಕ್ಕನಂದು ಪೋತಿರು ಆಂಡ ಮಕ್ಕಳು ಐನು ಮಲ್ತೊಂದು ಬರ್ತಿದ್ದಾರೆ ಇರು ಏಪ ಪಂಡರ ಅಜ್ಜಲು ಇತ್ತೆಲ್ಲ ದುಂಬುದ ಕಾಲದವ ನಡತ್ಪಂದು ಗೇತಿಗೆ ರಡ್ಡು ಸೇರು ಬಾರು ಬೊಕ್ಕ ನಾಲನೆ ದುಡ್ಡು ಒಂದು ಮಂಡ ಇನಿ ಕಾವಂದು ಅಂಚದು ಇನಿ ಅವಳ ಒಂಜಿ ವೃತ್ತಿ ಪರಂಪರೆ ಅಂಡ್ಲ ಅವಳ ಒಂಜಿ ಉದ್ಯೋಗನೇ ಆತನ ಒಂದುಂಡು ಆಂಡ ಉದ್ಯೋಗ ಪಂಡದು ಪಾಗರ ತಿಕ್ಕಣೊಂದು ಒಟ್ಟಾರೆ ಮಲ್ಪಬುಣ ಇಲ್ಲ ಮಲ್ಪುಣತ್ತು ಐನು ದೈವಗು ಕಟ್ಟುನ ಇಲ್ಲ ಮಲ್ಪುಣತ್ತು ಐಟು ಒಂಜಿ ನಿಷ್ಠೆ ಬೋಡು ಅವೇನು ಮಾತಿರಲ್ಲ ಒಪ್ಪು ಹಂಚಿನ ಬೋಡು ಬೊಕ್ಕ ಎಂಕಲ್ನವೇ ಮಲ್ಲವು ಪಣರಪ್ಪ ಈತ ಉಡುಪಿದ ಅಂಚೆ ಬತ್ತು ಮುಳ್ಗಟ್ಟುನೋ ವಾರಿ ಸಂಗತಿ ನಿಕ್ಲು ಬೆಳ್ತಂಗಡಿ ಅಂಚಿನ ಕಾಡ ಬರೀತಾಗಲ ಆಗ್ಲದಲ್ಲ ಸುಖ ಇಜ್ಜಿ ಈ ರೀತಿಯ ಕಲ್ಪನೆ ಇಪ್ಪರಲ್ಲಿ ಒಂದು ಒಲ್ಪ ಪೋಣ್ಲ ಅವು ಅಲ್ಪದ ಆ ಮಣ್ಣದ ಆ ಸತ್ವ ಆ ಮಣ್ಣದ ಗುಣ ಅಂಚಾದಿಪ್ಪನಾಗ ನಮ್ಮ ಭಾಷೆ ಇಪ್ಪು ನಮ್ಮ ಸಂಸ್ಕೃತಿ ಇಪ್ಪು ನಮ್ಮ ಆರಾಧನೆ ಇಪ್ಪು ಅವು ಅಲ್ಪನೆ ಇತ್ತಂಡನೆ ಅಂಚೆ ವೈವಿಧ್ಯ ಇತ್ತಂಡನೆ ಪೊರ್ಲು ಒಂದು ಇನಿತ್ತ ನಮ್ಮ ಆಧುನೀಕರಣದ ಸಂದರ್ಭಗಳು ನಂಗೆ ಮಾತೆರೆಗಳೊಂಜಿ ಸವಾಲಾದುಂಡು ಒಂದೇನು ಎಂಚ ಪಂಡ ಏರು ಬಗೆಹರಿಸಪಣ ಪ್ರಾಣಿಡ್ತೀನಿ ಪಣ್ಣಾಗ್ಲು ಮಾತಾಡಲ್ಲ ಪಣ್ಣ ಎಣ್ಣೆ ಒಂದೇನು ಏರು ಮಾತಾಡ್ನೆ ಏರ್ಲತ್ತು ನಮ್ಮ ಮಾತಾಡಲ್ಲ ಅಯ್ನು ಏರು ಐಗೆ ಪ್ರಶ್ನೆ ಮಲ್ಪಣೆ ಅಯ್ನು ಸರಿ ಮಲ್ಪಣೆ ಏರು ಸರಿ ಮಲ್ಪರ ಏರ್ಲ ನಮ್ಮನೆ ಮಾತಾಡಿ ತೆರಿಯೊಂದು ನಮ್ಮ ಸರಿ ಅಂಡ ಸರಿ ಆಪಣು ಇಂಥ ಜೋಕ್ಲೇನು ಮೊಬೈಲ್ ಬಿಡ್ಪಣ ಎಂಚ ಅಂದಂಡ ಜೋಕಲು ಮೊಬೈಲ್ ಉಂತನ ಮಾತ್ರ ಅವತ್ತಂತೆ ಇಜ್ಜಿಂಡ ನಿಗಿಲು ಹೋಯ್ತದ ಮೊಬೈಲ್ ಉಂತದ ಜೋಕ್ಲೇನು ಅಂತ ಬೇಡ ಆಪಜಿತುಲೆ ಅಂಚಿನ ಪರಿಸ್ಥಿತಿ ನಮ್ಮ ಆರಾಧನೆ ಆಚರಣೆಲ್ಲ ಉಂಡು ಬುಕ್ಕ ಮಾತಿರಲ್ಲ ಪ್ರಶ್ನೆ ಮಲ್ಪೊಡು ಅಂಚತ್ತ ಇವರೇ ಮಿಂಚ ಅವಡತ್ತ ಪಂಡದು ಯಾನೊಂಜಿ ಬಟ್ಟೆ ಗಣವಮ್ಮ ಮಲ್ಪಣ ಪಂಡೆ ಐ ಗಣವಮ್ಮ ಪಾಡ್ನೇನು ಎಂಜಿನ ಕರ್ಬುದ ಚೆಕ್ಕೆ ಪರಂದ ಚೋಲಿ ಐನು ಪೂರ ಒಯ್ತದ ಕೇರಾರು ಅವು ಅಂಚೆ ದಕ್ಕರ ಬಲ್ಲಿಗೆ ಎತ್ತಬಟ್ರೆ ಐಕೆ ಪಾಡುಡಿಗೆ ಇದಿನ ಪೂರ್ಣ ಫಲ ಹೆಜ್ಜಿಗೆತ್ತ ಕೆನ್ನೆಗೆ ಮಣದನಿ ಅವು ಒಂದು ಪಂಡದು ಮನದನಿಂದ ಗಿಡ ಮಲ್ಪಣ ಪಾಡಿಯರು ನಾವು ಅಲ್ತದಿನ ಅಂಚನೆ ಅಂದೆ ಅಂಚಾದು ಒವ್ವೇ ಅವಡು ದೈವ ಅವಡು ದೇವರೇ ಅವಡು ಇನಿತ ಆಧುನಿಕ ಸಂದರ್ಭಗಳು ಬದಲಾವಣೆ ಇತ್ತಿನವೇ ಆಂಡ ಮೂಲ ಆಶಯಂದಿನೊಂದು ಬದಲಾವಣೆ ಮಲ್ಪೊಲ್ಲಿ ಆಂಡ ಒಂದೇನು ಸುಧಾರಿಪುಣ ಸವಾಲು ಮಾತೆರೆಗಳುಂಡು ಕಟ್ಟುನಾಯಗಳುಂಡು ಕಟ್ಟಾಪುನಾಯಗಳುಂಡು ಪ್ರತಿಯೊಂದಿದಾಯ್ತ ಆಡಳಿತ ಮತ್ತೆ ಸರಿ ಎತ್ತಿನ ಆಯಗಳ ಉಂಡು ಇಂಚಿನ ಪೂರ ವ್ಯವಸ್ಥೆಯಲ್ಲುಂಡು ಒಂದೇನು ಈ ತುಳುನಾಡು ಈ ಮಣ್ಣದ ಸತ್ಯುಲವು ಮಣ್ಣದ ಋಣ ಅಂಚಾದು ಈತು ವರ್ಷ ಅನ್ನಲ್ಲ ಪೂರ ಕಡಿಮೆ ಆದಲ್ಲ ದೇವರು ಕಡಿಮೆ ಆತಿಜಿ ದಯವಿಟ್ಟು ಮನುಷ್ಯನ ನಂಬಿಕೆ ಕಡಿಮೆ ಆನಾಗ ನಂಗೆ ನಂಬಿಕೆ ದೇವರಡನೆ ಇಪ್ಪಣ ಆ ಅಂಚಿನ ಆ ಸತ್ಯುಲು ನನಾತ್ ಈ ಮಣ್ಣದ ಒಂಜಿ ಸತ್ಯುನು ಲೋಕೊರ್ಮೆ ಪಸರಿಸವಡು ಪಣ್ಣಂದು ಇಂಕ ಪಾತಿರ ಅವಕಾಶ ಮಲ್ತುಕೊರ್ನ ಮಾನ್ಯ ಸಂಪತ್ ಸುವರ್ಣರಿಗೆ ಅಂಚನೆ ಮುಲ್ಪದ ವ್ಯವಸ್ಥಾಪಕರಿಗೆ ಅಂಚನೆ ಯಾನು ಆಯ್ತು ದೈವಾರಾಧನೆ ಹಿಡ್ದಾಳ ಸಂಶೋಧನೆ ಜಾಸ್ತಿ ಮಲ್ತನೆ ಆಯ್ತು ಒಟ್ಟಿಗೆ ಪೋದು ದಾಖಲೆ ಮತ್ತು ತುಯಿನೇನು ವಿಚಾರವನ್ನು ಪಣ್ಣ ಯಾಕೆ ಅವಕಾಶ ಕೊರ್ನ ಮಾತೆರೆಗಳ ಏನು ಸೋಲೋಯ್ತು ಸೊಲಮೆ ಸಂದದು ಏನು ರಡ್ಡ ಪಾತಿರ ಮುಗಿಪುವೆ ಬಾರಿ ಪುರ್ಲುದ ಪಾತಿರ ಕತೆ ಮೇರ ಜನಾಂಗದ ಕಲ್ನ ಕಾಡ್ಯನಾಟ ಆಡ್ದು ಶುರು ಮಲ್ತೀರಿ ಅಲ್ಪ ಮಣ್ಣದ ಭಾಜನ ಅಂದು ಪಂಡಿರ ಒಂಜಿ ತುಳು ಶಬ್ದ ನಾಗಮುರಿ ಪನ್ಪೀಸರ ನಾಗಮುರಿ ಆ ನಾಗಮುರಿಟ್ಟು ಅಕುಲು ಆರಾಧನೆ ಮಲ್ಪೇರಿ ಐಟ್ ಪಂಚನಾಗಮುರಿಲು ಒಪ್ಪುಂಡು ಹತ್ರ ಸಪ್ತ ನಾಗಮುರಿಲು ಒಪ್ಪುಂಡು ಪಂಡ ಐಟ್ ನಾಗಲು ಒಂಜಿ ಚಿತ್ರಣ ಒಪ್ಪುಂಡು ಆ ಮುರಿಟ್ಟು ಅಂಚಿತ್ರ ಅವು ಭಾರಿ ಪೊರ್ಲುದ ಒಂಜಿ ವ್ಯಾಖ್ಯಾನ ಐತೆ ಒಟ್ಟಿಗೆ ಮೂರಿ ಬೇತೆ ಸರ್ ಮುರಿ ಬೇತೆ ಅಂದ ಕಟ್ಪಾಡಿಡದೆ ಅಂದ ನಿಜನಾಗನೇ ಐತ ಉಲೈ ಪಾಡ್ದು ಸೊಂಟು ಕಟ್ಟದು ಪಾಲೆಪರ ಪಾಡ್ದು ಸೊಂಟು ಕಟ್ಟದು ಆರಾಧನೆ ಮಲ್ಪದ ಕಿರ್ಮ ಎಗುಲು ದೂರೊಡ್ದು ತೂತ ಕೇಂದ ಆಯ್ತು ಒಟ್ಟಿಗೆ ನನೊಂಜಿ ವಿಚಾರದಾದ ಪಂಡ ಬಾರಿ ಪೊರ್ಲುಡು ಪಂಡಿನ ಕತ್ತಲ್ ಸಾರು ಪಂಡಿನ ಅವು ಭೂತೊಳು ಒಂದು ಪನೋಡ್ಚಿ ಸತ್ಯೊಳು ಒಂದು ಪನೋಡ್ಚಿ ಅವು ಭೂತೊಲ್ಲತ್ತು ಸತ್ಯೊಲ್ಲತ್ತು ಆರ ಭೂತೊಳ್ಳು ಬಕ್ಕ ಸತ್ಯೊಳ್ಳು ಆ ಲಕಾರ ಒಲ್ಪಾರ್ದು ಬತ್ತನದು ಗೊತ್ತುಜ್ಜಿ ಸತ್ಯೊಳು ಬಕ್ಕ ಭೂತೊಳ್ಳು ಬಂದು ಬಾರಿ ಪನ್ಪೇರೆ ಆರಣ್ಣ ಕೊಡಂಜಿ ವಿಚಾರದಾದ ಅಂದ್ಕೇಂಡ ನಮ್ಮ
ಆರು ಅಜ್ಜನ ವಿಚಾರ ಪಾತ್ಯಾರನಾಗ ಆರು ಪನ್ಪೇರು ನಮದಾದ ತಿನ್ಪನವಿನ ಅಜ್ಜಗದಿಲ್ಲೇ ಪಂಡ ಅಜ್ಜಗ ಗಂಗಸರ ದಿವಚ್ಚಿ ಕಲಿ ದಿವಚ್ಚಿ ಬಂದು ಇಂಚಿತ್ತಿನ ಕಲಿ ದೀಪಿನ ಅಂಚಿದ್ರೆ ಅಜ್ಜೆ ಮಾತ್ರ ಅತ್ತೆ ಕಲಿ ದೀಪಿನ ದೈವ ಅಜ್ಜೆ ಮಾತ್ರ ಅತ್ತೆ ಸುಮಾರು ದೈವಗಳಿಗೆ ಕಲಿ ದೀಪುಂಡೆ ಇನ್ನಿದು ಬಬ್ಬುನ ಇರ ಕ್ಷೇತ್ರ ಪೋಯರಡ ಅವಳು ಕಲಿ ಬೋಡೆ ಅವಳು ಕಲಿ ಬೋಡೆ ಅಂಚಿದ ಸುಮಾರು ಕ್ಷೇತ್ರಗಳುಂಡು ಅಂಚೆ ಹಿಡ್ದವ್ರು ನಮ್ಮ ತಿನ್ಪಿನೇ ನಮ್ಮ ದೀಪಿನ ಪಂಡ ನಮ್ಮ ಯಾನಿಲ್ಲಡು ಕುಡು ಬಸಲೆ ಅತ್ತೊಂದಂಡ ಬೂತಾಯ ಕಚ್ಚಿ ಮಲ್ತಂದು ಅನ್ನ ದೈವಗೆ ಅನ್ನ ದಿಯರು ಯಾನ್ ತಯಾರಿಚ್ಚಿ ಅಂಚೆ ಹಿಡ್ದಾರ ಅವು ಒಂಜಿ ಪಾತ್ಯಾರ ನಾನೊಂಜಿ ಎರಡು ಒಂಜಿ ಸರ್ತಿ ಒಂಜಿ ದೈವಾರಾಧಕ್ಕೆ ಬಂದಿರಿ ಇಂದೇ ಸುಲೆ ಎಂಗುಲು ಸಂಪ್ರದಾಯನ ಹೊರ್ತೊಂಬೈದ ಎಂಗುಲು ಇಂದೆ ಎದ್ದನೆಡೆ ಗಾಳಿ ಪಾಡುವ ಒಂದು ಅಪ್ಪ ಒಂಜಿ 10 ವರ್ಷ ಹೊಡೆದು ದುಂಬು ಎದ್ದನೆಂಡು ಪತ್ತದ ಗಾಳಿ ಪಾಡು ಪಾಲದ ಎದ್ದನೆಂಡು ಗಾಳಿ ಪಾಡೋದು ಗೊತ್ತೇರಿ ಮುರಣಿ ಹೊರ ತಿಕ್ಕೀರಿ ಆರನೇ ಪೀರಿಯಡ್ದು ಕೂಲರ್ ಉಂಟು ಆರನೇ ಪೀರಿಯಡ್ದು ಕೂಲರ್ ದೀತೀರಿ ಫ್ಯಾನ್ಲತ್ತೆ ಒಂಜಿ ಇಲ್ಲೇ ಮಟ್ಟದ ಕೂಲರ್ ಬೈದಂಡು ಆ ಕೂಲರ್ದು ಇದು ಐಟುಕುಲೊಂದಿರಿ ಸರಿ ಇರ್ರಿ ಎದ್ದನೆ ಓಡೆ ಪೋಣದು ಐಕ ಅಪ್ಪಗಾರ ಬಂದ್ಪಿನಿ ಕಾಲುಗೆ ತಕ್ಕ ಕೋಲ ಕಟ್ಟೊಡತೆ ಮಾಸ್ಟ್ರೇ ಬಂಡೀರಿ ಕಾಲುಗೆ ತಕ್ಕ ಕೋಲ ಕಟ್ಟೋಡು ಸತ್ಯನಿಗೆ ಅಂಚಿತ್ತಿನ ವಿಚಾರ ನಮ್ಮ ಎದುರುಡುಂಡು ನಾನೊಂಜಿ ಪರ್ಪಿನ ವಿಚಾರ ಬಾರಿ ಖುಷಿ ಆಡ್ತಾರೆ ಇರ್ಪಣಿನ ಪರ್ಪಿನಂದು ಪಂಡ ದೈವ ಪರ್ಪಿನಂದತ್ತೆ ನರಮಣಿ ಪರ್ಪಿನ ನಾನು ಪನ್ಪೇನು ಒಂಜಿ ಎಲ್ಲಿ ವಿಚಾರ ಪಂಡದ ಬಕ್ಕ ಚೇತನ್ ಮುಂಡಾಡಿದಾರೆ ಪಾತಿರುವೇರಿ ಯಾನೊಂದು ಸರ್ತಿ ಒಂಜಿ ಬಾರಿ ಒಂಜಿ ಕಾರಣಿಕದ ಇಂಚೆನೆ ಗುಳಿಗಾನೊಂಜಿ ಕ್ಷೇತ್ರಗೂ ನೇಮತ್ತು ಇಯರ್ ಅಂದ್ಪಾಯ 4 ಗಂಟೆಗೆ ಬಂದು ಅಕಲು ಅನೌನ್ಸ್ ಮಾಡ್ತಿದ್ದೀರಿ 4 ಗಂಟೆ ಬೋದು ಕಾತುಗುಲ್ಯ 4 ಆಂಡು 5 ಆಂಡು ಆಜಾಂಡು ಕೋಲ ಕಟ್ಟನಾರು ಬತ್ತಿದ್ದೀರಿ ಕೋಲ ಕಟ್ಟನಾರು ಇಜ್ಜೇರಿ ಐಡ್ದು ಬಕ್ಕಾರು ಏತು ತತ್ವನಿಷ್ಠತೆ ಪಂಡ ದೈವದ ಕಲಟ್ಟು ಏತು ಬೇಜಾರಾಣ ಪಂಡ ಅವೇನು ಪನ್ನೊಂದಿಲ್ಲ ಯಾನೆ ಸೀದಾರು ಬನ್ನಾಗ ಬತ್ತ ರಪಕ್ಕೆ ಕುಂಜಿ ರಿಕ್ಷೋರ್ದು ರಪಕ್ಕೆ ಲಾಗಿರು ಪ್ಯಾಂಟಿಡ್ಲು ಅಂಗಿಡ್ಲತ್ತೀರಿ ಬನ್ನಾಗ ಕೂಲಿಗೆ ಕೋಲು ಪಾಡೋದು ಬರೋದಿಲ್ಲೇರಿ ಕೂಲಿಗೂ ಕೋಲು ಪಾಡೋದಿಲ್ಲೇರು ಪಂಡ ಆಯ್ತು ಅರ್ಥದಾದ ಅಂತ ಪಂಡ ಒಂಜಿ ಗಟ್ಟಿಡು ಕೋರಿ ತಿಂದದ್ದು ಬತ್ತದು ಬೈದೇರದು ಬರಡು ಮಲ್ಲ ಜಾರನ ಬಂಜಿಗೆ 6 ತಿಂದು ತೆರೆದು ಪಾಡು ಬತ್ತಿನ ಹಿಡಿದು ಬಕ್ಕ ಮೀಪಿನ ಬುಡ್ಲೆ ಕಡೆಕಾರ್ಗೆ ನೀರ್ಲ ಪಾಡ್ದು ಜೇರಿ ಮೀಪಿನ ಬಿಡ್ಲೆ ಕಡೆಕಾರ್ಗೆ ನೀರ್ಲ ಪಾಡ್ದು ಜೇರಿ ಸೀದಾ ಬತ್ತೇರಿ ಪ್ಯಾಂಟ್ ತೆತ್ತೇರಿ ದೈವದ ಚಲ್ಲನ ಏರ್ಸದು ಎಡೆಗೆ ಅರದಲ ಕುಲ್ಲೇರಿ ಒಂಜಿ ಕೈക്ക് ನೀರು ಪಾಡು ನಡೆದಿಲ್ಲ ಏತು ಇಂಚಿತ್ತಿನ ಪುರ ತೂನ ನಂಗೆ ಏತು ಬೇಜಾರು ಅಪ್ಪಣ ಗೊತ್ತುಂಡೆ ಅಪ್ಪಣ್ಣ ಒಂಜಿ 2 ಗಂಟೆ ಹಿಡ್ದು ಒಂಜಿ ನೇಮಂತು ತುಯ್ಯಾರ ಕುಲ್ದಿನಕಲು ನಮ್ಮ ದಾದ ಒಂದು ಪಂಡ ಈರು ಪಂಡಿಲಕ್ಕನೆ ನಮ್ಮ ಪ್ರಶ್ನೆ ಮಲ್ಪಣಕಲು ಏರ್ಲಜ್ಜೀರಿ ನಮ್ಮಕೇನ ಐಕೆ ತಕ್ಕ ನಮ್ಮ ಮಂಡ್ಯಾಡದ ಬರ್ಪಿನಕಲು ನಮ್ಮ ಪ್ರಶ್ನೆಗೆ ನಮ್ಮ ಪ್ರಶ್ನೆ ಕೇಂಡ ಬಂದಾಂಡ ನಮ್ಮ ಅಪರಾಧ ಇಲ್ಲಪ್ಪ ನಮ್ಮ ಇಂಚಿತ್ತಿನ ವಿಚಾರ ದುಂಬುದಿ ಒಂದು ಬಾರಿ ಪೊರ್ಲೋಡು ಪಾತ್ಯಾರ್ಯರು ಇರಿಗೆ ಸೊಲ್ಮೇನ್ ಸಂದಾಯ್ತು ಮತ್ತೊಂದು ಮುಂಡಾಡಿದಾರೆ ಚೇತನ್ ಮುಂಡಾಡಿ ಸರ್ ಇರ್ತ ಮದಿಪುನಿಕೆ ಏನಾರು ಕಾತೊಂದಿಲ್ಲ ಎಂಕಲು ಶ್ರೀ ರತ್ನಗಿರಿತ ಒಡೆಯನಿಂಚಿನ ಶ್ರೀ ಸನ್ಯಾಸಿ ಗುಳಿಗನ ಪಾದ ಪರಡೊಂದು ಮಿತ್ತ ಚಾವಡಿಡೆ ಒಲಗಾತಿನಂಚಿನ ಈ ಕಜ್ಜೆ ಕೊಟ್ಟಿಯದ ಸಮನ್ವಯಕಾರ್ರೆ ಈತ್ನೈಟ ದೈವಾರಾಧನೆದ ಬಗೆಟೆ ತನ್ನ ವಿಚಾರಣೆಲೇನು ದುಮ್ಮುದೀನಂಚಿನ ಮಾತ ವಿಷಯ ತಜ್ಞರೇ ಹಿರಿಯರೇ ಪರ್ವ 2024 ತುಳುನಾಡ ದೈವಾರಾಧಕರನ ಮಹಾ ಸಮ್ಮೇಳನದ ಇನಿ 5ನೇ ದಿನಟಿ ಎಂಕುಲು ಪಾತೆರೊಂದುಲ್ಲ ಅಂದು ಒಂತೆ ಪ್ರಾರಂಭದ ದಿನ ಯಾನು ಪಾತೆರೆ ಬನ್ನಗನೆ ಎನ್ನ ಸ್ನೇಹಿತರು ಪುರ ಪಾತೆರು ಪೋದಾತನಿತ್ತೆ ಎಂಚಿನ ಪಾತೆರೋಲಿ ಇಂದು ಯೋಚನೆ ಮಂತೊಂದುಲ್ಲೆ ದಯಪಂಡ ಸುರುಕಾದು ಯಾನೆ ಸಂಪತ್ತನ್ನೇ ತೋಜೊಂದಿದ್ದೇರಿ ಈ ದೈವಾರಾಧಕರ ಮಹಾ ಸಮ್ಮೇಳನ ಎಂಚಿನೊಂಡು ಒಂದು ಅಕಾಡೆಮಿಕ್ ವಲಯ ನಡಪಡ ಏನಂಚಿನ ಒಂಜಿ ಬಾರಿಮಲ್ಲ ಒಂಜಿ ಕಾರ್ಯಕ್ರಮ ಆದು ಪೊಡಿತ್ತನು ಆಂಡ ಈ ಅಕಾಡೆಮಿದ ಪಿದೆ ಇರುದು ಒಂಜಿ ಬ್ರಹ್ಮ ಜೀರ್ಣೋದ್ಧಾರದ ನಿಲೆಟ್ ಈ ರೀತಿದ ಕಜ್ಜೆ ಕೊಟ್ಟಿಯ 7-5 ದಿನದಿಂದ ನಡತೊಂದುಂಡು ಪಂಡ ಬಾರಿ ಮಲ್ಲ ಸಂಗತಿ ಅವು ಅಂಚಾದ ವಿಶೇಷವಾದಿಯಾನೆ ಸಂಪತ್ತನ್ನು ಅಭಿವಂದಿಸ ಒಂದಲ್ಲ
ಕುಡಂಜಿ ಸಂಗತಿ ದಾದಪ್ಪ ಪಂಡ ಪರ್ವ 2024 ಕೊಡ್ತಾರೆ. ಪರ್ವ ಪಂಡ ನಮ್ಮೆಟ್ಟು ಬೇತೆ ಬೇತೆ ಮರ್ಗಿಲ್ದ ಅರ್ಥೋಲೇನು ನೆಗೆತು ತೋಜುಂಡವು. ಪರ್ವಕಾಲ ಅಂದು ಒಂದು ಎಡ್ಡೆ ಸಮಯ ಅಂದು ನೆತ್ತ ಬಗ್ಗೆ ಚರ್ಚೆ ಮಾಡ್ತಾರೆ ಅಂದು ಅಂಚಾದು 5 ದಿನದ ಚರ್ಚೆನ ಏನು ತೂಂದು ಬೈದೆ ಎಂಕು ತೋಜುಂಡು ಇನಿತ ಚರ್ಚೆ ಒಂತೆ ಡಿಫ್ರೆಂಟ್ ಆದುಂಡು, ಒಂದು ಭಿನ್ನ ಆದುಂಡು. ದಯಪಂಡ ಕಾರಣ ಐತೆ ಒಂದು ಪೂರೆರ್ಲ ವೇದಿಕೆ ಎಡುಪುನಾಕಲು ಪಾಠ ಮನ್ಪುನಾಕಲು ನೆಟ್ಟಿ ಏರೆರ್ಲ ದೈವಾರಾಧನೆದ ಉಲೈದ ಮರ್ಗಿಳ್ಳಿ ಕೆಲಸ ಮನ್ಪುನಾಕಲು ಏರ್ಲ ಇಜ್ಜೇರುಂದು ಎನ್ನ ಅನಿಸಿಕೆ. ಅಂಚಾದು ಎಂಕ್ಲು ಪೂರೆರ್ಲ ಅಧ್ಯಯನಕಾರರು ಅಂಚಾದು ಇನಿತ ಪಾತೆರದ ಕತೆಗಳ ಕೋಡೆಮುರ ನಡತಿನ ಪಾತೆರ ಕತೆಗಳ ಜಿಂಜ ವ್ಯತ್ಯಾಸ ಇತ್ತು. ಈ ನಿಲೆಟ್ಟು ಈ ಪರ್ವದ ಈ ಪೊರ್ತುಡು ಈ ಪರ್ವ ಕಾಲೋಡು ನಮಕ್ಕೆ ದೈವಾರಾಧನೆದ ನೆಲೆಟ್ಟು ಕೆಲವು ಸಂಗತಿಲೇನು ತುಳಿಪು ಕೂಟಾಡು ಎಂಚಿನ ತೋಜಿದ ಬತ್ತನ ಆ ಸಂಗತಿಲೇನು ದುಂಬುದಿ ಒಂದು ಪೋತ ಇನಿ ಬಹುಶಃ ಎನ್ನ ಪಾತೆರ ಇತ್ತೇಟ ಪಾತೆರನದ ಒಂದು ದುಂಬುವರಿಕೆ ಆದುಪೋಡು, ಒಂದು ಮುಂದುವರಿಕೆ ಆದುಪೋಡು. ಸಂಶೋಧಕರನ್ನ ನಿಲಟೆ ಪಾತೆರನಂಡ ಕೋಡೆರ್ದು ಎನ್ನ ಪಾತೆರ ದುಂಬರಿತವಾದ ದಾದ ಯೋಚನೆ ಮನ್ಪೊಲಿ ದೈವಾರಾಧನೆದ ಬಗೆಟ್ಟು. ಬಹುಶಃ ಎನ್ನಂಚಿನ ಯುವಕಿಯರು ಕೋಡೆ ಮುರಣಿ ಬತ್ತು ಬೋತೇರು ನೆಲ್ಲಿತಾಯರು ಪಾತೆರ್ದೇರು ಅಂಚನೆ ಶೈಲು ಬಿರೋ ಪಾತೆರ್ದೇರು ಕೋಡೆ ಅಂಚಾದು ಮುರಣಿ ದಿನೇಶ್ ಸುವರ್ಣರು ಪಾತೆರ್ದೇರು ಅಂಚಾದು ಆ ಯುವಕಿಯರನ್ನ ನೆಲೆಟ್ಟು ನೆಟ್ಟು ಪೂರ ಏನಾರ್ದು ಜಿಂಜ ಹಿರಿಯರುಲ್ಲೇರು ಅಂಡ ಯುವಕಿಯರನ್ನ ನೆಲೆಟ್ಟು ಆ ದೈವಾರಾಧನೆ ನಮ್ಮ ಎಂಚ ಯೋಚನೆ ಮನ್ಪೋಡು ಅಂತ. ಬಹುಶಃ ಹೆಂಗೆ ಕೋಡೆ ನವೀನ ನಡಕೇಂಡ ಎಂಜ ಪಾತೆರೋಡು ಒಂದು ಎಂಗ್ಲೆ ವಿಷಯ ಕೊಡ್ತಿದ್ದಾರೆ ಅಂದು ಅರ್ಪಂಡೇರು ಈರ್ನ ಅಧ್ಯಯನದ ನೆಲೆಟ್ಟು ರಾಜಂದೈವಲೇನ ಬಗೆಟ್ ಪಾತೆರ್ಲೇನು ಬಹುಶಃ ಹೆಂಗೆ ತೋಜುಂಡು ಮೂಲ ಎಂಚಿನ ಪಾತೆರ್ಲೇನು ಜಿಂಜ ಎಚ್ಚರಿಗೆಡು ಪಾತೆರೋಡಪ್ಪನ್ ದಯಪಂಡ ಅಧ್ಯಯನಕಾರರು ಒಂಜಿ ಪುಡೆಯರ ಬಲ್ಲಿ ಆಯ್ತಾ ಚಾಕ್ರಿ ಮಾನಿಲ್ಲ ಒಂಜಿ ನೆಲೆಯರ ಬಲ್ಲಿ ಎಂದು ಕೋಡೆಮುರಂದ ಚರ್ಚೆಡೋ ಬತ್ತನು ಅಧ್ಯಯನಕಾರರು ಪಂತಿನೇ ಬೇತೆ ಆಯ್ತಂದ್ರೆ ಚಾಕ್ರಿ ಮಾನಿಲ್ ಪಾತೆರ್ನೇ ಬೇತೆ ಆಯ್ತಾನಂದು ಒಂಜಿ ರೀತಿಯ ಸಮನ್ವಯ ಐಟ್ಲ ಆವೋಡು ಒಂದು ಆ ರಡ್ಡುಲ ಸಮನ್ವಯ ಅಂಡ ಮಾತ್ರ ದೈವಾರಾಧನೆ ಐನು ಹೊಸ ಪೀಳಿಗೆಗೆ ನಮಗೆ ಮುಟ್ಟಾಯರ ಸಾಧ್ಯ ಆಪುಣು ಒಂದು. ಈ ಹಿನ್ನೆಲೆಟ್ಟು ಯಾನೆ ಕೆಲವು ಸಂಗತಿಲೇನೆ ಕೇವಲ 10-15 ನಿಮಿಷದ ಉಲ ನಿಖನ ದುಂಬುದಿಯರೆ ಯಾನೆ ಇಷ್ಟಪಡೆ ಉಲ್ಲ. ಬಹುಶಃ ತುಳುನಾಡದ ಪಿರಾಕದ ನಿಲೆಟ್ಟು ನಮ್ಮ ತೂಂದು ಬತ್ತಂಡ ಒವ್ವೇ ನಮ್ಮ ತುಳುನಾಡದ ಇಲ್ಲಲ್ಲಿ ಎಡ್ಡೆ ಕಾರ್ಯ ಕಜ್ಜಲು ನಡಪಡುಂದಾಂಡ ನಮ್ಮ ತುಳಸಿ ಕಟ್ಟಿದವಲೋ ಒಂಜಿ ಇರೆಪಾರ್ದು ಐತಮಿತ್ತು ಒಂಜಿ ಸೇರು ಅರಿಪಾರ್ದು ಐತಮಿತ್ತು ಒಂಜಿ ತಾರೈ ಇರೆತ ಕೊಡಿಕೆ ಬಚ್ಚಿರದ ಮೆತ್ತು ಬಜ್ಜಿ ಪುರ ಈತು ಪುರ ದೀಂಡ ನಮ್ಮ ಐಕೆ ಗಣಪತಿ ದೀಪುನಿ ಅತ್ನ ಸುತ್ತೈ ದೀಪುನಿ ಎಂದು ಅನ್ಪ ನಮ್ಮ ಈ ಸಂಗತಿ ನಾನು ಮಸ್ತು ಸಲ ಈಗ ನಾ ಕಾಲೇಜಿದ ಜೋಕುಲ್ಡಲ ಕೇಂದುಪ್ಪು ಏನು ಅಪ್ಪಗ ಹಾಕಲು ಪನ್ಪೇರು ಈತು ಮಾತ್ರ ದೀಂಡ ಗಣಪತಿ ಅತ್ತು ಆ ಇರುತ್ತ ಬಚ್ಚಿರದ ಮಿತ್ತು ₹1 ನಾಲನೆ ಪಾಡುವೇರು ಎಂದು ಈ ಒಬ್ಸರ್ವೇಷನ್ ಹಾಕಲು ಮಂತುಪ್ಪುವೇರು ಎಂದು ಎಂಕು ತೋಜುಂಡು ಈತು ಅಂಶಲೇನು ತಗೊಂಡು ಬತ್ತಂಡ ನಮ್ಮ ಈತು ದೈವಾರಂದ ಬಗ್ಗೆ ಪಾತಿರುವ ಅವು ಬೋಡ ಬರ್ಚ ಶಿಫ್ಟ್ ದಾಯಗ ಹಾಕೊಂಡು ಒಂದು ಪೂರ ಉಂಟು ಚರ್ಚೆಲಾಯ ದಾಯಗ ಒಂದುಂಡು ಪಂಡಂಡ ಎಂಕು ತೋಜುಂಡು ಗಣಪತಿನ ಕಾನ್ಸೆಪ್ಟ್ ಇಪ್ಪು ಅವು ಇತ್ತೆ ಈ ರೀತಿಯಾದಿಜ್ಜಿ ಬದಲಾತನ ಅಂದು ಇರೆ ಇಂಚಿನೊಂಡು ಒಂಜಿ ಕಾಲಡ ಆ ಇರೆ ನಮಕ್ ತಿಕ್ಕೊಂತಿ ನಮ್ಮನೇ ತೋಟಾಡ್ ತಿಕ್ಕೊಂತ ಇರೆತ ಮಿತ್ತು ಪಾಡೊಂತಿನ ಅರಿಯೋಲ್ ತಿಕ್ಕೊಂತು ನಮ್ಮನೆ ಕಂಡಡು ಅವಂತು ಅರಿಯವು ಇರೆತ ಅರಿತ ಮಿತ್ತ ದೀಪನ ತಾರಯೋಲ್ತ ನಮ್ಮನೆ ತೋಟಡಾಪನ ತಾರಯವು ಇರೆತ ಕೊಡಿಗೆ ದೀಪನಂಚಿನ ಬಚ್ಚಿರೆ ಹೋಲ್ತಾ ನಮ್ಮನೆ ಇಲ್ಲದ ಎದುರುಡಾಪನ ಬಳ್ಳಿಡಾಪನಂಚಿನ ಬಚ್ಚಿರೆವು ಬಜ್ಜೆ ಹೋಲ್ತಾ ನಮ್ಮನೆ ತೋಟಡಾಪನಂಚಿನ ಬಜ್ಜೆ ಹಿಂಗಂತ ದೀವು ಅಂತ ನಮ್ಮ ಯೋಚನೆ ಮನ್ಪಡು ಈತೆಟ್ ಇತ್ತೆ ನಮ್ಮ ಇಲ್ಲಲು ಗಣಪತಿ ದೀಪ ಅಂದ ಅಂಡ ಈತೆಟ್ ಏತು ವಸ್ತುಲು ನಮ್ಮ ಇಲ್ಲಲು ಉಲ್ಲ ಎರೆಗ್ಲ ಧೈರ್ಯ ಇಜ್ಜಿನ್ ತೋಜುಂಡು ಕೆಲವು ಈ ಭಾಗಡ್ ಮಾತ್ರ ಧೈರ್ಯ ಉಪ್ಪು ಎಂಕನೆಲ್ಲಲು ಉಂಡು ನಿಕ್ಲ ಅಂತ ಎಂಕ ಧೈರ್ಯ ಇಜ್ಜಿ ಹೂವಂಡಲು ಒಂಜಿ ವಸ್ತು ಉಪ್ಪಂದು ಅಂದು ದಯಪಂಡ ನಮ್ಮ ಬೇಸಾಯದ ಬದುಕಿರ್ದು ಕೃಷಿ ಬದುಕಿರ್ದು ದಾಟದು ಜಿಂಜ ದುಂಬತ್ತಾತನು ದಾದಾತನ ಪಂಡ
ಕಂಡಪೋಡು ತೋಟ ಬತ್ತಂಡು ತೋಟ ಪೋಂಡು ಐಟೆ ರಬ್ಬರ್ ದಿಯ ರಬ್ಬರ್ ಬೋಂಡು ಇತ್ತೆ ಅವು ರಿಯಲ್ ಎಸ್ಟೇಟ್ದ ದಂಧೆ ಒಂದುಂಡು ಹೆಂಗೆ ಗೊತ್ತಿಜ್ಜಿ ಈ ಬಾಗಡ್ ನಮ್ಮ ಬಂಟ್ವಾಳ ಕುಡ್ಲದ ಎತ್ತುಂಡ ನಮಗೆ ಗೊತ್ತಾಪನು ಎಂಚ ರಿಯಲ್ ಎಸ್ಟೇಟ್ಗೆ ಅವು ಒಗ್ಗದು ಪೋತನು ಒಂದು ಅಂಚಾದು ಕೇವಲ ನಮ್ಮ ಆರಾಧನೆ ಆಚರಣೆದ ಸ್ವರೂಪ ಮಾತ್ರ ಬದಲಾತಿನತ್ತೆ ನಮ್ಮ ಒಟ್ಟು ಬದುಕದ ಕ್ರಮ ಬದಲಾತನ. ಈ ಬದುಕದ ಕ್ರಮ ಬದಲಾಯಲಕ್ಕನೇ ನಮ್ಮಕ್ಕಲು ಬೇಲೆಗೆ ಬೋಡಾದೆ ಒಂಜಿ ಕಾಲಡ್ ಬಾಂಬೆ ಪೋದು ಅಲ್ತೆ ಹೋಟೆಲ್ ಉದ್ಯಮ ಮಂತೇರಿ ಇತ್ತೆ ಫಾರಿಂಗ್ ಪೋಂದುಲ್ಲೇರಿ ಅಲ್ತ ಕಾಸು ನಮ್ಮ ಕರಾವಳಿ ಭಾಗಕ್ಕೆ ಬರೋದುಂಡು. ಅಂಚಾದಪ್ಪನಾಗ ನಮ್ಮ ಆರಾಧನೆ ಮಂತೊಂತಿನ ದೈವದೇವರ ಸ್ವರೂಪಲ ಬದಲಾತನ ಒಂದು ಸಹಜವಾಯಿನಂಜು ಬದಲಾವಣೆ ಅಂತ ಎಂಚ ಬದಲಾತನ ಬಂಡ ಅಲ್ತ ಕಾಸು ಬತ್ತಂಡು ನಮ್ಮ ದೈವದೇವರಿಗೆ ಬಳ್ಳಿ ಬಂಗಾರು ಬತ್ತನು ಬಳ್ಳಿ ಬಂಗಾರು ನಮ್ಮ ಸಿರಿ ಸಿಂಗಾರಂ ಅಂತಂದು ಪೋಯ ಅಂಚಾದ ನಮ್ಮ ದೈವನ ಮೂಲ ಸ್ವರೂಪನೇ ಬದಲಾದು ಪೋಂಡು ಒಂದು ಇಂಚೋಗಪ್ಪ ಎಲ್ಲಿ ಒಂಜಿ ಸಂಗತಿ ನಡತಾನೆ ಯಾ ಅವು ಪುದರ್ ಪಣವಲ್ಯ ಬಲ್ಯ ಅಂದ ಎಂಕೆ ಗೊತ್ತಿಜ್ಜ ಎಂಕನ ಇಲ್ಲಲು ಕೊರಗಜ್ಜ ಪನ್ಪುಜ ಎಂಕ್ಲು ಕೊರಗ ತನಿಯ ಅಂದು ಪನವಂತ ಎಂಕನ ಇಲ್ಲಲು ಬಾರಿ ಪಿರಾಕಿರ್ದೆ ಯಾನು ಎಲ್ಲಿಯಪ್ಪನರ್ನೇ ತೂ ಅಂತಿನ ಪೆಲ್ತ ಕಟ್ಟೇಡು ಕೊರಗ ತನಿಯನ್ನ ಕಲ್ಲುಂಡು ಎನ್ನೋರಿ ಸ್ನೇಹಿತರು ಬಂಡೇರಿ ಎಂಕನೆಲ್ಲ ನೀ ಕೊರಗಜ್ಜಗೆ ಆಗಿಲುಂಡು ಬರೋಡು ಅಂತ ಎಂಚ ಮತ್ತು ಅವು ಹೊಸಾತ್ ಕಟ್ಟೆ ಪುರ ಕಟ್ಟದು ಬಾರ್ಲಾಯಕ್ ಮಂತ ಯಾ ಪಂಡ ಇಜ್ಜಿ ಕೊರಗಜ್ಜಿ ಇಂಚೆ ಉಪ್ಪುನಿ ಎಂಕನೆಲ್ಲ ತೂಲೆಗೆ ಮರತ ಮುದ್ದೆಲ್ಡುಂಟು ಅಂತ ಯಾನು ಆತ್ನೆಡ ಯೋಚನೆ ಮಂತೊಂತೀನಿ ಇಂಚ ಅಪ್ಪ ಗಾರ್ ಬಂಡೇರಿ ಈರು ದುಂಬುದ ಕಾಲಡಿ ಈರ್ನ ಅಜ್ಜೇರು ಪೂರ ಬೇತೆ ಬೇತೆ ಡ್ರೆಸ್ ಪಾಡೋ ಅಂತೇರಿ ಇತ್ತ ನೀರು ಪಾಡುವರ ಇಜ್ಜತ್ತ ಅಂಚಾದಪ್ಪನಾಗ ಈರ್ನ ದೇವೇರ್ಲ ಬದಲಾವೋಡು ಒಂದು ದೇವರಿಂದ ಯಾವಲೇದೀತಾರೆ ಈ ರೀತಿಯ ಯೋಚನೆ ಎಲ್ಲ ಉಲ್ಲ ಅಂದು ಯಾಂಬನೊಂದು ಇಂಚ ಬದಲಾವಡು ಒಂದೊಂದಿಜ್ಜಿ ಅಂಡ ಈ ರೀತಿಯ ಯೋಚನೆ ನಮ್ಮ ದೆತೊನಡ ಹಾಕೊಂಡು ಹೊಸ ಯೋಚನೆ ಎಲ್ಲ ನಮ್ಮ ಅಧ್ಯಯನದೊಟ್ಟಿಗೆ ನಮ್ಮ ಬರೋದುಂಟು ಒಂದು ಅಂಚಾದ ನೆತ್ತ ಹೊರಟು ದೈವನ ಬಗ್ಗೆ ಪಾತ್ರ ಬಂದು ಒಂದು ಜಾತ್ ಐತ ವಿಶಾಲವಾಯಿನ ನಾವು ಸಾಗರವು ಐಟ್ ಪೆಜ್ದು ಒಂಜೊಂಜು ಅಂಶನ್ ಪನ್ನ ಒಂಜೊಂಜಾತ್ ಪಾತ್ರ ಬೋಡ ಭಾಳ ಮುಖ್ಯವಾದ ಬೇತೆ ಬೇತೆ ಮರ್ಗಿಲ್ದ ಚರ್ಚೆಲ್ಲ ಆಯ ಯಾನು ರಾಜನ್ ದೈವದ ಆರಾಧನೆ ಪನ್ಪುಣಂತ ನೆಲೆಟ್ಟು ಒಂಜಿ ರಡ್ಡು ಮೂಜಿ ವಿಷಯಲೇನು ಸಂಗತಿ ಪಂಡ್ರಿ ಅಂದು ಭಾರಿ ಚರ್ಚೆದ ವಿಷಯ ಅಂತ ಎಂಕುಲು ಬಂಟ್ವಾಳದ ಮೇಟ್ ರಾಜನ್ ದೈವ ಅಂದು ಏನು ಪಂಡ ಪನ್ಪುಣ ದೈವಲೇನು ಈ ಮೇಟ್ ರಾಜನ್ ದೈವ ಅಂತ ಪನ್ಪುಜೇರೆ ಅತ್ತಂಡ ಎಂಕುಲು ಇಂಚೊಂದು ಚರ್ಚೆ ಬರ್ತನ ಕಲ್ ಕೂಡ ಎಂಕುಲು ರಾಜನ್ ದೈವ ಅಂತ ಲೆಪ್ಪೊಡ ಬರ್ಚ ಅಂತ ಎಂಕ್ಲು ಬಂಟ್ವಾಳ ಆಮೆ ಇಟ್ಟು ಕಲ್ಕುಡನ್ ರಾಜನ್ ದೈವ ಅಂತ ಪನ್ಪುಜ ಇಂಚಿ ಬಂದಾಗ ರಾಜನ್ ದೈವ ಆಪುಂಡು ಹೆಂಗೆ ಅಧ್ಯಯನದ ಉಳಯದು ಏತ್ ಇಂದು ಒಂಜಿ ಮುಂದುವರಿಕೆ ಅಂತ ಇಂದಿಯಾನ ಹತ್ತು ಅಂದೊಂದು ಒಯ್ನ ಸಮರ್ಥನೆ ಉರ್ಪುಜಿ ತೀರ್ಪು ಕೊರೊಂದಿಜ್ಜಿ ಆಂಡ ಈ ರೀತಿದ ಬದಲಾವಣೆ ಮುರಾಣಿ ನೆಲ್ಲಿತ್ತ ಪಂಡೇರು ನಿಕುಲೈಟೆ ಹೋಮ್ವರ್ಕ್ ಮನ್ಪೋಡು ಖಂಡಿತವಾದ್ಲ ಓಲು ಪೋಪನ ಅಲ್ತ ಸ್ಥಳೀಯವಾಯಿನಂಚಿನ ಅಧ್ಯಯನ ಮನ್ಪೊಡೆ ಅಪಗ ಅಲ್ತದ ಅಧ್ಯಯನದ ಅಲ್ತ ಆರಾಧನೆದ ಸ್ವರೂಪ ನಮಗೆ ಗೊತ್ತಾಪನು ಒಂದು ಅಂಚಾಂಡ ರಾಜನ್ ದೈವ ಪನ್ಪನೇನು ಎಂಚ ನಮ್ಮ ಐನು ನಿರ್ಧಾರ ಮನ್ಪೊಲಿ ಎಂದು ಒಂಚಿನೇ ಅದು ಎಂಕು ತೋಜುಂಡು ಆ ಸ್ಥಳೀಯವಾದ ಅಲ್ತ ಜನಕುಲ ಐನು ಎಂಚಲೆ ತೊಂದು ಬೈದರಂದು ಒಂಜಿ ಅಂಶ ಕುಡಂಜಿನೇ ಅದು ಆಯ್ತಾ ಆರಾಧನಾ ಸ್ವರೂಪ ಪಾರ್ಧನ ಸ್ವರೂಪ ಪನ್ಪುಜಾನ್ ಪಾರ್ಧನ ಪೂರ ದೈವದಲ್ಲ ನಮಗೆ ಒಂಜೇ ಲೆಕ್ಕ ತೋಜೊಂದು ಬೋಪನು ಅಂಡ್ ಆರಾಧನದ ಪರ್ಫಾರ್ಮೆನ್ಸ್ ಇಂಚಿನೋಂಡು ಆ ನೆಲೆಟ್ಟು ನಮಗೆ ರಾಜನ್ ದೈವದ ಸ್ವರೂಪನ ಗುರುತಿಸಾರೆ ಹಾಕೊಂಡು ಎಕಡಾತೆ ಐನು ತಜ್ಞರು ಪಂಡೇರು ದೈವಾರಾಧನೆ ವೀರ ಆರಾಧನೆ ಬರ್ಪುಡು ಕೋಟಿಚನೇರ್ನ ಅಂಚನೆ ಅರಸು ದೈವನ ಆರಾಧನೆ ಉಂಡು ಐತೊಟ್ಟಿಗೆ ರಾಜನ್ ದೈವನ ಆರಾಧನೆ ಮನೆ ದೈವನ ಆರಾಧನೆ ಇಜ ಬೇತೆ ಬೇತೆ ಮರ್ಗಿಲ್ದ ಆರಾಧನೆಯೂ ಇಲ್ಲ ಈ ರೀತಿ ವಿಭಾಗ ಮಂತದ ನಮ್ಮ ಇಂಚೆನೆ ಎಂದು ಒಯ್ನ ಪನ್ಪುಲಕ ಇಜ್ಜಿ ದಯಪಂಡ ಒಂಜಿ ತಾಲೂಕು ಒಂಜಿ ಸೀಮೆರ್ದು ಕುಡೊಂಜಿ ಸೀಮೆ ಪೋನಾಗ ಅವು ಬದಲಾಪನ ಅನೇಕ ಉದಾಹರಣೆಯಲ್ಲಿ ನಮಗೆ ತಿಕ್ಕುವ ಅಂತ ಅಂಚಾದ ಇಂದು ಪೂರ ದಾಯಿಗೆ ನಮ್ಮ ಅಧ್ಯಯನದ ನೆಲೆಟ್ಟು ಮಾತ್ರನೇ ಇಂಚ ಡಿವೈಡ್ ಮಂತೊಂದು ಪೋಲಿ ಕುಡಂಜಿ ಎಂಚ ರಾಜನ್ ದೈವನ ನೇನು ನಮ್ಮ ಉಲ್ಲೇಖ ಮನ್ಪೊಲಿ ಪಂಡ ರಾಜನ್ ದೈವ ಅಂದು ಸಾಮಾನ್ಯವಾದ ಇಲ್ಲ ಹೆಚ್ಚಿಡ್ಲ ರಾಜನ್ ದೈವ ಉಂಡು ಪಂಜುರ್ಲೇನು ರಾಜನ್ ದೈವ ಅಂದು ಇಲ್ಲ ಹೆಚ್ಚಿಡ್ಲ ನಮ್ಮ ಆರಾಧನೆ ಮನ್ಪುವ ಅಂಚದಕ್ಕೆ ವಿಶೇಷವಾಯಿನ ಸ್ಥಾನಮಾನ ಆ ಸಂದರ್ಭ ನಮ್ಮ ಕೊರ್ಪಾಯಿನ ಅಂಚನೆ ಕುಡಂಜಿ ಬಹಳ ಐತ ಸ್ವರೂಪನ ಪನ್ನೋಡುಂದಾಂಡ ಓ ರಾಜನ್ ದೈವ ಪಂಡ ಒಂಜಿ ಊರಿಗೂ ಸಂಬಂಧಪಟ್ಟದು ಉಪ್ಪುನಾಗ ಒಂಜಿ ಸೀಮೆಗೆ ಸಂಬಂಧಪಟ್ಟದು ಉಪ್ಪುನಾಗ ಐಗ್ನು ರಾಜನ್ ದೈವ ಅಂದು ಪಂಡ ಒಂಜಿ ರಾಜವಂಶದ ಹಿನ್ನೆಲೆಟ್ಟು ಬರ್ಪುಣ ಅಂದು ರಾಜವಂಶದ ಹಿನ್ನೆಲೆಟ್ಟು ಬರ್ಪುಣ ಅಂಚಿನ ದೈವ ರಾಜನ್ ದೈವ
ಒಂಜಿ ಕಾಲಡವುದು ರಾಜನ ಆಡಳಿತ ಉಪ್ಪುನಾಗ ಇತ್ತಿನಂಚ ದೈವಲು ಒಂದು ಪನ್ಪನಂಚ ಉಲ್ಲೇಖಲು ತಿಕ್ಕುವ ನಮ್ಮಕ್ಕೆ ಅಂಚಾದ ಒಂಜಿ ಕೊಟ್ಟು ಪಾರ್ದನಡೆ ಬರ್ಪಣ ಆನೆದ ಮೆತ್ತು ಬೊಕ್ಕ ಕುದುರೆದ ಮಿತ್ತು ಕುಲ್ದಿನವೇ ರಾಜನ ದೈವ ಅಂತ ಇಂಚ ಇಂಚ ಕುಲ್ದುಪ್ಪುಂಡ ಆ ಆನೆ ಬೊಕ್ಕ ಕುದುರೆ ಪನ್ಪುಣ ಈ ನೆಟ್ಟು ಕುಲ್ದುಪ್ಪುನೇ ರಾಜನ ದೈವ ಅಂಚಾದುಪ್ಪುನಾಗ ಒಂಜಿ ಆಡಳಿತ ವ್ಯವಸ್ಥೆದ ಉಲೈಡ್ ರಾಜನ ದೈವ ಪಂಡ ಕೇವಲ ಒಂಜಿ ಸಂಗತಿಯದ್ದು ಎಂತುಂಡಲ ರಾಜನ ದೈವ ಪಂಡಗ ಇಟ್ಟು ಗುತ್ತು ಬರ್ಕೊಂಡು ಆ ಆಡಳಿತ ವ್ಯವಸ್ಥೆದೊಲೈ ಒಂಜಿ ಗ್ರಾಮಾಂದೆ ತೊಂಡ ನಮ್ಮತ್ತೆ ಗ್ರಾಮದೊಲೈ ಗುತ್ತು ಬಾಳಿಕೆ ಬೀಡು ಇಂಚ ಬೇತೆ ಬೇತೆ ಆಡಳಿತ ವರ್ಗಲುಲ್ಲ ಅವು ಪೂರ ರಾಜನ ದೈವದ ಲೆಪ್ಪುಡು ಸೇರುಂಡು ಒಂದು ಅವಳು ರಾಜನ ದೈವದ ಕಲಟ ಅಕ್ಲೆ ಕುಲ್ಲರ ಒಂಜೊಂಜಿ ಮನೆಯನ್ನು ದೀಪನ ತೂಪನಮ್ಮ ಅಂತ ಅಂಚನೆ ರಾಜನ ದೈವದ ನೇಮದ ಕಟ್ಲೆ ಇಂಚಪ್ಪುನು ಪಂಡ ಐಕೆ ಬಂಡಾರ ಜತ ನೇಮ ಅಪ್ಪನಲ ನಮ್ಮತು ಕಾನ್ಸೆಪ್ಟ್ ಉಂಡು ಮುಖ್ಯವಾದ ಐಕೆ ನೇಮನಾಗ ನಮ್ಮ ತತ್ರ ಪತ್ತನೊಪ್ಪು ಅತ್ತಂಡ ಪಲ್ಲೆಂಕಿಡ್ ಬಂಡಾರ ಜಪ್ಪುನ ಅಂಚೆ ನಿರ್ಸನಿ ಪತ್ತುನ ಇಂಚ ರಾಜನ ದೈವದ ಪಂಚಜೀಟಿಗೆದ ಒಂಜಿ ಬಳಕೆಲ್ಲ ರಾಜನ ದೈವನ ಆರಾಧನೆದ ಸಂದರ್ಭ ನಾವು ತೂವೇರೆ ಸಾಧ್ಯ ಉಂಡು ಒಂದು ಯಾನ್ ದಾಯನ ಏನು ಪನ್ನೊಂದುಲ್ಲ ಪಂಡ ನಮಗೆ ನೆತ್ತ ಬಗ್ಗೆ ಒಂಜಿ ಸ್ಪಷ್ಟತೆ ಬೋಡು ಒಂದು ರಾಜನ ದೈವನ ಅರಸು ದೈವನ ಒವ್ವೇ ಆರಾಧನೆ ಉಪ್ಪು ಐಕ್ ಗಳಸು ನಂಚಿನ ಒವ್ವೇ ವಸ್ತುನ ನಮ್ಮ ಪೂರ ದೈವಲೆಗ್ಲೈನು ಬಳಕೆ ಮನ್ಪುನ ಸರಿಯಾ ಅಂತ ಮುರಣಿ ಒಂಜಿ ಎಲ್ಲಿಯ ಚರ್ಚೆ ಬತ್ತನ ತೋಜುಣೆಂಕೆ ಉದಾಹರಣೆಗೆ ಪಂಚಜೀವಾಟಿಗೆ ಎಂದು ರಾಜನ ದೈವದ ಕಲಟ್ಟು ಪಂಚಜೀವಾಟಿಗೆಯನ್ನು ಬಳಕೆ ಮನ್ಪುನಂಚಿನ ಸಂದರ್ಭ ವಿಶೇಷವಾಗಿ ನಂಚಿನ ಮಹತ್ವ ಉಂಟು ಐನ್ ನಮ್ಮ ಪರಪೋಕುಡು ಓಲ್ಲ ಐನು ಪಂಚಜೀಟಿಗೆನು ಬೇತ ದೈವ ಬಳಸಂದೆ ಉಪ್ಪುನವಲು ನಮ್ಮ ಎನ್ನ ದೈವಗ ಉಪ್ಪಡು ಎಂದು ಕೊರಂಡ ಭಕ್ತಿ ಓಕೆ ಆಂಡ ನಮ್ಮ ಪರಂಪರೆಗೆ ಪೆಟ್ಟುಕೊರ್ಪು ಜನ ಅಂದ ಅಪುನೇಂದು ಪಂಚಜೀಟಿಗೆ ಉಜ್ಜಾಲ್ಪಾಡ್ನ ಅವು ಪರಂಪರೆಗೆ ಪೆಟ್ಟುಕೊರ್ಪು ದಯ ಪಂಡ ಅವು ದಾಯಿಗೆ ಉಂಡು ಪನ್ಪುನೇಕೆ ನಮ್ಮ ಐತ ಮೂಲ ತಿರ್ಲಂತು ತಿರಿಯಂದೆ ಪೋಪ ಅಂದು ಐದು ಬೊಕ್ಕ ಅಜ ತಪ್ಪುನೆತ ಬಗ್ಗೆ ಕೋಡೆ ಇನಿ ಚರ್ಚೆ ಆಂಡ್ ಅಜ ತಪ್ಪುಂಡು ಒಂದು ಪಂಡ ಈಗ ದಾದ ಕಾರಣ ಮುಂಡ ಅಜಲ್ ತತ್ತುಪೋತುನು ಒಂದು ಮೂಲದಕ್ಕಲು ಬದಲಾತೇರು ಇತ್ತೆ ಬೇತಕ್ಕಲು ನೇಮ ಕಟ್ಟೊಂದ್ಲೇರು ಅವು ವ್ಯಾಪಾರೀಕರಣನೋ ಸಂಸ್ಕೃತೀಕರಣನೋ ಇಂಚ ಬೇತೆ ಬೇತೆ ಐಡಿಯಾಲಜಿತ ಚರ್ಚೆಲು ಇಲ್ಲ ಯಾನು ಒಯ್ನೈನು ದುಂಬುದಿ ಒಂದಿಜ್ಜಿ ಬಹಳ ಮುಖ್ಯವಾದ ಈ ರೀತಿ ಬದಲಾವಣೆ ಉಪ್ಪುನಾಗ ಅಜತ ಈ ತಪ್ಪುನ ಬದಲಾವಣೆ ಆವಂದುಪ್ಪುನಾಗ ಅಜಲದ ತತ್ತಿನ ದಾದಾಪುನು ಪನ್ಪುನಕ್ಕೆ ಯಾನು ಎಲ್ಲಿಯ ಉದಾಹರಣೆ ಕೊರಡು ಎನ್ನ ಊರುಡು ಯಾನು ಬಾರಿ ಎಲ್ಲಿಯರ್ದಿಂಚ ತೂಂದು ಬೈನಿ ಅಂಚಂಗೆ ನೆನಪುಂಡೇನು ಐನೇ ಉದಾಹರಣೆ ಕೊರ್ಪೇನು ಕನಪಾಡಿತ್ತಾಯ ಪನ್ಪುಣ ಎನ್ನ ಇಲ್ಲ ಬರೀಟೆ ಒಂಜಿ ದೈವಸ್ಥಾನ ಒಂದು ರಾಜನ ದೈವ ಅವಳು ಎಂಚ ಪಂಡುಂಡ ಆ ಕನಪಾಡ್ದಾಗ ನೇಮನಾಗ ನೇಮದೆಚ್ಚಿಡೆ ಜೀಟಿಗೆ ಕೈ ಕೊರೋಡನ್ನಾಂಡ ಪೂರ ಕೋಡ್ಲ ನೇರವಾದ ಜೀಟಿಗೆ ಕೈ ಕೊರ್ಪೇರು ಆಂಡ ಕನಪಾಡಿತ್ತಾಯನ ಕಟ್ಟಿಂಚಿನ ಬಂಡ ಜೀಟಿಗೆ ಕೈ ಕೊರ್ರೆಜ್ ಆ ನೇರವಾದ ಬತ್ತದ ಕೈಗೆ ಏರ್ ಜೀಟಿಗೆ ಪತ್ತೊಂದು ಪೇರ ಆನ ಕೈನ ಬತ್ತೋಡು ಅಂತ ಒಂದು ಸೂಕ್ಷ್ಮವಾಯಿನ ವ್ಯತ್ಯಾಸ ಒಂದು ಪೂರೆಲ್ಲ ಆತ ಗ್ರಹಿಸೋವರ ಇಜ್ಜ ಹಿಂಗೆ ಗೊತ್ತಿಜ್ಜಿ ಆಂಡ ಓಲ್ಲ ಅಜಲದಕ್ಕಲು ಬದಲಾದ ಪೋಯಿಟ್ ಪೆಟ್ಟಿಗೆ ಆ ಕೈನ ಬುರ್ದು ಜೀಟಿಗೆ ಹಿಂಗೆ ಕೈಗೋರು ನಾವು ಕಟ್ಟು ತತ್ತನು ಅಂದು ಇಂಚಿನ ಬೇತೆ ಬೇತೆ ಕೋಡಿಡುಂಡು ಯಾ ಮುರಣಿ ಕರಿನ ಒಂಜಿ ತಿಂಗಳು ದುಂಬು ಎಂಕಲು ಬಿಲವ ಸಮಾಜದ ಗುತ್ತುಲಿನ ಬಗ್ಗೆ ಅಧ್ಯಯನ ಮನ ಪೆರಬೋದಿತ್ತ ಅಪಗ ಅವಳು ಏತ್ತು ವಿಶೇಷವಾಯಿನ ಮಾಹಿತಿ ತಿಕ್ಕನ ಬಂಡ ಒಂಜಿಲ್ಲ ಪೋಂಡ ಮೂಡದಾಯ ಪನ್ಪುನ ದೈವ ಜೀಟಿಗೆ ಕೈಗೊರ್ಪುಂಡು ಕುಡಂಜಿ ಕೋಟು ಬಂಡ ಜೀಟಿಗೆ ಕೈಗೊರ್ರಜ್ಜಿ ಕೈಗೆ ಕೈಗೊರಡು ಒಂದು ದಯ ಪಂಡವು ಆ ದೇವ ಕ್ರಿಯೆಡ್ ನಡಪುಣಿ ಎಂದು ಜೀಟಿಗೆ ಕೈಗೊಂಡ ದೈವ ಕ್ರಿಯೆ ಒಂದು ದೇವಕ್ರಿಯೆ ನಡಪುನಂಚಿನ ವಿಚಾರ ಅಂದು ಈ ರೀತಿದ ಎಲ್ಲಿಯ ಮಟ್ಟದ ವ್ಯತ್ಯಾಸವಲ್ಲ ನಮ್ಮ ದೈವಾರಾಧನೆ ತೂವಡು ಆಪುಣ ಒಂದು ಅಂಚಾದ ಕೇವಲ ನಮ್ಮ ದೈವಾರಾಧನೆ ಪಿದೈದ ಮರ್ಗಿಲ್ಡು ನಡಪುನ ವ್ಯತ್ಯಾಸಲು ಮಾತ್ರ ಉಳ ಮರ್ಗಿಲ್ಡು ಉಪ್ಪುಣಂಚಿನ ಕೆಲವು ಸಂಗತಿಲೆನ್ನ ಬಹಳ ಮುಖ್ಯವಾದ ನಮ್ಮ ಗುರುತಿಸೋಡು ಒಂದು ಐದು ಬೊಕ್ಕ ಕುಡಂಜಿ ಸಂಗದ್ದಾದ ಪಂಡ ಅಂಚ ಪಂಡ ಕೇವಲ ನೆತ್ತ ಜವಾಬ್ದಾರಿ ನೇಮ ಕಟ್ಟುನಕ್ಲಿಗೆ ಮಾತ್ರಣ ಅಕುಲು ಮಾತ್ರ ನೆಕ್ ಜವಾಬ್ದಾರಲ್ಲ ಈ ಬದಲಾವಣೆಗೆ ಅಜತತ್ತಂಡೆ ಅತ್ತನ ಬೇತೆ ಬೇತೆ ನಮ್ಮ ಪಾತ್ರನ ಬಂದ್ಪತ್ತ ನೆಕ್ ಅಕುಲು ಮಾತ್ರ ಕಾರಣ ಅತ್ತೆ ನಮ್ಮ ಪೂರೆರ್ಲ ಕಾರಣ ನೆಕ್ ಈ ಆರಾಧನದ ವ್ಯವಸ್ಥೆದ ಉಲೈಪುಣಂಚಿನ ನಮ್ಮ ಪೂರ ದಾದ ಮಂತೋದಲ್ಲ ನಮ್ಮ ಐಟಿ ಏತು ಭಾಗವಹಿಸುವುದಿಲ್ಲ ಅಂತ ಬಹುಶಃ ಯಾನ ಎಲ್ಲಿಯರ್ದಿಂಚ ದೈವಾರಾಧನೆ ತೂವೊಂದು ಬೈದ ದೂರಡು ತೂವೊಂದು ಬೈದೆ ಆಂಡ ಉಲೈಡ್ ಏತು ಬರ್ತಗೂ ಅವಳು ವಾ ಕ್ರಿಯೆ ನಡಪನ ಪನ್ಪಂಕ್ ಒಂದು ಅಥೆಂಟಿಕ್ ಆದ ಪನ್ಪನಂಚಿನ
పంట సాధ్యం ఉంది రేపటి అయితే అధ్యయనం అంతుండాల ఆయన తెరినాత్ బొక్కలైతే ఉలాగిపోతే తెరిన అంచిన అనేక విషయాలు ఉల్లా ಅಂಚದು ಎಂಕ್ ತೋಜುಂಡು ಈ ಪರ್ವದ ನಿಲೆಟ್ ಬಹುಶಃ ವಿಶೇಷವಾದ ದೈವಾರದ ಬಗ್ಗೆ ನಮಗೆ ಒಂಜಿ ತುಳಿಪುಕೂಟ ನೆನಪರೆ ಸಾಧ್ಯ ಆಗ್ತದೆ. ಬಹುಶಃ ಈ ರೀತಿಯ ತುಳಿಪುಕೂಟಲ್ಲಿ ಹೆಂಚಿನ ಒಂದು ಪ್ರತಿ ಕ್ಷೇತ್ರಗಳ ವಿಸ್ತರಣೆ ಅಂಡ ಬಹುಶಃ ನೆಕ್ಕೆ ಹಿಂಗೆ ನೆನಪು ಮನ್ಪೋಡು ಒಂಜಿ 2-3 ವರ್ಷದ ದುಂಬು ಬಂಟ್ವಾಳಡ್ ಆಳ್ವೇರು ಏರಿಯಾ ಲಕ್ಷ್ಮೀನಾರಾಯಣ ಆಳ್ವೇರು ಉಪ್ಪುನಾಗ ಅವಲೊಂಜಿ ತುಳಿಪುಕೂಟ ಆದಿತ್ತು. ಆರು ಅಪ್ಪಗೆ ಆನ ಆಡ ಪಾತ್ರ ಅಪ್ಪಗೆ ಆರೇ ಬಂದಿರ್ತೇರಿ ತುಳಿಪುಕೂಟ ದಾಯಗಂದು ಬಂಡ ಸಾರ್ವಜನಿಕರಿಗೆ ಆದತ್ತೆ ಐಟಿ ಏರೆ ಚಾಕ್ರಿ ಮಾನಿನಕುಲೇರ ಅಕ್ಲೇಗಂದು ಆಯ್ ಜೀಟಿಗೆ ದಯ ಏತು ದುಂಬು ಉಂತೋಡು ಏತು ಪಿರ ಉಂತೋಡು ಒಂಚಿತು ಒಂದು ಉಪ್ಪೋಡು ದೈವ ಬನ್ನಾಗ ಐನ್ನಾಯ್ ಆ ತುಳಿಪುಕೂಟ ಅದು ಗೊತ್ತಾವಡು ಒಂದು ಇಂಚಿನ ತುಳಿಪುಕೂಟಲು ಆವೋಡು ಒಂದು ಅಪ್ಪಗ ಮಾತ್ರ ಜೀಟಿಗೆ ದಯ ಉಪ್ಪೋಡು ಅತ್ತಂಡ ಗುತ್ತಿನಾಯ ವೈಟೆ ಅಂತೋಡು ಕರಿಪನಾಯ ವೈಟೆ ಅಂತೋಡು ಮಕ್ಕಳು ಈ ಉಳಮರ್ಗಿಲ್ದ ಕೆಲವು ಸಂಗತಿలు ಎಂಚಿನೊಂಡು ಅಂಚಿನಲ್ಲ ತೆರಿಯರೆ ಸಾಧ್ಯ ಆಪುನು ಒಂದು ಮಾತಾತು ಹೊಸ ಜವನ್ಯರೇಗ್ ಯಾನು ವಿಶೇಷವಾದ ಪನೋಡು ರಸಾರ್ಥ ಒರ್ಂಬಾಡೆ ಉಜಿರೇಣೆ ನಡತಿನಂಚಿನ ವಿಶ್ವತುಳು ಸಮ್ಮೇಳನ ದಾದವಂತನಿಕೆಂಡ ಒಂಜಾತ್ ತುಳುತ ಮಿತ್ತಿ ಮೋಕೆ ಪುಟ್ಟು ನಂಚಿನ ಜವನ್ಯರೇನು ಸೃಷ್ಟಿ ಮಂತನು ಎಂಕು ತೋಜುಂಡು 3 ಜನ ಕಮ್ಮಿ ಆದುಪ್ಪು ಆಂಡ ಯಾನು ಯೂಟ್ಯೂಬ್ ಉರ್ತು ಅಂತ ಕೋಡೆರದಿಂಚ ಒಂಜಾತ್ ಜನ ಐತ ಬಗ್ಗೆ ಎಡ್ಡೆ ಪಾತೆರನ್ನು ಪನೊಂದುಲೆ 3 ನಡಪನಂಚಿನ ಈ ಚರ್ಚೆದ ಬಗ್ಗೆ ಈ ರೀತಿಯ ತುಳಿಪುಕೂಟನೆ ಮೂಲು ಆಯೋಜನೆ ಮಂತ್ರಿ ಬಹುಶಃ ಒಂದು ನನಾತ್ ಪ್ರತಿ ತಾಲೂಕುಗಳೊಂದು ಒಂಜಿ ಮಾದರಿ ಆವಡೆ ಇಚ್ಚಿನ ತುಳಿಪುಕೂಟಲು ನಡಾಯಡು ಐತೊಟ್ಟಿಗೆ ಅಧ್ಯಯನಕಾರ್ಯರು ಚಾಕ್ರಿದಕಲು ಮುಕ್ತೇಶ್ವರನಕಲು ಒಟ್ಟಿಗೆ ಸೇರಿದು ಆ ಚರ್ಚೆ ನಡಪುನಂಚಿನ ವಾತಾವರಣ ನಿರ್ಮಾಣ ಆವಡು ಎಂದು ಪನೊಂದು ಇಂಚಿನ ಒಂಜಿ ಎಡ್ಡೆ ಪರ್ವದ ನೆಲೆಟಿ ಕಜ್ಜೆ ಕೊಟ್ಟಿಯನ್ನೇ ಏರ್ಪಾಡು ಮಂತಿನಂಚಿನ ಸಂಪತ್ತನ್ನಾಗಿ ಬೊಕ್ಕರ ಅಭಿವಂದಿಸಾದು ವೇದಿಕೆದ ಮಿತ್ತುಪುನ ಮಾತೆರೆಗಳ ಸುಲ್ಮೆ ಸಂದಾಯಿ ಮಂತೊಂದು ವಿರಮಿಸವೆ. ನಮಸ್ಕಾರ. ಮಾಷೆ ನೆರೋಡ್ಚಿ ಎಂಕಲ್ನ ಬಿನ್ನೆರಾದು ಶಿವರಾಯ ಪ್ರಭುಕುಲು ದಯಮಂತವರ ಚಾವಡಿಗೆ ಬರಡು ಕಾವೇರಿ ಟ್ರೇಡರ್ಸ್ ಬೆಳ್ತಂಗಡಿ ಇಂದೆತ್ತ ಯಜಮಾನಿಯರು ಈತು ಪೊರ್ಲುದ ಜಾಗೆನೆ ಈ ಮಾರ್ಗದ ಬರಿಟಿಪ್ಪುನ ಚಿತ್ತನ ಈ ಜಾಗೆನೆ ಎಂಕ್ಲಿಗೆ ಈ ಕಾರ್ಯಕ್ರಮಗೂ ಕೊರ್ತಿನ ಚಿತ್ತನ ಮಾಮಲ್ಲ ಮನಸ್ಸುದ ದಾನಿಯಲು ಅರೇನೊಂಜಿ ಮಾನ್ಯಾದಿಗೆ ಮಲ್ಪೋಡು ಪಂಡದಕ್ಕೆ ಏನೊಂದಲ್ಲ ಚಾವಡಿದ ಮಾತಾ ಬಿನ್ನೇರ್ ನಕಲು ಇನ್ನಿತ ಎಂಕಲ್ನ ವಿಚಾರ ಮಂಡನೆಡ್ ಪಾಲು ಪಡೆಯನಕಲು ಅಂಚನೆ ಎಂಕಲ್ನ ಕಜ್ಜದ ಗುರ್ಕಾರ್ರಾಯಿನಂಚಿನ ವಿಶ್ವೇಶ್ ಕಿನಿಕುಲು ಅಂಚನೆ ಕೂಟದ ಗುರ್ಕಾರ್ರಾಯಿನಂಚಿನ ಸಂಪತ್ ಬಿ ಸುವರ್ಣರು ಅರೆಗೊಂಜಿ ಕಿನ್ನೆ ಮಾನ್ಯಾದಿಗೆ ಅರೆಗೆ ಪೋಯರ ಇತ್ತಿನೆಡ್ದ ಹತ್ರ ನಿಕಲ್ಡ ಕ್ಷಮೆನಕ್ಕೇನೊಂದು ಈ ಪೊರ್ತುನು ಅರೆಗೆ ಗೊರೊಂದೊಲ್ಲ ಈತ ಪೊರ್ಲುದ ಜಾಗ ತನ್ನ ಮಲ್ಲ ಮನಸ್ಸುಡು ಎಗ್ಲೆಗೆ 5 ದಿನದ ಮಟ್ಟಿಗೆ ದಾನನು ಕೊರ್ದು ನೆಟ್ ಈತ ಪೊರ್ಲುದ ಒಂಜಿ ಲೇಸನು ಮಲ್ಪಾಯರೆ ಅನುಮಲ್ತು ಕೊರಿಯಾರೆ ಶಿವರಾಯ ಪ್ರಮುಖರು ಕಾವೇರಿ ಟ್ರೇಡರ್ಸ್ ಬೆಳ್ತಂಗಡಿದ ಯಜಮಾನ್ಯರು ಶಿವರಾಯ ಪ್ರಭು ಪಣಕಜೆ ಬೇರೆ ನೀ ಪೊತ್ತುಡು ಎಂಕಲ್ನ ಪ್ರೀತಿದ ಚಾಲನ ಪಾಡ್ದು ಫಲಪರ್ನನ ಅನ್ನ ಮಟ್ಟೆಲ್ಗೆ ಪಾಡ್ದು ಕಾಲ್ ದೀಪನ ಅನ್ನ ಕೈ ಕೊರ್ದು ಈ ಪೊರ್ತುಡು ಮಾನವೊಂದು ಚಾವಡಿದ ಬಿನ್ನೆರೆ ಎಂಕ್ಲೆಗೆ ಈ ಪೊರ್ಲುದ ಜಾಗನ ಮಾರ್ಗದ ಬರಿಟ್ ಇಪ್ಪುನಂಚಿತನ ಈ ಜಾಗನ ಆರ್ನ ಯಜಮಾನಿಕೆದ ಆ ಜಾಗನ ಎಂಕ್ಲೆಗೆ 5 ದಿನತ್ತ ಈ ಲೇಸಿಗೆ ಪೊರ್ಲುಡು ಮಲ್ಲ ಮನಸ್ಸಡು ಕೊರ್ನಂಚಿತನ ಇರೆಗೆ ಬುಡು ಉಡಲ್ದ ಸೊಲ್ಮೆಲೆನೆ ಸಂದಾಯಿತ ಮಲ್ತೊಂದು ಅಯ್ಯೇ ಸನ್ಯಾಸಿ ಗುಳಿಗ ದೇವೇರು ಇರೆಗೆ ಆರೋಗ್ಯ ನೆಮ್ಮದಿನ ಕೊರಡು ಪಡೆದು ನಟ್ಟೊಂದು ಈ ಮಾನ್ಯಾದಿಗೆ ಸೊಲ್ಮೆಲಣ್ಣ ರತ್ನಗಿರಿ ಕ್ಷೇತ್ರೊಡುಯೇ ಜನಪದ ಪರ್ವದ ಪರ್ವಯೇ ದೈವ ಚಾಕ್ರಿದ ಕಲತ ಕುಲು ಸಾನೋಡು ಮಾಡ ಮಾಸ್ಟ್ರಿಗೆ ಅಜಕಿಗೆ ಪೊರ್ತು ಬಂದುಲೆ ಚೇತನ್ ಮುಂಡಾಡಿ ಬಾರಿ ಪೊರ್ಲುಡು ಪಾತೇರಿಯರು ದುಂಬು ಕಲ್ಲಿಡ ಆರಾಧನೆ ಮಲ್ತಿನ ಸತ್ಯ ಹಿಡಿದು ಬೊಕ್ಕ ಪಾಲೆ ಬತ್ತನು ಬಂಗಾರ ಬತ್ತನು ಬುಳ್ಳಿ ಬತ್ತನು ಪದ್ದೆ ಬತ್ತನು ಯಾನ್ ಈ ಪಾತ್ರನ ದೇ ಪನ್ಪಂದಕ್ಕೆ ಅಂಡ ಈ ಪಾತ್ರನ ಯಾನ್ಲ ಹಾಕೊಂಡು ಬೋರ್ ಕೆಲವಡಿಕೆ ಅಂದೆ ಒಂಜಿ ಪ್ರಸಿದ್ಧ ಕ್ಷೇತ್ರ ಬೋದಕ್ಕೆ ಅಂದೆ ಅಪ್ಪಾಗ ಅಕಲ್ಕೋರ ಉತ್ತರದಾದ ಅಂದಕ್ಕೆ ಅಂಡ ಎಂಕುಲ್ ಮಲ್ದಿರತ್ತ ದೈವ ಬೆನ್ಪಿನಿ ಮಾಡೋದು ಅವು ದೈವ ಬೆಂದಿನಟ್ಟೆ ಬಂಗಾರ ಪದ್ದೆ ಬೈದಿಲ್ಲ
ಪಂಡ ಐಕೆ ಒಂಜಿ ಬಾಲಿಶವಾಯನಂಚ ಉತ್ತರಲ್ಲ ಆಕಂಡ ರೆಡಿ ಅದು ಉಪ್ಪುಣ ಸರಿ ರಪಕ್ಕ ಕೊರ್ಪೇರ ಅವನು ಬಾಲಿಶ ಅಂದ್ರೆ ಪನ್ನೆಲ್ಲ ಅಕಲ ಮಟ್ಟಡು ಎಡ್ಡೆ ವಿಷಯ ಅದು ನಮ್ಮ ದೆತ್ತೊನ್ನ ರೀತಿಲಿ ಬಾಲಿಶ ಆದರೂ ಉಪ್ಪೆರ್ಲು ಯಾರು ಒಂಜವು ನನೊಂಜಿ ಸೂಕ್ಷ್ಮತೆಯಲು ದೈವದ ಕಲತ ಸೂಕ್ಷ್ಮತೆಯನ್ನು ನಿಜವಾದ ನಮ್ಮ ಅರ್ಥ ಮಲ್ತು ನೋಡಿ. ಪ್ರತಿ ದೈವದ ಕಲೆಟ್ಟೆ ಕೊಡಿಪಾಡು ನಡೆದು ಈರ್ನ ಸುತ್ತೆ ದೀಪಿನ ಹಿಡಿದು ಬತ್ತದೆ ಅಲ್ಪ ₹1 4 ದೀಪಿನೆಣ್ಣೆ ಅವು ಏತು ಸೂಕ್ಷ್ಮತೆ ಪಂಡ ಈರ್ನ ಕಲ್ಪು ಬರೋದು ಜೋಕುಲು ಅವು ಕೇನಿಟ್ಟು ತಪ್ಪತ್ತೊಂದು ಮನ್ಪಿನಿ ನಾನು ಆಕಳ್ದ ಆ ಸೂಕ್ಷ್ಮತೆ ಉಂಟು. ಇನಿ ದೈವಾರಾಧನೆ ಒಂಜಿ ಕಡೆಟ್ಟು ಒಲ್ಪ ಅಜ ತತ್ತೊಂದುಂಡು ಕೆಂಡ ಒಂತೆ ಅಲ್ಪ ಸ್ವಲ್ಪ ತೆರಿದು ಯಾನೇ ದೈವದ ಒಂಜಿ ಸಿದ್ಧಾಂತವನ್ನು ಪನ್ಪಿನ ಚಿತ್ರ ಮಂಡೆಡು ಪೊಗ್ಗೋದು ಆಂಡ ఆయన ಸರಿ ತುಯ್ಯ ಅಂದಣ್ಣ ಮೀಸದ ಕುರು ಪುಡುದು ಜಾಗಿ ఆయన ಮೋನೆಡು ಮೀಸದ ಕುರು ಪುಟುದುಜಿ ಯಾನ ಮಲ್ಲ ಅಧ್ಯಯನಗಾರೆ ಯಾನ ಅಡೆಪೋದು ಬೈದೆ ಇಡೆಪೋದು ಬೈದೆ ಅಂದ ಪನ್ಪಿನ ಜನ ಮಂದೆ ಮಸ್ತು ಉಳ್ಳೇರು ಸರ್. ಅವು ಮಲ್ಲ ಒಂಜಿ ನಂಗೆ ನಮ್ಮ ದುರಂತ ಅಂದು ಮನ್ಪ್ಯಾನ್ ಅಂಚಾಂದ ಆ ಜವನೆರನೆ ಆ ಲಟ್ಟೆಗಟ್ಟಿದ ಜವನೆರನೆ ಯಾನಕ್ಲೇನೆ ಇಂಚ ಪೋರ್ಚಿಂದು ಪನ್ಪಿನತ್ತೆ ನಿಕುಲು ಕಲ್ಪನೆ ನಲ್ಲ ಉಂಡು ಆಯ್ತಾ ಆಳನು ಅಡಿಕ್ಕು ಕಲ್ಪುಲೆ ಮೂಲ ಪತ್ತೊಂದು ಪೊಲೆ ಪನಿಯಾರని ಇಷ್ಟಪಡಿಪ್ಯಾನ್ ದಯಂದು ಕೆಂಡ ಒಂದು ಒಂಚೂರು ಪಾತಿರ್ದಾಯ ಸಾತೀನಿ ನಮ್ಮ ಐಕ ಮೂಲ ಕಾರಣ ಈರು ಸುರುಟಿ ಆಗಡೆ ಪಂಡರು ಮೊಬೈಲೀಕರಣ ಈರೆ ಪನ್ಯತೆ ಈರೆ ಪಡಿ ಮೊಬೈಲೀಕರಣ ಈ ಮೊಬೈಲೀಕರಣ ಹತ್ರ ಅವು ಒರಿಯನೋರಿ ಪಾತಿರೋದು ಪತ್ತೊಂದು ಅವು ಓಡೋಡಿ ಪೋದು ಎತ್ತುನ ತೂನಾಗ ಎಂಕ್ಲಿಗೆ ಸತ್ಯ ಪನ್ಪುರಂಡ ಎಂಕುಲ ಪನ ಈತ ಅಧ್ಯಯನ ಮಾಡ್ತಿದ್ದೀನ ಅವು ದಾಲ ಹತ್ತತ್ತ ಅಂದ ಹಾಪುಣ್ ವರವರ ದಾಲ ಹತ್ತತ್ತ ಎಂಕಲ ಅಧ್ಯಯನದ ಪಿರ ಒಂದು ದಾಲ ಹತ್ತತ್ತ ಅಂದ ದೇಪಂಡ ನಮ್ಮ ಉತ್ತರ ಕೊರಿಯರ ಪೋಯಪ ಅಂದಾಂಡ ನಮ್ಮ ಬಜ್ಜಿ ನಮ ಎಲ್ಲಿಯಪ್ಪ ಇಟ್ಟು ಐಕ್ ಪಿರ ಉತ್ತರ ಕೊರ್ಪಿನಕಲು ಬೇತೆ ರೀತಿಯ ಉತ್ತರ ಕೊರ್ಪಿನಕಲು ಉಳ್ಳೇ ಅಂಚೆರಡದವರ ಐಕ್ ಉತ್ತರ ಕೊರೊಡ್ಚಿ ಪಣಿನತ್ಯಾನೆ ಧೈರ್ಯ ಇತ್ತನ ಖಂಡಿತವಾದಲ ಕೊರ್ಲೆ ಇತ್ತೇನೆ ಕೆಲವು ಭಾರಿ ಚರ್ಚೆಲ್ಲ ಒಪ್ಪಿನಂಚಿತ್ತಿನ ಸಿನಿಮಾದ ಪದಕುಲಾಡು ಕಾಂತಾರ ಸಿನಿಮಾವಡು ಅತ್ತನ ನಾಟಕುಲಾವಡು ಯಾನ್ ಸತ್ಯವನ್ಪೇನೆ ಕಾಂತಾರ ಸಿನಿಮಾಗಳು ಹಿಂಗೆ ಪದ ಬರೆಯಾರಂದು ಬರ್ತದೆ ಏನು ಹುಷಾರಿದ್ದ ಆಸ್ಪತ್ರೆ ನಡೆದವ್ರು ಹಿಂಗೆ ಬರೆಯಾರ ಆತಿಜಿ ಆ ಸಂದರ್ಭಗಳು ಐದು ಬಕ್ಕ ಇತ್ತ ಏತು ತುಳುನಾಡ್ದ ದೈವಲ್ನ ನಾಟಕಲುಂಡ ಪೂರಾ ನಾಟಕೊಡ್ಲ ಒಂಜಿ ರಡ್ಡು ಮೂಜಿ ಪದಕುಲು ಎನ್ನ ಪದಕುಲು ಎಪ್ಪು ನೈಟ್ ಏನೋ ಬಾರಿ ಧೈರ್ಯೋಡು ಬನ್ನೊಂದಿಲ್ಲ ಇತ್ತ ಇನಿಕಾಂಡೆ ಬನ್ನಾಗಲ ರಡ್ಡು ಪದ ಬರೆದು ಬತ್ತೇನು ಅವು ಆಗಲ್ಲ ಎಲ್ಲ ರೆಕಾರ್ಡಿಂಗ್ ಸರ್ ಇನಿ ಯಾವಡು ಸರ್ ಬನ್ನದು ರಡ್ಡು ಪದ ಅವಳು ಒಂಜಿ ದೈವದನೆ ದಯಂದು ಪಂಡ ಆ ಸಾಹಿತ್ಯದ ಬುಳೆಪ್ಪುನು ಆಯ್ತು ಆಳನು ಪತ್ತೊಂದು ನಮ್ಮ ಪೋವೋಡು ಪನ್ಪಿನಿ ಅವು ಆಳ ಪತ್ತೊಂದು ಪೋದು ಯಾನು ಎನ್ನ ಹೆಚ್ಚೆಲ್ ಮೀನೇನು ಪಾತಿರ್ನತ್ತೆ ಖಂಡಿತವ ಹೆಚ್ಚೆಲ್ ಮೀನು ಪಾತಿರ್ನತ್ತೆ ಅವೇನು ಚರ್ಚೆ ಮಲ್ಪಂಡ ಮಸ್ತು ವಿಚಾರಗಳು ಪಡು ಇವು ಉಂಡು ಎಂಚಿನಳು ಪಡು ಬೊಕ್ಕ ವಿಶ್ವತುಳು ಸಮ್ಮೇಳನದ ಒಂಜಿ ಭಾಗವನ್ನು ಪಂಡರು ಅವು ನೂತು ಸತ್ಯ ಪನ್ಪೆ ಆ 2000 ವರ್ಮನೆ ಇಸವೀಡು ನಡೆತಿನ ಚಿತ್ರ ವಿಶ್ವತುಳು ಸಮ್ಮೇಳನದ ಯಡಿಯೂರಪ್ಪರು ಅಲ್ಪ ಅಧ್ಯಕ್ಷ ಸ್ಥಾನದ ಉಪ್ಪುನ ಚಿತ್ರ ಪೂರ್ತುಡು VS ಆಚಾರ್ಯ ಉಪ್ಪುನಾಗ ಆ ಕಾರ್ಯಕ್ರಮ ನಿರೂಪಣೆ ಮಾಡ್ತಿದ್ರೆ ಯಾನೆ ಆ ಕಾರ್ಯಕ್ರಮವನ್ನು ಆ ವಿಶ್ವತುಳು ಸಮ್ಮೇಳನ ಇಡೀ ನಮ್ಮ ತುಳುನಾಡದ ಬದುಕನ್ನು ಬದಲು ಮಾಡ್ತದಿನ ಮಲ್ಲ ತುಳುನಾಡದ ಬದುಕನ್ನು ಖಂಡಿತ ಬದಲು ಮಾಡ್ತದೆ ಪನ್ನೊಂದು ನಮ್ಮ ಯೋಗೀಶ್ ಕೈರೋಡಿ ನಮ್ಮನ್ನು ಕಾತೊಂದುಲ್ಲೇರಿ ಬೊಕ್ಕ ಪುರ್ತುಲ ಮೀರೊಂದುಂಡು ಇರು ಅಂಚಾದ ಪೊರ್ತು ಮೀರಿಂದ ಯಾನ್ ಪಂಡೆ ಬಂದು ಇರು ಅರ್ಧೋಡುಂಥದ್ದು ಬರೋಡ್ಚಿ ಬೊಕ್ಕ ಏರು ನನ್ನ ಪ್ರಶ್ನೆ ಇತ್ತು ನನಗೆ ಉತ್ತರ ಕೊರಿಯರ್ಲ ಒಂದು 5 ನಿಮಿಷದ ಅವಕಾಶ ದಿವನ್ ಗತೆ ಕೊಕ್ಕಡ ಸರ್ ಅದೇ ಸರಿ ವಿಚಾರ ಸಂಕಿರಣದ ಈ ಚಾವಡಿಡಿಪುನಂಚಿನ KK ಪೇಜಾವರ್ರು ಡಾಕ್ಟರ್ YN ಶೆಟ್ರು ಡಿ ಯದುಪತಿ ಗೌಡ್ರು ಈ ವ್ಯಕ್ತಿತ್ವಲೇನು ಏಪಲ ಒಂಜಿ ಗೌರವದ ಕನ್ನಡ ತೂವೊಂದಿಪ್ಪುನು ದಿವಾಕೊಕ್ಕಡ್ರು ಎನ್ನ ಸಹಪಾಠಿ ವಯೋಮಾನದಾರು ಚೇತನ್ ಮುಂಡಾಜಿ ಎನ್ನ ಕಿರಿಯ ಸ್ನೇಹಿತರು ಒಂಜಿ ಸಂತೋಷ ಬೊಕ್ಕ ಆಶ್ಚರ್ಯದ ಮನೋಸ್ಥಿತಿಡಿ ಆನೆ ಮುಲ್ಪ ಹೊಂದಿದೆ ಆಶ್ಚರ್ಯದಾಯಿ ಎಂದು ಪಂಡ ಕರಿನ 4 ದಿನೋಡು ದಿಂಚಿ ಉದ್ಘಾಟನೆಡು ಪಾತಿರ್ನ ಸಂಪನ್ಮೂಲ ಗಣ್ಯರೆಲ್ಲ ಸೇರ್ಸಂಡ 30 ಜನ ಪಾತಿರ್ನಾಥ್ ವಿಷಯ ಈ ನಮ್ಮ ದೈವಾರಾಧನೆಡು ಉಂಡತ್ತ ಪನ್ಪುನವು ಭಾರಿ ಆಶ್ಚರ್ಯದ ಸಂಗತಿ. ಒಂದು ಕೇವಲ ವೀಕ್ಷಕರಿನಂದತ್ತೆ
ಇತ್ತೆ ಪಾತೆರ್ರೆಪಿದಂಡೆ ಎಂಕುಲ ಇಡೀ ವಿಚಾರ ಸಂಕಿರಣ ಬೈದಿನ ವಿಷಯ ಒಂದೊಂದು ಏತು ಮಲ್ಲ ವಿಷಯ ಏತು ಸಮಗ್ರ ವಿಷಯ ಬೊಕ್ಕ ಏತು ಸಂಕೀರ್ಣ ವಿಷಯ ಪನ್ಪುನೇನು ಒಂಜಿ ಮನದಟ್ಟು ಮಲ್ತಿನ ಒಂಜಿ ವಿಚಾರ ಸಂಕಿರಣ ದಾಯೇ ಸಂಕೀರ್ಣ ಅಂದು ಪಂಡ ಇತ್ತೆ ಎಂಕುಲ್ಲ ಅಂದೇ ನಮ್ಮ ಪರಿಸರಡು ಇತ್ತೊಂದು ಕುಟುಂಬದ ಅತ್ತ ನಮ್ಮ ಊರ್ದ ದೇವಸ್ಥಾನಡು ಇತ್ತೊಂದು ಎಂಕುಲ ಮಾತ ಮನಸ್ಸಿಡೆಂಚಿನೊಂಡು ಒಂದು ಪಂಡ ದೈವ ಪಂಡ ಎಂಕ್ಲೆ ಗೊತ್ತುಂಡು ತೆರಿದುಂಡು ಪನ್ಪುನ ಭಾವನೆ ಉಂಡು ಆಂಡ ಏತು ವಿಷಯಲುಲ್ಲ ದೈವಲು ಒಂದು ಪಂಡ ಏತು ವಿಷಯಲುಲ್ಲ ಏತು ಹುಟ್ಟುಕಟ್ಟು ಉಂಡು ಒವ್ವ ಒಂಜಿ ದೈವದ ಕಟ್ಟುಕಟ್ಟಲೆನೆ ತೂದು ಎಂಕ್ ದೈವದ ಬಗ್ಗೆ ಗೊತ್ತುಂಡು ಪನ್ಪುನ ಒಂಜಿ ಭಾವನೆ ನಿಜವಾದ ಒವ್ವಂಡಲ ಒಂಜಿ ದೈವದ ಕೋಲೊಗ ನೇಮೊಗ ಬೇತೆ ರಾಜ್ಯದಕ್ಕಲ ಅತ್ತಂಡ ಬೇತೆ ಜಿಲ್ಲೆದಕ್ಕಲ ಬೇತೆ ದೇಶದಕ್ಕಲ ಬತ್ತದು ಒಂಜಿಡೀ ನೇಮನು ತೂದು ಅಕ್ಕಲೊಂಜಿ ಅಭಿಪ್ರಾಯಗೂ ಬತ್ತಿರಂಡ ಎಂಜಿನ ಅಭಿಪ್ರಾಯ ಅಂದು ಪಂಡ ಅಂದು ಎಂಕ್ ದೈವ ಗೊತ್ತುಂಡು ನೇಮ ಗೊತ್ತುಂಡು ಒಂದು ಪಂಡೇರಂಡ ಅವು ಏತು ಜೋಕ್ಲಾಟಿಗಿದ ಪಾತ್ರ ಆಪುಣೊಂದು ದಾಯ ಎಂದು ಪಂಡ ನಮ್ಮ ಒಂಜಿ ದೈವದ ಇತ್ತೆ ಒಂಜಿ ಗೊಲಿಗನ ಕೋಲ ತೂದು ಇಡೀ ದೈವದ ಕೋಲ ಪಂಡ ಇಂಚ ಅಂದೊಂಜಿ ತೀರ್ಮಾನ ಮಲ್ತಿರಂಡ ಅವು ಏತು ಜೋಕ್ಲಾಟಿಗೆ ಆಪುಣೊಂದು ಕೋರ್ದಬ್ಬುನ ಬೇತೆನೇ ಉಂಡು ಮಲರಾಯನ ಬೇತೆನೇ ಉಂಡು ಜುಮಾದಿನ ಬೇತೆನೇ ಉಂಡು ಕಲ್ಲುರುಟಿನ ಬೇತೆನೇ ಉಂಡು ಐತ ಹುಟ್ಟು ಕಟ್ಟು ಬಣ್ಣ ಐತ ತುತ್ತೈತ ನುಡಿಕಟ್ಟು ಪಾರಿ ಎಂಕ್ ಪಾರಿ ಪಣಿಯರೆ ಗೊತ್ತಿತ್ತು ಎಂದು ಪಣ್ಣುಂಡಲ್ಲ ಒರಿ ಮುಕ್ಕಲ್ದಿಯೋ ಮಧ್ಯಸ್ಥಿರಲ್ಲ ಅವು ಏತೆತ್ತ ಪಾರಿ ಪಣಿಯರೆ ಗೊತ್ತುಂಡು ಪನ್ಪುನವು ಏತು ದೈವದ ಪಾರಿ ಪಣಿಯರೆ ಹುಟ್ಟು ಕಟ್ಟು ಆತನ ಪಾರಿ ಪಣಿಯರೆ ಗೊತ್ತುಂಡು ಅಂಚಾದ ಒಂದೊಂಜಿ ಬಾರಿ ವಿಸ್ತಾರವಾಯಿನ ಬೊಕ್ಕ ಸೂಕ್ಷ್ಮವಾಯಿನ ಬೊಕ್ಕ ಸಂಕೀರ್ಣವಾಯಿನ ವಿಷಯ 30 ಜನ ಪಾತಿರ ನಡೆದು ಬೊಕ್ಕಲ ಯಾನು ಇಡೆ ನಿಖಲ್ನೆದುರು ಪಾತಿರ್ನ ಧೈರ್ಯನ ಮಲ್ತದೆ ಎಂಕ್ ಸಂತೋಷದ ಸಂಗತಿ ಏನ ಬೊಕ್ಕ ಆಶ್ಚರ್ಯದ ಕುಡಿದ ಸಂಗತಿ ಏನ ಅಂದು ಪಂಡ ಆಮಂತ್ರಣ ಪತ್ರಿಕೆಯನ್ನು ತೂನಗ ನೆಟ್ಟು ಈತು ಜನ ಪಾತಿರ್ನಗ ಏತು ಪುನರಾವರ್ತನೆ ಆವು ಅಂದೇನು ಕೇಣದು ಎಂಚಿನಾವು ಪನ್ಪನ ಭಾವನೆ ಇತ್ತಂಡೆ ಆಂಡ ಒರಿಂಜಿ ವಿಷಯದ ಬಗ್ಗೆಡು ಒರಿ ಪಾತಿರಂಡ ಬೊಕ್ಕುರೆನ ವಿಷಯ ನನೊಂಜಿ ಮರ್ಗಿಲ್ದ ಕಡೆಗೆ ತೂನಗ ಎಂಕು ತೋಜುಂಡು ಒಂದು ಈತು ಯಶಸ್ಸುದ ಪಿರವುಡು ಒಂಜಿ ಶಕ್ತಿ ಉಂಡು ಬೊಕ್ಕೊಂಜಿ ಇಚ್ಛಾಶಕ್ತಿ ಉಂಡು ಒಂದು ಯಾನು ದಾದ ಪಾತಿರಡು ಒಂದು ಯೋಚನೆ ಮಲ್ಪನಗ ಎಂಕ್ ದೈವಾರಾಧನೆದ ಬಗ್ಗೆಡು ಸಂಶೋಧನೆ ಮಲ್ತಿನ ಯಾಲ್ನಾತ್ ಬೇತೆ ಸಂಶೋಧನೆ ಮಲ್ತಿನ ಸಂಶೋಧಕರನ್ನ ಬರವೂನು ಓದುದು ಒಂಜಿ ಐತ ಪರಿಚಯ ಉಂಡು ಬೊಕ್ಕೊಂಜಿ ಎಂಕ್ ಪಾತಿರ್ಯರೆ ಒಂಜೀತು ಚೂರು ವಿಶ್ವಾಸ ಎಂಚಿನ ಅಂದ ಪಂಡ ಕರಿನ 15 ವರ್ಷದಿಂಚಿ ಎಂಕಲ್ನ ಕುಟುಂಬದ ಒಂಜಿ ಇಲ್ಲಲು ಪ್ರತಿ ವರ್ಷ ಕೊರಂಟ ಬೆಟ್ಟು ಪನ್ಪುನ ಒಂಜಿ ಜಾಗಡು ಪ್ರತಿ ವರ್ಷ ನೇಮ ಆಪುಂಡು 5 ವರ್ಷಗೊರ ಕುಟುಂಬದ ದೈವಲೆಗೆ ನೇಮ ಆಪುಂಡು ಪ್ರತಿ ವರ್ಷದ ನೇಮ ಬೊಕ್ಕ ಕಡೇಕ ಆಪುನ ಭೂತೋಗು ನೆಟ್ಟು ಮಾತ ಪಾಲು ಪಡೆ ಒಂದು ಎಂಕ್ ಈ ದೈವಾರಾಧನೆದ ಬಗ್ಗೆಡು ಇನ್ನು ಎಂಚ ಕಟ್ಟು ನಕಲು ಚಾಕರಿ ದಕ್ಕಲು ಜಿಟಿಗೆ ಪತ್ತು ನಕಲು ಗುತ್ತು ದಕ್ಕಲು ಮಾತ ಎಂಚ ಐತ ಕಟ್ಟಲೆನು ಮೂಲರೂಪೋಡು ಒರಿಪೋಡು ಎಂಚ ಪನ್ಪೆರ ಅಕ್ಲಿಗೆಂಚ ಒಂದು ಅರ್ಥ ಓಡೊಂದು ಪನ್ಪೆರ ಯಾನ್ ಒಂಜಿ ಜನಕ್ಕಲ್ನ ನಡುಟ್ಟು ಮಾತೆಲ್ಲ ನಮ್ಮ ಜನಕ್ಕಲ್ನ ನಡುಟ್ಟೆ ಇಪ್ಪುನೋ ಜನಕ್ಕಲ್ನ ನಡುಟ್ಟು ಇತ್ತದು ಜನಕ್ಕಲಿನ ಸ್ಥಿತಿಗತಿನ ತೂದು ದೈವದ ಒಂಜಿ ನುಡಿಕಟ್ಟದ ಪೊರ್ತುಡು ಬರ್ಪುನ ಸಮಸ್ಯೆಲೆನ ತೂದು ಅಲ್ಪಾಪುನ ಗೊಂದಲೆನ ತೂದು ಆನಗ ಎಂಕೆಂಜಿನ ತೋಜಿನೊಂದು ಪನ್ನಗ ಈ ದೈವಾರಾಧನೆಡು ಒಂಜಿ ಹೊರಮೈ ಉಂಡು ಹೊರಮೈ ಇಂದು ಪಂಡ ಕೋಲನ ನೇಮ ಅತ್ತಂಡ ಅಗೇಲು ತಂಬಿಲ ಎಂಚಿನ ಮಾತ ಉಂಡ ಅವು ಹೊರಮೈ ಅಂಚಿನ ನೆಕ್ಕೊಂಜಿ ದೈವಾರಾಧನೆಗೂ ಒಂಜಿ ಉಡಲು ಉಂಡು ನೆಕ್ಕೊಂಜಿ ಅಂತರಂಗ ಉಂಡು ಅವು ಎಂಚಿನ ಅವು ದಾದ ಪನ್ಪುನವು ಹೊರಮೈ ನೇಮೆಂಚ ಕಟ್ಟೋಡು ಅತ್ತಂಡ ಎಂಚ ಬಂಡಾರ ಜಪುಡವಡು ಐತ ಕ್ರಮದಾದ ಅತ್ತಂಡ ಇತ್ತೆ ಬತ್ತಿನ ಜಿಟಿಗೆಂಚ ಪತ್ತೋಡು ಅಂದಾಂಡ ಐತ ಉಡಲ್ದಾದ ದೈವದ ಉಡಲ್ದಾದ ಪನ್ಪುನವು ಇನಿ ಸಾಮಾನ್ಯ ಜನಕ್ಲೆನ ಮಾತ ಜನಕ್ಲೆಗ್ಲ ಒಂಜಿ ಉಡಲ್ಗು ಪೊಗ್ಗೋಡಾಯಿನಂಚಿನ ಒಂಜಿ ವಿಷಯ ಓವು ದೈವದ ಉಡಲ್ದಾದ ಅಂದ ದೈವದ ಪಾತೆರಡು ಬರ್ಪುಂಡು ಎತ್ತೋ ನುಡಿ ಕಟ್ಟೆಡ್ ನಮ್ಮ ಕೇಂದ ನಿಖಲ್ನ ಪದ್ದಿ ಬಂಗಾರನ ನಮ್ಮ ಬಯಕದ ಜಾಂದ ಅಂಚಂಡ ಪದ್ದಿ ಬಂಗಾರನು ಬಯಕದ ಜಾಂದ ದೈವದ ನುಡಿ ಅಪಗಪಗ ಬರ್ಪುಣಂದಾಂಡ ದೈವ ಬಯಕಿನಿ ಓವು ಒಂದು ಅಂಚ ಪಂಡದು ದೈವಗು ನಮ್ಮ ಕಾಲ ಕಾಲಗು ಕೊರೊಂದಿಪ್ಪುನ
ಅತನ ದುಂಬು ಕೊರಂದೆ ಇಪ್ಪುನ ಇತ್ತೆ ಕೊರ್ಪುನ ನೆತ್ತ ಬಗ್ಗೆಡು ಎನ್ನ ಪಾತೆರ ಅದು ಅವು ಮಾತ ಒಂಜಿ ಭಕ್ತರನ್ನ ಭಾವನೆ ಅಕಲ್ನ ಭಾವನೆ ಅಕಲಿಗೆ ಎಂಚಿನ ಅಕಲ ಭಾವನೆ ಐತ ಬಗ್ಗೆ ಬೇತಿನ ಏನಂಚಿನ ಚರ್ಚೆ ಅತನ ಚರ್ಚೆ ಆ ಒಂದು ಬತ್ತಂಡೆ ದೈವ ಬಯಕುನು ಎಂಚಿನ ಅಂದಕ್ಕೆ ಎನ್ನಗ ಎಂಕ್ ಬೇತೆ ಕೆಲವು ಅಂಶಲು ಒಂಜಿ ಏಕರಾಶಿ ಪಂಡದು ಏಕರಾಶಿ ಪನ್ಪುನೇನು ದೈವ ಬಯಸುಂಡು ಇನಿ ನಮ್ಮ ಕುಟುಂಬಡು ನಮ್ಮ ಇಲ್ಲಿಡು ನಮ್ಮ ಗ್ರಾಮಡು ನಮ್ಮ ಜಿಲ್ಲೆಡು ಇನಿ ಈ ಕೊರತೆ ಉಂಡು ದೈವ ಬಯಸ್ಸುನು ಏಕರಾಶಿನ ನಮ್ಮ ಯೋಚನೆ ಮಲ್ಪೊಡು ಕುಟುಂಬಡೊಂಜಿ ದೈವ ಇಪ್ಪುನಗ ಗ್ರಾಮಡೊಂಜಿ ದೈವದಾಯೆ ಅತ್ತಂಡ ಜಾಗಡೊಂಜಿ ದೈವದಾಯೆ ಇಲ್ಲಿಡೊಂಜಿ ದೈವದಾಯೆ ಪಂಡ ಇಡೀ ದೈವದ ಆಶಯ ಅಂತರಂಗ ಉಡಲೆಂಜಿನೊಂದೊಂದು ಪಂಡ ಅವು ಜನಕ್ಕಲು ಒಂಜಾದಿಪ್ಪುನೆನು ಬಯಸುಂಡು ಕುಟುಂಬದ ಜನಕ್ಕಲು ಏಕರಾಶಿಡು ಉಂತು ನೆನು ಬಯಸುಂಡು ಅಂಚಾದಿಪ್ಪುನಗ ಒಂಜಿ ಇಂದು ಬಾರಿ ನಿರಾಶದ ಸಂಗತಿ ಅತ್ತಿ ಎಡ್ಡ ವಿಷಯನೇ ಇನಿ ನಮಡ ಕುಟುಂಬ ಅಂದು ಪನ್ಪುನ ಒಂಜಿ ಪದ ಪ್ರಯೋಗ ಹೊಡೆದಲ್ಲ ನಮ್ಮ ಒಂಜಿ ಫ್ಯಾಮಿಲಿಯಿಂದ ಪನ್ಪ ಫ್ಯಾಮಿಲಿಯಿಂದ ಪನ್ನಗ ನಮ್ಮಡ ಏತು ಬರ್ಪುಂಡು ಒಂದು ಪನ್ನಗ ಕಂಡನಿ ಬೊಡೆದು ಜೋಕುಲು ಅತ್ತನ ಅಪ್ಪೆ ಅಮ್ಮೆ ಜೋಕುಲು ಕಂಡನಿ ಬೊಡೆದಿ ಈ ರೀತಿದ ಅಂಡ ತುಳುತ್ತ ಕುಟುಂಬ ಅಂದು ಪನ್ನಗ ನಮಕ್ ಅವು ಫ್ಯಾಮಿಲಿ ಪನ್ಪುನ ಅರ್ಥ ಹಿಡ್ದಲ್ಲ ವಿಶಾಲವಾಯಿನ ನಮ್ಮ ಕುಟುಂಬಡು 400 ಜನ 700 ಜನ 500 ಜನ ಸೇರುವೆರು ಪಂಡ ವಾವಾ ಕಾಲೋಡು ಒಂಜಿ ಕುಟುಂಬದ ಮೂಲ ಜಾಗಿಡ್ದು ಬೇತೆ ಕಾರಣಗೂ ದೂರ ಆಯ್ನಕಲೆ ಕುಟುಂಬ ನಾಡೊಂದು ಪೋಪುನು ಒಂದು ಬಾರಿ ಆಶ್ಚರ್ಯದ ಸಂಗತಿ ಕುಟುಂಬ ನಾಡೊಂದು ಪೋನಾಗ ಆಕಲು ಒಂಜೇ ಬರಿತಕ್ಕಲಾದಿಪ್ಪುನು ಬೊಕ್ಕ ಪಾತಿರ್ನಾಗ ಆಕಲ್ನ ಹಿನ್ನೆಲೆ ಅನಗ ಇಂದೊಂಜಿ ಒಂಜಿ ಆಶ್ಚರ್ಯದ ಸಂಗತಿ ಇಡೀ ನಮ್ಮ ಜಗತ್ತಿಡು ಅಥವಾ ನಮ್ಮ ಬದುಕಿಡ್ಲ ಇಡೀ ಕುಟುಂಬ ದೂರ ಆವೊಂದು ಛಿದ್ರ ಆವೊಂದು ಕಂಡನಿ ಬೊಡೆದಿ ಜೋಕುಲು ಒಂದು ಪಂಡ ಎಂಕಲ್ನ ಕುಟುಂಬ ಅಂದು ಪನ್ಪುನ ಭಾವನೆ ಇಪ್ಪನ ಕಾಲೋಡು ಈ ಒಂಜಿ ದೈವದ ಒಂಜಿ ನಂಬಿಕೆ ಪೋಡಿಕೆ ಬೊಕ್ಕ ಬಲ ಅಂದು ಎಂಜಿನ ಮಲ್ತೊಂದು ಪಂಡ ಇಡೀ ಕುಟುಂಬನು ಒಂಜಿ ಏಕರಾಶಿಡು ಉಂತ ಉಂಡತ್ತ ಅಂಚಂಡ ಕುಟುಂಬ ಬಯಸ್ಸುನು ನಿಖಿಲು ಒಂಜಿ ಮನಸ್ಸುಡಿಪ್ಪುನೇನು ಬಯಸ್ಸುಂಡು ಒಂಜಿ ಗ್ರಾಮ ಎಂಜಿನ ಬಯಸ್ಸುಂಡು ಗ್ರಾಮ ಇಡೀ ಗ್ರಾಮದಕ್ಕಲು ಒಂಜಿ ಆದಿಪ್ಪುನೇನು ಬಯಸ್ಸುಂಡು 16 ಕುಲತ್ತಕ್ಕಲು ಅತ್ತಂಡ ಬೇತೆ ಸಮಾಜದ ಸಮುದಾಯದಕ್ಕಲು ಅಕ್ಕಲೈಟ್ ಮಾತಿರ್ಲ ತೊಡಗಿಸವನು ಅಂದಿನ ಇಂಚಿನೊಂಜಿ ಕಟ್ಟನು ಇನಿ ನಮ್ಮ ಪಾತಿರ್ನವುಲ ಸುಲಭ ಅತ್ತಂಡ ಅವಿನ ಒರಿತೊಂದು ಪೋಪುನವರುಲ ಕಷ್ಟ ಅತನ ಇಂಚೆ ಯೋಚನೆ ಮಲ್ತೊಂದುಲ್ಲ ಅತನ ಒರಿತೊಂದು ಪೋಲಿ ಆಂಡ ಇಂಚಿನೊಂಜಿ ಕಟ್ಟನು ಒಂಜಿ ಗ್ರಾಮದ ಮಾತ ಸಮುದಾಯದ ಜನಕ್ಕೆಲ್ಲ ಒಂಜೊಂಜಿ ಬಗೆತ್ತ ಚಾಕ್ರಿಡು ಆ ಕೊಡಿಯಡಿಟ್ಟು ಒಂಜಿ ಒಟ್ಟಾಪೆರತ್ತ ಬೊಕ್ಕ ಒಟ್ಟಾವಡು ಒಂದು ದೈವ ಬಯಸುಂಡತ್ತ ಈ ರೀತಿದ ಒಂಜಿ ಏಕ ಮನಸ್ಸದ ಒಂದು ಮುಲ್ಪದ ವಿಶೇಷತೆ ಬೊಕ್ಕ ನಮ್ಮ ಖುಷಿ ಪಡೆವಡಾಯಿನ ಒಂಜಿ ಸಂಗತಿ ಬೊಕ್ಕ ನಮಕ್ ದೈವ ಅಂದೇನು ಬಯಸುಡು ಪನ್ಪು ನಾವು ನಮ್ಮ ಉಡಲಿಗೆ ಪುಟ್ಟೋಡು ದಯೆಂದು ಪಂಡ ಎಡ್ಡೆ ಸಂಗತಿಲಿ ಇತ್ತಿಲೆಕನೆ ಕುಟುಂಬ ಹೊರ ಬಾರಿ ಸೋತುದು ಕಷ್ಟ ಪೂರ ಆದು ಕುಡ ಒಟ್ಟು ಸೇರ್ದು ಎಡ್ಡೆಡು ಪೋಂದಿ ಪುನಗ ಒಲ ಒಂಜಿ ಸಂಗತಿಡು ಕುಟುಂಬ ಪುಡೌನ ಕುಡ ಐಟೊಂಜಿ ವಿಭಾಗ ಆಪುನ ಲಕ್ಷಣಲ್ಲಿ ನಮ್ಮ ತೂತ ಒಂಜಿ ಗ್ರಾಮ ವಿಭಾಗ ಆಪುನ ಸಂಗತಿಲೇನು ತೂತ ಗ್ರಾಮ ವಿಭಾಗ ಆಪುನು ಪಂಡ ಗ್ರಾಮದ ಜನಕ್ಕಲ್ಲ ಮನಸ್ಸು ವಿಭಾಗ ಆಪುನೆನು ತೂಪ ಒವ್ವ ಒಂಜಿ ದೈವಸ್ಥಾನೋಡು ಎಂಕ್ಲೆ ಕೊರನೆ ಮರ್ಯಾದೆ ಯಾರಂದು ಪಂಡದು ಕುಡೊಂಜಿ ದೈವಸ್ಥಾನಲಾಯಿನ ಉದಾಹರಣೆಲ್ಲ ನಮ್ಮ ಯಥೋ ಕಡೆತ್ತ ಗರಡಿಲೆನ ಹಿನ್ನೆಲೆನ ತೂನಗ ಆ ಮೂಲದ ಗರಡಿ ಒಂಜಿತ್ತಿನ ನಾಂಡ 5 ಬೊಕ್ಕೊಂಜಿ ಕುಡೊಂಜಿ ಗರಡಿ ಆಯ್ನ ಉದಾಹರಣೆಯಲ್ಲಿ ತೂತ ಇಂಚ ಗ್ರಾಮದ ಮನಸ್ಸು ಬೊಕ್ಕ ಕುಟುಂಬದ ಮನಸ್ಸು ಅವು ಬೇತೆ ಸಮಯಡು ಒಂಜಿ ಪುಡೌನ ಸಂಗತಿಲೆಲ್ಲ ನಮ್ಮ ತೂತ ಬೇತೆ ಒಂದು ಎಲ್ಲಿಯ ಪಾತೆರ ಬರ್ಕೊಂಡು ಆ ಪಾತೆರ ಮನಸ್ಸಿಗೆ ಬೇನೆ ಹಾಕೊಂಡು ಅಪಗ ಆಯನೇ ಅಲ್ಪ ಜತ್ತು ಪೋಪುನ ಅತ್ತಂಡ ಕೆಲವು ವರ್ಷೋಡು ದುಂಬು ಎನ್ನ ಆ ದೈವನಿಯಾನ ನಂಬುವೆ ಅಂದು ನಂಬಿನ ನಂಬುದು ಕೂಡ ಕಷ್ಟ ಬನ್ನಗ ಕೂಡ ಇನ್ನೊಂದು ಭಾರಿ ಆಸಕ್ತಿದಾಯಕವೇನ ವಿಷಯ ಹೊರ ದಾದನ ಒಂಜಿ ಅಹಮುಡ ಅತ್ತಂಡ ನಮ್ಮ ಬೇನೆಡ ಬೇಸರಡ ದೈವನು ನಂಬಿನ ಕುಡ ದಾದನ ಒಂಜಿ ಬಂಗ ಬತ್ತಂಡಿಗೆ ಕುಡ ನಮ್ಮ ಮೂಲಗು ಸೇರೋಡು ಪಣದು ಕೂಡ ಆ ದೈವನು ಮೂಲಗು ಸೇರ್ಸವನ ಒಂಜೀತ ಕಾಲಿಡ್ದು ಬೊಕ್ಕ ಕೂಡ ನಮ್ಮ ಮನಸ್ಸಿಗೆ ದಾದನ ಒಂಜಿ ಅಸಮಾಧಾನ ಆಪುನ ಕೂಡ ನಮ್ಮ ನಾಲಗಿಡು ಅಂಚಾದಿಪ್ಪುನಗ ಏಕರಾಶಿನ ಬಯಸನೊಂದು ಎಂಕ್ ಈ ದೈವಾರಾಧನೆ ಬರ್ಪುನ ವಾಕ್ ಪನ್ಪುನ ಶಬ್ದಲ ಬಾರಿ ಒಂಜಿ ಮುಖ್ಯ ಅಂತೋಜಿಡು ವಾಕ್ ಪನ್ಪುನ ಶಬ್ದ ವಾಕ್ ಪಂಡ ಒವ್ವೊಂದು ಕೆಂಡ ಏರೆನ ನಾಲಾಯಿಡು ಒಂಜಿ ಬೊಡ್ಚಾಂದನ ಪಾತೆರ ಬರ್ಪುಂಡು ಎಂಕ್ ದಾದನ ಒರಿಯನ ಬಗ್ಗೆ ಬೇಜಾರುಂಡು ಮತ್ಸರ ಉಂಡು ಕೋಪ ಉಂಡು ದಾದನ ಬೇನೆ ಉಂಡು ಅಪಗ ನಿನ್ನ ಸಂತಾನ ಮುತ್ತೂದು ಪೋವಡು ಒಂಜಿ ಪಾತೆರ ಬತ್ತಂಡ ನೆರ್ದು ಬೇತೆ ಪದಕ್ಕುಲು ಬರು ನಮ್ಮ ಸೂತಕದ ಬಗ್ಗೆ ಭಾರಿ ಚರ್ಚೆ ಆಪುಂಡು ಕುಟುಂಬದ ಬಗ್ಗೆ
ಸೂತಗೆ ಅವು ಆ ಕವರ್ದ ಸೂತಕ ನಮ್ಮ ಪತ್ತೊಲಿಯ ಅತ್ತಂಡ ಅಕ್ಕಲಿಗೆ ಏದು ನಿಂತ ಸೂತಕ ಎಂಕುಲು ಬರೋಲಿಯ ಓ ದೇವರ ಐತ್ತ ಬಗ್ಗೆ ಮಾಪನ ಚರ್ಚೆ ಪಂಡ ಪುಟ್ಟಿನೆತ್ತ ಸೈತಿನೆತ್ತ ಸೂತಕದ ಬಗ್ಗೆ ಮಸ್ತ್ ಚರ್ಚೆ ಹಾಪುಂಡು ಆಂಡ 4-5 ಒಂಜಿ ಸೂತಕ ಅವು ವಾಕ್ ಅವು ದಾಯ ಸೂತಕ ಹಾಪುಂಡೊಂದು ಪಣ್ಣಗ ಯಾನು ಒರಿಯನ ಬಗ್ಗೆಡು ಒಂಜಿ ಬೊಡ್ಚಂದನ ಹಾಳು ಪಾತ್ಯರ 4-5 ಬರಡುಂದಾಂಡ ಸುರುಟ್ಟು ಎನ್ನ ಮನಸ್ಸು ಹಾಳಾವಡಾಪುಂಡು ಮನಸ್ಸು ಹಾಳಾವಂದೆ ಆಯನ ಬಗ್ಗೆಡು ಎಂಕ ದ್ವೇಷನ ಮತ್ಸರನ ಎನ್ನ ಅಂತರಂಗೋಡು ಪುಟ್ಟೋಡು ಎನ್ನ ಮನಸ್ಸು ಅಶುದ್ಧ ಆವಡು ಅವನ ಆಳು ಪನ್ಪುನೆಟ್ಲ ಅಶುದ್ಧ ಸೂತಕ ಆವಡು ಎನ್ನ ಮನಸ್ಸು ಸೂತಕ ಆವಡು ಅಶುದ್ಧ ಆವಡು ಅಪಗ 4-5 ಏನ ಬರ್ಪುಂಡು ಆಳು ಪಾತ್ಯರ ಬರ್ಪುಂಡು ಅಪಗ ಆ ಪಾತ್ಯರ ಏರ್ನಕ್ಕೆ ಬಿಕ್ಕು ಬುರುಂಡ ಆಯನ ಮನಸ್ಸಲ ಆಲಾಪುಂಡು ಆಯನಲ ಮನಸ್ಸಲ ಅಶುದ್ಧ ಆಪುಂಡು ಅಂಚಾದಿಪ್ಪುನಗ ನಮಡ ಅಪಗಪಗ ವಾಕು ಬಿಡುಪವನ ಪ್ರಸಂಗಲೇನು ಮಾತ ಒರೋರ ಭಾರಿ ಮನೋರಂಜನೆದ ಸಂಗತಿದ ಲೆಕ್ಕಲ ಆಪುಂಡು ವಾಕು ಬಿಡುಪವನ ಬೊಕ್ಕೊಂಜಿ ರೀತಿಡು ಭಾರಿ ಆಶ್ಚರ್ಯ ಆಪುಂಡು ಒಂಜಿ ದಿನ ಏಪನ ಒಂಜಿ ಆಯಿನ ತಪ್ಪುನು ಕೇನ್ನ ಗುರಿಕಾರ್ರೆಲ್ಲ ಇಜ್ಜಿ ಊರ್ಲ ಏರ್ಲ ಇಜ್ಜಿ ಆಂಡ ಇನಿಕ್ಕಲ ಈತ ನಮ್ಮ 2024 ಪನ್ಪ ಕಂಪ್ಯೂಟರ್ ಯುಗ ಪನ್ಪ ಇನಿಕ್ಕಲ ಎಥೋ ಕಡೆಟ್ಟು ಏರ್ನ ಪಾತಿರಲೋಕೇನು ಜೇರು ಅಂಡ ಕೊಡಿ ಅಡಿಟ್ಟು ಅಕ್ಕನ ಕುಟುಂಬದ ಪಂಜುರ್ಲಿಯ ಅತ್ತಂಡ ಓ ಒಂಜಿ ಕೇನ್ನಂಚಿನ ಒಂಜಿ ಜುಮಾದಿಯ ಇತ್ತಂಡ ಅಲ್ಪ ಅಕ್ಕಲ್ನ ಮನ ಪರಿವರ್ತನೆ ಆಪುಂಡು ಅಲ್ಪ ಅಕ್ಕಲು ದಾದನ ಒಂಜಿ ಸಾಂಕೇತಿಕವಾದ ಪನವು ಪಾಡ್ನನ ಅತ್ತನ ನಂಡ ಓವ ಒಂಜಿ ಜಾಗಗ್ ಅತನ ದೈವದ ಜಾಗಡ್ ಅವೇನೊಂಜಿ ಬುಡ್ಪುನನ ಆ ಬುಡ್ಪುನ ಪ್ರಕ್ರಿಯೆ ಭಾರಿ ಪೊರ್ಲುಡು ಹಾಪುಂಡು ಜನಕ್ಕೆಲ್ಲ ಮನೆಯ ಪರಿವರ್ತನೆ ಹಾಪುಂಡು ಆಂಡ ಐಟ್ಲ ನಮ್ಮ ಪನವು ನಮ್ಮ ಬೂರ್ಂಡು ವಾಕದ ಅಂಡ ಮನಸ್ಸಿಡ್ದು ಅವು ಬೂರ್ಂಡ ಮನಸ್ಸಿಡ್ದು ಪಿದಾಯಿ ಬೈದಡ ಮನಸ್ಸುಡೇ ಉಂಡು ಅಂದ ಇತ್ತು ಒಂಜಿ ಇಲ್ಲದ ದೈವ ಇಲ್ಲಡು ಮೆಗ್ಗಿ ಪಲಯೆ ಸಮ್ಮ ಏರು ಮತ್ತ ಉಲ್ಲೇರ ಅಕಲ್ ಒಂಜೇ ಮನಸ್ಸುಡಿಪ್ಪುನೊಂದು ದೈವ ಬೇತೆತ್ತು ಯಾನ ಅರ್ಥ ಮಲ್ತೊನ್ನ ಪ್ರಕಾರ ದೈವ ಬೇತೆತ್ತು ನಮ್ಮ ಮನಸ್ಸು ಬೇತೆತ್ತು ಅಂದು ಕನ್ನಡಿನ ಪುಡತ್ತದು ಮೋನೆ ಪುರ್ಲು ತೋಜೋಡು ಒಂದು ಪಂಡ ಎಂಚ ಸಾಧ್ಯಜ್ಜ ನಮ್ಮ ಇಲ್ಲಲು ಮೆಗ್ಗಿ ಪಲಯೇ ನಮ್ಮ ಅಸಮಾಧಾನ ಇತ್ತದೆ ಒರಿಯಕ್ಕೊರಿ ಮನಸ್ತೊಲೈ ಬೆಂಗಡಿತ್ತೊಂದು ನಮ್ಮ ದೈವಗೋ ಪೊರಿಪೊದ್ದೋಲ ಅತ್ತಂಡ ಕೋರಿಯ ಎಂಚೆಂಚಿನ ಮಾತ ಅಗೆಲ ಬಲಸಿಯನ್ನಾಂಡಲ ವಸ್ತುರೂಪಡು ಸಂದಾಯಾವು ಅವು ಪೂರ್ಣ ಮನಸ್ಸಿಡು ಸಂದಾಯಾವನ್ನಂದು ಅಂಚಾದಿಪ್ಪುನಗ ಪೊರ್ಪುನವು ಎಲ್ಲಿಯ ಪ್ರಮಾಣೋಡು ಇತ್ತನಂದಾಂಡಲ ಅವು ಆಯೆ ಏಕರಾಶಿ ಪಂಡ ಒಂಜೇ ಮನಸ್ಸು ಬೊಕ್ಕ ಸೂತಕ ಇಜ್ಜನ ಮನಸ್ಸು ಸೂತಕ ಪಂಡ ಪುಟ್ಟಿನ ಬೊಕ್ಕ ಸೈತಿನ ಸೂತಕತ್ತೆ ಶುದ್ಧ ಇತ್ತಿನಂಚಿನ ದಾದಲ ಒಂಜಿ ರೀತಿಯ ಹಾಳು ಮನಸ್ಸು ಇಜ್ಜಂದನಂಚಿನ ಸೂತಕ ಇಜ್ಜನ ಮನಸ್ಸಿತ್ತನ ನಂಡ ಎನ್ನ ಪ್ರಕಾರವೇನು ದೈವ ಒಪ್ಪುಣೊಂದು ದೈವ ಪನ್ಪುನವು ಒಂಜಿ ಶಕ್ತಿ ಯಾನ್ ಪನ್ಪುನು ಆ ಶಕ್ತಿ ನಮ್ಮ ಯಥೋ ದೈವಲು ವ್ಯಕ್ತಿಲೇ ಶಕ್ತಿಲಾದು ಬೈದನ ಕಥನಗಳು ನಮ್ಮಡ ಉಂಡದು ವ್ಯಕ್ತಿಲೇ ಶಕ್ತಿಲಾಯಿನ ಮಾತ ವ್ಯಕ್ತಿಲ್ಲ ಶಕ್ತಿಲಾತಜ ಅಕಲು ಸಾಮಾನ್ಯ ನಮಲಕ್ಕೆ ಇತ್ತನಂಚಿನ ವ್ಯಕ್ತಿಲು ಎಂಚ ಶಕ್ತಿಲಾಯಿರು ಆ ಶಕ್ತಿ ಐತೆ ಒಂಜಿ ಅಂಶ ಅಂಡಲ ನಮಕ್ ಬರ್ಪುಂಡು ಅವು ಒಲ್ಪ ಬರ್ಪುಂಡು ಒಂದು ಪನ್ನಗ ನಮ್ಮ ಏಕರಾಶಿ ಬೊಕ್ಕ ಸತ್ಯ ದೈವಲೆಗೆ ಭೂತೋಗು ಒಂದು ನಮ್ಮ ಪನ್ಪ ನಮ್ಮ ಅವೇ ರೀತಿಯ ಪ್ರಯೋಗ ಮಲ್ಪುಂಡು ಅಂಡ ಬೇತೆ ಸಂದರ್ಭಡು ನಮ್ಮ ಹಿರಿಯಕ್ಕಲು ಅತ್ತನ ಪೊಂಜವನಕ್ಕಲು ಅತ್ತನ ಪಾತಿರ್ನಾಗ ಸತ್ಯೋಲು ಒಂದು ಪನ್ಪೇರು ಅವೊಂಜಿ ದೈವದ ಯಾನು ಪನ್ಪುನು ಸತ್ಯ ಪನ್ಪುನವು ಸತ್ಯ ದೇವತೆ ಧರ್ಮ ಪನ್ಪುನವು ಧರ್ಮ ದೇವತೆ ಧರ್ಮ ದೈವ ಧರ್ಮ ನೇಮ ಈ ಸತ್ಯ ಬೊಕ್ಕ ಧರ್ಮ ಅವು ದೈವದ ಪುದರ್ ಅವು ನಾಮಪದ ಬೊಕ್ಕೊಂಜಿ ಅವು ಗುಣವಾಚಕಲ ಅಂದ್ ಅವು ಎರಡಿಪ್ಪು ನಾವು ಸತ್ಯ ಇಪ್ಪೊಡಾಯಿನ ಎರಡ ಸತ್ಯೋಡ ಉಂಡು ಧರ್ಮ ಇಪ್ಪೊಡಾಯಿನ ಎರಡ ಧರ್ಮ ದೈವೋಡ ಉಂಡು ಆಂಡ ಆ ಪುದರ್ ಐತ ದೈವದ ಅಂದಾಂಡ ಆ ಗುಣ ಸತ್ಯ ಬೊಕ್ಕ ಧರ್ಮ ಅವು ನಮ್ಮ ಅಂತರಂಗೊಡಿಪ್ಪೊಡು ಧರ್ಮ ಪನ್ಪುನೆತ್ತ ಪದತ್ತ ವ್ಯಾಖ್ಯಾನಲ ಬೇತೆ ಶಾಸ್ತ್ರ ಗ್ರಂಥಲು ಪಂತ ಅತನ ನನ್ನ ಬೇತೆ ಸಂಘ ಸಂಸ್ಥೆಲು ಧರ್ಮದ ಒಂಜಿ ವ್ಯಾಖ್ಯಾನವನ್ನು ಕೊರ್ಪ ಪೂರ ರೀತಿಯ ವ್ಯಾಖ್ಯಾನವನ್ನು ನಮ್ಮ ಗೌರವಿಸೋಡು ಆಂಡ ನಮ್ಮ ತುಳುನಾಡದ ಧರ್ಮದ ಪರಿಕಲ್ಪನೆ ಬೊಕ್ಕ ಸತ್ಯದ ಪರಿಕಲ್ಪನೆ ಅವು ಒಂದು ಪಂಡ ಅವು ಒವೇ ರೀತಿಯ ವಸ್ತುರೂಪದತ್ತು ಅವು ನಮ್ಮ ಉಡಲಿಗೆ ಸಂಬಂಧಪಟ್ಟಿನ ಅಂಚಾದಿಪ್ಪುನಗ ಸತ್ಯ ಪಂಡ ಖಾಲಿ ಸತ್ಯ ಪನ್ಪುನೊಂದತ್ತು ನಮ್ಮ ಪ್ರಾಮಾಣಿಕತೆ ಸತ್ಯ ನಮ್ಮ ಧರ್ಮ ಅನ್ಯಾಯ ಮಲ್ಪಂದೆಪ್ಪು ನಾವು ಅತ್ತನ ನಾಂಡ ಕರುಣೆ ತೊಯ್ಪಾವು ನಾವು ಅತ್ತನ ನಾಂಡ ನಮ್ಮಡದಾಲ ಒಂಜಿ ಅಸಮಾಧಾನ ಇತ್ತನ ನಾಂಡಲ ನಮ್ಮ ದೈವದ ಜಾಗಡು ದೈವನು ಎದುರದಿ ಒಂದು ನಮ್ಮ ಮನಸ್ಸಿಡ್ದವೇನು ದೆಪ್ಪು ನಾವು ಏಕರಾಶಿಡು ಪೋಪು ನಾವು ಆತು ಬನ್ನಗ ನಮ್ಮಡ ಸತ್ಯ ಇಪ್ಪುನಗ ನಮ್ಮಡ ಧರ್ಮ ಇಪ್ಪುನಗ ನಮಕ್ ಶಕ್ತಿ ಬರ್ಪುನೊಂದು ಅಂಚಾದಿಪ್ಪುನಗ ಈ ಸತ್ಯ ಧರ್ಮ ಶಕ್ತಿ ಪನ್ಪುನವು ಅವು ದೈವೋಡ ಇಪ್ಪೊಡೈನ ಸಂಗತಿ ಅತ್ತು ಅವು ನಮ್ಮ ಉಡಲ್ಡಿಪ್ಪೊಡೈನ ಸಂಗತಿ ಎಂದು ಎಂಕೆ ಎತೋ ಸರ್ತಿ ತೋಜಿಂಡು ದೈವಗೊಂಜಿ ಆಕಾರ ಉಂಡ ಇತ್ತೆ ದೈವಗೊಂಜಿ ರೂಪ ಉಂಡೊಂದು ಅಂಡವು ಇತ್ತೆ ಒಂಜಿ ಪಂಜುರ್ಲಿನ ಮುಗ್ಗೋನು ಒಲ್ಲ ತುಯ್ಯಂದಾಂಡ
ನಾಲಾಯಿ ಪದ ಬಿದಾಯಿ ಪಾಡ್ನ್ಯ ಒಂಜಿ ಕಣ್ಣದ ಒಂಜಿ ಉಗ್ರ ರೂಪದೊಂಜಿ ಮುಗನ ತುಯ್ಯಂದಾಂಡ ನಂಕ್ ಪಂಜುರ್ಲಿ ಅವಿನ ಮಾತ್ರ ತೂಪು ನಮ್ಮ ಬೇತೂಲ ತೂತುಜ ನೇಮ ತೂತುಜ ಕೋಲ ತೂತುಜ ಬಕೂಲ ತೂತುಜ ನಮ್ಮ ಒಂಜಿ ಜಾಗಕ್ಕೆ ಪೋದು ಪಂಜುರ್ಲಿನ ಮುಗ ಮಾತ್ರ ತೂತುನೋ ತೂದು ಪಿದೈ ಬನ್ನಾಗ ಪಂಜುರ್ಲಿ ಎಂಚ ಅಂದ್ಕೇಂಡ ನಂಗೆ ಮುಗತ್ತ ರೂಪಡು ತೋಜುನು ನಮ್ಮ ಮುಗ ತೂತುಜ ನಮ್ಮ ಒಂಜಿ ಅನಿ ಅರದಲಡು ಒಂಜಿ ಕೊಡಿ ಅಡಿಟ್ಟು ಉಂಡಾಯಿನ ಎತ್ತುಮಲ್ಲ ಒಂಜಿ ಪುರ್ಲು ಒಂಜಿ ಅನಿ ತಲೆಪಟ್ಟ ಅನಿ ಜಕ್ಕೆಲನಿ ಕಡ್ತಲೆ ಮನಿ ಅತ್ತಂಡ ಪಂಚಜೀಟಿಗೆ ಜೀಟಿಗೆ ಇನಿ ಏತು ಮಲ್ಲ ಇನಿ ಪೊರ್ಲುದ ಸಂಗತಿಲು ಬತ್ತುಂಡಲ ನಮಕ್ ಆತು ಪೊರ್ಲುದ ಸಂಗತಿಲು ನಂಗೆ ತೋಜುಂಡು ಅಪಗ ನಂಗೆ ದೈವದ ರೂಪವು ಒಂದು ಕೆಂಡ ಅನಿ ಕಟ್ಟಿನ ದೈವ ಅತ್ತನ ದಂಡ ಒಂಜಿ ಮಾಣಿಚ್ಚಿಡ ಅಂಡ ಒಂಜಿ ಕಚ್ಚ ಪಾಡದು ಬತ್ತಿನ ಮುಂಡಾಸ್ ಕಟ್ಟಿನ ಒಂಜಿ ಮಾಣಿಚ್ಚಿಡಿದ ನಾನಗ ಅಪಗ ನಮಕ್ ದೈವದ ರೂಪವು ಒಂದು ಕೆಂಡ ಅವು ಅತ್ತಂಡ ಒಂಜಿ ಕಡೆಟ್ಟು ಅವಳು ಮುಗಲ ಇಜ್ಜಿ ಮೂರ್ತಿಲ ಇಜ್ಜಿ ಕಾಲಿ ಮಂಚವು ಕೈ ಮುಗಿದು ಬರ್ಪ ಅವಳು ನಂಗೆ ದೈವದ ರೂಪ ಇನ ಅಂದ್ಕೆಂಡ ಕಾಲಿ ಮಂಚವು ಒಂಜಿ ಕಡೆಟ್ಟು ಒಂಜಿ ತಾರೈ ದೀತೆರಂದಂಡ ತಾರೈ ಅಂಚಾದಿಪ್ಪುನಗ ಇಂದೊಂಜಿ ದೈವಗೊಂಜಿ ರೂಪ ಕುರ್ನಿ ಒಂಜಿ ಕಲಾಕಾರರನ ಸೃಷ್ಟಿ ಅಂದು ಎಡ್ಡೆ ಸೃಷ್ಟಿ ಇಂದು ಇನ್ನೊಂಜಿ ಬಾರಿ ಮಲ್ಲ ಒಂಜಿ ಸಂಪತ್ತು ಒಂದು ದೈವ ಉಗ್ರನ ಅಂದ್ಕೆಂಡ ಉಗ್ರ ಐತ ಕತ್ತಿನ ತೂಲೆ ಐತ ಒಂಜಿ ಜೀಟಿಗೆದ ಆ ಒಂಜಿ ಬೊಲ್ಪುಣು ತುಂಡ ಅತ್ತಂಡ ಮುಗಯರ್ನ ಪೊರ್ತುನು ತುಂಡ ಆ ಮುಗಯರ್ನ ಸಂದರ್ಭನು ತುಂಡ ಗಗ್ಗರ್ದೆಚ್ಚಿಡ ಆಪುನ ಸಂದರ್ಭನ ತೂನಗ ನಂಗೆ ದೈವ ಭಾರಿ ಉಗ್ರ ರೂಪ ತೋಜುಂಡು ಅವೇ ಕೊಡಿ ಅಡಿಟ್ಟು ಕುಟುಂಬನು ಒಂಜಿ ಮಲ್ತದ ಪಾತಿರ್ನಾಗ ನಂಗೆ ಒಂಜಿ ಅಪ್ಪೆ ಲೆಕ್ಕ ಸಮ್ಮಲೆ ಲೆಕ್ಕ ತೋಜುಂಡು ಅಂಚಂದ ದೈವ ಉಗ್ರನ ದೈವ ಶಾಂತನ ಅವು ನಮ್ಮ ದೈವೋಡ ಕೇಳಂದ ಉತ್ತರ ತಿಕ್ಕುಜಿ ನಮ್ಮ ಶಾಂತ ಅಂದ ದೈವ ಶಾಂತ ನಮ್ಮ ಉಗ್ರ ಅಂದ ನಮ್ಮ ಉಗ್ರ ನಮ್ಮ ಇನಿಕ್ಕುಲ ಈತ ನಮ್ಮ ಶಿಕ್ಷಣ ಈತ ಮಾತು ಬತ್ತದಿಲ್ಲ ನಮ್ಮ ಸ್ವಭಾವಡು ಎತೋ ಸರ್ತಿ ಹೆಂಗೆ ಅನಿಸುನು ಎತೋ ಸರ್ತಿ ನಮ್ಮ ದೇವಸ್ಥಾನಲು ಪೂರ ಬಾರಿ ಮಲ್ಲ ರೂಪುಡು ಪೋನಗ ಬಾರಿ ಉನ್ನತಿ ಅನಗ ಸಂತೋಷ ಆಪುಂಡು ಏತೇತು ಪೊರ್ಲು ಆಪುಂಡು ಏತು ಕೆತ್ತನೆ ಏತೇತು ಮಲ್ಲ ದೇವಸ್ಥಾನ ಆಂಡ ಏತು ದೇವಸ್ಥಾನಲು ಉನ್ನತಿ ಆತಂಡ ಆತ ನರಮನಿ ಉನ್ನತಿ ಆತಿಜಿರಂದು ಎನ್ನೊಂದು ಅಭಿಪ್ರಾಯ ಉನ್ನತಿ ಆತಿಜಿರಂದು ಪಂಡ ಪನವುಡು ಏನು ಪನವುಗು ನಮ್ಮ ಉದ್ಯೋಗ ವ್ಯವಹಾರ ಮಾತೊಂಡು ಉನ್ನತಿಯಿಂದ ಪಂಡ ಮಾನಸಿಕ ಉನ್ನತಿ ಒಂಜಿ ವಿಶಾಲ ಮನಸ್ಸು ಅತ್ತಂಡ ಒಂಜಿ ಸಹಬಾಳ್ವೆ ಪ್ರೀತಿಸವುನ ಗೌರವಿಸವುನ ನನೊಂಜಿ ಜನನು ನನೊಂಜಿ ಸಂಸ್ಕೃತಿನು ನನೊಂಜಿ ಜನಾಂಗನು ನನೊಂಜಿ ಧರ್ಮನು ಎಡ್ಡೆನು ಒಪ್ಪುನ ಎಡ್ಡೆ ಮಲ್ತಿನನು ಒಪ್ಪುನ ಈ ರೀತಿದ ದಯಪಂಡ ಯಥೋ ಸಂಗತಿಲು ಎಡ್ಡೆಲ್ಲ ತೋಜುಂಡು ಬಲ್ಪುಯ್ತಿ ಲೆಕ್ಕನೆ ನನೊಂಜಿ ಕಡೆಟ್ಟು ಕತ್ತಲೆಲ್ಲ ತೋಜುಂಡು ಇಡೀ ಒಂಜಿ ಊರು ತುಂಡಾ ಒಂದಿಪ್ಪುನ ಬೇತೆ ಸಂದರ್ಭಡು ಅತ್ತನಂದ ಒಂಜಿ ಕುಟುಂಬ ತುಂಡಾ ಒಂದಿಪ್ಪುನ ಕೆಲವು ಸನ್ನಿವೇಶಗಳನ್ನು ತುನಗ ಜನಕಲು ಮನಸ್ಸು ಮಲ್ತಿರಂದ 7 ಕೋಟಿ ರೂಪಾಯಿನಾಂಡಲ ಪಾಡದು ದೈವಸ್ಥಾನ ಕಟ್ಟೆರು ಆಂಡ ಅಕಲ್ನ ಮನಪರಿವರ್ತನೆಗೆ ಏತು ಖರ್ಚು ಮಲ್ಪೋಡು ನಮ್ಮ ಮನಪರಿವರ್ತನೆಗೆ ನಿಗಲು ಸಂಘರ್ಷ ಬಡ್ಚಿ ಪ್ರೀತಿಡು ಬದುಕಲೆ ಅತ್ತಂಡ ಅರಿದು ತಪ್ಪಾತಂದ ಕ್ಷಮಿಸಲೆ ಅರಿನ ಬಿಡ್ಲೆ ಈ ರೀತಿದ ಒಂದು ಎಂಕ್ ಜನಕ್ಕಲಿನ ನಡುಟ್ಟು ಇತ್ತೊಂದು ಎಂಕ್ ಮುಲ್ಪ ಪಾತಿಯರ ಧೈರ್ಯ ಇತ್ತಿನಾತ ಅಲ್ಪ ಪಾತಿರ ನಂಚಿನ ಅಪ್ಪುಜಿ ಈ ವೇದಿಕೆಡ್ ಪಾತಿರ್ರೆ ಸಾಧ್ಯ ಆಯ್ನೇನು ಅಲ್ಪ ಎಂಕ್ ಪಾತಿರ್ರೆ ಅಪ್ಪುಜಿ ಆ ರೀತಿದ ಒಂಜಿ ಮನೋಸ್ಥಿತಿನ ಪಂಡ ಈ ದೈವದ ಸಂಗತಿಡ್ ಯಾನೆಂಚಿನ ಪನ್ಪನೊಂದು ಪಣ್ಣಗ ದೈವದ ಈ ಬಾಹ್ಯ ರೂಪ ಅವು ಕಟ್ಟಲೆ ಅನಿ ಅರ್ಧಲ ನನೊಂಜಿ ಬೊಕ್ಕೊಂಜಿ ಕಡ್ತಲೆ ನಿತ್ತ ಬಗ್ಗೆದ ಒಟ್ಟುಗು ಐತ ಅವೇನು ನಂಬುನ ಕೆಲೆಗೆ ನಮ್ಮ ಸತ್ಯ ಉಡಲಿಗೆ ಸಂಬಂಧಪಟ್ಟನವು ಧರ್ಮ ಉಡಲಿಗೆ ಸಂಬಂಧಪಟ್ಟನವು ಶಕ್ತಿ ನಮಕ್ಕೆ ಬರ್ಕೊಂಡು ಪ್ರಾಮಾಣಿಕತೆ ಶಕ್ತಿ ಬರ್ಕೊಂಡು ಎಡ್ಡೆಪ್ಪುಡು ಶಕ್ತಿ ಬರ್ಕೊಂಡು ಬೊಕ್ಕ ನಮ್ಮಡದು ದಾಲ ಅನ್ಯಾಯ ಆತಜಿಂದ ನಮಕ್ ದೈವೋಡ ಉಂತುದು ಪಾತಿರೊಳಿ ದೈವ ಉಗ್ರ ರೂಪತ್ತು ಇತ್ತೆ ಮಾಸ್ಟ್ರ್ ನಂಗೆ ಮಾತು ಎಲ್ಲಿಪ್ಪನಗ ಆರು ಪೆಟ್ಟುಕೊರೊಂದಿತ್ತಿನಿಯಪ್ಪ ಬೆತ್ತ ಪತ್ತೊಂದಿತ್ತಿನಿಯಪ್ಪ ಆರು ಬೆತ್ತ ಪತ್ತನ ಆರು ಬೆರಿಲ ಪೂಜೆ ಒಂದಿತ್ತೀರು ಅಂಚಾದಿಪ್ಪನಗ ದೈವ್ಯದ ಮನಸ್ಸು ನನೊಂದು ಎಂಕ್ ಬಾರಿ ಇಷ್ಟ ಆಯ್ನಂಜಿನ ಪದವು ಒಂದು ಕೆಂಡ ಈ ಕಲೆ ಪನ್ಪುನ ಪದ ಒಂಜಿ ರೀತಿಡು ಅವೇನು ಯಾನು ಒಂಜಿ ತುಳುತ್ತ ಅರ್ಥ ಈ ರಡ್ಡು ದೃಷ್ಟಿ ಇಡ್ಲ ನೆಕ್ ಮಹತ್ವ ಉಂಡು ಈ ದೈವಾರಾಧನೆಗೆ ರಡ್ಡು ದೃಷ್ಟಿ ಇಡ್ಲ ಮಹತ್ವ ಉಂಡು ಕಲೆ ಪನ್ನಗ ಒಂಜಿ ತುಳುತ್ತ ಅರ್ಥಡು ಕಲೆ ಇತೇರಂಡಲ ಪನ್ಪೇರು ಎಡ್ಡೆ ಕಲೆತ್ತ ಜಾಗ ಬಾರಿ ಕಲೆತ್ತ ದೈವ ಅವಳು ಬಾರಿ ಕಲೆ ಉಂಡು ಒಂಜಿ ಕಲೆ ಪನ್ಪುನವು ನಮ್ಮ ಮಾತ ತುಳುವೆರು ಅತಂಡ ಈ ಪ್ರದೇಶದಕ್ಕಲೆ ದೈವವನ್ನು ನಂಬುನಕ್ಕಲೆ ಬಹುಮುಖ್ಯವಾದ ವಾಕನ್ನಡು ತೂಪುನೊಂದು ಪಂಡ
ನಂಬಿಕೆದ ಕನ್ನಡ ಕಲೆ ಉಂಡು ಪನ್ಪುಣ ಅತ್ತ ನಾವಿನ ನಂಬಿಕೆ ಕಲೆ ಆ ದೈವಡೊಂಜಿ ಕಲೆ ಉಂಡು ಒಂದು ಆಯ್ನ ಪೆಟ್ಟಿಗೆ ನಮ್ಮನ ನಂಬಿಕೆಲು ಹೆಚ್ಚ ಒಂದು ಪೋಪುಣ ಒಂಜಿ ಕಲೆ ಇಂದು ನಮ್ಮನ ಇನಿ ತುಳುನಾಡೊಂದು ಒರ್ತೊಂದು ಬತ್ತಿ ನಾವು ಬೊಕ್ಕೊಂಜಿ ಕನ್ನಡದ ಅರ್ಥೋಡೊಂಜಿ ಕಲೆ ಒಂಜಿ ಆರ್ಟ್ ತುಲೆಯ ನಮ್ಮ ಎಂಚಿನ ಒಂಜಿ ಗ್ರಾಫಿಕ್ಸ್ ಬತ್ತುಂಡಲ್ಲ ಎಂಚಿನ ಒಂಜಿ ಮಾಧ್ಯಮಲು ಬತ್ತನಂಡಲ್ಲ ಇನಿಲ ಒಂಜಿ ದೈವ ಗಗ್ಗಡ್ದೆಚ್ಚಿಡು ಆಪುನು ನನಗ ಮಾತ ತೂಪುನಕ್ಲೆನ್ ತುಲೆ ಅಕಲೊಂಜಿ ಆಶ್ಚರ್ಯದ ಕನ್ನಡ ಒಂಜಿ ಬೆರಗು ಗಣ್ಣು ಪನ್ಪತ್ತ ಆಶ್ಚರ್ಯದ ಕನ್ನಡ ಆ ದೈವದ ನೆನ್ ತೂಪೇರು ಅತ್ತನ ನಾಂಡ ಒಂಜಿ ದೈವ ಇನಿಕ್ಕಲ ಇತ್ತೆ ಯೂಟ್ಯೂಬ್ ತೂಪುನಕಲು ಏತು ಪ್ರೀತಿಡ್ ತೂಪೇರು ಏತು ಇಷ್ಟೋಡು ತೂಪೇರು ನಮ್ಮ ತುಳುವೇರು ಬೇತಾಕಲಿ ಇತ್ತಿನ ಏತು ಅಕಲಿಗೆ ಐತ ಬಗ್ಗೆ ಐತ ನುಡಿಕಟ್ಟು ಏತು ಖುಷಿಟ್ಟು ತೂಪೇರು ಪಂಡ ಇನಿಕ್ಕಲ ಈತು ಮಾಧ್ಯಮ ಈತು ಸೋಷಿಯಲ್ ಮೀಡಿಯಾ ಬತ್ತನ ಅಂಡಲ ಇನಿಕ್ಕಲ ಒಂಜಿ ದೈವ ಪೇರು ಬಂಡದು ತೊನ್ನಗ ಐತ ಪಿರೌಡು ಒಂಜಿ ಕೊಂಬು ಉರಿಪುನಗ ಐತ ಒಂಜಿ ನಡೆ ಅತ್ತಂಡ ನುಡಿ ನಮ್ಮ ಯಥೇತು ಪಾತಿರೋನು ಕೇನುವ ಯಥೇತು ಸಂಗೀತೋಲನ್ನು ಕೇನುವ ಆಂಡ ಒಂಜಿ ಕೊಡಿ ಅಡಿಟ್ಟು ದೈವ ಕುಟುಂಬನ ಅತ್ತಂಡ ಗ್ರಾಮನ ಒಂಜಿ ಮಲ್ತದು ಒಂಜಿ ನುಡಿಕಟ್ಟು ಕೊರ್ಪುನ ಪೊರ್ಲು ಪಂಡ ನೆಟ್ಟೊಂಜಿ ಒಂಜಿ ನಂಬಿಕೆದ ಭಕ್ತಿದ ಅಂಶಲ ಉಂಡು ಬೊಕ್ಕೊಂಜಿ ಆರ್ಟ್ ಕಲಾತ್ಮಕ ಅಂಶಲ ಉಂಡು ಇತ್ತೆ ನಮ್ಮ ಅಲ್ಪೊಂಜಿ ಸಿರಿ ತೂಣುಂದಾಂಡ ಅತ್ತಂಡ ಅನೀನು ತೂಣುಂದಾಂಡ ಅತ್ತನಂದ ತಲೆಪಟ್ಟನು ತೂಣುಂದಾಂಡ ಅತ್ತಂಡ ಐತ ನಡೆ ನುಡಿನು ತೂಣುಂದಾಂಡ ಐತ ಮುಗಮೂರ್ತಿನ ತೂಣುಂದಾಂಡ ಐಟೊಂಜಿ ರೀತಿದ ಒಂಜಿ ಕಲಾತ್ಮಕವಾಯಿನಂಚಿನ ಅಂಶಲ್ಲ ಉಂಡು ಆ ರಡ್ಡು ದೃಷ್ಟಿ ಇಡ್ಲ ನಮ್ಮ ತೂವೋಡು ಕಲಾತ್ಮಕ ದೃಷ್ಟಿ ಇಡ್ಲ ನಮ್ಮ ತೂವೋಡು ಐತ ಪೊರ್ಲುನ್ ತೂಪುನ್ ಕಲಾತ್ಮಕ ದೃಷ್ಟಿ ಮಂಡ ಐತ ಪೊರ್ಲು ತೂಪುನ್ ಅವೆಲ್ಲ ನಮ್ಮ ಒರ್ತೋನೋಡು ಬೊಕ್ಕ ಆ ಕಲೆ ನಮ್ಮ ನಂಬಿಕೆದ ದೃಷ್ಟಿ ಇಡ್ಲ ನಮ್ಮ ಒರ್ತೋನೋಡು ಪನ್ಪುನಂಚಿನ ಒಂಜಿ ಪಾತಿರೋನು ಯಾನು ಪಂಡೊಂದು ನಮ್ಮ ದೈವ ಅವು ಇನಿ ಬೇತೆ ನಮ್ಮ ನಂಬಿಕೆಲು ಇನಿ ಎತೋ ಅಧ್ಯಯನ ಮಲ್ತಿನಕ್ಕಲು ಯದುಪತಿ ಗೌಡ್ರ ಲೆಕ್ಕೊನ್ನಕ್ಕಲು ನಮ್ಮ ಕುಣಿತದ ಬಗ್ಗೆಡು ಬೇತೆ ರೀತಿದ ನಮ್ಮ ನಂಬಿಕೆದ ಕುಣಿತೋಲು ಬೇತೆ ನಮ್ಮ ಇತ್ತಂಡು ಅವು ಕಾಲದ ಒಂಜಿ ಪ್ರವಾಹಡು ಮನ್ನ ಮದಕ್ಕೆ ಸೇರಂಡು ಆಂಡ ಇನಿಕ್ಕಲ ನಮ್ಮ ದೈವ ಬೊಕ್ಕ ನಾಗೆ ನಮ್ಮ ನಂಬಿಕೆಡು ಅವು ಬಲವಾದ ಒರಿದಂಡು ಅವೇನು ಪೊರ್ಲುಡು ಒರಿಪುನ ಬೊಕ್ಕ ದೈವದ ಈ ಹೊರಮೈತ ಪೊರ್ಲುನು ಒರಿಪುನ ತೊಟ್ಟುಗು ನಮ್ಮ ಉಡಲದ ಪೊರ್ಲುನ ಒರಿಪುನಂಚಿನ ಕೆಲಸ ಆವಡು ಪನ್ಪುನ ಪಾತಿರನ್ನು ಪಂಡೊಂದು ಇಂಚಿನ ಒಂಜಿ ಚಿಂತನೆ ಯಾನು ಪುತ್ತೂರುಡ್ಲ ಚಿಂತನೆ ಆತಂಡೆ ಏರಿಯಾ ಬೀಡುಡ್ಲ ಆತಂಡೆ ನಮ್ಮ ತಿಂಗಳಾಡಿ ಗರಡಿ ಇಡ್ಲ ಆತಂಡೆ ಮುದ್ದಾಡಿ ಇಡ್ಲ ಆತಂಡೆ ಅವಿನ ಮಾತ ನೆಂಪು ಮಲ್ತೊಂದು ಆಂಡ ಒಂದೊಂಜಿ ದಾಖಲೆದ ಕಾರ್ಯಕ್ರಮ ರಡ್ಡ ಅರ್ಥೋಡ್ಲ ದಾಖಲೆದ ಕಾರ್ಯಕ್ರಮ ಅಂತ ಪಂಡೊಂದು ಎನ್ನ ರಡ್ಡ ಪಾತಿರ ಮುಗಿಪುವೆ ಸೊಲ್ಮೇಲೆ ಬಾರಿ ಪುರ್ಲುದ ಪಾತ್ರ ಸರ್ ಬಾರಿ ಪುರ್ಲು ಪಂಡ ಮಸ್ತ್ ಖುಷಿಯಾಯಿನ ಶಬ್ದದ ಪಂಡ ಈರ್ನ ಏಕಾರಾಶಿ ಒಂಜಿ ಕುಟುಂಬಡ್ಲಾದುಪ್ಪು ಅತ್ತಂಡ ದೈವದ ಕಲಟ್ಲಾದುಪ್ಪು ಅತ್ರ ಕೊಡಿಯಡಿಟ್ಲಾದುಪ್ಪು ಆ ಏಕಾರಾಶಿ ಪಂಪಿನವು ಅವು ನಮ್ಮ ಮನಸ್ಸಿಂದ ದುನ್ನನ್ನು ಕಡಿಮೆ ಮಲ್ತದ್ದು ಒರಿಯನ್ನು ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಆಪುಂಡು ಪಂದ್ಯ ಆನಿ ಎನ್ನುವೆ ಬೊಕ್ಕ ಒಂಜಿ ಕುಟುಂಬಾಧಿಕಾರದ ಸತ್ಯ ಪಂಜುರ್ಲಿಂದ ಪಂಡಾರ ಖಂಡಿತವಾದಲ್ಲ ಇನಿ ಅತ್ಯಂತ ಕೆಳವರ್ಗದ್ದು ಬರ್ತದೆ ಅತ್ಯಂತ ವೈದಿಕ ವರ್ಗಡ್ ಮೇಲ್ವರ್ಗಡ ಬ್ರಾಹ್ಮಣ ವರ್ಗಡ ಮುಟ್ಟಾಲ ಒಂಜಿ ಕುಟುಂಬಾಧಿಕಾರದ ದೈವ ಒಂದು ಕೇಂಡ ಅವು ಪಂಜುರ್ಲಿ ಅವು ಖಂಡಿತವಾದಲ್ಲ ದಯಗಿಂದ ಮಾತ ವರ್ಗಡ್ಲ ಆರಾಧನೆ ಮಲ್ಪ ಒಂಜಿ ಶಕ್ತಿ ಅವು ಪಂಜುರ್ಲಿ ಸತ್ಯ ಬಂದರೆ ನಮ್ಮ 5 ಜನ ಬಾರಿ ಪಂಚಪಾಂಡವ್ಯರ ನಕಲು ಬಾರಿ ಪೊರ್ಲುಡು ಪಂಡ ಬಾರಿ ಪೊರ್ಲುಡು ಅಕಲ್ನಕಲ್ನ ಅಭಿಪ್ರಾಯನು ಸುಗಿತ್ತೀರಿ ನನ್ನ ಸಂಪತ್ತೆರಡೆ ಕೇಂಡೆ ನಾನು ದಾದ ಮಲ್ಪನೊಂದು ಇಡಿಗೆ ಮುಗಿತ್ತಲ ಮಲ್ಪನು ಮಾಸ್ಟರ್ ಎಂದು ಬಂಡೇರಿ ಅಂಚೆ ಹಿಡ್ದವರ ಹೆಚ್ಚಿ ಪಾತ್ರಂದೆ ಒಂಜಿ ಚೂರು ಕೊಡಿ ಅಡಿತಂಚಿ ಪೋಪೇನೆ ನಮ್ಮ ಒಯ್ಯನ್ ಶೆಟ್ರ ಪಾತ್ರದ ಅದುಪ್ಪು ಅತ್ತಂಡ ಕೈರೋಡಿದಾರಾಡುಪ್ಪು ಯದುಪತಿ ಗೌಡ್ರು ಅತ್ತಂಡ ಮಾತೇರ್ ಪಾತ್ರೆನಲ್ಲ ಬಗೆಟ್ ಒಂಜಿ ಪಾತ್ರಂದಂಡ ದೈವದ ಕಲಟ್ಟು ನಮ್ಮ ನ್ಯಾಯ ನಿಷ್ಠೆಯನ್ನು ಒರ್ತೊಂದನ ಪನ್ಪಿನ ಪ್ರಶ್ನೆ ದೈವದ ಕಲಟ್ಟು ನಮ್ಮಡ ಆ ನಿಷ್ಠತೆ ಉಂಡ ಪನ್ಪಿನ ಒಂಜಿ ಪ್ರಶ್ನೆ ಅವಿನ ನಮ್ಮ ವರ ಮಾತೆರ್ಲ ನಮ್ಮ ಕುಡವರ ನಮ್ಮ ವರ ಉಡಲ್ಡು ವರ ಮೇಲೆ ತಿರ್ಗಾದ ತೂಡರ ದಯಗಿಂದು ಕೇಂಡ ಒಂಜಿ ಪಾತ್ರಿ ವರ್ಗ ಆದುಪ್ಪು ದೈವ ನರ್ತಕ್ಯರಾದುಪ್ಪು ಯಾವ ಕೋಲ್ ಜೀಟಿಗೆ ಆದುಪ್ಪು ಅತ್ತನ ಪಂಚಜೀಟಿಗೆ ಆದುಪ್ಪು ಹತ್ತನಕಲಾದುಪ್ಪು ಬಂಡಾರ ಏರವನಕಲಾದುಪ್ಪು ಕೊಡಿಯಡಿ ಏರವನಕಲಾದುಪ್ಪು ಪ್ರತಿ ಊರಿಲ್ಲ
ಪ್ರತಿ ಭಾಗೋಡ್ಲ ಆ ನಿಷ್ಠೆಲೇನು ನಮ್ಮ ಕೆಲವು ಕಡೆ ಮತ್ತು ಹತ್ತೊಂದು ಬೈದ ಖಂಡಿತವಾಗಲ್ಲ. ಇನಿ ದೈವದ ಕೊಡಿಯಡಿಟ್ಟು ಒಂಜಿ ಬಲಿ ದೀವೋಡೊಂದಂಡ ಆ ಬಲಿಕೊಂಜಿ ಪಂಚಕ್ರಿಯೆ ನಡಪುಂಡು. ಆ ಪಂಚಕ್ರಿಯೆ ಇಜ್ಜೆ ಸೀದಾ ಕನತೇರು ದೀಯೇರು ಐತೆ ಮೇಲ್ಗೆ ಚರ್ವ ಪಾಡಿಯರು ಒಂಜಿ ಕೋಲಿನ ಉರಿಯರು ಸೀದಾ ಪೋಯರು. ಆ ಒಂಜಿ ಕೊಡಿಯಡಿಟ್ಟು ಒಂಜಿ ಬಲಿಪೀಠ ದೀವೋಡಂದ ಬಲಿ ದೀವೋಡಂದಾಂಡ ಆ ಬಲಿಕೊಂಜಿ ಪಂಚಕ್ರಿಯೆ ಉಂಡು. ಆ ಪಂಚಕ್ರಿಯೆಯನ್ನು ಮಲ್ಪಂದೇನೆ ಸೀದಾ ಬಲಿನ ಕಂತ ದೀಸತಿಗೆ ಐಕೆ ಕೊಡಿಯರ ಪಾಡಿಯರು ಐಕೆ ಚರ್ವ ಪಾಡಿಯರು ಐದು ಬಗ್ಗೆ ಸೀದಾ ಪೋಯರು. ಆ ಪಂಚಕ್ರಿಯೆ ಪ್ರಧಾನ ಅಲ್ಪ ಭೂಮಿಗೆ ಪೂಜೆ ಅವಡು. ಭೂಮಿಗೆ ಪೂಜೆ ಏರು ಮಲ್ಪೇರು ಬತ್ತದ ಅಪ್ಪ ದೀಪ ನೀಡೋದು ದುಂಬು ಐಕೆ ಧೂಪದ ಬಟ್ಟಲು ಬತ್ತದ ಪೂಜೆಯನ್ನು ಮಲ್ತದ್ದು ಐದು ಬಕ್ಕ ಕಡೆ ಬಲ್ಲೋಳಿ ಕಟ್ಟೋಡು. ಪಂಚಕ್ರಿಯತ ಕಡೆತ ಭಾಗ ಹೋಗ್ಕೊಂಡ ಬಳ್ಳೋಳಿ ಕಟ್ಟೋಣ ಭಾಗ ಆ ಭಾಗವನ್ನು ಪೂರ ನಮ್ಮ ದಾದೇನು ಪಂಡ ನಮ್ಮ ಒಂಜಿ ಮರಿಗಿಲ್ಡು ಬಿಡ್ದು ಪೋತ ಅವೇನು ಪಾತಿರಲ್ಲ ನನ್ನ ಬೋರ್ತಿನಾಥ ಪಾತಿರಲಿ ಬಂದುಲ್ಲ ಮಾತಿರಲ್ಲ 5 ಜನ ವೈನ್ ಶೆಟ್ರಿಗೆ ಬಕ ನಮ್ಮ ಮಾತ ಮೂಜಿ 5 ಜನಕ್ಕಲ ಮಲ್ಲ ಸೊಲ್ಮೇನು ಪಾತಿರೊಂದು ಪನೊಂದು ಎಂಕ್ಲ ಒಂಜಿ ಮಲ್ಲ ಅವಕಾಶಗೋರ ಸಂಪತ್ತಾರೆ ಇರ ಒಂಜಿ ಮಲ್ಲ ಈರ್ನ ಇವಕ್ಕೆ ಇರ ಕೂಟದ ಜವನರಿಗೆ ಎಂಕ್ಲ ಮಲ್ಲ ಒಂಜಿ ಉಡಲ್ ದಿಂಜಿನ ಒಂಜಿ ಸೊಲ್ಮೇನು ಸಂದಾಯ್ತ ಮಲ್ಪ ದಯಗಿಂದ ಪಂಡ ಎಂಕ್ಲು ಓಲ ಉಪ್ಪೋಡು ಓಲ ಯಾನು ಯಾಕಡೆ ಪಂಡಿಲ್ಲ ಸುರುಟ್ಟು ಪಂಡೆ ಯಾನು ಕಡಲ್ದ ಉಚ್ಚಾಯದವ್ಲು ಉಪ್ಪೊಡುತ್ತನು ಅವ್ಲು ಕಡಲ್ದ ಉಚ್ಚಾಯದವ್ಲು ಬೆತ್ತದಾದನ ಪಾತಿರೋದು ಆಂಡ್ ಎನ್ನ ಇನ್ನು ಮಂಡೆ ಪೂರ ಇಡ್ಚಿ ತಿರ್ಗುದುಂಡು ಅಂಚೆ ಹಿಡ್ದವ್ರು ಎಂಕ್ಲಿಗೆ ಮಲ್ಲ ಅವಕಾಶ ಅಂತ ಪನ್ನೊಂದು ಮಾತೆರೆಗಳ ಅವಕಾಶ ಕೊರ್ನಕ್ಕೆ ಯಾನು ಏಕಾರಾಶಿಡೆ ಯಾನು ಒಂಜಿ ಸೊಲ್ಮೆ ಸಂದಾಯ್ತ ಮತ್ತದು ಕಡೆಯತ್ತ ಒಂಜಿ ಪಾತಿರದ ಒಟ್ಟಿಗೆ ಪಾತಿರ ಮುಗಿತಲ್ಲ ಮಲ್ಪ ಬಂದುಲೆ ಅಪ್ಪೆ ಮಟ್ಟಿಡು ತೂಂಕಿ ತೊಟ್ಟಿಡು ಬಲತಿ ಜೋಕುಲು ನಮ ತುಳುವೇರು ಬಲಕ್ಕೆ ನಡಕೆಡೆ ತುಳುವ ಬಲ್ಮನ ನೆಗತು ತೋಜಿದು ಎಲ್ಲಿಡೆ ಉಡಲು ದಿಂಜಿದು ಬರೆ ಒಡುಂದುದು ತುಡರು ಪೊತ್ತದು ಕಾತು ಕೊಲ್ಲುಂಡ ಎದುರೇ ಬರ್ಪುಂಡು ದೋಲು ತೆಂಬರ ನಲ್ಕೆ ಗಗ್ಗರ ಯಕ್ಷಗಾನದ ಬಣ್ಣ ದೆಚ್ಚಿದ ಬಿಮ್ಮುಲು ತುಳುನಾಡದ ಪೊರ್ಲದ ಕಲಿಕುಲು ನಿಖಲಿಗೆ ಮಾತರಿಗ್ಲ ಸೊಲ್ಮೇಲು ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊಂದು ಸಾರ ದೈವಲು ಉದಿತಿನ ಕಾರ್ಣಿಕ ಮೆರೆಯಿನ ಸತ್ಯ ದೈವಲೆನ ಬೂಡು ಈ ತುಳುನಾಡು ಸಾರ ಪುದರ್ ಸಾರ ರೂಪದ ಒಂಜೆ ಕೂಂಜಿ ಪರಂಪೋಕುದ ಜೀವನ ಕತೆ ಇತ್ತೊಂದು 14 ಕಟ್ಲೆಡು ದೈವ ನೇಮ ಕರಿಪುದ ಆಚಾರದ ಕೊಲು ತುಳುವೇರು ದುಂಬು ದೈವ ಪಾತ್ರಿ ಅಜಲ್ಗೆ ಸೀಮಿತ ಆಂಡ ಇನಿ ಮಾಗಣೆ ಸೀಮೆದ ದೈವ ಪಾತ್ರಿಯಾದ ಗಡಿಪತ್ತೊಂದೆ ಒಲಿದು ಬತ್ತಿನ ಸತ್ಯದ ಮಾಯನು ಹೊರ್ತೊಂದೆ ಎನಿತ್ತ ಈ ನಮ್ಮ ವಿಚಾರ ಮಂಡನೆದ ಮುಕ್ತಲೆದಂಚಿ ಬೈದ ಸೊಲ್ಮೆ ಸಂದಾಯಿತ ಮಲ್ಪುವರಿ ಎಂಕಲ್ನ ಕಜ್ಜ ಕೊಟ್ಯದ ಒತ್ತು ಸಂಚಾಲಕರು ಐನಂಚಿತನ ಆನಂದ ಕೋಟೆ ಅಂದ್ರು ರತ್ನಗಿರಿ ಕ್ಷೇತ್ರೊಡುಯೇ ಜನಪದ ಪರ್ವದ ಪರ್ವಯೇ ದೈವ ಜಾಗೃತ ಕಲತಕುಲು ಶ್ರೀ ಸನ್ಯಾಸಿಗುಳಿಗ ಕ್ಷೇತ್ರ ರತ್ನಗಿರಿ ಮಲ್ಪ ಜೀರ್ಣೋದ್ಧಾರ ಅಂಚೆನೆ ಪುನರ್ ಪ್ರತಿಷ್ಠಾ ಮಹೋತ್ಸವ ಈ ಜಾಗಡ ಸನ್ಯಾಸಿನ ಕಾರ್ಣಿಕನೇ ಪನೋಲಿ ಹಾಕೊಂಡು ದಾಯಿಂದ ಪಂಡ ಇನಿ ಒಂಜಿ ಸಂಪತ್ ಸುವರ್ಣರ್ನ ಒಂಜಿ ಕನಸದ ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ಅವರು ಸುರುಕೆ ಎಂಕ್ಲೆ ಪಂತೇರು ದಯಬಂಡ ಈ ಕಾರ್ಯಕ್ರಮ ಒಂಜಿ ಭಾರಿ ಒಂಜಿ ಪುರ್ಲ ಓಡು ದಯಬಂಡ ಮಾತೆರೆಗಳೊಂಜಿ ಅನುಕೂಲ ಮಾತೆರೆಲ್ಲ ಒಂಜಿ ಒಟ್ಟು ಸೇರಿನಂಚಿನ ಕಾರ್ಯಕ್ರಮ ಓಡೊಂದು ಸಂಘಟನೆ ಒಟ್ಟು ಮಲ್ತೇರು ಮುಲ್ಪದ ಕಾರ್ಯಕ್ರಮಲ 5 ದಿನದ ಕಾರ್ಯಕ್ರಮ ಭಾರಿ ಸೋಕುಡು ಒಂಜಿ ಸಂಘಟನೆ ಮಲ್ತಿದ್ದೇರು. ಇನಿ ನಮ್ಮ 5ನೇ ದಿನದ ಈ ಬಯ್ಯದ ಪೊರ್ತುಡು ನಮ್ಮ ಬತ್ತೆ ಸೇರಿದು ಪ್ರತಿದಿನ ಒಂಜಿ ದೈವಾರಾಧನೆದ ವಿಚಾರ ಸಂಕಿರಣ ಕಾರ್ಯಕ್ರಮ ನಡ್ತಂದು ಇತ್ತಂಡು ಇನ್ನಿಲ್ಲ ಪರ್ವ ತುಳುನಾಡು ದೈವಕರ ಮಹಾಸಮ್ಮೇಳನ ಇನ್ನು ದೈವಾರಾಧನೆ ವಿಚಾರ ಸಂಕಿರಣ ನೆತ್ತ ಒಂಜಿ ಹಿರಿಯರಾಯನಂಚಿತ್ನ ಶ್ರೀ ಕೆ ಪೇಜಾವರ ಜನಪದ ವಿದ್ವಾಂಸರು ಬೇರೆ 5 ಜನ ಕುಲೊಂದು ಮುಲ್ಪ ಬಾರಿ ಮಲ್ಲದ ಒಂಜಿ ವಿಚಾರನು ತುಂಬುದಿದ್ದು ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಲ್ತಿದ್ದಾರೆ. ಅರೆಗೆ ನಮ್ಮ ಮಾತೆರ್ನ ಪರವಾದಲ್ಲ ಸೊಲ್ಮೇಲನ ಸಂದ ಒಂದಿಲ್ಲ ಇನಿ ಆರ್ನೊಟ್ಟಿಗೂ ಮುಲ್ಪ ಶ್ರೀ ಯೋಗೀಶ್ ಕೈರೋಡಿ ಉಪನ್ಯಾಸಕ ಆಲ್ವರ್ಸ್ ಕಾಲೇಜ್ ಮೂಡಬಿದ್ರೆ ಬೇರೆಗಳ ಈ ನಮ್ಮ ಮಾತಾ ನೆತ್ತ ಕಾರ್ಯಕ್ರಮದ ಪರವಾದಲ್ಲ ಸೊಲ್ಮೇಲನು ಸಂದ ಒಂದಿಲ್ಲ ಬೊಕ್ಕೋರಿ ನಮ್ಮ ಕೈತಲ್ದಾರೆ ಶ್ರೀ ಡಿ ಯದುಪತಿ ಗೌಡ ಅಧ್ಯಕ್ಷರು ಕರ್ನಾಟಕ ಸಾಹಿತ್ಯ ಪರಿಷತ್ ಬೆಳ್ತಂಗಡಿ ಘಟಕದ ಗುರ್ಕಾರ್ ಬೇರೆಗೆ ನಮ್ಮ ದೈವಾರಾಧನೆ ವಿಚಾರಣಾ ಸಂಕಿರಣದ ಈ ಬಯ್ಯದ ಕಾರ್ಯಕ್ರಮ ಭಾಗವಹಿಸೋದು ಭಾರಿ ಪೊರ್ಲುದ ಒಂಜಿ ಪಾತೆರ ರಡ್ಡು ಕೊರ್ದು ನಮಗೆ ಈ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರ್ನಂಚಿನ ಆರೆಗಳ ನಮ್ಮ ಮಾತೆರ್ನ ಪರವಾದಲ್ಲ ಸೊಲ್ಮೇಲೇನು ಸಂದ ಒಂದಿಲ್ಲ
ಡಾಕ್ಟರ್ ದೀವಾ ಕುಕ್ಕಾಡ ಉಪನ್ಯಾಸಕರ SDM ಕೊಹಾ ವಿದ್ಯಾಲಯ ಉಜಿರೆ ಬೇರೆಗಳ ನಮ್ಮ ಈ ಕಾರ್ಯಕ್ರಮದ ಪರವಾದ ಸೊಲ್ಮೇಲನ ಸಂಧಾನ ಮಲ್ತೊಂದುಲ್ಲ ಶ್ರೀ ಚೇತನ್ ಮುಂಡಾಡಿ ಸಹ ಪ್ರಾಧ್ಯಾಪಕರು ಕೇಂದ್ರೀಯ ವಿಶ್ವವಿದ್ಯಾನಿಲಯ ಕಾಸರಗೋಡು ಭಾರಿ ದೂರೋಡು ಒಯ್ದಾರೆ ಸರಿಯಾದ ಸಮಯಕ್ಕೆ ಬರ್ತದೆ ಈ ಕಾರ್ಯಕ್ರಮನ ನಮ್ಮ ಪೊರ್ಲು ಮಲ್ತು ಕೊರ್ದು ಒಂಜಿ ಚರ್ಚಾ ಕೊಟ್ಟೋಡು ಭಾಗವಹಿಸೋಣ ಅರೆಗಳ ನಮ್ಮ ಈ ಕಾರ್ಯಕ್ರಮದ ಪರವಾದ ಸೊಲ್ಮೇಯಿತ ಸಂಧಾಯಿತ ಮಲ್ತೊಂದುಲ್ಲ ಡಾಕ್ಟರ್ YN ಶೆಟ್ಟಿ ಪಡುಬಿದ್ರೆ ಜನಪದ ವಿದ್ವಾಂಸರು ಬೇರೆಗಳ ನಮ್ಮ ಈ ಕಾರ್ಯಕ್ರಮದ ದೈವಾರಾಧನೆ ವಿಚಾರ ಸಂಕಿರಣ ಕಾರ್ಯಕ್ರಮದ ಪರವಾದ ಸೊಲ್ಮೇಲೆಯನ್ನು ಸಂದೇಹಿತ ಮಲ್ತೊಂದಲ್ಲ ಅಂಚನೆ ಈ ಕಾರ್ಯಕ್ರಮ ನಮ್ಮನ TV ಮಾಧ್ಯಮದ ಮುಖಾಂತರ ಅಂಚನೆ ಬೇತೆ ಬೇತೆ ರೀತಿಯ ವೀಕ್ಷಣೆ ಮಲ್ತೊಂದುಲ್ಲೇರು ದಯಮಾಡ ಮುಲ್ಪ ಜನಸಂಖ್ಯೆ ಕಡಿಮೆ ಅಂಡಲ್ಲ ಬೇತೆ ಬೇತೆ ದೂರೋಡು ಈ ಒಂಜಿ ವಿಚಾರ ಸಂಕಿರಣ ವೀಕ್ಷಣೆ ಮಲ್ಪನಕ್ಲು ಮಸ್ತ್ ಜನ ಒಳ್ಳೆರು ಅಕ್ಲೇಗಳ ನಮ್ಮ ಈ ಕಾರ್ಯಕ್ರಮದ ಪರವಾದ ಸೊಲ್ಮೇಲೆಯನ್ನು ಸಂಧಾನಿಲ್ಲ ಎದುರು ಎತ್ತಿನ ಚಿತ್ನ ಬೇತೆ ಬೇತೆ ಊರದ್ದು ಬತ್ತನ ಚಿತ್ನ ಮಾತ ನಮ್ಮ ಬಿನ್ನೆರೆಗಳ ಈ ದೈವರಾಧನೆ ವಿಚಾರಣೆ ಸಂಕೀರ್ಣ ಪರವಾದ ಸೊಲ್ಮೇಲೆ ಸಂಧಾನ ಮಲ್ತೊಂದಿಲ್ಲ ಇನ್ನೇ ಸಂಪತ್ ಸುವರ್ಣರು ಈ ಕಾರ್ಯಕ್ರಮ ಪಾಡದ ಒಂಜಿ ಈ ಜಾಗಡು ಆ ಒಂಜಿ ಗುಲಿಗನ ಒಂದು ಅನುಗ್ರಹವೇ ಆತನಂದ ಬಣ್ಣಲಿ ಮಾತೆಲ್ಲ ಒಟ್ಟು ಮಲ್ತದೆ ಈ ಕಾರ್ಯಕ್ರಮ ಭಾರಿ ಪೊರ್ಲು ಮಲ್ತೇರು ಆರೆಗೆ ಎನ್ನ ವೈಯಕ್ತಿಕವಾದ ಯಾನು ಸೊಲ್ಮೇಲೆ ಸಂದೇಹಿತ ಮಲ್ತೊಂದು ಕೊಂಚ ಅವಕಾಶ ಮಲ್ತು ಕೊರ್ನಿಕ್ಕಲ್ಲ ಮಾತ ಬಿನ್ನೆರೆಗಳ ಸೊಲ್ಮೇಲೆ ಸಂದೇಹಿತ ಮಲ್ತೊಂದು ಮುಕ್ತಾಯ ಮಲ್ತೊಂದಿಲ್ಲ ಸೊಲ್ಮೇಲು ಆನಂದ್ ಖೋಟ್ಯಾನ್ ಬೆರೆಗೆ ಇರೆಗಲ ಬುಡು ಉಡಲ್ದ ಸೊಲ್ಮೇಲೆನ ಸಂಧಾಯಿತ ಮಲ್ತೊಂದು ಪೊರ್ಲುದ ಚಾವಡಿ ಪೊರ್ಲುದ ರೇಸ್ ಎಡ್ಡೆ ಗೇನನು ಕೊರ್ನಂಚಿತಿನ ದೈವಾರಾಧನೆ ವಿಚಾರ ಸಂಕೀರ್ಣ ನಿಕ್ಲೆಗೆ ಬುಡು ಉಡಲ್ದ ಸೊಲ್ಮೇಲೆನ ಬೊಕ್ಕೋರ ಸಂಧಾಯಿತ ಮಲ್ತೊಂದು ಕೆಲವೇ ನಿಮಿಷಡು ಮುಕ್ತಲೆದ ಲೇಸ್ ನಡಪೆರೆ ಉಂಡು ಕರ್ನಾಟಕ ಘನ ಸರ್ಕಾರದ ಎಂಕಲ್ನ ಪ್ರತಿನಿಧಿಗಳು ಅಂಚನೆ ವಿರೋಧ ಪಕ್ಷದ ಪ್ರತಿನಿಧಿಗಳು ಅಂಚನೆ ಕೇಂದ್ರ ಸರ್ಕಾರದ ಪ್ರತಿನಿಧಿನಗಳು ಅಕಲು ಬತ್ತದು ಪಗೆಲ್ದ ಪೊರ್ತುಡು ಒಂತೆ ಪೊರ್ತು ಎಂಕಲ್ನೊಟ್ಟಿಗೆ ಇತ್ತದು ಎಂಕಲ್ನ ನಿರ್ಣಯನ ದೆತ್ತೊಂದೇರು ಕೆಲವುದಕ್ಕಲು ಅಕಲ್ನ ಒತ್ತು ಸಕಾಯದಕ್ಲೇನು ಕಡಪುಡ್ದು ಈ ಲೇಸ್ಗೆ ಎಡ್ಡೆಪ್ಪನು ಬಯಕದೇರು ನಮ್ಮ ನಿರ್ಣಯನ ದೆತ್ತೊಂದೇರು ಅಂಚನೆ ಕಡಪುಡ್ ನಡೆಗೆ ಕಡಪುಡ್ ನಂಚಿತ್ತಿನ ವ್ಯವಸ್ಥೆನ ನಮ್ಮ ಮಲ್ಪೆರವಲ್ಲ ಇತ್ತೆ ಮುಕ್ತಲೆದ ಲೇಸ್ ನಡಪುನದ್ದು ದೊಂಬು ಈ ಚಾವಡಿಡು ರಡ್ ನೃತ್ಯ ಕಾರ್ಯಕ್ರಮನ ಮಲ್ಪೆರವಲ್ಲೇರು ದಯಮಲ್ತದ ನೃತ್ಯ ಕಾರ್ಯಕ್ರಮದಗಳು ತಯಾರಾದಿ ಪಡೋಣ ಇತ್ತೆ ಕೆಲವೇ ನಿಮಿಷಡು ನಾರಾಯಣಾಚಾರ್ಯಗೆ ಅನುಕೂಲೊಂದುಲ್ಲ
ಹಲೋ, ತಾಂತ್ರಿಕ ಅಡಚಣೆದಾರ ಒಂಚೂರು ಹಲೋ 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 ಮೈಕ್ ಟೆಸ್ಟ್. ಹಲೋ ಹಲೋ, ತಾಂತ್ರಿಕ ಅಡಚಣೆದಾರ ಒಂಜಿ 2 ನಿಮಿಷ ಈ ಕಾರ್ಯಕ್ರಮ ಲೇಟ್ ಮಲ್ತಂದು 2ನೇ ಕಾರ್ಯಕ್ರಮ ಸ್ಮೃತಿ ಮತ್ತು ಬಳಗ ಈ ಒಂಜಿ ವೇದಿಕೆಡು ತುಳುನಾಡ ವೈಭವದ ಕಥಾನಕನು ನೃತ್ಯದ ಮೂಲಕ ಅಕಲು ತೊಯ್ಪವರಲ್ರಿ. ದೇದಿ ಸ್ಮೃತಿ ಮತ್ತು ಬಳಗ ಮಕ್ಕಳು ತಯಾರಾಡ ಬಣ್ಣದ ವಿನಂತಿ ಮಲ್ತಂದಿಲ್ಲ. ಈ ಮಧ್ಯಡೆ ಅಲ್ಪ ಎದುರುಡು ರಾಜಮಾರ್ಗಡ್ ಅಂಗಡಿ ಸ್ಟಾಲ್ ನಕ್ಲು ಪಾಡ್ದಾರ್. ಐಸ್ ಕ್ರೀಮು ಅಂಚನೆ ಚರಂಬುರಿ ಬೇತೆ ಬೇತೆ ಆ ತಿಂದಿನ ಅಂಚಿದನ ಕಜಾವಲನ್ನು ಅಲ್ಪನೆ ಪಾಡ್ದೇರಿ. ಐನು ದಯದಿದ್ದು ಅಂಗಡಿ ಮಾಲಕರ ನಕ್ಲು ಗಮನಿಸದು ಅಲ್ಪ ಸ್ವಚ್ಛತೆಯನ್ನು ಕಾಪಾಡುವ ಅಂತ ವಿನಂತಿ ಮಾಡ್ತಂದಿಲ್ಲ. ದಯದಿದ್ದು ನಿಕ್ಲೆ ಫಸ್ಟ್ ವಾರ್ನಿಂಗ್ ಒಂದು.
ಯಕ್ಷಗಾನ ಕಲಟು ಮೇಲಾಯಿನ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆ ಒಂದಿನ ಬಿಲೆ ಕಟ್ಟೆರೆ ಆ ಒಂದಿನ ತಾಳಮೇಳಲು ಕೂರ್ದಿನ ಸಾರ ಕಾಲಲ ಅಳಿಯಂದಿನ ದೇವದೀಜಿನ ಯಕ್ಷಗಾನ ಕಲಟು ಮೇಲಾಯಿನ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆ ಒಂದಿನ ಬಿಲೆ ಕಟ್ಟೆರೆ ಆ ಒಂದಿನ ಪುಡೆಟ್ ಪುಣಿತ ಬರಿಟ್ ಉದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದೆರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದೆರು ಉದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದೆರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದೆರು ಓಬೆಲೆ ಬೆಲೆ ಅಲೆಸಾ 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 ಕಂಡ ಕೋರುದಲ್ಪ ಕಾಪುದೀತೆರು ಬಾರಿ ಕಂಡ ಕೋರುದಲ್ಪ ಕಾಪುದೀತೆರು ತೋಡು ತೋಕೆ ಕೋಕೆದಲ್ಪ ಕೂರಿ ಕಟ್ಟದೆರು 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 ಓಬೆಲೆ ಬೆಲೆ ಅಲೆಸಾ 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 ಹೇ ಹೇ
ಕಡಲದ ಮಗನಿಕ್ ಉಡಾಲದ ಸೊಲ್ಮೆಲು ಮೂಡಾಯದ ಬಾನುಡು ಮೂಡಿಯೇ ಸೂರ್ಯಲ ಕಡಲದ ಮಗನಿಕ್ ಉಡಾಲದ ಸೊಲ್ಮೆಲು ಮೂಡಾಯದ ಬಾನುಡು ಮೂಡಿಯೇ ಸೂರ್ಯಲ ಕಸಬುಗು ಕೊಲ್ಪಾಯೆ ಬಾಳ್ಬೆಡು ತೆಲ್ಪಾಯೆ ಕಸಬುಗು ಕೊಲ್ಪಾಯೆ ಬಾಳ್ಬೆಡು ತೆಲ್ಪಾಯೆ ಜೀವ ಕೊರ್ಪಿ ಕರ್ಣೆಯೇನ ಅಡಲಪ್ಪೆ ಮಗೆ ಬಂತೆನಾ ಮೂಕೆದ ಸೆಲೆಯಾದೆ ಬದುಕದ ಕಣ್ಣಾಯೆ ಮೂಕೆದ ಸೆಲೆಯಾದೆ ಬದುಕದ ಕಣ್ಣಾಯೆ ಜೀವ ಕೊರ್ಪಿ ಕರ್ಣೆಯೇನ ಅಡಲಪ್ಪೆ ಮಗೆ ಬಂತೆನಾ ಸಿಂಗಾರ ಸಿರಿದಂತೆ ಎಲ್ಲೆಂದೆ ತುಳುನಾಡ ಬಂಗಾಳಿ ಕಡಲದ ಮಗನಿಕ್ ಉಡಾಲದ ಸೊಲ್ಮೆಲು ಮೂಡಾಯದ ಬಾನುಡು ಮೂಡಿಯೇ ಸೂರ್ಯನ Sube el mic, que vamos para la gozadera full, baby. ಎಂತ ಹೇಳ್ತಿದ್ದ ಹಾಗೆ ನಂದಾಗ್ಯಾ ಪಡ ನನ್ನ ಮೇಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಒಂಜಿಮೆಟ್ಟು ಕಲ್ಲು ಜೀವದ ಮಲ್ಲಕಾರದ ಬೋಂಟೆ ನಾಲಿದ ಬೋಂಟೆ ಬುದ್ಧಿದ ಉರಿಯೇ ನಣಂಜಿಮೆಟ್ಟು ಕಾದಿ ಕಟ್ಟೋಡು ಗಟ್ಟಿ ಪೆಟ್ಟಿಡು ಗೆಲ್ತು ಬರ್ಪಿನ ಕರಿಯೇ ಗುರುವಪ್ಪಣ್ಣನ ಅತ್ತಿ ಪಿರ್ತಿದ ಉರಿಯೇ ಒಂಜಿಮೆಟ್ಟು ಶೀನ ಮೇಸ್ತ್ರಿನ ಮಾನವರಿಪುನ ಕರಿಯೇ ನನಂಜಿಮೆಟ್ಟು பத்தி துய்யரு சை பண்டெரு பால் கட்டியரு காளி பாடியரு பத்தி துய்யரு சை பண்டெரு பால் கட்டியரு காளி பாடியரு அக்குல கோரியே எட்டೆ பண்டெரு பாக்கி கோரிலே கோர பண்டெரு அக்குல கோரியே எட்டೆ பண்டெரு பாக்கி கோரிலே கோர பண்டெரு
ಯಕ್ಷಗಾನ ತುಳುನಾಡೆ ಪೊರ್ಲುವೋ ಕಲೆ ಕುಲ್ನ ಸಾಲು ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಬೂಡು ನಮ್ಮ ತುಳುವ ಭಾಷೆ ನಮ್ಮ ತುಳುವ ಸಂಸ್ಕೃತಿ ನಮ್ಮ ತುಳುವ ಜನಕುಲು ಬೊಟ್ಟು ತೆಂಬರ ದುನಿಪು ದೊಟ್ಟುಗು ಕೇನಿನಾತುಲ ಕೇನೊಡುನ್ಪಿ ಅಂಗ ಆಸೆದ ಉರ್ಪು ಕೊರ್ಪಿನ ಪೊರ್ಲ ಗಂಟದ ದೇಕಿ ದಾಟಿದ ಈ ತುಳುವ ನಾಟದ ಮಣ್ಣ ಎರ್ತೇನ ದೆತ್ತೆ ಪತ್ತುನ ತುಳುವ ಪಾರ್ದನ ನಿಕುಲು ಮದತರ ನೆನಪಡನ್ನ ನೆನಪಡಕ್ಕ ಈ ತುಳುವ ನಾಡುಡು ಪುಟು ಬಲತಿ ತುಳುವೆರ ನಿಕುಲು ಪನ್ಪಿನೆನ ಮದತರ ಪೊತ್ತು ನಂದಲ ದೆದುರುಡು ಮೋನೆಗೆ ಉರಿವು ಅರದಲ ಪಾಡುನ ಆ ಗಲಿಗಡು ದೈವದ ಉಟ್ಟು ಬಲಕೆ ರೀತಿ ನೀತಿದ ಕತೆನ ತನ್ನ ತಾಂಗ ತರ್ಕದಿನ ಕಂಠ ಸಿರಿಡ್ದು ಪಿದಾಡುನ ಬೀರ ಸಂದಿದ ರಾಗ ನಿಕುಲು ಮದತರ ನೆನಪಡನ್ನ ನೆನಪಡಕ್ಕ ಈ ತುಳುವ ನಾಡುಡು ಪುಟ್ಟು ಬಲತಿನ ತುಳುವೆರ ನಿಕುಲು ಪನ್ಪಿನೆನ ಮದತರ ತೂಂಗು ತೊಟ್ಟಿಳ್ಳು ಜತ್ತು ಬುಲಿಪುನಗ ಅಪ್ಪ ಒಯ್ತೊಂದುತ್ತಿನ ಸತ್ಯದ ಸಿರಿನ ರಾಗ ನಿದ್ರೆ ಬರಂದ ಕಣ್ಣು ಬಲಿಪಾನಗ ಅಮ್ಮೆರ್ನ ಜಕ್ಕೆಳ್ಳು ಕೇಂದಿನ ಬ್ರಹ್ಮ ಬೈದೆರ್ಲನ ಸಂದಿದ ರಾಗ ಇನಿಕಾನಗ ನಿಕುಲು ಮದತರ ನೆನಪಡನ್ನ ನೆನಪಡಕ್ಕ ಈ ತುಳುವ ನಾಡಿಡು ಪುಟ್ಟು ಬಲತಿ ತುಳುವೇರ ನಿಕುಲು ಪನ್ಪಿನೆನೆ ಮದತರ ಉರತ ಕಂಡುಡು ಪರಿ ಕಟ್ಟದ ಕಾಲ ಬಲ್ಲನು ಮಾತಾನಗ ಉರಬಡುಟು ಮೆಲ್ಲನೆ ತಟದು ಬುಟುದು ದೇರ್ನಗ ಕಂಡ ಒರ್ಬಡಿ ಒರ್ಲೊರ್ದು ಇರ್ಲ ಆನಗ ಕಲಂಕ ನೀರು ತಲಕ ಮಲಕ ಆವೊಂದುಪ್ಪುನಗ ಬೆನ್ನಿದಾಯನ ಬಾಯ್ಡು ಬೈದಿನ ಉರಲ ಸಂದಿದ ರಾಗ ಇನಿಕಾನಗ ನಿಕುಲು ಮದತರ ನೆನಪಡನ್ನ ನೆನಪಡಕ್ಕ ಈ ತುಳು ನಾಡಿಡು ಪುಟಬಲತಿ ತುಳುವೇರ ನಿಕುಲು ಪನ್ಪಿನೆನು ಮದತರ ಅಂತರ್ಜಾಲ ಅಳಿಯಂದಿನ ಮೂಲ ಕೇಂದ್ರ ತೆರಿಲ ಅನುಭವಡು ಬೆನ್ಲ ತುಳು ನಿನ್ನ ನಾಡಿ ತುಳು ಬರ್ಲ ಪಾಡಿ ಈ ಒಂದು ದಿನ ಅಡಿ ಅವು ಎಣೆದಾಂತಿನ ಗರಡಿ ಇಂಗ್ಲಿಷ್ ಹಿಂದಿ ಉರ್ದು ಮಲಯಾಳಿ ತಮಿಳು ತೆಲುಗು ಹೂವ ಭಾಷೆನೆ ಕಲ್ತದು ಓಲಾ ಪೋಪಿನ ಓ ಜೀವ ಓಲು ಪೋಯಡಲ ಒರಿಪೆರೆ ಮದಪಡ ನಿನ್ನ ಅಪ್ಪೆ ಜಕ್ಕೆಲ್ಲ ಕಾವ ತುಳು ಒರಿಪು ಬಾಲೆ ತುಳು ಕಲ್ಪು ಬಾಲೆ ಬಂದುಲ ಜೋರಾದ ಬಲ್ಲೆ ಜೈ ತುಳುನ ಈ ಒಂದು ವೇದಿಕೆಡೆ ಸ್ಮೃತಿ ಮತ್ತು ಬಳಗ ಮೊಕಲಿಡ್ದ ತುಳುನಾಡು ವೈಭವದ ಈ ಒಂದು ಕಥಾನಕನ ನೃತ್ಯ ರೂಪದ ಮೂಲಕ ತೊಚ್ಪಾದ ಕೊರಿರಿ ಮೊಕಲಿಗೆ ಧನ್ಯವಾದನ ಸಲ್ಲಿಸಂದು ನನ್ನ ದುಂಬುಗು ಋತಿಕಾ ಕೋಟ್ಯಾನ್ ಮೇರೆಡ್ದು ಭರತನಾಟ್ಯ ಕಾರ್ಯಕ್ರಮ ನಡಪರಂಡು ಈ ಕಾರ್ಯಕ್ರಮ ಆಯಿ ಬೊಕ್ಕ ಒಂದು ಎಲ್ಲಿಯ ಸಭಾ ಕಾರ್ಯಕ್ರಮ ಸಮಾರೋಪ ನಡಪರಂಡು ಐದು ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಮುಂದುವರಿಸುವ जल प्रवाह पावितस्थले कलेवलंब्य लंबितां भुजंग तुंग मालिकान्तमड्डमड्डमड्डमन्निनादवड्डमर्वयं चकार चण्ड ताण्डवं तनोतु नः शिव शिवं शिवं जटाकटाह संभ्रम भ्रम निलिम्ब निर्झरी विलोल वीचि वल्लरी विराजमान मूर्धनि धगत् धगत् धगज्ज्वलल्ललाट पट्ट पावके किशोर चन्द्रशेखरे रति प्रतिक्षणं मम जटाभुजंग पिंगल स्फुरत् फणामणि प्रभा कदम्ब कुङ्कुमद्रव प्रलिप्त दिग्वधूमुखे मदान्द सिन्धुर स्फुरद्वगुत्तरीय मेधुरे मनो विनोदमद्भुतं बिभर्तु भूत भर्तरि ॐ नमः शिवाय सदा शिवं भजाम्यहं सदा शिवं भजाम्यहम् ॐ नमः शिवाय प्रफुल्ल नील पङ्कज प्रपञ्च कालिमप्प
प्रभावलंबि कंठकंदली रुचि प्रबद्ध कंधरं स्मरच्छिदं पुरच्छिदं भवच्छिदं मखच्छिदं गजच्छिदान्धकच्छिदं तमन्तकच्छिदं भजे अखर्व सर्व मंगला कला कदम्ब मंजरी रस प्रवाह माधुरी विजृंभणा मधुव्रतं स्मरान्तकं पुरान्तकं भवान्तकं मखान्तकं गजान्तकान्धकान्तकं तमन्तकान्तकं भजे नित्यमेव मुक्तमुत्तमोत्तमं स्तवं पठन् स्मरन् ब्रुवन्नरो विशुद्धिमेति सन्ततं हरे गुरौ सुभक्तिमाशु याति नान्यथा गतिं विमोहनं हि देहिनां सुशङ्करस्य चिन्ता विमोहनं हि देहिनां सुशङ्करस्य चिन्ता विमोहनं हि देहिनां सुशङ्करस्य चिन्ता ಹಲೋ ಈ ಒಂಜಿ ವೇದಿಕೆಡೆ ರಿತಿಕಾ ಕೋಟ್ಯಾನ್ ಮೆರೆದು ಭರತನಾಟ್ಯ ನಡಪುಡ್ದು ಕೊರಿಯರು ಮೇರೆಗೆ ಋತುರೂಪಾಯಿನ ಧನ್ಯವಾದ ಸಲ್ಲಿಸ ಒಂದು ನನ್ನ ದುಂಬುದ ಕಾರ್ಯಕ್ರಮಕ್ಕೆ ಅನುವು ಮಲ್ತಂದುಲ್ಲ ಶ್ರೀ HK ನಾಯ್ನಾಡ್ ಎಂಬೆರೆಗೆ ಚಾವಡಿ ಲೇಸ್ದ ಮುಕ್ತಲೆದ ಚಾವಡಿ ಲೇಸ್ ಸಿರಿಪಾರ್ದನ ತುಳುತ ಮಹಾಕಾವ್ಯ ಪಂಡದ ಪೆರ್ಮೆದ ತರೆಪಟ್ಟ ಕಟ್ಟದಂಡು ಒಂದು ಬಾಯಿಡ್ದು ಬಾಯಿಗೆ ಬತ್ತಿ ಕತೆ ಆಂಡಲ ಬುಲೆ ಒಂದು ಪೊಯ್ಲೆಕನೆ ಸಮಾಜದ ಓರೆಕೋರೆ ಪೊಣ್ಣ ಜನ್ಮದ ಶೋಷಣೆ ಕಲ್ಪ ಕೋಮಟ್ಟಿಗೆ ಕಂಡು ಕಪಟ ಕುಂಕು ಕುಲ್ಪುಲೇನು ಕಣ್ಣ ಎದುರು ಬುಡ್ಪಾದೀಪುನ ಚಿತ್ತನ ಪೊರ್ಲು ಎನ್ನಂಗೆ ಬೇತೆ ವಾ ಪಾರ್ದನಗಳ ಇಜ್ಜೈ ಪಾರ್ದನ ದೈವ ಶಕ್ತಿದ ಕಾಯ ಬುಡ್ದು ಮಾಯ ಸೇರಿನ ಮಹಾಪುರುಷರನ್ನ ಶೋಷಣೆಡು ಸೊಂದಿನ ಮಾಯೋಡು ಅಮರ ಆಯ್ನ ಸ್ತ್ರೀ ಶಕ್ತಿದ ಪುಟ್ಟು ಬದುಕು ಅಳಿತ ಸಂಗತಿಲಿನ ಪೊದಿಕೆ ಪನೊಂದು ಇನಿ ಘನ ಸರ್ಕಾರದ ಎಂಕಲ್ನ ಜನ ಪ್ರತಿನಿಧಿಗಳು ಎಕಡೆ ಕೆಲವು ಜನ ಬತ್ತದ ಎಂಕಲ್ನ ನಿರ್ಣಯನ ದೆತ್ತೊಂದೇರು ಅಕ್ಲಿಗೆ ಮಾನ್ಯಾದಿಗೇನು ಕೊಡ್ತೆ ಕೆಲವೇರು ಅಕಲ್ನ ಒತ್ತು ಜಬೇದಾರಿಯ ಅಕ್ಲೇನು ಕಡಪಡ್ದು ಕೊಡ್ತೇರು ಅಕ್ಲಿಗೆಲ್ಲ ಅವೇನು ಸಂದಾಯಿತ ಮಲ್ತದೆ ನನ್ನ ಬಾಕಿ ಇತ್ತಿನ ನಿರ್ಣಯನ ಎಂಕಲು ಸಂದಾಯಿತ ಮಲ್ಪ ಇತ್ತ ಕಿನ್ಯ ಮಟ್ಟದ ಚಾವಡಿ ಲೇಸಿಗೆ ನಮ್ಮ ತಯಾರಾವೊಂದಲ್ಲ ಇನಿ ಮಲ್ಲ ಮದಿಪು ಕೊರ್ಪುನ ಚಿತ್ತಿನ ಪೆರ್ಮೆದ ಲೇಖಕರು ಕಾರ್ಕಾಳದ ಶ್ರೀ ಶ್ರೀಕಾಂತ್ ಶೆಟ್ಟಿ ಬೇರೆ ಬೈದೇರು ಅರೇನು ಚಾವಡಿಗೆ ಮೋಕೆಡು ಎತ್ಕೊಂದುಲ್ಲ ಇನಿತ್ತ ದಿನ ಅಂಚನೆ ಸನ್ಯಾಸಿಗಳಿಗ ಕ್ಷೇತ್ರದ ಈ ಬುಳೆಚಿಲ್ ಕೂಟದ ಗುತ್ತದ ಗುರುಕಾರಾಯನ ಚಿತ್ತನ ಶ್ರೀ ಮನೋಜ್ ಕುಮಾರ್ ನೆಕ್ಕಿಲೊಟ್ಟು ದಯಮಂತದ ಚಾವಡಿಗೆ ಬರೋಡ ಪಂಡಿಕೆ ಅನ್ನೋದಲ್ಲ ಅಂಚನೆ ಕಜ್ಜದ ಗುರುಕಾರಾಯನ ಚಿತ್ತನ ಶ್ರೀ ವಿಶ್ವೇಶ್ ಕಿಣಿ ಮೇರ್ಲ ಚಾವಡಿಗೆ ಬರೋಡು ಅಂಚನೆ ಗುರುಕಾರಾಯನ ಚಿತ್ತನ ಸಂಪತ್ ಬಿ ಸುವರ್ಣ ಮಲ್ಲ ಕಾರ್ಯಂತಿರು ಆಯ್ನ ಚಿತ್ತನ ಪ್ರಕಾಶ್ ಕಾಮತ್ ಮಂದಾರಗಿರಿ ಒತ್ತು ಕಾರ್ಯಂತಿರು ಆಯ್ನ ಚಿತ್ತನ ಶ್ರೀ ರಾಮಚಂದ್ರ ಶೆಟ್ಟಿ ಶ್ರೀ ಶರಣ್ ಕುಲಾರ್ ಅಂಚನೆ ಒತ್ತು ಗುರಿಕಾರಾಯನ ಚಿತ್ತನ ಶ್ರೀ ಅಜಿತ್ ಮೋಹನ್ ಶಿವಾಜಿನಗರ ಶ್ರೀ ವಸಂತ ಗೌಡ ನಿಸರ್ಗ ಬೊಕ್ಕ ಶ್ರೀ ವೆಂಕಟರಮಣ ಆಚಾರ್ಯ ರತ್ನಗಿರಿ ಮೇರ್ಲ ಚಾವಡಿಗೆ ಬರೋಡ ಪಂಡಿಕೆ ಅನ್ನೋದಲ್ಲ ಅಂಚನೆ ಭುವನೇಶ್ ಜಿ ಗುರುಕಾರ್ಯರು ವ್ಯವಸ್ಥಾಪನಾ ಸಮಿತಿ ನಾಳ ದೇವಸ್ಥಾನ ದಯಮಂತದ ಚಾವಡಿಗೆ ಬರೋಡ ಪಂಡಿಕೆ ಅನ್ನೋದಲ್ಲ ಅಂಚನೆ JC ರಂಜಿತ್ HD ಮಂಜುಶ್ರೀ ಬೆಳ್ತಂಗಡಿ JC ಐದ ಗುರುಕಾರ್ಯ ದಯಮಂತದ ಚಾವಡಿಗೆ ಬಲೆ ಪಂಡಿಕೆ ಅನ್ನೋದಲ್ಲ ಅಚನೆ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಮೇರ್ಲ ಚಾವಡಿಗೆ ಬರೋಡ ಪಂಡಕ್ಕೆ ಅನ್ನೊಂದುಲ್ಲ ನವೀನ್ ಕುಮಾರ್ ಮರಿಕೆ ಈ ಪೊರ್ತೊಡು ಚಾವಡ್ ಈ ಮುಕ್ತಲದ ಲೇಸಡು ಸಾಕ್ಷಿ ಆಧುನಿಕಲು ಇಪ್ಪಡು ಪಂಡಕ್ಕೆ ಅನ್ನೊಂದುಲ್ಲ ರತ್ನಗಿರಿ ಕ್ಷೇತ್ರೊಡುಯೇ ಜನಪದ ಪರ್ವದ ಪರ್ವಯೇ
ಪೆರ್ಮೆದ ಪುಗಾರ್ಥದ ಲೇಖಕರು ಎಡ್ಡೆ ವಾಗ್ಮಿಲು ಆಯ್ನ ಚಿತನ ಕಾರ್ಲದ ಶ್ರೀ ಶ್ರೀಕಾಂತ್ ಶೆಟ್ಟಿ ಮೇರ್ನ ಸಾಧಿನ ತೂವೊಂದು ಚಾವಡಿಗೆ ಅರೇನ ಮೋಕೆಡು ಎತ್ಕೊಂಡುಲ್ಲ ಈ ಪುರ್ತೋಡು ಅಂಚನೆ ಗುತ್ತುದ ಗುರ್ಕಾರ್ ನಮ್ಮ ಕೂಟದ ಶ್ರೀ ಮನೋಜ್ ಕುಮಾರ್ ನೆಕ್ಕಿಲೊಟ್ಟು ಗುರ್ಕಾರ್ಯರು ಶ್ರೀ ಸಂಪತ್ ಬಿ ಸುವರ್ಣ ಕಜ್ಜದ ಗುರ್ಕಾರ್ ಆಯ್ನ ಚಿತನ ಶ್ರೀ ವಿಶ್ವೇಶ್ ಕಿನಿ ಅಂಚನೆ ಮಲ್ಲ ಕಾರ್ಯಂತರು ಆಯ್ನ ಚಿತನ ಶ್ರೀ ಪ್ರಕಾಶ್ ಕಾಮತ್ ಮಂದಾರಗಿರಿ ಒತ್ತು ಕಾರ್ಯಂತರು ಶ್ರೀ ರಾಮಚಂದ್ರ ಶೆಟ್ಟಿ ಶ್ರೀ ಶರಣ್ ಕುಲಾಲ್ ಅಂಚನೆ ಒತ್ತು ಗುರಿಕಾರ್ ಶ್ರೀ ಅಜಿತ್ ಮೋಹನ್ ಶಿವಾಜಿನಗರ ಶ್ರೀ ವಸಂತ ಗೌಡ ನಿಸರ್ಗ ಶ್ರೀ ವೆಂಕಟರಮಣ ಆಚಾರ್ಯ ರತ್ನಗಿರಿ ಶ್ರೀ ಶ್ರೀಧರ್ ಹೆಗಡೆ ಪಣೋದ ಗುರುಕಾರ್ ದಯಮಂತದ ಚಾವಡಿಗೆ ಬಲೆ ಪಣದಕ್ಕೆ ಏನೊಂದುಲ್ಲ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಮೇರೆಲ್ಲ ಚಾವಡಿಗೆ ಲೆತ್ತೊಂದು ಭುವನೇಶ್ ಜಿ ನಾಳ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಗುರುಕಾರ್ ದಯಮಂತದ ಚಾವಡಿಗೆ ಬಲೆ ಪಣದ ಕೇನೊಂದುಲ್ಲ ಅಂಚನೆ ಜೆಸಿ ರಂಜಿತ್ ಎಚ್ ಡಿ ಮಂಜುಶ್ರೀ ಬೆಳ್ತಂಗಡಿ ಜೆಸಿ ಐದ ಗುರುಕಾರ್ ದಯಮಂತದ ಚಾವಡಿಗೆ ಬರೋಡು ನಿಕ್ಲೇನ ಚಾವಡಿಗೆ ಏನಿತ ಮುಕ್ತಲೆ ಲೇಸ್ಗೆ ಎತ್ಕೊಂದುಲ್ಲ ಕರಿಯನ 27ನೇ ತಾರೀಕು ಅಂಗಾರ ಹಿಡ್ದು ಇನಿ ಮುಟ್ಟ ನಡಪಿನ ನಡತೊಂದಿಪ್ಪುನ ಚಿತನ ಪರ್ವ ರಡ್ಡು ಸಾರತ್ತ 24 ಕರಿಯನ 27ನೇ ತಾರೀಕು ದಾನಿ ಉದಿಪನಾಂಡ್ ಸನ್ಯಾಸಿಗುಳಿಗ ದೈವದ ಪುಣ್ಯದ ಮಣ್ಣಡು ಪಚ್ಚೆ ಬುಳೆಸಿಲಿತ ನೆರಣಿಗೆ ಬಿರ್ದಡು ಬತ್ತದು ಕಜ್ಜದ ಕೊಟ್ಟಿಯನ ಬಿನ್ನೆರೆ ಸೇರಿಗೆಡು ಉದಿಪನ ಮಲ್ತದು ತುಳುನಾಡ್ದ ತುಳುವೆರೆ ಅರ್ತಿ ಪಿರ್ತಿದ ಕೊಡಿನ ಏರಾದ ಉದಿಪನ ಆಯಿನಂಚಿತಿನ ಪರ್ವ 2024 ಈ ಲೇಸುಗೆ ಇನಿ 5ನೇ ದಿನ ಮುಕ್ತಲದ ಲೇಸುಗೆ ನಮ್ಮ ಬಿನ್ನೆರೆನ ಮೋಕೆಡೆ ಎತ್ಕೊಂಡುಲ್ಲ ಕಾರ್ಲದ ಪೆರ್ಮೆದ ಲೇಖಕರು ಆಯ್ನಂಚಿತನ ಶ್ರೀ ಶ್ರೀಕಾಂತ್ ಶೆಟ್ಟಿ ದಯಮಲ್ತದ ಚಾವಡಿಗೆ ಬರೋಡ ಪಣದಕ್ಕೆ ಅನ್ನೊಂದುಲ್ಲ ಶ್ರೀಕಾಂತ್ ಶೆಟ್ಟಿ ಅಂಜನೆ ಕೂಟದ ಮಾತ ಎಂಕಲ್ನ ಪದಾದಿನಕಲು ದಯಮಲ್ತದ ಚಾವಡಿಗೆ ಬರೋಡ ಪಣದಕ್ಕೆ ಅನ್ನೊಂದುಲ್ಲ ವಿದ್ವಾಂಸ ಮದಿಗುಡು ಸೇರುಡು ಮಾಥೆರಿ ಪರ್ವದಾಲೇಸಿಗಿ ಪನೊಡುಯೇ ಸರ್ವೇರಿ ಪರ್ವದ ತಿಲ್ಲೆನೆ ಇನಿ ಮಲ್ಲಮದಿಪುನ ಕೊರ್ಪುನ ಚಿತ್ತನ ಕಾರ್ಲದ ಪುದರ್ ಪುಗಾರ್ತೆದ ಪೆರ್ಮೆದ ಲೇಖಕರು ಎಡ್ಡೆ ಪಾತೆರದ ಬಿರ್ಸೆರು ಐನಂಚಿತನ ಶ್ರೀ ಶ್ರೀಕಾಂತ್ ಶೆಟ್ಟಿ ದಯಮಲ್ತದ ಚಾವಡಿಗೆ ಬಲೆ ಪಣದಕ್ಕೆ ಅನ್ನೋದಿಲ್ಲ ಅಂಚನೆ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ದಯಮಲ್ತದ ಚಾವಡಿಗೆ ಬರೋಡ ಪಣದಕ್ಕೆ ಅನ್ನೋದಿಲ್ಲ ಅಂಚನೆ ಎಂಕಲ್ನ ಕೂಟದ ಮಾತ ಪದಾದಿ ನಕಲ್ನ ಒಟ್ಟಿಗೆ ಜೆಸಿ ರಂಜಿತ್ ಎಚ್ ಡಿ ಗುರ್ಕಾರ್ ಜೆಸಿಐ ಬೆಳ್ತಂಗಡಿ ಮಂಜುಶ್ರೀದ ಗುರ್ಕಾರ್ ಅಂಚನೆ ಶ್ರೀ ಭುವನೇಶ್ ಜಿ ನಾಳ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಗುರ್ಕಾರ್ ದಯಮಂತದ ಚಾವಡಿಗೆ ಬಲೆ ಪಣದಕ್ಕೆ ಅನ್ನೋದಿಲ್ಲ ಶ್ರೀ ವಿಶ್ವೇಶ್ ಕಿಣಿ ಕಜ್ಜದ ಗುರಿಕಾರ್ ದಯಮಂತದ ಚಾವಡಿಗೆ ಬರೋಡು ಪಣದಕ್ಕೆ ಅನ್ನೋದಿಲ್ಲ ವಿಶ್ವೇಶ್ ಕಿಣಿ ಅಂಚನೆ ಗೊತ್ತುದ ಗುರ್ಕಾರ್ ರಾಯನಂಚಿತನ ಶ್ರೀ ಮನೋಜ್ ಕುಮಾರ್ ನೆಕ್ಕೆಲೊಟ್ಟು ಅಂಚನೆ ಮಲ್ಲ ಕಾರ್ಯಂತರು ಶ್ರೀ ಪ್ರಕಾಶ್ ಕಾಮತ್ ಮಂದಾರಗಿರಿ ಒತ್ತು ಕಾರ್ಯಂತರು ಐನಚಿತನ ಶ್ರೀ ರಾಮಚಂದ್ರ ಶೆಟ್ಟಿ ಶ್ರೀ ಶರಣ್ ಕುಲಾಲ್ ಅಂಚನೆ ಒತ್ತು ಗುರಿಕಾರರು ಶ್ರೀ ಅಜಿತ್ ಮೋಹನ್ ಶಿವಾಜಿನಗರ ಶ್ರೀ ವಸಂತ ಗೌಡ ನಿಸರ್ಗ ಶ್ರೀ ವೆಂಕಟರಮಣ ಆಚಾರ್ಯ ರತ್ನಗಿರಿ ಅಂಚನೆ ಪಣವದ ಗುರಿಕಾರ ಐನಚಿತನ ಶ್ರೀ ಶ್ರೀಧರ್ ಹೆಗಡೆ ದಯಮಲ್ತದ ದೇಕಲು ಬರೋಡ ಪಂಡ ಏನೊಂದುಲ್ಲ ಪೊರ್ಲುದ ಲೇಸು 5 ದಿನ ನಡತಿನ ಚಿತ್ತನ ಈ ಪೊರ್ಲ ಲೇಸಡು ಮುಕ್ತಲೆದ ಗಂತುಡು ನಮ್ಮ ಉಲ್ಲ ಪರ್ವ 2024 ಪನ್ಪಿನ ಚಿತ್ತನ ವಿಭಿನ್ನ ಚಿಂತನೆಡು 3 ಬೈದಿನ ಚಿತ್ತನ ಈ ಲೇಸು ಪರ್ವ 2024 ಈ ಲೇಸದ ಇನಿತ ಮುಕ್ತಲೆ ಲೇಸಡು ಸರಕಾರದ ಜನಪ್ರತಿನಿಧಿಗಳು ಬರೋಡಿತಂದು ಈ ಲೇಸಡು ಪಾಲು ಪಡೆಯರೈತಂಡು ಅಂಡ ಇನಿತ ದಿನ ಬೇತೆ ಲೇಸ್ ಇತ್ತಿನ ದಾತರ ಪಗೆಲ್ಡು ಕೆಲವು ಜನಪ್ರತಿನಿಧಿನಗಳು ಬತ್ತದು ಪೋತೆರು ಅಕ್ಲೆಗೆ ನಿರ್ಣಯನ ನಮ್ಮ ಕೊಡ್ತಾ ಬಾಕಿದಕ್ಕಲು ಅಕಲ್ನ ಜಬೇದಾರಿದ ಒತ್ತುದಕ್ಲೇನು ಕಡಪುಡ್ದೇರು ಅಕ್ಲೆಗೆ ನಮ್ಮ
ಅವಕ್ಕೆ ಬೋಡಾಪನ ಅಂಚಿತನ ನಿರ್ಣಯನ ತುಲಿಪುನು ಕಡಪಡ್ದು ಕೊರ್ತ ಈ ಪೊರ್ತುಡು ಇಪ್ಪುನಂಚಿತನ ಬಿಂಡ್ಯನ ಸೇರಿಗಿಡು ನಮ್ಮ ಮುಕ್ತಲದ ಲೇಸುನ ಮಲ್ಪೆರವಲ್ಲ ಅವೆಡ್ದು ಬೊಕ್ಕ ಸನ್ಯಾಸಿ ಗುಳಿಗ ಕ್ಷೇತ್ರಡ್ ಸನ್ಯಾಸಿ ಗುಳಿಗ ದೈವದ ನೇಮೋಜ್ಜಯ ನಡಪೆರೆ ಉಂಡು ಈ ಮುಕ್ತಲೆ ಲೇಸುಗೆ ಬೈದಿನ ಚಿತನ ಎಂಗಲ್ನ ಮೋಕೆದ ಪ್ರೀತಿದ ಬಿನ್ನೆರೇನು ಈ ಪೊರ್ತುಡು ಮೋಕೆಡಿ ಅತ್ಕೊನುವೆರು ಎಂಗಲ್ನ ಕೂಟದ ಗುರುಕಾರ್ ಆಯನ ಚಿತನ ಸಂಪತ್ ಬಿ ಸುವರ್ಣ. ಹಲೋ, ಲಾಸ್ಟದ ದಿನ ನನ್ನ ಎಲ್ಲೆಡ್ದು ಬುಕ್ ಇಜ್ಜಿ ಸ್ವಾಗತ ಭಾಷಣ. ಸನ್ಯಾಸಿಗಳಿಗನ ಆಶೀರ್ವಾದ ಒಡಿಲು ಶ್ರೀ ಮಾಲಿಂಗೇಶ್ವರನ ಅನುಗ್ರಹಟ್ಟು ಐಂದಿನ ದುಂಬು ಉದಿಪನಾಯನಂಚಿತ್ನ ದೀಪ ಇತ್ತೆಲ್ಲ ಬೆಳಗೊಂಡುಂಡು ನಮ್ಮ ಮಾತೆಲ್ಲ ಇಲ್ಲಡೆ ಪೋತ ದೀಪ ಪತ್ತೊಂದೇ ಇತ್ತಂಡೆ ಆಯ್ತಾ ದ್ಯೋತಕವಾದಿ ಬತ್ತನಂಚಿತ್ನ ಬಿನ್ನೇರ್ನಗ್ಲಿಗೆ ಮಾತೆರ ಗಣ್ಯಮಾನ್ಯರ್ನಗ್ಲಿ ಪೂರ ದೀಪನೇ ಕೊಡ್ದು ಗೌರವಿಸಾದ ಖಾಲಿ ಸ್ಮರಣಿಕೆ ಕೊರಂಡ ಓಲ ಒಂಜಿ ಶೋಕೇಸ್ ಡೋರ್ ಇಪ್ಪುಂಡು ದೀಪ ಕೊರಂಡ ದೇವಸ್ಥಾನ ದೇವರನ್ನ ಗುಡಿಟ್ಟ ದೈವದ ಮನೆ ಮಂಚಡ ತುಳಸಿ ಕಟ್ಟೆಡ ಮುಲ ಓಲಾಂಡ ಒಂಜಿ ಕಡೆಟ್ಟು ಅವೈತ ಪ್ರಖರತೆ ಅಂತ ಉಜ್ಪಾಪುಡ್ಗೆ ಅಂಚಿತ್ತೊಂಜಿ ಸನ್ಯಾಸಿಗಳಿಗನ ಕಾರಣಿಕ ಕ್ಷೇತ್ರಡ್ ಅತ್ಯಂತ ಯಶಸ್ವಿಯಾದಂದು ಪನ್ಪನಡದಲ್ಲ ಅರ್ಥಪೂರ್ಣವಾದ ಪ್ರತಿಷ್ಠಾ ಮಹೋತ್ಸವ ಕಾರ್ಯಕ್ರಮಲ ಜೀರ್ಣೋದ್ಧಾರಲ ಅಂಚನೆ ಪರ್ವ ಪನ್ಪುನಂಚಿನ ತುಳುನಾಡ ದೈವಾರಾಧಕರ ಸಮ್ಮೇಳನಲ್ಲ ಶ್ರದ್ಧಾಭಕ್ತಿ ಪೂರ್ವಕವಾದ ಸಂಪನ್ನ ಒಂದು ಪಂಡ್ರೆ ಅತ್ಯಂತ ಹೆಮ್ಮೆ ಪಡಿಪೆ. ಅತ್ಯಂತ ಖುಷಿತ ಸಂಗತಿದಾದ ಪಂಡ ಐನ ದಿನಟ್ಟು ಒಂಜೇ ಒಂಜಿ ಎಲ್ಲಿಯ ಲೋಪದೋಷಲ ಆವಂದೆ ನಿರ್ವಿಘ್ನವಾದ ಸನ್ಯಾಸಿಗಳಿಗೆ ನಿನ್ನ ಮಾತ ನಡಪಾದು ಕೊರಿಯೇ ಎಂದು ಪನ್ಪುನಂಚಿತ್ನ ನಂಬಿಕೆ ಹೆಮ್ಮೆ ಎಂಗ್ಲೆಡ ಮಾತೆರಡಲ್ಲ ಉಂಡು. ಆರಂಜೆ ಗೋಪಾಲ್ ಪಂತನೊಂಜಿ ಕಾವ್ಯದ ಸಾಲುಂಡು, ಮನದ ಭಾವ ಹೊಮ್ಮುವುದಕ್ಕೆ ಭಾಷೆ ಹೊರಟು ಯಾನ ಅಂದೆ. ಖಾಲಿ ಒಂಜಿ ಭಾಷಣದ ಮೂಲಕವಾದ ನಿನ್ನ ಮಾತೆ ಎಂಕ ಪಂಡ್ರ ಖಂಡಿತವಾದ ಸಾಧ್ಯಜಿ. ತುಟಿ ಮೇಲೆ ಬಂದಂಥ ಮಾತೊಂದೇ ಒಂದು, ಎದೆಯಲ್ಲಿ ಉಳಿದಿತ್ತು 301. ಈಗಲೇನ ಬಾಯ್ಡು ಒಂಜಿ ರಡ್ಡು ಪಾತೆರ ಬರು ಆಂಡ ಮನಸ್ಸುಡೆ ಒಂಜಿ ಅತ್ಯಂತ ಹೃದಯಸ್ಪರ್ಶಿಯಾದ ಭಾವಸ್ಪರ್ಶಿಯಾದ ಈ ಕಾರ್ಯಕ್ರಮ ಒಂಜಿ ದಾಖಲಾರ್ಹ ಕಾರ್ಯಕ್ರಮವಾದ ಏಪಗ್ಲ ಸಂಗ್ರಹ ಯೋಗ್ಯವಾಯಿನಂಚಿತ್ನ ಕಾರ್ಯಕ್ರಮವಾದ ಒರಿದಿಂಡ ತಾನ್ ಪನ್ಪುನಂಚಿತ್ನ ನಂಬಿಕೆ ಆಶಯ ಎಂಗ್ಲಿನ ಮಾತು ದುಂಬುಂಡು. ಒಡಿಲು ಶ್ರೀ ಮಾಲಿಂಗೇಶ್ವರನ ಸನ್ನಿಧಾನಡೆ ಶಿವದೂತೆಗಳಿಗೆ ಶಿವನ ದೂತೆಗಳಿಗೆ ಹಿಡಿದವರ ಸುರು ಎಂಕುಲ್ಲು ನೆತ್ತ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆಯನ್ನ ಒಡಿಲು ಶ್ರೀ ಮಾಲಿಂಗೇಶ್ವರನ ಸನ್ನಿಧಿ ಹಿಡ್ದೇ ಪ್ರಾರಂಭ ಮಲ್ತ ನಮ್ಮನ ಮಾತಿರನೆಲ್ಲ ಮಾರ್ಗದರ್ಶಕರು ಹಿರಿಯರಾಯನ ಅಂಚಿತ್ನ ಅಪಾರ ಸಾಂಸ್ಕೃತಿಕ ಬುಕ್ಕ ಧಾರ್ಮಿಕ ಸೇವಾ ಕಾರ್ಯಗಳಿಗೆ ಕೊಡುಗೈ ದಾನಿಲು ಆಯ್ನಂಚಿತ್ನ ನಮ್ಮ ಮಾರ್ಗದರ್ಶಕರು ಆಯ್ನಂಚಿತ್ನ ಶ್ರೀ ಶಶಿಧರ್ ಶೆಟ್ಟಿ ಬರೋಡ ಎಂಬೇರ್ನ ಅಮೃತ ಹಸ್ತಡೆ ಸರಿಯಾದ ಒಂದು 25 ದಿನದ ದುಂಬು ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಅಂಡೆ ಕಟ್ಟೆದ ಬೇಲೆಲ್ಲ ಸಂಪೂರ್ಣ ಆದಿಜ್ಜಂಡೆ. ಆ 25 ದಿನದ ಕಾಲಡೆ ಒಂಜಿ ನಾಗಾಲೋಟಡು ವಿಶ್ವೇಶ್ಕಿಣಿಯರ್ನ ನೇತೃತ್ವಡು ಅರ್ನ ಪಿರಾವಿಪ್ಪುನಂಚಿತ್ನ ಒಂಜಿ 200 ಜಾಸ್ತಿ ಜವನಿಯರ್ನ ತಂಡ ಸಂಪೂರ್ಣ ಶ್ರಮ ವಹಿಸಾದು ಅಗ್ಲಿನ ಬೇಗಾರನ್ನು ಈ ನೆಲಕ್ಕೆ ಪಾಡ್ದು ಶ್ರಮದಾನದ ಮೂಲಕ ಆತನಂಚಿನ ಕ್ಷೇತ್ರ ಸನ್ಯಾಸಿಗಳಿಗೆ ಕ್ಷೇತ್ರ ಅಂತ ಬಂದರೆ ಅತ್ಯಂತ ಏನು ಹೆಮ್ಮೆ ಪಡ್ಪೆ. ಒವೇ ಫಲಾಪೇಕ್ಷೆ ಇಜ್ಜಂದೆ, ಒವೇ ಒಂಜಿ ಸ್ವಾರ್ಥ ಇಜ್ಜಂದೆ, ನಿಸ್ವಾರ್ಥಡೆ ಆ ಜವನಿಯರು
ವಿಶ್ವೇಶ್ವರಣ್ಣನ ನೇತೃತ್ವಡು ಯಶಸ್ವಿಯಾದ ಮಲ್ತದೇರೆಂದು ಪಂಡ್ರ ಅತ್ಯಂತ ಹೆಮ್ಮೆ ಆಪುಂಡು. ಅಂಚಿತ್ನ ಶ್ರೇಷ್ಠವಾಯಿನ ಅಂಚಿತ್ನ ಸಾನ್ನಿಧ್ಯಡು ನಮ್ಮ ಮಾತೆಲ್ಲ ಉಲ್ಲ. ಈ ಪ್ರತಿಷ್ಠಾ ಮಹೋತ್ಸವ ಮಲ್ಪನಗಲ ಒಂಜಿ ಅರ್ಥವತ್ತಾಯನ ನೆನಪುಡು ಒರಿಯಪ್ಪನ ಅಂಚಿತ್ನ ದುಂಬುದ ಪೀಳಿಗೆಗೆ ಎಂದು ಮುಂದುವರಿಸ ಒಂದು ಪೋಪುಡಾಯನ ಅಂಚಿತ್ನ ದಾಖಲಾರ್ಹವಾಯನ ಅಂಚಿತ್ನ ಒಂಜಿ ಡಾಕ್ಯುಮೆಂಟ್ರಿ ಈ ಕಾರ್ಯಕ್ರಮ ಆವಡು ಅಕಾಡೆಮಿಕ್ ಆವಡು ಅಂತ ಪನ್ಪುನ ಅಂಚಿತ್ನ ದೃಷ್ಟಿಡೆ ಪರ್ವ ತುಳುನಾಡ ದೈವಾರಾಧಕರ ಸಮ್ಮೇಳನ ಮಲ್ತ ಸುಮಾರು 35 ಜನ ಅಧ್ಯಯನಕಾರರು ವಿದ್ವಾಂಸರ್ನಕ್ಲು ಈ ಚಾವಡಿದ ಮಿತ್ತು ಬತ್ತದು ಅಕ್ಲೇಡೆಪ್ಪುನಂಚಿತ್ನ ಅಮೋಘವಾಯನಂಚಿತ್ನ ಒಂಜಿ ಜ್ಞಾನ ಶ್ರೀಮಂತಿಕೆನೇ ನಮ್ಮ ದುಂಬುಗುದೀತೇರೆ. ಬಾರಿ ಹೆಮ್ಮೆ ಅಪ್ಪನದಾಯ್ತ ಪಂಡ 35 ಜನಟ್ಟು 34 ಜನಲ ಬತ್ತದ ಮೂಲು ಅಗ್ಲೇನ ಅನುಭವದಾರೇನ ಅಗ್ಲೇನ ವಿಚಾರದಾರೇನ ನಮ್ಮ ದುಂಬುದೀತೀರೆಂದು ಬಂದ್ರೆ ಅತ್ಯಂತ ಹೆಮ್ಮೆ ಅಪ್ಪಲು. ಆ ವಿಚಾರಗೋಷ್ಠಿಲೇನ ಒಟ್ಟುಗು ಈ ನೆಲತ್ತ ಶ್ರೇಷ್ಠ ಸಾಧಕಿರಿ ತುಳುವ ಸಿರಿ ಪನ್ಪುನಂಚಿತ್ನ ಪ್ರಶಸ್ತಿ ಕೊರಿಯ ಆ ಪ್ರಶಸ್ತಿನ ಎಂಗ್ಲು ದಾಯ ಕೊರಿಯ ಅಂದು ಕೆಂಡ ತುಳುನಾಡ ಜನಪದದ ರಾಯಭಾರಿಲು ಏರೆಂದು ಕೆಂಡ ಅವು ದೈವನರ್ತಕೇರ್ನಕ್ಲೆ ಅಕ್ಲೇನ ಪರಂಪರಾಗತವಾದ ಬತ್ತನಂಚಿತ್ನ ಆ ಒಂಜಿ ಶಕ್ತಿ ಅಕ್ಲೇನ ಪಿರೌಡಿಪ್ಪುನಂಚಿತ್ನ ನಂಬಿಕೆಲು ಅಕ್ಲೆಗೆ ದೈವತ್ವವಾದ ಒಂಜಿ ಬತ್ತನಂಚಿತ್ನ ಒಂಜಿ ಕಾರಣಿಕಲು ಹಿಡಿದವರ ಆ ದೈವನರ್ತಕೇರ್ನ ಸಮಾವೇಶಲು ಮೂಲು ಮುರಾಣಿ ಬುಧವಾರದ ಅನಿ ಮಲ್ತಿತ್ತ ಸುಮಾರು 125 ಮಿತ್ತು ದೈವಾರಾಧಕರು ಬತ್ತದು ಮೂಲು ಗೌರವ ಅರ್ಪಣೆಯನ್ನು ಸ್ವೀಕಾರ ಮಲ್ತದ್ದು ಭಾರಿ ಖುಷಿಟ್ಟು ಪೋತೀರಿ. ಈ ನೆಲತ್ತ ಸಾಂಸ್ಕೃತಿಕ ಹರಿಕಾರ್ಯರು ಏರೆಂದು ಕೆಂಡ ಹೌದು ದೈವದ ಪರಿಚಾರಕೇರ್ನಕ್ಲೆ ಹಕ್ಲು ಮಲ್ಪನಂಚಿತ್ನ ಮಧ್ಯಸ್ಥಿಗದ ಬೇಲೆ ಆದಿಪ್ಪು ಜೀಟಿಗೆ ಪತ್ತನಾದಿಪ್ಪು ಬೇತೆ ಪೂಜನೆದಕ್ಲಾದಿಪ್ಪು ಮಾತ ವಿಭಾಗಡ್ಲ ಮಾತ ಜಾತಿದಕ್ಲೇನೆ ಒಂಜೇ ಕೊಡಿಯಡಿಟ್ಟು ಸೇರಾಪನ ಒಂಜಿ ಆರಾಧನೆ ಒಂದು ಕೆಂಡ ಅವು ದೈವಾರಾಧನೆ ಅಂಚಿನ ಮಾತ ಪರಿಚಾರಕರು ಈ ತುಳುನಾಡದ ಸಾಂಸ್ಕೃತಿಕ ಹರಿಕಾರ್ಯರು ಅಕ್ಲೆಲ್ಲ ಒಂಜೇ ವೇದಿಕೆದ ಮಿತ್ತು ಕೊಣ್ತದ್ದು ಅಕ್ಲೆಗೆ ಗೌರವಾರ್ಪಣೆ ಮಲ್ತದ್ದು ಕೋಡೆಲ್ಲ ಬತ್ತಿದ್ದೀರಿ ಇನಿಲಾ ಕೆಲವು ಬತ್ತಿದ್ದೀರಿ ಈ ಕ್ಷೇತ್ರ ಪಾವನಾಥನೆಂದು ಪನ್ನೊಂದು ಮೂಜಿನೇ ದಿನಟ್ಟು ಕೋರ್ಟು ಕಟ್ಟಲೆಡು ನ್ಯಾಯಾಲಯಲೆಡು ತೀರ್ಮಾನ ಆವಂದಿಪ್ಪುನಂಚಿದ್ನ ಏತೋ ವಿಚಾರಲೇನೆ ತುಳುನಾಡದ ಜನಪದ ನ್ಯಾಯಾಂಗ ಅಂತ ಪನ್ಪುನಂಚಿತ್ ನಾವು ತುಳುನಾಡದ ಜನಪದ ನ್ಯಾಯಾಂಗ ಅಂತ ಪನ್ಪುನಂಚಿದ್ನ ದೈವಸ್ಥಾನಲೆದ ಮೊಟ್ಟುಲೆಡು ಇತ್ಯರ್ಥ ಆತಂಡೆ ಕೋಡೆಲ ಸನ್ಯಾಸಿ ಗುಳಿಗನ ಒಂಜಿ ನುಡಿಗಟ್ಟಾನಗ ಸುಮಾರು ಜನ ಭಕ್ತಾದಿಲು ಬತ್ತದಕ್ಲೇನ ಬೇನೆ ಬೇಸರ್ಲೇನ ಪನ್ನಗ ನಾವು ಮಾತ ಭಾರಿ ಒಂಜಿ ಬೇಜರ್ಲಾಂಡೆ ಒಂಜಿ ಕಡೆಟ್ಟು ಖುಷಿಲಾಂಡೆ ಈ ದೈವ ನಮ್ಮಡ ಬೇತೆ ಹೂ ಶ್ರೀಮಂತಿಕೆ ಅಂತಸ್ತು ಮಾತ ಇಜ್ಜಾಂದೆಲ್ಲ ಪೂವು ಅಂಡ ನಮ್ಮ ಬದುಕುಡೊಂಜಿ ನೆಮ್ಮದಿನ ಕೊಡ್ತೇತ್ತ ಗುಳಿಗೆ ಪನ್ಪುನಂಚಿತ್ನ ಖುಷಿ ಎಂಕ್ ಬತ್ತಂಡೆ ನಮ್ಮ ಬುಕುರಿಯನ್ನು ತೂಪುನ ಆಯನ ಕಂಪೇರ್ ಮಲ್ಪುನ ಎನರ್ದು ಮಿತ್ತುಲ್ಲೆತ್ತ ಅಂತ ಪನ್ಪುನ ಏನು ಮಾತ ಬುಡ್ದು ನಮ್ಮ ಜೀವನಡೆ ಒಂಜಿ ಆರೋಗ್ಯ ಉಂಡತ ನಮ್ಮ ಜೀವನಡು ಒಂಜಿ ನೆಮ್ಮದಿ ಉಂಡತ ಪನ್ಪುನೇನು ಎಂಕಿ ಆ ಬಗ್ಗೆ ಅಕ್ಲೇನ ಅಹವಾಲುಲೇನ ಆ ದೈವ ಸ್ವೀಕಾರ ಮಲ್ಪನಾಗ ನಮ್ಮ ನಡೆದ ಮಾತ ಎಡ್ಡೆ ಉಲ್ಲತ ಅಂತ ಪನ್ಪುನಂಚಿತ್ನ ಭಾವನೆ ಆಪಡ್ತದೆ ಬತ್ತಂಡೆ ಅಂಚಾದು ಅಂಚಿತ್ನ ಒಂಜಿ ಶ್ರೇಷ್ಠವಾಯಿನ ಅಂಚಿತ್ನ ಭಾವಪೂರ್ಣವಾಯಿನ ಅಂಚಿತ್ನ ಕಾರ್ಯಕ್ರಮಡು ನಮ್ಮ ಮಾತ ಬತ್ತು ಸೇರಿದ ಇನಿ ಅತಿಥಿಲ್ನಕ್ಲು ಪೂರ ಮಂತ್ರಿಲ್ನಕ್ಲು ಶಾಸಕರ್ನಕ್ಲೇನು ಕೇಂದ್ರ ಸಚಿವರ್ನಕ್ಲೇನು ಪೂರ ಎಂಕ್ಲು ಲೆತ್ತದಿತ್ತ ಸುಮಾರು ಜನ ಕೋಡೆಲ ಮುರಾಣಿಲ ಇನಿಲ ಪೂರ ಬತ್ತದ ಪೋತೇರಿ ಅಕ್ಲೆಗ್ಲ 1005 ಕಾರ್ಯಕ್ರಮಲು ಅಂಡ ಈ ದೈವ ಅಕ್ಲೇನು ಮಾತಿರೆಲ್ಲ ಅರ್ನ ಸನ್ನಿಧಿಗೆ ಈ ಸಭಾಂಗಣಗೆ ಲೆತ್ತದಿತ್ತಂಡಿ ಅಂಚ ಈ ಕಾರ್ಯಕ್ರಮಡು ಹೆಚ್ಚು ಏರ್ಲ ಪಾತೆರ್ರಿದ್ದೀರಿ ನಮ್ಮೊಟ್ಟಿಗೆ ಬತ್ತು ಸೇರಿದಿರಿ ಶ್ರೀಕಾಂತ್ ಶೆಟ್ರು ಲೇಖಕಿಯರು ಕಾರ್ಕಳದಾರ ಅರೇನು ಇಂಚ ತೂಪು ನಡೆದು ಜಾಸ್ತಿ ನಮ್ಮ ಯೂಟ್ಯೂಬ್ಲೇಡು ಆನ್ಲೈನ್ಲೇಡು ಮತ್ತು ತೂತ ಅರ್ನ ಪಾತೆರ ಅರ್ನ ಭಾಷಣ ಭಾರಿ ವಿಚಾರಧಾರೆಲು ನಮಕ್ ಮಾತೆರೆಗಳು ಗೊತ್ತುಂಡು ಅಂಚಾದು ಆರು ಮಾತ್ರ ಇನಿ ಪ್ರಮುಖವಾದ ಪಾತೆರೊಲ್ಲೇರು ಐತೊಟ್ಟಿಗೂ ವಿಶ್ವೇಶ್ವರಣ್ಣೆ ಇಡೀ ಐನಾಜಿ ತಿಂಗಳೂರ್ದಿಂಚಿ ಮೂಲು ಬೆಂತನಂಚಿತ್ನ ಮಾತ ನಮ್ಮ ಜವನೇರಿಗೆ ಮಾತ ಈ ಭಕ್ತಾದಿನಕ್ಲೆಗೆ ಈ ವೇದಿಕೆಡಿ ಗೌರವಾರ್ಪಣೆ ಮಲ್ಪರೊಲ್ಲೇರು
ಈ ಕಾರ್ಯಕ್ರಮಕ್ಕೆ ಬತ್ತದ ಮೂಲ ಇಪ್ಪುನಂಚಿತ್ನ ಶ್ರೀಕಾಂತ್ ಶೆಟ್ಟಿ ಎಂಬೇರೇನೆ ಅತ್ಯಂತ ಪ್ರೀತಿ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದು ವಿಶ್ವೇಶ್ವರಯ್ಯರಿಗೆ ಗೌರವಾರ್ಪಣೆ ಮಲ್ಪಡೊಂದು ಏನೊಂದಿಲ್ಲ. ನಮ್ಮೊಟ್ಟುಲ್ಲರು ಶ್ರೀ ನಾಳ ದುರ್ಗಪರಮೇಶ್ವರಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು, ಮಿತ್ರರು, ಪತ್ರಕರ್ತರು ಆಯ್ನಂಚಿನ ಶ್ರೀ ಭುವನೇಶ್ವರ್ ಅವರೆಲ್ಲ ಅತ್ಯಂತ ಪ್ರೀತಿ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅವರೆಲ್ಲ ವಿಶೇಷ ಕಿಣಿಕುಲು ಗೌರವಾರ್ಪಣೆ ಮಲ್ಪಡೊಂದು ಕೆನ್ಬೆ. ವಿಶ್ವೇಶ್ ಕಿಣಿಕುಲು ಈ ಪೊರ್ತುಡು ಮರ್ಯಾದಿದ ಶಾಲ್ನ ಪಾಡ್ದು ಫಲ ಪರ್ದನ ಸಂದಾಯಿತ ಮಲ್ತೊಂದು ಎತ್ಕೊಂಡೊಲ್ಲೇರು. ನಮ್ಮೊಟ್ಟುಲ್ಲೇರು ಬೆಳ್ತಂಗಡಿ ಮಂಜುಶ್ರೀ ಬೆಳ್ತಂಗಡಿ ನೆತ್ತ JCI ಮಂಜುಶ್ರೀ ಬೆಳ್ತಂಗಡಿ ನೆತ್ತ ಅಧ್ಯಕ್ಷರು, ಮಿತ್ರರಾಯನಂಚಿನ ಸನ್ಮಾನ್ಯ ರಂಜಿತ್ HD ಬೇರೆ ಬೇರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುವ ಒಂದು ವಿಶ್ವೇಶ್ವರಯ್ಯ ಯಾರೆಗ್ಲ ಗೌರವಾರ್ಪಣೆ ಮಲ್ಪಡೊಂದು ಏನೊಂದಿಲ್ಲ. ಅಂಚನೆ ಬತ್ತನಂಚಿನ ಮಾತಾ ಪತ್ರಕರ್ತ ಮಿತ್ರರಾಯನಂಚಿನ ಸಂತೋಷ್ ಕೋಟಿಯನ್ರಿಗ್ಲ, ರಾಜೇಶ್ ಪೆರಂಬುಡೆಯರಿಗ್ಲ, ನಮ್ಮ ಮಾತ ಈ ವಿಚಾರ ಗೋಷ್ಠಿಲೆದ ಪಿರೋ ಇಪ್ಪುನಂಚಿತ್ನ ಸ್ಫೂರ್ತಿ ಶಕ್ತಿ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆರೆಗ್ಲ, ಎದುರುಡಿಪ್ಪುನಂಚಿನ ಮಾತ ಭಕ್ತರೆಗ್ಲ ಮಂಜೇ ಪಾತ್ರೆಡಿ ಸ್ವಾಗತಿಸೊಂದಿಲ್ಲ. ಖಿನ್ಯ ತಪ್ಪಲು ಈ ಉದ್ದದ ಲಲೇಸುಡು ಬತ್ತಿಜಿ ಅವೆಕ್ ಸನ್ಯಾಸಿಗುಳಿಗನ ಅಭಯ ಮಾತಾ ಕಿರಿಯ ಪೆರಿಯ ಭಕ್ತ ಬಂಧುಲೆನ ಬೆನ್ನಿದ ಸಕಾಯ ಒಂದು ನಡಪೆರೆ ಕಾರಣ ಆಣು ಪಂಪಿನ ಚಿತ್ತನ ಪೊರ್ಲ ಪೊಲಬನು ಈ ಎತ್ಕೋನಾಟಿಕೆದ ಪಾತೆರಡು ತೆರಿಪೈನ ಚಿತ್ತನ ಸಂಪತ್ ಬಿ ಸುವರ್ಣ ಬೆರೆಗೆ ಬುಡು ಉಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಈ ಪೊರ್ತುಡು ಕರೆನ 27ನೇ ತಾರೀಕು ದಾನಿ ಆದಿಯಾದು ಇನಿ ಮುಕ್ತಲೆ ಆಪುನಂಚಿತ್ತನ ಈ ಲೇಸದ ಬಗೆಟ್ ಪ್ರಸ್ತಾವನೆದ ಪೊಲಪನು ನಂಗೆ ತೆರಿಪಾಯರೆ ಉಲ್ಲೇರು. ನಮ್ಮ ಕಜ್ಜದ ಗುರುಕಾರರಾಯನ ಚಿತ್ತನ ವಿಶ್ವೇಶ್ ಕಿಣಿಕಲು ಪ್ರಥಮವಾದ ನಮ್ಮ ಗ್ರಾಮ ದೇವರ ಎಂಚಿನ ಓಡೀಲ್ ಮಹಾಲಿಂಗೇಶ್ವರ ದೇವರನ್ನು ಮನಸಾರೆ ಸ್ಮರಣೆ ಮಂತೊಂದು ಅಂಚನೆ ಈ ಕ್ಷೇತ್ರದ ನಮ್ಮ ಮಾತೆರ್ಲ ಆರಾಧ್ಯ ದೈವವಾಯಿನಂಚಿನ ಸ್ವಾಮಿ ಸನ್ಯಾಸಿಗುಳಿಗನ ಮನಸಾರೆ ಸ್ಮರಣೆ ಮಂತೊಂದು ಅಂಚನೆ ಇನಿ ವೇದಿಕೆಡ್ ಉಪಸ್ಥಿತರಿತ್ತನಂಚಿನ ನಮ್ಮ ಕಾರ್ಲ ಊರ್ದ ಲೇಖಕರಾಯನಂಚಿನ ಶ್ರೀಕಾಂತ್ ಶೆಟ್ರೆ ಅಂಚನೆ ಈ ವೇದಿಕೆಡ್ ಉಪಸ್ಥಿತರಿಪ್ಪನಂಚಿನ ಎನ್ನ ಆತ್ಮೀಯರಾಯನಂಚಿನ ಭುವನೇಶ್ವರೆ ಅಂಚನೆ ಗಣ್ಯಾತಿ ಗಣ್ಣಿಲೆ ಅಂಚನೆ ಈ ವೇದಿಕೆದ ಮುಂಭಾಗಡು ಮುಲ್ಸೇರ್ನಂಚಿನ ಮಾತಾ ನಮ್ಮ ಊರದ ಪರ ಊರದ ಈ ದೈವದ ಭಕ್ತಾಭಿಮಾನಿಲೆ ಅಂಚನ ಪತ್ರಕರ್ತ ಬಂದಲೆ ವಿಶೇಷವಾದ ಯಾನು ಇನಿತಾತು ಪೊರ್ತುಗು ಈ ಒಂಜಿ ಕಾರ್ಯಕ್ರಮ ಸಮಾರೋಪ ಒಂದು ಬತ್ತಂಡು ಆಂಡಲ ಇನಿ ಯಾನು ಈ ಒಂಜಿ ಕ್ಷೇತ್ರದ ಬಗ್ಗೆ ಒಂಜಿ ಪ್ರಸ್ತಾವನೆ ಒಂಜಿ ಪ್ರಾಸ್ತಾವಿಕವಾದ ಇನಿಂಗ್ ಕೊಂಚಿ ರೆಡ್ಡ ಪಾತಿರ್ನ ಅವಕಾಶ ಈ ಒಂಜಿ ವೇದಿಕೆಡೆಂಕ್ ಇನಿ ತಿಕ್ಕದುಂಡು ಖಂಡಿತವಾದ ಪ್ರಾಸ್ತಾವಿಕವಾದ ಪಾತಿರೋಡಾಂಡ ಇಂಕ್ ಭಾರಿ ಸಂತೋಷ ಲಾಪುಂಡು ದಾಯಿಂದ ಪಂಡ ಈತ ಮಲ್ಲ ಒಂಜಿ ಕಜ್ಜ ನಮ್ಮ ಖಂಡಿತವಾದಲ ಒಂಜಿ ಈ ರೀತಿ ಆಪುಂಡು ಒಂದು ನಮ್ಮ ನೆಂತಿಜ್ಜಾಂಡ್ ಆಂಡ ಇನಿಕ್ ಈ ಪೊರ್ತುಗವು ಪೂರ ನಮ್ಮ ಎನ್ನಿನೇರ್ಲ ಎಡ್ಡೆ ರೀತಿ ಮೂಡ್ದು ಬತ್ತದ ಇನಿ ಸಮಾರೋಪ ಹಂತೊಡುಂಡು ನೆತ್ತ ಪ್ರಯತ್ನ ಬಾರಿ ಪಿರಾಕದ ದಾಯಂದು ಪಂಡ ನೆತ್ತ ಇತಿಹಾಸ ಕೆಂಡನೆ ನೇಡ್ ದುಂಬಲ ಎರಡು ಸರ್ತಿ ಉಲ್ಲೇಖ ಮಂತದೆ ಸುಮಾರು 500 ವರ್ಷದ ಪಿರದ ಇತಿಹಾಸ ಇತ್ತನಂಚಿನ ಈ ಕ್ಷೇತ್ರ ರತ್ನಗಿರಿ ಇನ್ನಿತ ಪುದಾರ ಅಂಡ ಆದಿತ ಪುದಾರ್ ಕಡ್ಲಗುಡ್ಡೆನೆ
ಈ ಕಡ್ಲಗುಡ್ಡೆದ ವಿಚಾರ ಭಾರಿ ಉಲ್ಲೇಖ ಮನ್ಪಡೊಂದಿಜ್ಜಿ ದಾಯಂದ ಪಂಡ ಮೂರು ಸೇರ್ನಂಚಿನ ಊರ್ದಕ್ಲೆಗ್ ಮಾತೆರೆಗ್ಲ ಈ ವಿಷಯ ಅಕ್ಲು ಮಾತೆ ತೆರೆಯೊಂದೇರು ಆಂಡಲ ಒಂಜಿ ಪ್ರಾಸ್ತಾವಿಕ ಇಂಕ ಪಾತೆರ ಇಂಕ ಅವಕಾಶ ತಿಕ್ಕಿನೇ ಇಕ್ ಏನಾಯ್ತು ಒಂಜಿ ಕಿರು ಪರಿಚಯ ಮನ್ಪೆ ಸಾಧಾರಣ 500 ವರ್ಷದ ಆದಿಡ್ ಮೂಲೊಂಜಿ ದೇವಿ ಕ್ಷೇತ್ರ ಇತ್ತುಂಡು ಅಂದ ಬಣ್ಪುನ ನಮಕ್ ಮಾತೆರೆಗ್ಲ ಒಂಜಿ ಪ್ರಶ್ನೆ ಚಿಂತನೆ ಮುಖಾಂತರ ನಮಕ್ ಸುಮಾರು ಸರ್ತಿ ಅವು ತೆರೆದು ಬರ್ತದುಂಡು ದಾಯಂದ ಬಂಡ 1987 ದಿಂಚಿ ನೆಕ್ಕೊಂಜಿ ಪ್ರಯತ್ನ ಹೊಂದಿತ್ತಂಡು ಇನಿ ಈ ಕ್ಷೇತ್ರ ಈತಮಲ್ಲ ಬುಳೆದುಂತೊಡಾಂಡ ಖಂಡಿತವಾದ 1987 ನೆಕ್ಕ ಬೋಡಾಯಿನಂಚಿನ ಒಂಜಿ ಪ್ರಯತ್ನ 87 ಪ್ರಥಮವಾದ ಕೇರಳದ ಭಾಗದ ಪೊದ್ವಾಳೆರ ಬತ್ತದ ಸ್ಥಳ ಪ್ರಶ್ನೆ ಚಿಂತನೆ ಮಾರ್ಗೋಡು ಪುರ ದೇವಿನ ಈ ಒಂಜಿ ಕ್ಷೇತ್ರದ ಒಂಜಿ ಆರಾಧನೆ ದುಂಬು ಲಿಂಗಾಯತರ ಸಮುದಾಯಕ್ಕೆ ಮಂತೊಂದಿತ್ತೇರು ದೇವಿನ ಮೂಲ ಒಂಜಿ ಸಾನ್ನಿಧ್ಯ ಉಂಡು ಅಂಚನೆ ಮೂಲ ಗುಳಿಗನ ಒಂಜಿ ಶಕ್ತಿ ಉಂಡು ಒಂದು ಅಪಗ ನಮಕ್ ಗೋಚರ ಬೈದುಂಡು ಅಬೇಡದ ಬೊಕ್ಕ ಹಂತ ಹಂತವಾದ 93ನೇ ಇಸ್ವಿಗೆ ಪೋನಾಗ 1993 ನಮಕ್ ಬೊಕ್ಕ ಕೆದಿಲಾಯರು ನಮ್ಮ ಅರಸಿನ ಮಕ್ಕಿದ ಕೆದಿಲಾಯರು ಕೊಡಾ ಸ್ಥಳ ಪ್ರಶ್ನೆ ಚಿಂತನೆ ಮಂತದ ಮೂಲೊಂಜಿ ದೇವಿ ಶಕ್ತಿದ ಬಗ್ಗೆ ನಮಕ್ ಗೋಚಾರ ಕೊರಿಯರು ಅಂಚನೆ 1993 ಪೇಜಾವರ ಮಠದ ಇತ್ಯದ ಒಂಜಿ ನಮ್ಮ ಯತಿವರಾಯಂಚಿನ ಶ್ರೀ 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 ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮಿಲಿನ ದಿವ್ಯ ಹಸ್ತೋಡು ಮೂಲ ಪ್ರತಿಷ್ಠಾಪನೆ ಪುರ ನಡತೊಂದು ಆನೆಡ್ದು ಮೂಲ ಸನ್ಯಾಸಿನ ಆರಾಧನೆ ನಡತೊಂದು ಬರೋಂದಿತ್ತಂಡು ಆಂಡ ಅಂಚನೆ ಕಾಲ ದುಂಬು ಪೋಯಿ ಲೆಕ್ಕನೆ ಗುಳಿಗನ ಪ್ರತಿಷ್ಠಾಪನೆ ಆದಿಜ್ಜಾಂಡು ಐಡ್ದು ಬೊಕ್ಕ ಸುಮಾರು ಮೂಲು ಗ್ರಾಮಸ್ಥರೆಗಾವಡು ಮಸ್ತ್ ಜನಕ್ಕೆ ಮೂಲ ತೊಂದರೆ ಸುರಾಂಡು ತೊಂದರೆ ಆಗಿ ಲೆಕ್ಕನೆ ಐಕ್ ಬೋಡಾಯಿನಿಂಚಿನ ಒಂಜಿ ನಮ್ಮ ಪ್ರಶ್ನಾ ಮಾರ್ಗಡ್ ಚಿಂತನೆ ಮನ್ಪುನಗ ಬೊಕ್ಕ ಮೂಲ ಕ್ಷೇತ್ರ ಪಾಲಾಯಿನಿಂಚಿನ ಗುಳಿಗನ ಆರಾಧನೆ ನಡಪೋಡು ನಮಗೆ ಬೊಕ್ಕ ತೋಜದು ಬತ್ತಂಡು ಅಂಚ 2005 ನಮ್ಮ ಇತ್ತೆ ಇಪ್ಪನ ಈ ಕ್ಷೇತ್ರಡೆ ನಮ್ಮ ಇತ್ತೆ ಓಲ್ ನಮ್ಮ ಇತ್ತೆ ಒಂಜಿ ಐಕ್ ಬೋಡಾಯಿನಂಚಿನ ಒಂಜಿ ಹೊಸ ಗುಂಡನ ಆರೂಢ ರಚನೆ ಮಂತಾನ ಅಲ್ಲೊಂಜಿ ಎಲ್ಯ ಮಟ್ಟದ ಒಂಜಿ ಐಕ್ ಒಂಜಿ ಆರೂಢ ರಚನೆ ಮಂತದ ಗುಳಿಗನ ಪ್ರತಿಷ್ಠಾಪನೆ ನಡತಂಡು ಅವೆಡ್ದು ಬೊಕ್ಕ ಪ್ರತಿ ವರ್ಷಲ ಮೂಲೊಂಜಿ ನೇಮ ನಡತೊಂದು ಬತ್ತಂಡು ವಾರ್ಷಿಕವಾದ ಐಕ್ ಬೋಡಾಯಿನಂಚಿನ ಧಾರ್ಮಿಕ ವಿಧಿವಿಧಾನ ಪುರ ಮಂತದ ಬಯ್ಯದ ಒಂಜಿ ನಿಶಿ ಕಾಲೋಡು ಗಗ್ಗರ ಸೇವೆ ನಡತೊಂದು ಬತ್ತಂಡು ಆನಿಡ್ದು ಇನಿಮುಟ್ಟ ಅತಿ ವಿಜೃಂಭಣೆಡಿ ಈ ಕ್ಷೇತ್ರದೊಂಜಿ ದೈವದೊಂಜಿ ವಾರ್ಷಿಕವಾಯಿನಂಚಿನ ಗಗ್ಗರ ಸೇವೆ ನಡತೊಂದು ಬರೊಂದುಂಡು ಖಂಡಿತವಾದ ಖುಷಿಯಾಪುಂಡು ದಾಯನ ಪಂಡ ಈ ಗಗ್ಗರ ಸೇವೆ ನಡತೊಂದು ಬರೋಡಾಂಡ ನೆತ್ತ ಒಂಜಿ ಪಿರವಡು ಒಂಜಿ ಆತ ಜನ ಒಂಜಿ ಭಕ್ತ ಜನ ಮಾನಿಲೊಲ್ಲೇರು ದಾಯನ ಪಂಡ ಮುಲ್ತ ಒಂಜಿ ರತ್ನಗಿರಿ ಮಣ್ಣದ ಒಂಜಿ ಪ್ರಸಾದನು ಅಕ್ಲೊಂಜಿ ಭಕ್ತಿಪೂರ್ವಕವಾದ ದೈವದ ಮಿತ್ತು ಒಂಜಿ ಆತ ಭಕ್ತಿಡ್ ನಂಬಿಕೆ ದೀವೊಂದಕ್ಲು ಪತೋಪೋಯಿನಲ್ಪ ಏಪಲ ಮುಲ್ತ ಒಂಜಿ ನಮ್ಮ ಆರಾಧ್ಯ ದೈವ ಗುಳಿಗೆ ಅಕ್ಲೇನ ಕೈ ಬಿಡಿಜೆ ದಾಯನ ಪಂಡ ಮೂಲ ಏರ್ಲಾವಡ್ ಚಾಕರಿ ಮಂತನಕ್ಲಾವಡ್ ಆಂಡ ಮೂಲ ಬತ್ತದ ಸೇರ್ನಕ್ಲಾವಡ್ ಎಂಚಿನ ಆಕ್ಲೊಂಜಿ ಮನಸ್ಸದ ಇಷ್ಟಾರ್ಥಗ ಸಲಾದೊಂಜಿ ಎಲ್ಲಿಯ ಒಂಜಿ ಪಟ್ಟ ಪರಕೆ ಬಂಡಲ ಇನಿ ನಮ್ಮ ದಾದ ಪರಕೆ ಬಣ್ಣನ ಎಲ್ಲೆಗ ಮೂಲು ಮಂತ ತೋದಿನಂಚಿನ ಗುಳಿಗೆ ಅಂಚಾದಿಪ್ಪುನಗ ಇನಿತ್ತ ದಿನ ಒಂಜಿ ಖಂಡಿತವಾದ ಇಂಕ್ಲೆಗೆ ಒಂಜಿ ಪರ್ವಕಾಲನೆ ದಾಯನ ಪಂಡ ನೆತ್ತ ಪ್ರಯತ್ನ ಒಂದು ಇಂಚ ಆಂಡಂದ ಪಂಡ ಇಂಕ್ಲೊಂಜಿ ಜೆತ್ತದ ಕನ್ನಡದ ಲಕ್ಕಿ ಲೆಕ್ಕ ಆಂಡ್ ಗೊತ್ತಿದ್ದ ಲೆಕ್ಕನೆ ಸಾಧಾರಣ ನವಂಬರ್ ತಿಂಗಳು ನಮ್ಮ ನೆಕ್ಕೊಂಜಿ ಯೋಚನೆ ಮಂತಿತ್ತ ನಿನ್ನೊಂಜಿ ಜೀರ್ಣೋದ್ಧಾರ ಮನ್ಪೋಡು ನೆಕ್ಕ ಬೋಡಾಯಿನಂಚಿನ ಒಂಜಿ ಪುನರ್ ಪ್ರತಿಷ್ಠೆ ಆವಡು ದಾಯಂದ ಪಂಡ ಸುಮಾರು ಪ್ರತಿಷ್ಠಾಪನೆ 2005 ಇನಿಕೊಂಜಿ 18 ವರ್ಷ ಮುಟ್ಟ ಆವೊಂದು ಬತ್ತಂಡು ಕಟ್ಟೆಲವಂತೆ ಈಕ್ ಮರತಡಿಟ್ಟಿತ್ತೇನೆ ಹಿಡ್ದಾರವಂತೆ ಈಕ್ ಬೋಡಾಯಿನ ಜೀರ್ಣೋದ್ಧಾರದ ವ್ಯವಸ್ಥೆ ಬೋಡಿತ್ತಂಡು ಆಂಡ ನವಂಬರ್ದ ಇನಿತ್ತ ಉಲೈ ನಮ್ಮ ಇನ್ನೊಂಜಿ ಐನು ಮುಗಿಪ್ಪ ಅಂದ ನಮ್ಮ ಖಂಡಿತವಾದ ಯೋಚನೆ ಮಂಚಿಜ್ಜಂಡು ದಾಯಂದ ಪಂಡ ಫೆಬ್ರವರಿ 29 ತಾರೀಕಿಗೆ ನಮಕ್ ನೆಕ್ಕ ಬೋಡಾಯಿನಂಚಿನ ಮೂರ್ತ ತಿಕ್ಕಂಡು ನವಂಬರ್ 28 ನಮ್ಮ ಸ್ಥಳ ಪ್ರಶ್ನೆ ಚಿಂತನೆ ಮಂತ ಆ ಮುಖೇಣ ಡಿಸೆಂಬರ್ 5 ತಾರೀಕಿಗೆ ನಮಕ್ ಮೂರ್ತ ತಿಕ್ಕಂಡು ಫೆಬ್ರವರಿ 29 ಅವೆಡ್ದು ಬೊಕ್ಕ ನಮ್ಮ ಹೊರ ಯೋಚನೆ ಮಂತ ಫೆಬ್ರವರಿ 29 ದಿನ ಭಾರಿ ಬೇಗ ಅಂಡು ನಿನ್ನ ನನ್ನ ಮನ್ಪುನ ಇಂಚ ಅಂದು ಆಂಡಲ ಒಂಜಿ ಪರಿಶ್ರಮ ನಮ್ಮ ಮೂಲು ಐನು ಬುಡಿಜ 29 ಅಂಡ ಮಲ್ಲಿಜ್ಜಿ ನಮ್ಮ ಮನ್ಪೋಲಿಯಿಂದ ಖಂಡಿತವಾದ ಇನ್ನು ಮನ್ಪರ ಕಾರಣ ನಮ್ಮ ಮೂಲ ಮಾತ ಸೇರ್ನಂಚಿನ ಒಂಜಿ ಗ್ರಾಮಸ್ಥರಾವಡು ನೆತ್ತೊಟ್ಟುಗು ಒಂಜಿ ಶಕ್ತಿ ಆದಿಪ್ಪನಂಚಿನ ಒಂಜಿ ಓಂಕಾರ ಯುವಕ ಮಂಡಲ ಖಂಡಿತ ಮಾತಾ ಸದಸ್ಯರು ನಮ್ಮ ಸೇರ್ದು ನೆತ್ತ ವಿಷಯ ಚರ್ಚೆ ಮಂತ ನನ್ನ ಒಂಜಿ ರೆಡ್ಡ ತಿಂಗೊಲ್ದೊಲ ಜೀರ್ಣೋದ್ಧಾರ ಆವೋಡು ಹೊಸ ಕಟ್ಟೆ ನಿರ್ಮಾಣ ಆವೋಡು ಐಕ್ ಬೋಡಾಯಿನಂಚಿನ ಗುಂಡ ನಿರ್ಮಾಣ ಆವೋಡು ಒಂದು ಆವ ಅಂದ ಪಂಡಲ ಮಾತೆರೆಗ್ಲ ಒಂಜಿ ದಾನದ ಒಂಜಿ ಬೆರಿಸಾಯಿಗೊಂದು ಧೈರ್ಯ ಒಂತಿ ಲೆಕ್ಕ ಆ ಗುಳಿಗೆ ಅನುಗ್ರಹ ಮಂತೆ ಅಂಚ ಐಕ ಬೋಡಾಯಿಂಚದ ನಮ್ಮ ದಿನಮಾನ ನಿಘಂಟಮಂತ ಅವಿಡ್ದ ಬೊಕ್ಕ ಐಕ ಬೋಡಾಯಿನಂಚಿನ ನಮ್ಮ ಪೂರಾ ರೀತಿದ ಶಿಲ್ಪ ನಮ್ಮ ವಾಸ್ತು ಶಿಲ್ಪಿಲ್ ಬತ್ತದ ಐಕ ಬೋಡಾಯಿನಂಚಿನ ಒಂಜಿ ಆಯನ
ಐಕ ಬೋಡ ರಚನೆ ಕಟ್ಟೆ ರಚನೆ ಮನ್ಪುನಂಚಿನ ಬೋಡ ಆಯ್ನ ಪೂರಾ ರೀತಿಯಲ್ಲಿ ನಮಕ್ ಸಹಕಾರ ಮಂತೇರು ಅವೇಡ್ದು ಬುಕ್ಕ ಒಂಜಿ ಹಂತೊಡುನೆಕ್ ಒಂಜಿ ಚಾಲನೆ ತಿಕ್ಕಂಡು ಆಂಡ ನಿಜವಾದ ಪನೋಡಂಡ ಕಡೇತ ಒಂಜಿ ನಮಕೊಂಜಿ 25 ದಿನೊಟ್ಟು ಮೂಲ ಆಯ್ನಂಚಿನ ಬೇಲೆ ಕಡೇತ 25 ದಿನೊಟ್ಟು ನಿಕ್ ಏನ ಪೂರ ನಮಕ್ ಆವಡಿತ್ತಂಡ ಪೂರ ಕಟ್ಟೆ ರಚನೆ ಆವಡು ಐಕ ಬೋಡ ಆಯ್ನಂಚಿನ ಆವರಣ ಆವಡು ಪೂರಾ ರಚನೆ ಆವೊಂದು ಪೋಂಡು ಆಂಡಲ ನಮ್ಮ ಆಮಂತ್ರಣ ಬಿಡುಗಡೆ ಆಯ್ನ ಕಡೇಟು 15 ದಿನ ಇಪ್ಪನಾಗ ಮಾತ್ರ ಈ ಕಾರ್ಯಕ್ರಮ ಎಂಚ ಮನ್ಪೋಡು ಒಂದು ನಮ್ಮ ಒಂಜಿ ತಿಂಗಳು ದುಂಬು ಎಕ್ಸೆಲ್ PU ಕಾಲೇಜ್ ಡೇ ಕುಲೊಂದು ನಮ್ಮ ನವೀನ್ ಕುಮಾರ್ ಮರಿಕೆ ಸರ್ ಒಲ್ಲೇರು ಆರ್ನ ಸಮ್ಮು ಕಡೆ ನಮ್ಮ ಒಂಜಿ ಯೋಚನೆ ಮಂತಿತ್ತ ವಾ ರೀತಿ ದಿನಕ್ಕೆ ಕಾರ್ಯಕ್ರಮ ನಮ್ಮ ಮನ್ಪುಗ ಅಂತ ಅಂಚ ಅಪಾಗ ನಮ್ಮ ಚರ್ಚೆ ಮನ್ಪನ ದಿನವಂತೆ ನಮಕ್ ಕಮ್ಮಿ ಉಂಡು ಆಂಡಲ ನಿನ್ನೊಂಜಿ ಎಡ್ಡೆ ರೀತಿಡ್ ಅರ್ಥಪೂರ್ಣವಾದ ನಿನ್ನ ಮನ್ಪೋಡು ಒಂದು ನಮ್ಮ ಅಪಾಗನ ಯೋಚನೆ ಮಂತಿತ್ತ ಆಂಡ ಇನ್ನಿತ್ತ ದಿನಕ್ಕೂ ಈ ಕಾರ್ಯಕ್ರಮ ಖಂಡಿತವಾದಲ ಅರ್ಥಪೂರ್ಣವಾದ ಆತಂಡು ಮೂಲ ಆಡಂಬರಡ್ಲ ಜಾಸ್ತಿ ಅರ್ಥಪೂರ್ಣವಾದ ಆತಂಡು ಇಂಕ ಪಂಡ್ರ ಭಾರಿ ಸಂತೋಷ ಒಂದುಂಡು ದಾಯಿಂದ ಪಂಡ ನಮ್ಮ ಕಾರ್ಯಕ್ರಮ ಮನ್ಪರ ಇನ್ನಿತ್ತಾತ ದಿನೊಟ್ಟು ದಾಲ ನಮಕ್ ಬಂಗೈಚಿ ಒಂಜ ಆತ ಸಾಮಾಜಿಕ ನಾಟಕಲೆಯನ್ನು ಮನ್ಪೊಲಿ ಒಂಜ ಆತ ನಮಕ್ ಬೋಡಾಯಿನಂಚಿನ ಒಂಜಿ ಕಲೆ ಪ್ರದರ್ಶನವನ್ನು ಮನ್ಪೊಲಿ ಆಂಡ ಖಾಲಿ ಗುಳಿಗನ ರತ್ನಗಿರಿಟ್ಟು ಜೀರ್ಣೋದ್ಧಾರ ಆಂಡ್ಗೆ ಒಂಜ ಆತಲ್ ಅಕ್ಲು ಗೌಜಿ ಮಂತೇರಿಗೆ ಅಂದ ಪಣ್ಪುನ ನಮಕ್ ಆ ವಿಷಯ ನಮಕ್ ಬೊಡ್ಚಿ ಅವೇಡ್ಲ ಒಂಜಿ ಅರ್ಥಪೂರ್ಣವಾದ ಐಟ್ ನಮಕ್ ಇನಿಮುಟ್ಟ ದೈವದ ವಿಷಯದ ಮಾಹಿತಿ ಇಜ್ಜಾನ್ನ ವಿಷಯ ನಮಕ್ ತಿಕ್ಕಣಿಗೆ ಅಂದು ಪಣ್ಪಿಲಕ ಆವಡ್ ಅಂದು ನಮ್ಮ ಎನ್ನಿದಿತ್ತ ಆ ಪ್ರಕಾರ ಇನಿ ಆತನ ಮೂಲು ಖಂಡಿತವಾದ ಒಂದು ನಮಕ್ ಸಂತೋಷದ ವಿಷಯ ದಾಯಿಂದ ಪಂಡ ಒಂಜಿ ನಮ್ಮ ಮಾತೆರ್ಲ ತುಳುವೆರಪ್ಪೆ ಜೋಕ್ಲು ನಮ್ಮ ದೈವದ ಒಂಜಿ ಭಕ್ತರು ದಾಯಿಂದ ಬಂಡ ಈ ತುಳುವಪ್ಪೆ ಜೋಕ್ಲೆಗೆ ಮಾತ್ರ ನಮಕ್ ಈ ಒಂಜಿ ಭಾಗ್ಯ ತಿಕ್ಕದನ್ನು ಮೂಲು ದಾಯಿಂದ ಬಂಡ ನಮಕ್ ನಾಗನ ಆರಾಧನೆ ಉಂಡು ದೈವ ದೇವರನ ಆರಾಧನೆ ಉಂಡು ನಮ್ಮ ಪಣ್ಣಗ ಮಾತೆರ್ಲ ಪಣ್ಪ ದೈವ ದೇವರೆಂದೇ ಪಣ್ಪ ದಾಯಿಂದ ಬಂಡ ದೈವ ಸ್ವರೂಕು ಬೊಕ್ಕ ನಮ್ಮ ದೇವರನ ಪುದಾರ್ಲ ನಮ್ಮ ಲೆಪ್ಪ ಅಂಚ ಈ ಮೂಜಿ ಶಕ್ತಿಲೇನ ಅನುಗ್ರಹ ಪಡೆಯಿನಕ್ಲು ಖಂಡಿತವಾದ್ಲ ನಮ್ಮ ತುಳುವಪ್ಪೆ ಜೋಕ್ಲು ಈ ಒಂಜಿ ಕರಾವಳಿ ಭಾಗದ ಜನಕ್ಲು ಅಂಚ ದಿಪ್ಪುನಾಗ ನಮ್ಮ ಖಂಡಿತವಾದ್ಲ ಇಂದು ಸಂತೋಷ ಪಡೆನಂಚ ನನ್ನ ವಿಷಯ ದಾಯನ ಬಂಡ ನಮ್ಮ ಘಟ್ಟದ ಮೈಕ ಪೋಂಡ ಅಲ್ಲ ಖಾಲಿ ಅಕ್ಲಿಗೆ ದೇವರನ ಮಾತ್ರ ಆರಾಧನೆ ಇಪ್ಪುನ ಇಂಚಿ ನಮ್ಮ ತೆಂಕಾಯ್ದ ಮೈಕ ಪೋಂಡಲ್ಲ ಬಾರಿ ತೆಂಕಾಯ್ದ ಮೈಕ ಪೋಂಡಲ್ಲ ಅಕ್ಲಿಗ್ಲ ಖಾಲಿ ಅಂಚಿನ ದೇವರನ ಮಾತ್ರ ಆರಾಧನೆ ಇಪ್ಪುನ ಅಂಡ ನಮ್ಮ ದೈವ ದೇವರನ ಅನುಗ್ರಹ ಒಟ್ಟು ಎಂಚಿನ ನಮ್ಮ ಎನ್ನುವನ ಐ ನಮಕ್ ಮನ್ಪರ ಸಾಧ್ಯ ಉಂಡು ಪನ್ಪನೈಕ್ ಸಾಕ್ಷಿ ಇನಿ ಈ ರತ್ನಗಿರಿ ಕ್ಷೇತ್ರ ದಾಯನ ಬಂಡ ದಿನ ಏತ್ಲ ಇಪ್ಪಡು ನಮ್ಮ ಖಾಲಿ ವಿಶ್ವಾಸ ಇಪ್ಪುನ ದೈವದ ಮಿತ್ರ ಮಾತ್ರ ನಮ್ಮ ನಮ್ಮ ಮನಸ್ಸದೊಲೈ ನಮ್ಮ ಉಡಲ್ದೊಲೈ ಒಂಜಿ ವಿಶ್ವಾಸ ಇತ್ತಂಡ ಖಂಡಿತವಾದ ಸಾಧನೆ ಮನ್ಪರ ಆಪುಂಡು ಪನ್ಪನೈಕ ಒಂಜಿ ಪ್ರತ್ಯಕ್ಷ ಸಾಕ್ಷಿ ಆತಂದು ಈ ಕ್ಷೇತ್ರ ಸಮಯದ ಅಭಾವ ಲಬುಡ್ಚಿ ನಮಕ್ ಖಾಲಿ ಮನ ಸಂಕಲ್ಪ ಇತ್ತು ನಾಂಡು ಇನಿ ಈತ ಎತ್ತರಗೂ ಈ ಕ್ಷೇತ್ರ ಬೆಳಗದು ಇನಿ ಈತ ಎಡ್ಡೆ ರೀತಿಡಿ ಕಾರ್ಯಕ್ರಮ ಒಡಂಡ ಖಂಡಿತವಾದ ಈ ಒಂಜಿ ಪವಿತ್ರ ಕ್ಷೇತ್ರದ ಆ ದೈವದ ಇಚ್ಛೆಯನ್ನು ನಾನು ಪಣೋಲಿ ನಮ್ಮ ಖಾಲಿನಕ್ಕೆ ಒಂಜಿ ಕಾರಣಕರ್ತೆರ ಮಾತ್ರ ನಮ್ಮೊಂಜಿ ಎಲ್ಲೆ ಮಟ್ಟದ ನಮ್ಮ ಪ್ರಯತ್ನ ಮಂತದ್ದು ಇನಿ ನೆನ್ನು ಪೂರ ನಮ್ಮ ಸಾಧಿಸಾದ ಈ ಕ್ಷೇತ್ರಡು ಖಂಡಿತವಾದ ಆ ಸನ್ಯಾಸಿಗಳಿಗನ ಒಂಜಿ ಮನಸ್ಸಂಕಲ್ಪ ದಾದ ಇತ್ತಂಡ ಆ ಪ್ರಕಾರವಾದ ಇನಿ ಪೂರ ಒಂಜಿ ನಮ್ಮ ಕಾರ್ಯಕ್ರಮ ಮೂಲು ಪೂರ್ಣ ಒಂದುಂಡು ಖಂಡಿತವಾದ್ಲ ಒಂದು ಈ ಕಾರ್ಯಕ್ರಮ ಮನ್ಪರ ಆತ ನಮಕ್ ಸುಲಭ ಇಚ್ಚಿ ದಾಯನ ಪಂಡ ಒಂಜಿ ಆತ ನಮ್ಮ ವಿಚಾರ ಗೋಷ್ಠಿಲು ಮೂಲ ಮಂತದ ಒಂಜಿ ಆತ ನಮ್ಮ ಒಂಜಿ ಅಧ್ಯಯನಕಾರಲಕ್ಲು ನಮ್ಮ ಮೂಲು ಲೆತ್ತದ ಅಕ್ಲು ಒಂಜಿ ಬಾರಿ ಒಂಜಿ ಬಿಸಿತ್ತ ನಡುಟ್ಲ ಅಕ್ಲೊಂಜಿ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮೂಲ ಬತ್ತದೇರು ಪಣ್ಣ ಪಗ ನಮ್ಮ ಪೂರ ಒಂಜಿ ಸಮಯ ಒಂಜಿ ಪ್ರಜ್ಞೆ ದೀದ ಕಾರ್ಯಕ್ರಮ ಪ್ರಾರಂಭ ಮಂತದ ಮುರಾಣಿ ಇಂಚನೊಂಜಿ ಪಾತೆರ ಇಂಕ ಕೆಂಡು ಬತ್ತುಂಡು ಕಾರ್ಯಕ್ರಮ ಪ್ರಾರಂಭ ಆತುಂಡು ನಿಕ್ಕ ಬೋಡಾಯಿನಂಚಿನ ಕೆನ್ನಕ್ಲ ಜನಕ್ಲಿಜ್ಜೇರು ಅಂದು ಆಂಡ ಈ ವೇದಿಕೆ ಐಕ ಸಾಕ್ಷಿ ಆತುಂಡು ನಮ್ಮ ದಾದ ಮೂಲೊಂಜಿ ನಿಘಂಟ ಮಂತ ನಾ ಒಂಜಿ ಪೊರ್ತುನು ಆ ಪೊರ್ತುಗು ನಮ್ಮ ಆ ಕಾರ್ಯಕ್ರಮ ಪ್ರಾರಂಭ ಮಂತದ ಐನ ಆ ಪೊರ್ತುಡೆ ನಮ್ಮ ಮುಕ್ತದ ದಾಯಂದ ಪಂಡ ನಿನ್ನೆ ನಮ್ಮ ಪೂರ ಮಾಧ್ಯಮದ ಮುಖಾಂತರ ಲೈವ್ ಮುಖಾಂತರ ನಮ್ಮ ಕೊರೊಂದುಲ್ಲ ಈ ಕಾರ್ಯಕ್ರಮವನ್ನು ಪೂರ ವೀಕ್ಷಣೆ ಜನಕ್ಲು ಮಂತೊಂದುಲ್ಲೇರು ಆಂಡ ಮೂಲು ಸೇರಿನ ಜನಕ್ಲು ಕಮ್ಮಿ ಆಂಡಲ್ಲ ಈ ಕಾರ್ಯಕ್ರಮದ ವಿಷಯನ ಒಂಜಿ ಆತ ಜನ ನೆತ್ತ ವಿಷಯನ್ ಮಾತ ಈ ಮೂಲು ಆಯ್ನಂಚಿನ ಚರ್ಚೆ ಆವಡು ಮೂಲ ಆಯ್ನಂಚಿನ ಗೋಷ್ಠಿಲ ಆವಡು ಮಾತೆರ್ಲ ಕೇಂಡು ಅಕ್ಲ ಒಂಜಿ ಮನಸ್ಸಡ ದಾದನ ಒಂಜಿ ಸಂಕೋಚ ಇತ್ತಂಡ ದಾದನ ಒಂಜಿ ಅಕ್ಲ ಒಂಜಿ ಪ್ರಶ್ನೆ ಇತ್ತಂಡ ಐಕ ಪೂರ ಉತ್ತರ ತಿಕ್ಕರ ಇನ್ನಿತ್ತ ಈ ಕಾರ್ಯಕ್ರಮ ಅಣಿಯಾತನಂದು ಪಂಡ್ರ ಹಿಂಗೆ ಖಂಡಿತವಾದ ಹಿಂಗೆ ಖುಷಿ ಒಂದುಂಡು ಹಂಚನೆ ಈ ಕ್ಷೇತ್ರಡು ಇನಿಮುಟ್ಟ ಒವ್ವೇ ರೀತಿದ ಒಂಜಿ ಅಡಚಣೆ ಇದ್ದಂದೆ ಐನು ದಿನತ್ತ ನಮ್ಮ ಈ ಒಂಜಿ ಲೇಸಿತ್ತುಂಡು ಇನಿಗೆ ಸಂಪನ್ನ ಒಂದುಂಡು ಐನು ದಿನ ಎಂಚ ಪೋಂಡೊಂದು ಪಂಡ್ರ ಸಾಧ್ಯನೇ ಇಜ್ಜಿ ಎಂಚ ಆನಂದ ಪಂಡ್ರಲ್ಲ ಸಾಧ್ಯ ಇಜ್ಜಿ ತಾಯಂದು ಪಂಡ ಈತ ಮಲ್ಲ ಕಾರ್ಯಕ್ರಮ ಆಯೋಜನೆ ಮನ್ಪೊಡಾಂಡ ಒಂಜಿ ಆತನಕ್ಕೆ ಒಂಜಿ
ಪೂರ್ವ ತಯಾರಿ ಬೋರ್ಡ್ ಇತ್ತಂಡು ಆಂಡ ಆ ಪೂರ ರೀತಿದ ಒಂಜಿ ಪೂರ್ವ ತಯಾರಿ ಮಂತದ ಇನಿ ಊರುದ ಒಂಜಿ 10 ಸಂಸ್ಥೆರನಕ್ಕೆ ಸಹಕಾರನಕ್ಕೆ ತಿಕ್ಕದುಂಡು ದಾಯಿಂದ ಪಂಡ ಖಾಲಿ ಒಂಜಿ ನಮ್ಮ ಈ ಒಂಜಿ ಜೀರ್ಣೋದ್ಧಾರ ಪುನರ್ ಪ್ರತಿಷ್ಠಾ ಸಮಿತಿ ಹತ್ತಂದೆ ಮೂಲ ಇಪ್ಪುನಂಚಿನ ಓಂಕಾರ ಯುವಕ ಮಂಡಲ ಮುಕ್ಲ ಸಹಕಾರ ಹತ್ತಂದೆ ಊರು ಡಿಪ್ಪನೊಂಜಿ ಆತ ಯುವಕ ಮಂಡಲದ ಕ್ಲಾವಡ್ ನಮ್ಮ ಪೂರಾ ಮೂಲ ಸುತ್ತಮುತ್ತಲ ನಮ್ಮ ಪರಿಸರ ಡಿಪ್ಪನ ಪೂರಾ ಒಂದು ಯುವಕ ಮಂಡಲದ ನಿಕ್ಕೆ ಸಹಕಾರ ಮಂತಿದ್ದೇರು ಅಂಚನೆ ಊರ್ದ ಪರ ಊರ್ದ ಮಾತ ಗಣ್ಯಾತಿ ಗಣ್ಣಿಲಾವಡ್ ಅಂಚನೆ ನಿಕ್ ಬೋಟ ಅಂಚನೆ ಭಕ್ತಾದಿಮಾನಿಲ್ ಪೂರ ನಿಕ್ಕ ಸಹಕಾರ ನಿಕ್ ಈ ಕಾರ್ಯಕ್ರಮಕ್ಕೆ ನಮಗೆ ತಿಕ್ಕದುಂಡು ಅತಿ ಒಂಜಿ ಎಡ್ಡೆ ರೀತಿಯ ಈ ಕಾರ್ಯಕ್ರಮ ಪೂರ್ಣ ಆದ ನನ್ನ ದುಂಬುಗುಲ ನನ್ನ ಈ ಕಾರ್ಯಕ್ರಮ ನಮ್ಮ ದುಂಬುಗ್ಲ ಈ ಒಂಜಿ ಕ್ಷೇತ್ರಡು ಆಪಿನಂಚಿನ ನನ್ನ ವಾರ್ಷಿಕ ನೇಮೋತ್ಸವ ನಡಪುಂಡು ಅಂಚನೆ ನನ್ನ ದುಂಬುಗ್ಲ ಈ ಕ್ಷೇತ್ರಡು ದೃಢಕಲಶ ನಡಪುಂಡು ಅಂಚ ಒಂಜಿ ಆತ ಕಾರ್ಯಕ್ರಮಗ್ಲ ನಿಕ್ಲ ಮಾತೆರ್ನ ಸಹಕಾರ ಇಪ್ಪಡು ಎಂಚ ಒಂಜಿ ಎಲ್ಯ ಮಟ್ಟಡಿ ಈ ಕ್ಷೇತ್ರ ಬೆಳಗದು ಇನಿ ಒಂಜಿ ಬೊಲ್ಪಾದ ಉಂತಂಡ ನನ್ನ ದುಂಬುಗ್ಲ ನಿಕ್ಲ ಮಾತ ಸಹಕಾರನು ಈ ನಿಕ್ಲೊಂಜಿ ಈ ಕ್ಷೇತ್ರದ ಮಿತ್ ಇತ್ತದು ಆ ಸನ್ಯಾಸಿಗಳಿಗ ನಮ್ಮ ಮಾತೆರ್ಲ ಒಂಜಿ ಮನಸ್ಸಡ ಆರಾಧನೆ ಮಂತನು ನಾನು ದುಂಬಗಲ ಇಂಚನೆ ಎಡ್ಡೆ ರೀತಿ ಡಿಪವರ ಕಾರ್ಯ ನಡಪಾಡಂದು ಪಂಡದು ಏನೊಂದು ರಡ್ಡ ಪ್ರಾಸ್ತಾವಿಕ ಭಾಷಣೆಗೆ ಏನು ಪೂರ್ಣ ವಿರಾಮ ಕೊರಪೆ ಧನ್ಯವಾದ. ಸನ್ಯಾಸಿಗಳಿಗನ ದೈವ ಸಾನ್ನಿಧ್ಯದ ಪಿರಾಕದ ಕಲೆ ಕಾರ್ಮಿಕದ ಪಿರದಿಟ್ಟಿ ಅಂಚನೆ ದುಂಬು ಪಂಜದ ಮಿತ್ ಬೊಲ್ಪು ಪಾರಾದ ಪ್ರಸ್ತಾವನೆದ ಪಲಬು ಕೊರ್ನಚಿತನ ಎಂಕಲ್ನ ಕಜ್ಜದ ಗುರ್ಕಾರ್ ಶ್ರೀ ವಿಶ್ವೇಶ್ ಕಿಣಿ ಬೆರೆಗೆ ಬುಡು ಉಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಐನ್ ದಿನತ ಈ ಲೇಸ್ ಮಲ್ಪಡು ನಾಂಡ ಅವು ಆತು ಸುಲಭತ್ ದಿಕ್ ಕೈ ಜೋಡಾಯಿ ನಕಲು ಪಾಕ ಜನ ರಡ್ಡು ಕೈ ಸೇರಣನೆ ತಾಟಿ ಅಂಚ ಬೆರಿಬಲ ಕೊಡ್ತಿನ ಕೈ ಬಲ ಕೊಡ್ತಿನ ಜನಕುಲು ಪಾಕ ಅಕ್ಲೆಗ್ ಮಾನ್ಯಾದಿಗೆ ಮಲ್ಪಿನ ಚಿತ್ತನ ಪುರ್ತು ಪುದರ್ ಬುಡ್ದು ಬೋದಿತ್ತು ನಾಡ ದಯಮಲ್ತದ ತೆರಿಪಾಲೆ ಅತ್ತು ನಾಡ ಚಾವಡಿಗೆ ಬಲೆ ಪಂಡದಕ್ಕೆ ಏನೊಂದು ಎಂಕಲ್ನ ಕಚೇರಿ ನಿರ್ವಹಣಾ ಸಮಿತಿ ನೆತ್ತ ಸಂಚಾಲಕಿಯರು ಐನ ಚಿತ್ತನ ವಿಠಲ್ ಆಚಾರ್ಯ ಬರಾಯ ವಿನೋದಿನಿ ರಾಮಪ್ಪ ಅಂಚನೆ ಆನಂದ ಕೋಟ್ಯಾನ್ ರತ್ನಗಿರಿ ದಯಮಲ್ತದ ಚಾವಡಿಗೆ ಬರೋಡು ಆಯ್ನಾತು ಬೇಗ ಪುರ್ತು ಕಡೆಸೋಂದುಂಡು ಪುದರ್ ಪಂಡಿಸಾತಿಗೆ ಬಲೆ ಪುದರ್ ರಡ್ಡು ಸರ್ತಿ ಪಂಡನ್ ನಾಂಡ ದಯಮಲ್ತದ ಕ್ಷಮೆನು ಕೋರ್ಲೆ ಚಾವಡಿ ಪುನಂಚಿತನ ಬಿನ್ನೆರೆಡು ಒರಿಯಾಯಿನ ಚಿತನ ಇನಿ ಮಲ್ಲ ಮದಿಪುನ ಕೊರ್ಪುನ ಚಿತನ ಶ್ರೀಕಾಂತ್ ಶೆಟ್ರು ನೇನು ನಡಪಾದ ಕೋರುಡು ಪಂಡದಕ್ಕೆ ಏನೊಂದಲ್ಲ ಅಂಚನೆ ಚಾವಡಿ ಪುನಂಚಿತನ ಮಾತ ಬಿನ್ನೆರ ನಕಲು ವಿಠಲ್ ಆಚಾರ್ಯ ಬರಾಯ ವಿನೋದಿನಿ ರಾಮಪ್ಪ ಅಂಚನೆ ಆನಂದ ಕೋಟ್ಯಾನ್ ರತ್ನಗಿರಿ ವೈದಿಕ ಸಮಿತಿದ ಶೇಖರ್ ಪೂಜಾರಿ ಗರ್ಡಾಡಿ ದಯಾನಂದ್ ಕುಲಾಲ್ ಒಗ್ಗ ಸತೀಶ್ ಪೂಜಾರಿ ಕೊಜಪ್ಪಾಡಿ ಅಂಚನೆ ಪೂತ ಅಲಂಕಾರ ಸಮಿತಿಯ ಮುಖೇಶ್ ಕುಲಾಲ್ ಪಾಂಡೇಶ್ವರ ದಯಮಂತದ ಬಲೆ ಬತ್ತಿನ ಕುಲು ದಯಮಂತದ ಅಲ್ಪನೆ ಬಿನ್ನೆರ್ ನಕಲ್ನ ಪಿರೋಮೇಟ್ ಉಂತೋಡು ಪಂಡದಕ್ಕೆ ಏನೊಂದಲ್ಲ ಬಿನ್ನೆರೆ ಪಿರೋಮೇಟ್ ಉಂತಲೆ ಅಂಚನೆ ಒತ್ತು ಸಂಚಾಲಕರಾಯನ ಚಿತ್ರನ ಅಜಿತ್ ಕುಲಾಲ್ ಪಕ್ಕಿದಕಲ್ಲ ಪೃಥ್ವಿರಾಜ್ ಪಾಂಡೇಶ್ವರ ಕವನ್ ಕುಲಾಲ್ ಕೊಜಪ್ಪಾಡಿ ಮಹೇಶ್ ಶೆಟ್ಟಿ ಕೊಜಪ್ಪಾಡಿ ಅಂಚನೆ ಯತೀಶ್ ಕೊಜಪ್ಪಾಡಿ ಪವನ್ ಶೆಟ್ಟಿ ಕೊಜಪ್ಪಾಡಿ ಅಕ್ಷಯ್ ಕುಲಾಲ್ ಅಮರ್ಜಾಲ್ ಅಂಚನೆ ಧಾರ್ಮಿಕ ಲೇಸು ಅಂಚನೆ ಧಾರ್ಮಿಕ ಕಾರ್ಯಕ್ರಮದ ಸಮಿತಿದ ಸಂಚಾಲಕರು ಜಗನ್ನಾಥ್ ಕುಲಾಲ್ ಸಿರಿಮಂಜಲು ಒತ್ತು ಸಂಚಾಲಕರು ಶರಣ್ ನಾಯಕ್ ಶರಣ್ ಕೊಡಿಬೈಲು ದಿವಾಕರ್ ಕೆ ಅದೇಲು ಪ್ರಶಾಂತ್ ಬೆಳ್ತಂಗಡಿ ದೇವಿ ಪ್ರಸಾದ್ ಶಿವಾಜಿನಗರ ನಿಶಾಂತ್ ಕೋಡಿ ಶರತ್ ಅಮರ್ಜಾಲು ಸೃಜನ್ ಶಿವಾಜಿನಗರ ಅಜಿತ್ ಅಮರ್ಜಾಲು ದಯಮಂತದ ಚಾವಡಿಗೆ ಆಯ್ನಾಥ್ ಬೇಗ ಪುದರ್ ಪಂಡಿಸಾತಿಗೆ ಬಲೆ ಅಂಚನೆ ಪಣೌದ ಕೂಟದ ನವೀನ್ ಕುಲಾಲ್ ಶಿವಾಜಿನಗರ ಅಂಚನೆ ಶಶಿರಾಜ್ ಶೆಟ್ಟಿ ಶಕ್ತಿನಗರ ಸಂತೋಷ್ ಕುಲಾಲ್ ಭಾರ್ಗವಿ ಚಪ್ಪರ ಸಮಿತಿದ ಶಂಕರ್ ಗಾಣಿಗ ಹರೀಶ್ ಹರ್ಮಾಡಿ ವಸಂತ್ ಶೆಟ್ಟಿ ಕಂಡಿಗ ಅಶೋಕ್ ಶೆಟ್ಟಿ ರತ್ನಗಿರಿ ದೇವರಾಜ್ ಪಾಂಡೇಶ್ವರ ರಮೇಶ್ ಆದೇಲು ದಯಮಂತ ಚಾವಡಿಗೆ ಬಲೆ ಪಂಡದಕ್ಕೆ ಏನೊಂದಲ್ಲ ಅಂಚನೆ ಪಂತ ಮಲ್ತಿನ ಚಿತ್ತನ ಕೂಟದ ಸಂಚಾಲಕರಾಯನ ಚಿತ್ತನ ಶ್ರೀ ಗಣೇಶ್ ಆಚಾರ್ಯ ಗುಂಪಲಾಜೆ ನಮ್ಮ ಈ ಪುರ್ಲುದ ಧರ್ಮ ಚಾವಡಿದ ಈ ಚಾವಡಿನ ಐತ ಮಲ್ತಿನ ಚಿತ್ತನ ಬಾರಿ ಪುರ್ಲುಡು ಐತ ಮಲ್ತಿನ ಚಿತ್ತನ ರಂಗೇರಾಯನ ಚಿತ್ತನ ಗಣೇಶ್ ಆಚಾರ್ಯ ಗುಂಪಲಾಜೆ ಸಿರಿ ಸಿಂಗಾರಡು ಐತಾತಂಡು ನಮ್ಮ ಚಾವಡಿ ಕರೆನ ಐನು ದಿನೋಡ್ ನಿಂಚ ನಡತಿನ ಚಿತ್ತನ ಈ ಲೇಸು ಪರ್ವ 2024 ನೇನೆ ಬಾರಿ ಪುರ್ಲುಡು ಈ ಚಾವಡಿನ ಮಲ್ತಿನ ಚಿತ್ರ ಗಣೇಶ್ ಆಚಾರ್ಯ ಅಂಚನೆ ಒತ್ತು ಸಂಚಾಲಕರಾಯನ ಚಿತ್ರ ವಿಕ್ರಮ್ ಆಚಾರ್ಯ ಪಾಂಡೇಶ್ವರ ಸ್ವಸ್ತಿಕ್ ಶಿವಾಜಿನಗರ ಆರ್ನ ಒಟ್ಟಿಗೆ ಕೈ ಸೇರಾಯನ ಚಿತ್ರ ನಿಕ್ಲೆಗಲ ಈ ಪೊರ್ತೋಡು ಮಾನ್ಯಾದಿಗೆ ಅಂಚನೆ ವನಸ್ಥ ವ್ಯವಸ್ಥೆ ಸ್ವಲ್ಪ ಮೋಹನ್ ಕುಲಾಲ್ ಸಂಚಾಲಕರು ಅಂಚನೆ ಪ್ರಶಾಂತ್ ಕುಲಾಲ್ ರಮೇಶ್ ಭಂಡಾರಿ ಶಿವಾಜಿನಗರ ಭರತ್ ಅಮರ್ಜಾಲು ಚಿದಾನಂದ ಪಾಂಡೇಶ್ವರ ರಮ್ಯಾ ಪಾಂಡೇಶ್ವರ ದಯಮಂತದ
ಚಾವಡೆಗೆ ಬಲೆ ಈ ಪುರ್ತುಡು ಮಾನ್ಯಾದಿಗೆ ಬಿನ್ನೆ ನಕಲ್ನ ಕೈಟ್ ಎಂಕಲ್ನೊಟ್ಟಿಗೆ ಸೇರೊಂದು ಈತು ದಿನ ಎಂಕಲ್ನೊಟ್ಟಿಗೆ ಬೆನ್ನಿನಂಚಿತನ ನಮ್ಮ ಸನ್ಯಾಸಿಗಳಿಗನ ಈ ಮಣ್ಣಡು ನಡತಿನಂಚಿತನ ಈ ಜೀರ್ಣೋದ್ಧಾರದ ಹೊರಟು ಸಿರಿ ಸಿಂಗಾರಾಯನಂಚಿತನ ಪುನರ್ ಪ್ರತಿಷ್ಠೆದ ಈ ಲೇಸು ಪರ್ವ 2024 ಬೆನ್ನಿನಂಚಿತನ ನಿಕ್ಲೆಗ್ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಈ ಮಾನ್ಯಾದಿಗೆ ಪ್ರಸಾದದ ಹೊರಟು ಅಂಚನೆ ಆಮಂತ್ರಣ ಪತ್ರಿಕೆದ ಸಮಿತಿದ ರವೀಂದ್ರ ಶೆಟ್ಟಿ ರತ್ನಗಿರಿ, ಸುಶಾಂತ್ ಆಚಾರ್ಯ ರತ್ನಗಿರಿ, ರಾಕೇಶ್ ಶೆಟ್ಟಿ ದೇವಸ್ಯ, ಸೋಮಶೇಖರ್ ದೇವಸ್ಯ, ಅರುಣ್ ಅಮರ್ಜಾಲು, ಪ್ರಕಾಶ್ ಅಮರ್ಜಾಲು, ಧನುಂಜಯ ಶೆಟ್ಟಿ ಸಿರಿಮಜಲು, ಚಂದ್ರಶೇಖರ ಸಿರಿಮಜಲು, ಸಂತೋಷ್ ಕುಲಾಲ್ ಕಟ್ಟದ ಬಯಲು, ವಿತೇಶ್ ಬಂಗೇರ ಪಾಡ್ಯಾರು, ದಾಮೋದರ್ ಪಾಡ್ಯಾರು, ನಾರಾಯಣ ಆಚಾರ್ಯ ಬರಾಯ, ರತ್ನಾಕರ್ ರಾವ್ ಎರಡೂರು, ವಧುರಾಜ್ ಬರಾಯ, ನವೀನ್ ಕುಲಾಲ್ ಮದ್ದಡ್ಕ, ಜಯರಾಮ್ ಶೆಟ್ಟಿ ಕಿನ್ನಿಗೋಳಿ, ತಿಲಕ್ ರಾಜ್ ಕಂಚಿಂಜ, ಮಧುರಾಜ್, ಪ್ರಭಾಕರ್ ಪಾಂಡೇಶ್ವರ. ಪುದೆ ಕಾಣಿಕೆ ಬಾರಿ ಪೊರ್ಲುದ ಪುದೆ ಕಾಣಿಕೆ ಮುರಣಿ ಬತ್ತಿನಂಚಿತನ ಈ ಸಮಿತಿಡು ಪ್ರದೀಪ್ ಶೆಟ್ಟಿ ಶಕ್ತಿನಗರ, ರಿಜೇಶ್ ಕುಮಾರ್ ಶಕ್ತಿನಗರ, ವಸಂತ್ ಶೆಟ್ಟಿ ಮಠ, ಮಂಜುನಾಥ್ ಕುಂಬ್ಳೆ, ಹೇಮಂತ್ ಶೆಟ್ಟಿ ದೇವಸ್ಯ, ನಿತಿನ್ ಕುಮಾರ್ ಬರಾಯ. ವಿದ್ಯುತ್ ದೀಪ ಅಲಂಕಾರ ಸಮಿತಿದ ಸಂಚಾಲಕರು ಗಣೇಶ್ ಕುಲಾಲ್ ಶಿವಾಜಿನಗರ, ಪ್ರದೀಪ್ ಶೆಟ್ಟಿ ಶಕ್ತಿನಗರ, ಅವಿನಾಶ್, ಜೀವನ್ ಸಿರಿಮಜಲು, ಅಜಯ್ ಗುರುವೆನ್ಕೆರೆ, ಸಂಪತ್ ರೇಷ್ಮೆ ರೋಡ್, ಗೌತಮ್ ರತ್ನಗಿರಿ, ನಿಶ್ಚಿತ್ ಶೆಟ್ಟಿ ಅದೇಲು, ರತೀಶ್ ಪಾಂಡೇಶ್ವರ, ಅನೀಶ್, ಚೇತನ್ ಕಾಪಿನಡ್ಕ. ಅಂಚನೆ ಆರೋಗ್ಯ ಸಮಿತಿ ಮಂಜುಳಾ ಶಿವಾಜಿನಗರ, ಜಯಂತಿ ಶ್ರೀಧರ್ ಹೆಗಡೆ. ಪುದರ್ ಪಂಡಿನಕಲು ದಯಮಲ್ತದ ಚಾವಡಿಗೆ ಬಲೆ ಉಗ್ರಾಣ ಸಮಿತಿಡ್ ರವಿ ಸಪಲ್ಯ ಕೋಡಿ, ಅಂಚನೆ ಪ್ರಕಾಶ್ MS, ವಾಸು ರತ್ನಗಿರಿ, ವಿನಾಯಕ ಹೆಗಡೆ, ಸೀತಾರಾಮ್ ಕುಲಾಲ್ ಶಿವಾಜಿನಗರ, ನವೀನ್ ಪೂಜಾರಿ ಆದೇಲು. ಕಲಶ ಸಮಿತಿ ರವಿ ಪೂಜಾರಿ ಆದೇಲು, ನಾಗೇಶ್ ಪೂಜಾರಿ ಆದೇಲು. ದಯಮಲ್ತದ ಮಾನ್ಯಾದಿಗೆ ಪಡೆಯನಕಲು ದಯಮಲ್ತದಲ್ಪ ಪಿರೌಡು ಉಂತೊಡು ನೆಂಪುಗು ಒಂಜಿ ಭಾವಚಿತ್ರನ ದೆಪ್ಪೊಡು ಪಂಪಿನಂಚಿತನ ಅಂಗದ ಒಟ್ಟಿಗೆ ಕಲಶ ಸಮಿತಿದ ರವಿ ಪೂಜಾರಿ ಆದೇಲು ಪಕ್ಕ ನಾಗೇಶ್ ಪೂಜಾರಿ ಆದೇಲು. ಭಜನಾ ಸಮಿತಿದ ಸಂದೇಶ್ ಸುವರ್ಣ, ಭಜನಾ ಸಮಿತಿದ ಸಂದೇಶ್ ಸುವರ್ಣ, ಆರೋಗ್ಯ ಸಮಿತಿದ ಮಂಜುಳಾ ಶಿವಾಜಿನಗರ, ಜಯಂತಿ ಶ್ರೀಧರ್ ಹೆಗ್ಡೆ. ಭಜನಾ ಸಮಿತಿದ ಸಂದೇಶ್ ಸುವರ್ಣ, ದೈವ ನರ್ತಕರ ಸತ್ಕಾರ ಸಮಿತಿದ ರಮೇಶ್ ಮುಂಗೇಲು, ದೈವ ಪರಿಚಾರಕರ ಸತ್ಕಾರ ಸಮಿತಿದ ಚಂದ್ರಶೇಖರ್ ಶೆಟ್ಟಿ, ವಸಂತ ಬಂಗೇರ ಗರಡಾಡಿ, ದೈವಸ್ಥಾನ ಮುಖ್ಯಸ್ಥರ ಸತ್ಕಾರ ಸಮಿತಿದ ಸುರೇಶ್ ಗಾಣಿಗ ಕೊಜಪ್ಪಾಡಿ, ಸ್ವಾಗತ ಸಮಿತಿದ ಸಂಚಾಲಕರು ಗಿರೀಶ್ ಪಣೆಜಾಲು, ದೀಕ್ಷಿತ್ ಪೂಜಾರಿ ವರಕಬೆ, ತಿಲಕ್ ಸಿರಿಮಜಲು, ರವಿ ಪೂಜಾರಿ ಮೈರಾರು. ಪಂಜೋನಕನ್ನ ಕೂಟದ ಸಂಚಾಲಕಿ ಪದ್ಮನಿ ಸತ್ಯಪಾಲನ್ ನಾಯರ್, ಅಂಚನೆ ಸುಜಾತ ದಿವಾಕರ್ ಆದೇಲು, ಪೂಜಾ ಅಮರ್ಜಾಲು, ಲೋಲಾಕ್ಷಿ ಪಾಂಡೇಶ್ವರ, ಹರಿಣಿ ಸುಶಾಂತ್ ಕೋಡಿ. ಪ್ರಚಾರ ಬೊಕ್ಕ ಮಾಧ್ಯಮ ಸಮಿತಿ ಜಯಪ್ರಸಾದ್ ಆಚಾರ್ಯ ಪಾಂಡೇಶ್ವರ,
ನಿಖಿತ್ ಆದೇಲು, ಸಂತೋಷ್ ಶೆಟ್ಟಿ ಅಮರ್ಜಾಲ್. ನೀರಾವರಿ ಸಮಿತಿ ಸಂಚಾಲಕರು ಭವಿಷ್ ಶೆಟ್ಟಿ ನಾಲ್ಕೂರು, ಒತ್ತು ಸಂಚಾಲಕರು ದಯಾನಂದ ನಾಯಕ, ಸಂದೀಪ್ ಶೆಟ್ಟಿ ಅಮರ್ಜಾಲು, ರಕ್ಷಕ್ ಆದೇಲು, ನಿತೇಶ್ ಪೂಜಾರಿ ಆದೇಲು, ಕೃಷ್ಣಪ್ಪ ಮೂಲ್ಯ ಕೊಜಪ್ಪಾಡಿ. ಚಪ್ಪರ ಸಮಿತಿದ ಪ್ರತೀಕ್ಷಾ ಹರೀಶ್ ಶೆಟ್ಟಿ ಹರ್ಮಾಡಿ ದಯಮತದ ಚಾವಡಿಗೆ ಬಲೆ. ಸ್ವಚ್ಛತಾ ಸಮಿತಿ ನೆತ್ತ ಶ್ರೀಮತಿ ಲೀಲಾ, ಶ್ರೀಮತಿ ರೇವತಿ ಮುಕುಲ್ಲ ಚಾವಡಿಗೆ ಬರೋಡು. ಪಾರ್ಕಿಂಗ್ ಸಮಿತಿದ ವಿಘ್ನೇಶ್ ಸಿರಿಮಜಲು, ಸಾಗರ್ ಆದೇಲು, ಮನೋಜ್ ಕುಲಾಲ್ ಕೊಜಪ್ಪಾಡಿ, ರಾಜೇಶ್ ಸಪಲ್ಯ, ಶೇಖರ್ ಮುಗೇರ ಮುಗ್ಲೇನ ಚಾವಡಿಗೆ ಲೆತ್ತೋಲ್ಲ. ಅತಿಥಿ ಸತ್ಕಾರ ಸಮಿತಿದ ಸಂಚಾಲಕರು ಆನಂದ ಶೆಟ್ಟಿ ಐಸಿರಿ ಪಣೆಜಾಲು, ನಾರಾಯಣ ಆಚಾರ್ಯ ಪಾಂಡೇಶ್ವರ ದಯಮತ್ತದ ಚಾವಡಿಗೆ ಬರೋಡು ಪಣದಕ್ಕೆ ಏನೊಂದಿಲ್ಲ. ನಾರಾಯಣ ಆಚಾರ್ಯ ಪಾಂಡೇಶ್ವರ. ಅಚನೆ ನಾಗವೇಣಿ ರತ್ನಗಿರಿ, ಸುಜಾತ ಆಚಾರ್ಯ ರತ್ನಗಿರಿ, ಭಾರತಿ ಆದೇಲು, ಶೋಭಾ ಆದೇಲು, ಮಧುರ ಆದೇಲು, ಯಶೋಧ ಆದೇಲು. ಅಂಜನೆ ಸ್ವಯಂ ಸೇವಕರು ಸಂಚಾಲಕರು ಸಂದೀಪ್ ಬಾಳಿಗ ದಯಮಲ್ತದ ಚಾವಡಿಗೆ ಬರೋಡು. ಅಂಚನೆ ಧನುಷ್ ಗೇರುಕಟ್ಟೆ, ನಿರಂಜನ್ ಅಮರ್ಜಾಲು. ಮಹಿಳಾ ಸಂಚಾಲಕರು ಗೀತಾ ಸಪಲ್ಯ ಕೋಡಿ, ಗೀತಾ ಎಸ್ ಅಮರ್ಜಾಲು, ವಸಂತಿ ರತ್ನಗಿರಿ, ಕುಶಲ ಅಮರ್ಜಾಲು, ಬೇಬಿ ಅಮರ್ಜಾಲು, ಉಷಾ ಅಮರ್ಜಾಲು, ಶಾರದಾ ಅಮರ್ಜಾಲು, ಸುಚಿತ್ರ ಅಮರ್ಜಾಲು, ಶ್ರೀಮತಿ ನಳಿನಿ, ಶ್ರೀಮತಿ ಲಲಿತಾ, ಶ್ರೀಮತಿ ಸುಗಂಧಿ, ಶ್ರೀಮತಿ ಗಿರಿಜಾ, ಶ್ರೀಮತಿ ಕವಿತಾ, ಸುಪ್ರಿಯಾ ಆಚಾರ್ಯ, ಸುಶೀಲಾ ರತ್ನಗಿರಿ, ಸೌಮ್ಯ ಆಚಾರ್ಯ ರತ್ನಗಿರಿ, ಪ್ರೇಮ ಆಚಾರ್ಯ ರತ್ನಗಿರಿ, ಪ್ರೇಮ ಆಚಾರ್ಯ, ರಿತಿಕಾ ರತ್ನಗಿರಿ, ರಚನಾ ಆದೇಲು, ರಕ್ಷಣಾ ಆದೇಲು. ಅಶ್ವಥ್ ಬಳಿಂಜ ಗೌರವ ಸಲಹೆಗಾರರು ದಯಮಲ್ತದ ಚಾವಡಿಗೆ ಬಲೆ. ಅಚನೆ ಪ್ರತಿಮಾ ಶಿವಾಜಿನಗರ, ನಾಗವೇಣಿ ಸುಮಿತ್ರ, ಶ್ರೀಮತಿ ಸೌಮ್ಯ, ರಾಧಿಕಾ ಪೈ, ರಾಧಿಕಾ ಕಾಮತ್ ದಯಮಲ್ತ ಚಾವಡಿಗೆ ಬರೋದಕ್ಕೆ ಏನೊಂದಲ್ಲ. ಅಚನೆ ಸುಮಂತ್ ನೆರಿಯ ಸಹಕಾರ ಕೋರ್ನಂಚಿತನ ಸುಮಂತ್ ನೆರಿಯ ಬೇರೆ ಚಾವಡಿಗೆ ಬರೋಡು. ಅಚನೆ ಸೊತ್ತು ತೂಪರಿಕೆ ನೆತ್ತ ಸೊತ್ತುಲೇನ ಕೋರ್ನಂಚಿತನ ಬಜ್ಪೆ ಶ್ರೀ ನಿರಂಜನ ಸ್ವಾಮಿ ಕಾಲೇಜ್ ಉಪನ್ಯಾಸಕರು ಆಯ್ನ ಚಿತ್ರ ಶ್ರೀ ಸುಧಾಕರ್ ಶೆಟ್ಟಿ ಬೇರೆ ದಯಮಲ್ತದ ಚಾವಡಿಗೆ ಬರೋಡು. ಇನಿ ಬಾರಿ ಪೊರ್ಲುದ ತುಳುನಾಡ್ದ ತುಳುವೆರ್ನ ಪರಂಪೋಕುದ ಈ ಸೊತ್ತು ತೂಪರಿಕೆ ಬೊಕ್ಕ ಅವೆತ್ತ ಸೊತ್ತುಲೇನ ಕೋರ್ನಂಚಿತನ ಬಜ್ಪೆ ಶ್ರೀ ನಿರಂಜನ ಸ್ವಾಮಿ ಕಾಲೇಜದ ಉಪನ್ಯಾಸಕರು ಆಯ್ನ ಚಿತನ ಶ್ರೀ ಸುಧಾಕರ್ ಶೆಟ್ಟಿ ದಯಮಲ್ತದ ಚಾವಡಿಗೆ ಬಲೆ ಪಡೆದಕ್ಕೆ ಏನೋದಿಲ್ಲ. ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ದಯವಿಟ್ಟು ಒಮ್ಮೆ ವೇದಿಕೆಗೆ ಹೋಗ್ಬೇಕಂತೇಳಿ ಒತ್ತಾಯ ಆಗ್ತಾ ಉಂಟು. ಪ್ರಾಂಶುಪಾಲರು, ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜಿನ ಉಪನ್ಯಾಸಕರು, ಶಾಲೆ ಪಣ್ಣನಾಡ ಅವು ಖಾಲಿ ಬರವು ಸರವು ಕಲ್ಪವನ ಮುಂಜಿ ಅದೇ ಮಾತ್ರ ಅಲ್ಪ ಕಲೆ ಸಾಹಿತ್ಯ ಸಾಂಸ್ಕೃತಿಕ ರಂಗನ ಪಾರವನ ಅಂಚಿತನ ಬಾರಿ ಪೊರ್ಲುದ ಶಾಲೆದ ಒಟ್ಟಿಗೆ ಪಠ್ಯೇತರ ಚಟುವಟಿಕೆಗೆ ಮೂರ್ತಿ ಆಯ್ನಂಚಿತನ ಅಕ್ಲೇನ ಮಹತ ತಿದ್ದಿನಂಚಿತನ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ದೈವಾರಾಧನೆದ ಬಗೆಟ್ ಎಡೆಯನ ತೆರೆದಿನಂಚಿತನ ವಿದ್ವತ್ತನ ಪಡೆಯನಂಚಿತನ ವಿದ್ವಾಂಸರು ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ. ಅಂಚನೆ ಶ್ರೀಮತಿ ಆನಂದಿ ಶೆಟ್ಟಿ ರತ್ನಗಿರಿ, ಶ್ರೀಮತಿ ನಾಗವೇಣಿ ರತ್ನಗಿರಿ, ಶ್ರೀಮತಿ ಸುಜಾತ ರತ್ನಗಿರಿ, ಶ್ರೀಮತಿ ವಸಂತಿ ರತ್ನಗಿರಿ, ಶ್ರೀಮತಿ ಮಂಜುಳಾ ಶಿವಾಜಿನಗರ, ಶ್ರೀಮತಿ ಚಂದ್ರಾವತಿ, ಶ್ರೀಮತಿ ವಿಜಯಲಕ್ಷ್ಮಿ ಶೆಟ್ಟಿ ರತ್ನಗಿರಿ, ಶ್ರೀಮತಿ ಶಶಿಕಲಾ ಶೆಟ್ಟಿ ರತ್ನಗಿರಿ, ಶ್ರೀಮತಿ ಪ್ರೇಮಾ ರತ್ನಗಿರಿ, ಶ್ರೀಮತಿ ಸರಸ್ವತಿ ರತ್ನಗಿರಿ, ಶ್ರೀಮತಿ ಪದ್ಮಿನಿ ಎಸ್ ನಾಯರ್, ಶ್ರೀಮತಿ ರೇವತಿ ರತ್ನಗಿರಿ, ಶ್ರೀಮತಿ ಲೀಲಾ ರತ್ನಗಿರಿ, ಶ್ರೀಮತಿ ಪವಿತ್ರ ರತ್ನಗಿರಿ, ಕುಮಾರಿ ರಮ್ಯಾ ರತ್ನಗಿರಿ, ರತಿಕಾ ರತ್ನಗಿರಿ, ಕುಮಾರಿ ಪೂಜಾ ರತ್ನಗಿರಿ, ಪೂರ್ವಿ ರತ್ನಗಿರಿ, ಪಾವನಿ ರತ್ನಗಿರಿ. ರವಿ ಸಪಲ್ಯ ಕೋಡಿ ಚಪ್ಪರ ಸಮಿತಿ, ಶರು ನಾಯರ್ ವೇದಿಕೆ ನಿರ್ಮಾಣದ ಸಹಾಯ ಮಲ್ತಿನ ಹೃದಯ ಮತ್ತು ಚಾವಡಿಗೆ ಬಲೆ ಶರು ನಾಯರ್, ಸತ್ಯಪಾಲನ್ ನಾಯರ್, ಪಂಚಮಿ ರತ್ನಗಿರಿ, ಮಾಸ್ಟರ್ ಚಂದನ್, ಅದ್ವಿಶ್ ಶೆಟ್ಟಿ ರತ್ನಗಿರಿ, ಅಶ್ವಿಶ್ ಶೆಟ್ಟಿ ರತ್ನಗಿರಿ,
ಶ್ರೇಯಾ ಎಸ್ ನಾಯರ್, ಶ್ರೀಮತಿ ಪೂರ್ಣಿಮಾ ಸುಭಾಸ್, ಸೌಮ್ಯ ಪಣಿಜಾಲು, ಪೂಜಾ ರತ್ನಗಿರಿ, ಪೂರ್ಣಿಮಾ ಶಿವಾಜಿನಗರ, ಅಭಿ ನಾಲ್ಕೂರು, ಕಾರ್ತಿಕ್ ನಾಯ್ಕ್ ಗುರುವಂಕೆರೆ, ರಕ್ಷಿತ್ ಶೆಣೈ ಗುರುವಂಕೆರೆ. ದಯಮಂತದ ಚಾವಡಿಗೆ ಬಲೆ. ಚಾವಡಿ ನಿರ್ಮಾಣ ಸಮಿತಿದ ಲಿಖಿತ್ ದಯಮಂತದ ಚಾವಡಿಗೆ ಬಲೆ. ಅಂಚನೆ ಸಕಾಯ ಕೊರ್ನಂಚಿತನ ಸಾಯಿರಾಮ್ ಫ್ರೆಂಡ್ಸ್ ಗುರುವಂಕೆರೆ ನೆತ್ತ ಏರಾಂಡಲ ಒರಿ ಸಾಯಿರಾಮ್ ಫ್ರೆಂಡ್ಸ್ ಗುರುವಂಕೆರೆ ನೆತ್ತ ಗುರುಕಾರ್ಯರು ಅತಂದಣ್ಣ ಬೈದಿನ ಚಿತನ ಏರಾಂಡ ಒರಿ ಬಲೆ. ಶ್ರೀ ನಾಗಬ್ರಹ್ಮಸ್ವಾಮಿ ಸೇವಾ ಸನ್ನಿಧಿ ಶೇಷಗಿರಿ ಕೊಜಪ್ಪಾಡಿ ನೆತ್ತ ಜಬೇದಾರಿ ದಕಲು ದಯಮಂತು ಬರೋಡು. ಅಯ್ಯಪ್ಪ ಸ್ವಾಮಿ ಭಜನಾ ಮಂಡಳಿ ಅಯ್ಯಪ್ಪ ನಗರ ಗುರುವಂಕೆರೆ ದಯಮಂತದ ಚಾವಡಿಗೆ ಬರೋಡು ಪಣದಕ್ಕೆ ಏನೊಂದಿಲ್ಲ. ಅಂಚನೆ ಗೀತಾ ಕೋಡಿಮನೆ, ಉಷಾ, ಪವಿತ್ರ, ಪದ್ಮಿನಿ ಎಸ್ ನಾಯರ್, ಪೂರ್ಣಿಮಾ ಸುಭಾಷ್, ಪೂರ್ಣಿಮಾ ಕಿಶೋರ್, ಜಯಂತಿ, ಸೃಜನಿ, ಶಾರದಾ, ಪ್ರೇಮ. ಅಂಚನೆ ಅಡುಗೆ ಪಾತ್ರದ ಸ್ವಚ್ಛಗ್ ಭಾರಿ ಮಲ್ಲ ಬೆನ್ನಿ ನಂಚಿತನ ಅಡಿಗೆ ಕೋಣೆಡು ಬೆನ್ನಿ ನಂಚಿತನ ಲಕ್ಷ್ಮಿ, ಜಯಶ್ರೀ, ಮೀನಾಕ್ಷಿ, ಪ್ರೇಮ, ಭಾಗ್ಯ ಅಡ್ಪಿಲ್ಡ್ ತನ್ನ ಚಾಕ್ರಿನ ಮಲ್ತಿನ ಜಿತನ ಮುಕ್ಲೇನ ಚಾವಡಿಗೆ ಲೆತ್ತೊಂದುಲ್ಲ. ಅಂಚನೆ ಮಂಜುಳಾ, ಚಂದ್ರಾವತಿ, ಆನಂದಿ ಶೆಟ್ಟಿ, ನಾಗವೇಣಿ ಆನಂದ್ ಕೋಟ್ಯಾನ್, ಪ್ರತಿಕಾ, ಸುಜಾತ ಚಂದ್ರಶೇಖರ್, ವಸಂತಿ ವಿಶ್ವನಾಥ್, ವಿಜಯಲಕ್ಷ್ಮಿ, ರೇವತಿ, ಲೀಲಾ, ರಮ್ಯ, ಸರಸ್ವತಿ, ಚಂದನ್, ಅನ್ವಿತ್ ಶೆಟ್ಟಿ, ಅಶ್ವಿತ್ ಶೆಟ್ಟಿ, ಪೂರ್ವಿ, ಪಂಚಮಿ, ಚಂದನ್, ಶ್ರೇಯಾ ನಾಯರ್, ಶಶಿಕಲಾ ಪಾದನಿ. ದಯಮಂತ ರಡ್ಡು ಸರ್ತಿ ಪುದರ್ ಪಂಡ ದಯಮಂತದ ಪ್ರವೀಣ್ ಸಪಲ್ಯ ಅಮರ್ಜಾಲ್ ದಯಮಲ್ತ ಚಾವಡಿಗೆ ಬಲೆ. ಸುಜಾತ ಅಮರ್ಜಾಲ್, ರಾಮಕ್ಕ ಗೌಡ, ಲಲಿತಾ ಗೌಡ, ಗಿರಿಜಾ ಗೌಡ, ಗೀತಾ ಶೆಟ್ಟಿ, ಕುಶಲಾ ಶೆಟ್ಟಿ, ಬೇಬಿ ಶೆಟ್ಟಿ, ಶಾರದಾ ಶೆಟ್ಟಿ, ಪೂಜಾ ಶೆಟ್ಟಿ, ನಿಶ್ಮಿತಾ ಶೆಟ್ಟಿ, ಗೀತಾ ಸಪಲ್ಯ ಕೋಡಿ, ಹರಿಣಿ ಸಪಲ್ಯ ಕೋಡಿ, ಉಷಾ ಸಪಲ್ಯ, ಸುಚಿತ್ರ ಪೂಜಾರಿ, ಶ್ರೀಶ ಗೌಡ, ಪ್ರಜಾಲಿ ಸಪಲ್ಯ, ನಳಿನಿ ಕುಲಾಲ್, ಸುಗಂಧಿ ಸಪಲ್ಯ ಕೋಡಿ, ಪ್ರವೀಣ್ ಸಪಲ್ಯ ಅಮರ್ಜಾಲ್, ಪ್ರಶಾಂತ್ ಪೂಜಾರಿ, ನಿತೇಶ್ ಅಮರ್ಜಾಲ್, ವಸಂತ್ ಪೂಜಾರಿ ದಯಮಲ್ತದ ಚಾವಡಿಗೆ ಬರೋಡು ಪಣದಕ್ಕೆ ಏನೊಂದಲ್ಲ. ಅಂಚನೆ ಸುಮಿತ್ರ ಆದೇಲು, ಚಿದಾನಂದ ಪೂಜಾರಿ, ಕೊಯ್ಯೂರು ಗುರ್ಬೊಟ್ಟು ದಯಮಲ್ತದ ಚಾವಡಿಗೆ ಬಲೆ ಪಣದಕ್ಕೆ ಏನೊಂದು. ಈ ಪುತ್ತೂರು ನಿಕ್ಲೆಗೆ ಸನ್ಯಾಸಿ ಗುಳಿಗ ಕ್ಷೇತ್ರದ ಪ್ರಸಾದದ ರೂಪುಡು ಕೆಲವು ದಿನದಿಂದ ನಿಕಲು ಬೆನ್ನಿನ ಚಿತ್ತನ ಬೆನ್ಪುನು ತುದು ಈ ಮಾನ್ಯಾದಿಗೆ ಸನ್ಯಾಸಿ ಗುಳಿಗ ಕ್ಷೇತ್ರ ರತ್ನಗಿರಿ ಗುರುವಂಕೆರೆ ಮೂಲು நடப்பு நஞ்சித்தன புளிச்சில் ஆது சிறி செங்காரடு ಐತ ಆಯನ ಚಿತ್ತನ ಈ ದೇವಸ್ಥಾನದ ಪುನರ್ ಪ್ರತಿಷ್ಠೆದ ಉಜ್ಜಯದ ಈ ದಿನ ತಾನಿ ನನ್ನ ಒಂತೆ ಪುರ್ತುಡೆ ಸನ್ಯಾಸಿ ಗುಳಿಗ ದೈವದ ಕೋಲೋಜ್ಜಯ ವರ್ಷದ ಕೋಲೋಜ್ಜಯ ಪರಕೆದ ಕೋಲೋಜ್ಜಯ ನಡಪೆರುಂಡು ಮುಕ್ತಲೆ ಲೇಸಡು ಮುಕ್ಲೇನ್ ಮಾತೇರಿನ್ಲ ಮಾನ್ಯಾರಿಗೆ ಮಲ್ತೊಂದುಲ್ಲ. ದಯಮಲ್ತದ ಆ ಕಿನ್ಯ ಜೋಕುಲು ఆయన ಅತ್ತ ಎದುರು ಬತ್ತದ ತುಲ್ಲೋಡು ಪಣದಕ್ಕೆ ಏನೊಂದಲ್ಲ.
ಆಯ್ನಾತ್ ಜನ ಎದುರುಡು ಕುಲ್ಲುಡು ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದುಲ್ಲ ಒಂದು ಅಂತ್ಯಾತ್ ಆರಂಭ ಸನ್ಯಾಸಿಗುಳಿಗ ಕ್ಷೇತ್ರಡು ನನ್ನ ದುಮ್ಮು ನಡಪುನಂಚಿತ್ತಿನ ಧರ್ಮದ ಕಜ್ಜ ಅಚನೆ ದೈವದ ಪ್ರತಿಯೊಂಜಿ ಕಜ್ಜಗುಲ ಬೆರಿಕ್ ಬೆರಿಬಲ ಕೈಕ್ ಕೈಬಲ ಕೊರ್ದು ಈ ಕ್ಷೇತ್ರನ ಪರಮ ಪಾವನ ಕ್ಷೇತ್ರ ಅದು ಮೂಡಾದ ಬರ್ಪಾವಡು ಪಂಪಿನಂಚಿತ್ತಿನ ಉಡಲಾಸಿದ ಹೊರಟು ನಿಕ್ಲಿಗೆ ಮಾತೆರೆಗಲ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ನಿಕ್ಲನ ಕಜ್ಜಗ ನಿಕ್ಲೇನ ಕಡಪಡ್ದು ಕೊರೊಂದುಲ ದಯಮಲ್ತದ ಏರ್ಲ ಬರಂದೆ ಇತ್ತಿನಕಲು ಪುದರ್ ಪಣ್ಣಿನಕುಲ್ ದಯಮಲ್ತದ ಬರಂದೆ ಇತ್ತು ನಾನು ಆಯ್ನಾತ್ ಬೇಗ ಚಾವಡೆಗೆ ಬಲೆ ದಯಮಲ್ತದ ವಿಠಲ್ ಆಚಾರ್ಯ ದಯಮಲ್ತದ ಬರೋಡು ಪ್ರದೀಪ್ ಶೆಟ್ಟಿ
ಕಚೇರಿ ನಿರ್ವಹಣೆ ಮಲ್ಪುನ ಜಿತ್ನ ವಿಠಲ್ ಆಚಾರ್ಯ ಪ್ರದೀಪ್ ಶೆಟ್ಟಿ ಆಯ್ನಾತ್ ಬೇಗ ಕಜ್ಜದ ಗುರ್ಕಾರಾಯನ ಚಿತನ ವಿಶ್ವೇಶ್ ಕಿಣಿ ಅಚನೆ ಗುರ್ಕಾರಾಯನ ಚಿತನ ಸಂಪತ್ ಸುವರ್ಣೇರು ನಡಪಾದ ಕೂರಡು ಪಣದಕ್ಕೆ ಏನೊಂದುಲ್ಲ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಮಾತೆರೆಗಲ ಬುಡುವುಡಲ್ದ ಸೊಲ್ಮೆಲು ಸನ್ಯಾಸಿ ಗುಳಿಗ ಕ್ಷೇತ್ರ ರತ್ನಗಿರಿತ ಈ ಉಜ್ಜಯದ ಪುರ್ತುಡು ಪರ್ವ 2024 ಈ ಪೊರ್ಲ ಲೇಸುಡು ಎಗ್ಲೆಗ್ ಸಕಾಯ ಕೊರ್ನ ಚಿತನ ತಂಕದ ಜವನ್ಯರು ಅತೊಂದಾಂಡ ಪೆರಿಯಕುಲು ಪೊಂಜೋನಕುಲು ಪೊಣ್ಣುಲು ಜೋಕುಲು ಮುಗುಲು ಮಾತೆಲ್ಲ ಸಹಕಾರ ಕೊಡ್ತಾರೆ ಎಗ್ಲೆಗ್ ಬುಡುವುಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ವಿಭಿನ್ನ ಚಿಂತನೆಡು ರಾಜುಗೆ ಮಾದರಿಯಾಪಿನ ಚಿಂತನ ಲೇಸನು ಅಟ್ಟಣೆ ಮಲ್ತದು ಅವೆಟ್ಟು ತನ್ನ ದೂರ ದಿಟ್ಟಿನ ದೀದು ದೈವ ನರ್ತಕೆರ್ನ ಬದುಕು ಜೀವನಗೆ ಹೊಸ ಬುಲ್ಪುನು ಕೊರ್ಪಿನ ಚಿಂತನ ಪ್ರಯತ್ನ ಮಲ್ತಿನ ಚಿಂತನೆ ಪರ್ವ 2024 ತುಳುನಾಡ ದೈವಾರಾಧಕೆರ್ನ ಮಹಾ ಸಮ್ಮೇಳನ ಉಂದೆತ್ತ ಯೋಚನೆದ ಶಿಲ್ಪಿ ಪೆರ್ಮೆದ ಸಂಘಟಕರು ದೈವ ಕೊಡಿಯಾಡಿಟ್ಟು ಇಂಚಿನ ಲೇಸು ಮಲ್ಪಾವಲಿ ಪಂಡದು ತೋಜಾದು ಕೊರಿಯನ ಚಿಂತನ ಸಾಮಾಜಿಕ ರಂಗದ ಹರಿಕಾರೆ ಕಲೆ ಸಾಹಿತ್ಯ ಸಾಂಸ್ಕೃತಿಕ ರಂಗದ ಬೆಳ್ತಂಗಡಿದ ಸಾಂಸ್ಕೃತಿಕ ರಾಯಭಾರಿ ಸುವರ್ಣ ಪ್ರತಿಷ್ಠಾನ ಬೆಳ್ತಂಗಡಿದ ಯಜಮಾನಿ ಕೂಟದ ಗುರ್ಕಾರೆ ಸಂಪತ್ ಬಿ ಸುವರ್ಣ 27ನೇ ತಾರೀಕಿಡ್ದು ಇನಿ ಮುಟ್ಟ ನಡತಿನ ವಿಚಾರ ಸಂಕಿರಣ ವಿಚಾರ ಮಂಡನೆ ಇತ್ತೆ ನಿರ್ಣಯನು ಓದುದು ಪನಿಯರು ಉಳ್ಳರು ನಮ್ಮಾರು ಸಂಪತ್ ಬಿ ಸುವರ್ಣರು ಪತ್ತಪ್ಪೆ ಜೋಕ್ಲು ಒಂಜಪ್ಪೆ ಜೋಕ್ಲು ಅಪ್ಲೆಕ್ಕ ಮೂಲು ಬೆಂತಿನಕ್ಲೇನು ಮಾತ ದೈವದ ಕೊಡಿಯಡಿಕೆ ಕೊಣ್ತದು ಅತ್ಯಂತ ಭಾವಸ್ಪರ್ಶವೈನ ಹೃದಯಸ್ಪರ್ಶವೈನ ಅಂಚಿನ ಗೌರವ ಅರ್ಪಣೆ ಮಲ್ತಿನ ಅಂಚಿನ ವಿಶ್ವೇಶ್ವರನಿಗೆ ಅಭಿನಂದನೆಯನ್ನು ಸಲ್ಲಿಸೋಂದಿಲ್ಲ. ಈ ಜಗತ್ತದ ನಿಯಮನೇ ಅಂಚನ ಗೊತ್ತಿಜಿ ಕೇವಲ ಪಲ್ಲಕ್ಕಿದ ಮಿತ್ತು ಕುಲ್ಲಿನಕ್ಲೇನು ಮಾತ್ರ ಜನ ಗಮನಿಸಬೇರೆ ಹೊರತು ಪಲ್ಲಕ್ಕಿನೇ ಹೊರನಂಚಿತ್ನ ಬೋವಿನೇ ఆయన ಏರ್ಲ ಗಮನಿಸಾಬನೆ ಇಜ್ಜೆ ಏರೈಕೆ ಪುಗಿಯಲು ಕೊಡ್ತೀರಿ ಏರೈನ ಜಡ್ತು ಬತ್ತದೇರಿ ಆ ಪಲ್ಲಕ್ಕಿ ದುಂಬು ಬೋರ ಏರು ಕಾರಣ ಈ ಸಮಾಜ ತೂಪುನನೇ ಇಜ್ಜಿ ಅಂಚಂದ ಪಂಡದು ಪಲ್ಲಕ್ಕಿಡು ಕುಲ್ಲುದ್ನಕ್ಲೆಗ್ಲ ಆ ವಿವೇಚನೆ ವ್ಯವಧಾನ ಇಜ್ಜಿಂದಂಡ ಹಿಡಿದು ಮಲ್ಲ ದುರಂತ ಬುಕ್ಕೊಂಜಿಜ್ಜಿಗೆ ಇನ್ನೇನಿಕ್ಲು ಮಾತಿರ್ಲ ಏನಲ್ಲ ವಿಶ್ವೇಶ್ವರನಲ್ಲ ಮಾತ್ರ ತೂದಿಪ್ಪರು ಈಗಲು ಮಾತ್ರ ಮೂಲಿತ್ತ ಇನ್ನು ನೆತ್ತ ಪಿರಾವುಡು ಇರ್ನೂದೇಡ್ದು ಮಿತ್ತು ಜನತ ಕೈ ಉಂಡು ಅಕ್ಲೇನ ಬೆವರ್ಹಾನಿ ಉಂಡು ಅಂದು ಪಂಡ್ರ ಅತ್ಯಂತ ಸಂತೋಷ ಆಪುಡು ಅಕ್ಲೇನ ಪರಿಶ್ರಮದ ಫಲವಾದ ಇನ್ನು ಅತ್ಯಂತ ವ್ಯವಸ್ಥಿತವಾದ ಮಾದರಿಯಾದ ಅರ್ಥಪೂರ್ಣವಾದ ಈ ಕಜ್ಜ ಮೂಡಿದು ಬತ್ತಂಡು ಪನೊಂದು 5 ದಿನತ್ತ ಈ ಸಮ್ಮೇಳನದ ನಿರ್ಣಯನ ನಿಗ್ಲೇನ ದುಂಬು ದಿವಾರ ಯಾನ ಅತ್ಯಂತ ಹೆಮ್ಮೆ ಪಡೆಪೆ ಎಕಡಾತಿ ವಿಧಾನ ಸಭಾಧ್ಯಕ್ಷರಾಯನಂಚಿತ್ನ UT ಖಾದರ್ರಿಗೆ ನೆತ್ತ ಈ ಸಮ್ಮೇಳನದ ನಿರ್ಣಯದ ಒಂದು ಪ್ರತಿನ ಎಂಗ್ಲು ತಲುಪಿಸಾದ ಜೊತೆಗೆ ಕರ್ನಾಟಕ ಸರ್ಕಾರದ ಮುಜರಾಯಿ ಸಚಿವರಾಯನಂಚಿನ ಶ್ರೀ ರಾಮಲಿಂಗಾರೆಡ್ಡಿಲೆಗ್ಲ ಈ ನಿರ್ಣಯದ ಪ್ರತಿನ ತಲುಪಿಸಾದ ಐತ ಒಟ್ಟಿಗೂ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆಯ ಸಚಿವರಾಯನಂಚಿತ್ನ ಶ್ರೀ ಶಿವರಾಜ ತಂಗಡಿಗೆ ಇಂಬೆರೆಗ್ಲ ದೈವಾರಾಧನೆದ ಸಮ್ಮೇಳನ ನಡತನಂಚಿತ್ನ ನಿರ್ಣಯದ ಪ್ರತಿನ ಅರೆಗೆ ತಲುಪಿಸಾದ ಆ ವಾಮಾತ ನಿರ್ಣಯಾಲಯನ ಆತ ಅಂದ ಪನ್ಪುನೇನೆ ಯಾನ್ ನಿಗ್ಲೇನ ದುಂಬು ದಿವಾರ ಅತ್ಯಂತ ಹೆಮ್ಮೆ ಪಡೆಯೊಂದುಲ್ಲೆ ಒಂದು ಕೇವಲ ಯಾನ್ ಒರಿ ಮಲ್ತನಂಚಿತ್ನ ನಿರ್ಣಯ ಆತು ಸುಮಾರು 35 ಅಧಿಕ ವಿದ್ವಾಂಸರ್ನಗಳ ಮೂಲಭೂತದ ಆಯ್ತ ವಿಚಾರಗೋಷ್ಠಿ ಮಲ್ತೀರ ಐತೊಟ್ಟಿಗೂ ಪ್ರಧಾನ ಭಾಷಣ ಮಲ್ತನಂಚಿತ್ನ ವ್ಯಕ್ತಿಲ್ಲ ಆದಿಪಡೆ ಐತೊಟ್ಟಿಗೂ ಈ ಕಜ್ಜನ ಉದಿಪನ ಮಲ್ತನಂಚಿತ್ನ ಡಾಕ್ಟರ್ ಮೋಹನ್ ಆಳವಿರಾದಿಪಡೆ ಆರ್ನೊಟ್ಟಿಗೂ ಸೇರಿದನಂಚಿತ್ನ ಸುರೂತ ದೈವಾರಾಧನೆ PhD ಮಲ್ತನಂಚಿತ್ನ ಸನ್ಮಾನ್ಯ ಚಿನ್ನಪ್ಪಗೌಡರಾದಿಪ್ಪು ಐತೊಟ್ಟಿಗೂ ಜನಪದ ವಿದ್ವಾಂಸರಾಯನಂಚಿತ್ನ ಡಾಕ್ಟರ್ ಗಣೇಶ ಮೀನ್ ಸಂಕಮಾರಾದಿಪ್ಪು ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಆದಿಪ್ಪು ಶ್ರೀಕಾಂತ್ ಶೆಟ್ಟರ್ ಆದಿಪ್ಪು ಮಕ್ಕಳು ಮಾತಿರ್ಲ ಒಟ್ಟು ಸೇರ್ದು ಈ ಒಂಜಿ ನಿರ್ಣಯಗೆ
ಬತ್ತದಿರಿ ಆ ನಿರ್ಣಯನೇ ನಿಕ್ಲೇನ ದುಂಬು ದಿವರ ಅತ್ಯಂತ ಸಂತೋಷ ಪಡೆಯೊಂದಿಲ್ಲ ಯಾನೆ ಒಂಜೊಂಜಿ ನಿರ್ಣಯನ ಓದೋದು ಪನ್ಲೆಕ್ಕನೆ ನಿಕ್ಲೆಗೈಕ್ ಒಪ್ಪಿಗೆ ಇತ್ತಿಣದಾಂಡ ತಾಟಿ ಪಟ್ಟುದು ಐನೆ ಮಂಡಿ ಸಾವಡು ಒಂದು ಪಂಡ್ರ ಏನು ಅತ್ಯಂತ ಸಂತೋಷ ಪಡೆಯೊಂದಿಲ್ಲ. ದಿನಾಂಕ 27/2/2024ರಿಂದ 2/3/2024 ತನಕ ಶ್ರೀ ಸನ್ಯಾಸಿ ಗುಳಿಗ ಕ್ಷೇತ್ರ ರತ್ನಗಿರಿ ಗುರುವನ್ಕೆರೆ ಇಲ್ಲಿ ನಡೆದಂಥ ತುಳುನಾಡ ದೈವಾರಾಧಕರ ಮಹಾಸಮ್ಮೇಳನ ಪರ್ವ ಇದರಲ್ಲಿ ಮಂಡಿಸಿದ ನಿರ್ಣಯಗಳು. ಕರಾವಳಿ ಜಿಲ್ಲೆಗಳ ಸಮಸ್ತ ಬಹುಸಂಖ್ಯಾತರು ದೈವಾರಾಧಕರಾದ ಕಾರಣ ಅವರ ನೆರವಿಗಾಗಿ ಮತ್ತು ಗ್ರಾಮ ದೈವಸ್ಥಾನಗಳ ಅಭಿವೃದ್ಧಿಗಾಗಿ ದೈವಾರಾಧಕರ ಅಭಿವೃದ್ಧಿ ಪ್ರಾಧಿಕಾರವನ್ನು ಸರ್ಕಾರ ಸ್ಥಾಪಿಸಬೇಕು. ದೈವಾರಾಧನೆ ಕುರಿತಾಗಿ ನಿರಂತರ ಮೌಲಿಕ ಕಾರ್ಯಕ್ರಮಗಳು ನಡೆಯುವಂತಾಗಲು ದೈವಾರಾಧನೆಯ ಅಕಾಡೆಮಿ ಸ್ಥಾಪಿಸಬೇಕು. ದೈವಾರಾಧನೆಯ ನರ್ತಕರಿಗೆ, ಅರ್ಚಕರಿಗೆ, ಪರಿಚಾರಕರಿಗೆ ಮಾಶಾಸನವನ್ನು ನೀಡಬೇಕು. ದೈವಾರಾಧನೆ ಹಾಗೂ ಕರಾವಳಿ ಕಲೆಗಳ ಕುರಿತಾಗಿ ಆಳವಾಗಿ ಅಭ್ಯಾಸ ಮಾಡಲು ದೈವಾರಾಧನಾ ಅಧ್ಯಯನ ಪೀಠವನ್ನು ಮಂಗಳೂರು ವಿಶ್ವವಿದ್ಯಾಲಯದಲ್ಲಿ ಸ್ಥಾಪಿಸಬೇಕು. ದೈವಗಳ ಪ್ರಾರ್ಥನ, ಸಂಧಿ, ಬೀರಗಳು, ಅತ್ಯುತ್ತಮ ಜಾನಪದ ಸಾಹಿತ್ಯ ಪ್ರಕಾರಗಳು ಇವುಗಳನ್ನು ಶಾಲಾ ಪಠ್ಯಪುಸ್ತಕಕ್ಕೆ ಸೇರ್ಪಡೆಗೊಳಿಸಬೇಕು. ದೈವಾರಾಧನೆಯ ಅಧ್ಯಯನದ ಅಧ್ಯಾಯಗಳನ್ನು ಪದವಿ ಪೂರ್ವ, ಪದವಿ ಹಾಗೂ ಸ್ನಾತಕೋತ್ತರ ತರಗತಿಗಳಿಗೆ ಪಠ್ಯಗಳನ್ನಾಗಿ ನಿಯೋಜಿಸಬೇಕು. ದೈವಗಳ ಸಂವಹನ ಭಾಷೆಯಾದ ತುಳುವನ್ನು ಕರ್ನಾಟಕ ರಾಜ್ಯ ಸರ್ಕಾರ 2ನೆಯ ಆಡಳಿತ ಭಾಷೆಯಾಗಿ ಸ್ವೀಕಾರ ಮಾಡಿ ಭಾರತದ ಸಂವಿಧಾನದ 8ನೆಯ ಪರಿಚ್ಛೇದಕ್ಕೆ ಸೇರಿಸಲು ಕ್ರಮ ಕೈಗೊಳ್ಳಬೇಕು. ಬಹುಕಾಲದ ಬೇಡಿಕೆಯಾದ ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣಕ್ಕೆ ದೈವಾರಾಧನೆಯ ಪ್ರಕಾರ ಪೂಜಿಸಲ್ಪಡುವ ಪಡುಮಲೆಯ ಗೆಜ್ಜೆಗಿರಿಯಲ್ಲಿ ನೆಲೆಯಾಗಿರುವ ಅವಳಿ ವೀರರಾದ ಕೋಟಿ ಚೆನ್ನಯ್ಯರ ಹೆಸರನ್ನಿಡಬೇಕು. ಇದಕ್ಕೆಲ್ಲ ಕಲಶಪ್ರಾಯವಾಗಿ ತುಳುನಾಡಿನ ಕೇಂದ್ರ ಭಾಗವಾದ ಮಂಗಳೂರಿನಲ್ಲಿ ದೈವಾರಾಧನೆಯ ದೈವಗಳ ಥೀಮ್ ಪಾರ್ಕನ್ನು ನಿರ್ಮಿಸಬೇಕು, ಒಂದು ಮ್ಯೂಸಿಯಮನ್ನು ನಿರ್ಮಿಸಬೇಕು ಎನ್ನುವಂತಹ ಸುಮಾರು 10 ಬೇಡಿಕೆಗಳನ್ನು ಸರ್ಕಾರದ ಮುಂದಿಟ್ಟು ಈ ದೈವಾರಾಧನೆಯ ಸಮ್ಮೇಳನದ ನಿರ್ಣಯವನ್ನು ತಮ್ಮೆಲ್ಲರ ಸಮ್ಮುಖದಲ್ಲಿ ಶ್ರೀ ಕ್ಷೇತ್ರ ರತ್ನಗಿರಿಯ ಸನ್ಯಾಸಿಗಳಿಗನ ಸಾನ್ನಿಧ್ಯದಲ್ಲಿ ಅತ್ಯಂತ ಶ್ರದ್ಧೆ ಭಕ್ತಿ ಪೂರ್ವಕವಾಗಿ ಹೆಮ್ಮೆಯಿಂದ ಮಂಡಿಸುತ್ತಿದ್ದೇನೆ. ನಿರ್ಣಯನ ಮಂಡನೆ ಮಲ್ಪುನ ಮುಖೇಂತರ ಈ ಪೊರ್ತುಡು ಸಂಪತ್ ಬಿ ಸುವರ್ಣ ಬೆರೆಗೆ ಸೊಲ್ಮೆಲೇನು ಸಂದಾಯಿತ ಮಲ್ತೊಂದು ಅವಕ್ಕೆ ನಿಖಲ್ನ ತಾಟಿದ ಸ್ವರ ಅವಕ್ಕೆ ಅನುಮೋದನೆ ಪನ್ಪಿನ ಚಿತ್ತನ ಎನ್ನೊಂದು ದಯಮಲ್ತದ ಏರಾಂಡಲ ಮಾನ್ಯಾದಿಗೆ ಬಾಕಿ ತಂದಾಂಡ ದಯಮಲ್ತ ಐನಾತು ಬೇಗ ಬಲೆ ಯಾಕಡೆ ಪುದರ್ ಲೆತ್ತಿನಗಲು ಕುಡೋರ ಪುದರ್ ಲೆಪ್ಪೆರೆ ಕಷ್ಟಾವು ದಯಮಲ್ತ ಬರಡು ಪಣದಕ್ಕೆ ಏನೊಂದು ಇನಿತ ಲೇಸದ ಮುಕ್ತಲೆದ ಪುರ್ತು 5 ದಿನ ನಡತಿನಂಚಿತ್ತಿನ ಈ ಲೇಸು ಒಂದು ಅಂತ್ಯ ಹತ್ತು ಆರಂಭ. ಈ ಲೇಸುಡು ದಿಕ್ಕು ಮದಿಪುನು ಕೊರ್ಪಿನಾರು ಎಡೇನ ವಿಚಾರ ವೈಲನು ತೆರಿನ ಪೆರ್ಮೆದ ಲೇಖಕರು, ಅಂಕಣಕಾರ್ಯರು, ಬರಹುದ ಬಿಡ್ಸೇರು ಪಾತೆರಡು ಉಂತುಂಡ ನಾಡೋರ್ಮೆದ ಸುದ್ದಿ ಸಂಸ್ಕಾರ ಸಂಸ್ಕೃತಿನ ತನ್ನ ಪೊರ್ಲ ತಿರ್ಲ ಮದಿಪುಡು ಬಿತ್ತರ ಮಲ್ಪಿನ ಚಿತ್ತನ ನಮ್ಮಾರು ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಾಳ ಪರ್ವ 2024 5ನೇ ದಿನತ್ತ ಮುಕ್ತಲೆ ಲೇಸುಡು ದಿಕ್ಕು ಮದಿಪುದ ಪಣಿಪು ಪಾರಾವೇರು ಈ ಪೊರ್ತುಡು ಶೆಟ್ರೆ ಇರೆಗೆ ಪಾತೆರಗು ಪೊರ್ತು ಪಾತೆರದ ಕಟ್ಟೆಡುಲ್ಲರು. ವಾಗರ್ತ ವಿವ ಸಂಪ್ರೋಕ್ತೌ ವಾಗರ್ತ ಪ್ರತಿಪತ್ತಯೇ ಜಗದಾ ಪಿತರೌ ವಂದೇ ಪಾರ್ವತಿ ಪರಮೇಶ್ವರೌ. ಮೂಲು ಒಂಜಿ 5 ನಿಮಿಷದ ದುಂಬು
ಈ ವೇದಿಕೆಡ್ ಸಾಧಾರಣ ಒಂಜಿ 150 ಜನ ಬತ್ತದ ಉಂತಿಯರು. ಆ 150 ಜನ ಒಂಜಿ ಕುಟುಂಬದಗುಲ ಕೇಣಂದಾಂಡ ಒಂಜಿ ಕುಟುಂಬದಗುಲತ್ತೆ, ಅತ್ತು ಒಂಜಿ ಜಾತಿದಗುಲ ಕೇಣಂದಾಂಡ ಒಂಜಿ ಜಾತಿದಗುಲತ್ತೆ, ಒಂಜಿ ಗ್ರಾಮದ ದೇವೇರ್ನ ಬ್ರಹ್ಮ ಕಲಶಗೂ ಸೇರಿದ ನಂಚಿದ್ದ ಇಡೀ ಗ್ರಾಮಸ್ಥರ ಕೇಣಂದಾಂಡ ಅವಲತ್ತೆ, ಒಂಜಿ ದೈವದ ಕಟ್ಟದ ಪುದರಡು ಬತ್ತದು ಸೇರಿ ನೆಂಚಿದ್ನ ಆ ಗುಳಿಗ ದೈವದ ಸೂತ್ರಗೂ ಸಂಬಂಧ ಪಡೆದ ನಂಚಿದ್ನ ಒಂಜಿ ನುದಿರ್ನೂದು ಇಲ್ಲದ ಜನಕುಲು ಒಂಜಿ ಇಡೀ ಊರದ ಜನಕುಲು ಇನ್ನೊಂಜಿ ಪರ್ಬ ಬನ್ಪು ನಂಚಿದ್ನ ಗೌಜಿಡು ಇನ್ನು ಈ ವೇದಿಕೆ ಬತ್ತದು ಕರಿನ ಒಂಜಿ ರಡ್ಡು ವಾರೋಡ್ದಿಂಚಾಗುಲು ಮಾತ ಬಹುಶಃ ಏತೋ ಜನತ ಇಲ್ಲಾಡು ದಿಕ್ಕೆಲಡು ತೂ ಅರಳಿಡ್ದು ಜದ ಜನ ಪೂರ ಮುಲ್ಪನೆ ಉಲ್ಲೇರ ಮಾತ ಆತ ಜನ ಇನಿ ಕೆಲವು ಕಡೆ ಪೋಣಂದಾಂಡ ಇಲ್ಲದ ತಂಬಿಲಗು ವರ್ಷಾದಿ ಕಾಲಾದಿ ಬೋಗೋಗುಲ ಇನಿ ಕ್ಯಾಟ್ರಿಂಗ್ದಾಗಲು ಬತ್ತದ ಅಟೀಲ್ ಮಲ್ಪುನಂಚಿದ್ನ ಸ್ಥಿತಿ ಪುನಗ ನಮನ ಒಂಜಿ ಗ್ರಾಮದ ಒಂಜಿ ದೈವದ ಕಟ್ಟದ ಒಂಜಿ ಕಲಶ ಒಂದುಂಡು ದೈವದ ಪ್ರತಿಷ್ಠಾ ಒಂದುಂಡು ಆ ಸಾನ್ನಿಧ್ಯ ಪೊರ್ಲ ಒಂದುಂಡು ಅವೇನು ಪೊರ್ಲ ಪುನಂಚಿದ್ನ ಗಲಿಯಡಿ ನಮರ್ದದ ಆತ ಸಾಧ್ಯ ಉಂಡು ಆ ಸೇವೆ ನಮ್ಮ ಮಲ್ಪುಗ ಪುನಂಚಿದ್ನ ಒಂಜಿ ಆತ್ಮದ ಭಕ್ತಿನ ತುಂಬುತ್ತಿ ಒಂದು ಮಾತ ಬತ್ತದು ಸೇರಿದೇರು ಒಂದು ಜನಕುಲು ಅಗುಲಾದ ಬತ್ತದು ಸೇರಿದಿನತ್ತು ಆ ಜೇವು ಜವನೇರನು ಆ ಹಿರಿತಲೆಕ್ಕಲೇನು ಆ ಕಿನ್ನಿ ಕಿರ್ತಲೆನು ಮಾತ ಬತ್ತದು ತನ್ನ ಸೂತ್ರದ ಗಾಲಿಯಾದ ಬೀಜದ ಅಗಲಿನ ಮಾತ ಈ ವೇದಿಕೆಡು ಕನತೊಂಜಿ ಬಳಗಾದ ಉಂತದಿನಿ ಏರಿಕೆಣಂದಾಂಡ ಆ ಗುಳಿಗೆ ಬನ್ಪುನಂಚಿದ್ನ ಮಾಮಲ್ಲ ಶಕ್ತಿ ಬನ್ಪುನವೆ ನಮ್ಮ ಮಾತ ಈ ಸಂದರ್ಭಡು ನೆನಪು ಮಲ್ತನೋಡು ನಮ್ಮನ ಬೀಪುನ ಕೈ ಸೋಕಂದ ಲೆಕ್ಕ ಮಿತ್ತು ಕೊಲ್ಪಂದ ಲೆಕ್ಕ ತಿರ್ತು ದಂಕಂದ ಲೆಕ್ಕ ಮಲೆಯಾದ ಬರ್ಪುನ ಎತ್ತಿನಂದಾಂಡ ಅವೇನು ಮಾತ ಮೈಂದಾದ ಪಾರಾದು ಎಂಕಲ್ನ ಮಾತ ಕೆಲಸೊಲೆಗೆ ಸಾರಥಿಯಾದ ಒಂದೇನು ಮಾತ ಪೊರ್ಲು ಮಲ್ಪ ಒಂದು ಪೋಯಿ ನಂಚಿದ್ನ ಆ ಮಾಮಲ್ಲ ಸತ್ಯ ಧರ್ಮ ದೈವರಾಜೆ ಗುಳಿಗನ ಒಂಜಿ ನೇಮೋತ್ಸವದ ಪೊರ್ಲು ನಮ್ಮ ಮಾತ ತುವರಲ್ಲ ಎಂಕ್ ಸಮಾರೋಪದ ಭಾಷಣಡು ಪಂಡ್ರ ಇಪ್ಪುನಂಚಿದ್ನ ವಿಚಾರ ಐತೆ ದೈವಾರಾಧನೆಡು ಇನಿ ದುಡ್ಡು ಕಮ್ಮಿ ಆನಂದಾಂಡ ಬೊಲ್ಲಿ ಬಂಗಾರ ಕಮ್ಮಿ ಆನಂದಾಂಡ ಎಲ್ಲ ಪಾಲೆದ ಮುಗೆಟ್ಟು ನೇಮ ಆವು ಏರ್ಲ ಕೊರ್ಪುನ ದುಡ್ಡು ಕಮ್ಮಿ ಆನಂದಾಂಡ ಹೊರಡ ವಂತಿಗೆ ಮಲ್ತದಂದಾಂಡಲ ಕಾಲುಡು ನಮ್ಮನೆ ಹಿರಿಯ ಚಾಕಿರಿದಾಗಲು ಮಾತ ಬಲಿತ ನುಪ್ಪು ಬಲ್ಚಾಟದಿಂದ ಮಾತ ಜಿನದೆತ್ತದು ನೇ ದೈವಲ್ನ ಸೇವೆನ ಮಾತ ಮಲ್ದೇರು ನನ್ನಲ್ಲ ನಡಪು ಆಂಡ ದೈವದ ಮಿತ್ತಿಪ್ಪು ನಂಚಿದ್ನ ನಂಬಿಕೆ ಕಮ್ಮಿ ಆನಂದಾಂಡ ನಂಬಿಕೆ ಒಂಜಿ ವೇಳೆ ನಾಶ ಆನಂದಾಂಡ ಅವಳು ಎಂಚ ಅವಳು ಮಾತ ಪ್ರದರ್ಶನ ದೀತೆರ ನಮ್ಮನ ದೈವದ ಮುಗ ಮೂರ್ತಿ ಕಡ್ತಲೆ ಒಂದು ಮಾತ ಕೇವಲ ಪ್ರದರ್ಶನಕ್ಕೂ ಸೀಮಿತ ಆದ ಪೋವು ಅಂಚಾದು ತುಳುನಾಡದ ದೈವಾರಾಧನೆ ಒರಿಯೊಡುಂದಾಂಡ ಈ ನಂಬಿಕೆಯನ್ನು ಗಟ್ಟಿ ಮಲ್ಪುನಂಚಿದ್ನ ಕೆಲಸ ನಮ್ಮ ಮಾತ ಮಲ್ಪುಡು ಆ ನಂಬಿಕೆ ಇನಿ ಜೀವಂತ ಅದು ಉಂಡು ಪನ್ಪುನೈಕ್ ಕರಿನ ಒಂಜಿ ವಾರೋಡ್ದಿಂಚಿ ಮೂಲು ನಡತಿನಂಚಿದ್ನ ಈ ಪೊರ್ಲುದ ಉಚ್ಚಯನ ಒಂಜಿ ಸಾಕ್ಷಿ ಇಡೀ ಒಂಜಿ ಈ ಜನ ಸಮುದಾಯ ಸೇರಿದು ಏತೊಂಜಿ ಗೌಜಿಡು ಈ ಕಾರ್ಯಕ್ರಮವನ್ನು ಮಲ್ದಿರಿದ ಆಯ್ಕೆ ಏನಂದಾಂಡ ಅಲ್ಪ ಒಂಜಿ ಸತ್ಯ ಉಂಡು ಅಲ್ಪ ಒಂಜಿ ಶಕ್ತಿ ಉಂಡು ಅವು ನಮಕೊಂಜಿ ಬೆರಿಸಾಯ ಅದು ಉಂತು ಪನ್ಪುನಂಚಿದ್ನ ಒಂಜಿ ನಂಬಿಕೆ ಆ ನಂಬಿಕೆ ಈ ಕಾರ್ಯಕ್ರಮದ ಯಶಸ್ಸದ ಪಿರವುಡಿಪುನಂಚಿದ್ನ ಸೂತ್ರ ಪನ್ಪುನಂಚಿದ್ನ ಪಾತಿರನು ಪನೊಂದು ಎಂಕಲ್ನ ಇಡೀ ಜಗತ್ತದ ಒಂಜಿ ಪಿರವುಡೊಂಜಿ ಶಕ್ತಿ ಉಂಡು ಈ ಜಗತ್ತು ನಡತೊಂದಿಪ್ಪುನ ಒಂಜಿ ಶಕ್ತಿದ ಆಧಾರಡು ಪನ್ಪುನವೇ ನಮ್ಮ ಮಾತ ತೆರೆಯೊಂದ ಆ ಶಕ್ತಿಗೆ ಬೇತೆ ಬೇತೆ ಕಡೆಟ್ಟು ಬೇತೆ ಬೇತೆ ಪುದರಡು ಮಾತ ಅವೇನು ಉಪಾಸನೆ ಮಲ್ತೀರಿ ನಮ್ಮನ ಹಿರಿಯರ್ನಗುಲು ಅವೇನು ದೈವಲು ಬಂದು ಉಪಾಸನೆ ಮಲ್ತೀರಿ ಅವೇನು ಪೀಟರ್ ಜೆ ಕ್ಲಾಸ್ ಅದುನಾಂಡ ಕೆಲವು ವಿದೇಶಿಲು ಬಂದಿರು ಈ ತುಳುನಾಡು ಒಂಜಿ ಪ್ರಧಾನವಾಗಿ ನಂಚಿದ್ನ ಶಕ್ತಿ ಬೆರ್ಮೆರು ಬನ್ಪು ನಂಚಿದ್ನ ಒಂಜಿ ಶಕ್ತಿದ ಆರಾಧನೆ ಉಂಡು ಅವು ಒಂಜಿ ಕಾಲಡು ವನದೇವತೆ ಆದಿತ್ತನು ಕಾಡು ಗುಡ್ಡನ ಮಧ್ಯಡು ಅವೇನು ಪ್ರಧಾನವಾದ ಆರಾಧನೆ ಮಲ್ತೊಂದಿತ್ತೇರಿ ಐಕ್ ಪರ್ಯಾಯವಾದ ಐಕ್ ಉಪಶಕ್ತಿಲಾದ ಕೆಲವು ಮಾತ ಶಕ್ತಿಗಳನ್ನು ಮಾತ ಆರಾಧನೆ ಮಲ್ತೊಂದು ಬತ್ತೇರಿ ಮನುಷ್ಯ ತನ್ನಡ್ದು ಮಿಗಿಲಾಯಿನ ಒವು ಉಂಡು ಅವೇನು ಮಾತ ಆರಾಧನೆ ಮಲ್ಪರೆ ಒಂಜಿ ಕಾಲುಡು ಮಾತ ಆಯೆ ತೊಡಗೊಂದು ಬತ್ತೆ ಅಂಚ ದೈವಾರಾಧನೆ ಆರಂಭ ಎಂದು ಬಂಡಿರಿ ಅವೊಂಜಿ ತಾಂತ್ರಿಕವಾಯಿನ ಆರಾಧನೆ ಡಾಕ್ಟರ್ ನವೀನ್ ಮೆರಿಕೆ ನಮ್ಮನ ತುಂಬ ದಿಕ್ಕುಡುಲ್ಲೆರಿ ಆನ್ಲ ತುಳುನಾಡಿನ ದೈವಾರಾಧನೆ ಒಂದು ಸಾಂಸ್ಕೃತಿಕ ಅಧ್ಯಯನ ಪನ್ಪುನಂಚಿದ್ದ ಇಡೀ ಕೃತಿ ಇಪ್ಪುನದಾದ ಕೇಣಂದಾಂಡ ದೈವಾರಾಧನೆ ಪನ್ಪುನವ ಒಂಜಿ ತಾಂತ್ರಿಕವಾಯಿನಂಚಿದ್ನ ಪರಂಪರೆ ಅವು ಮೂಲು ಮಾತ್ರ ಆತು ಜಗತ್ತದ ಮೂಲಿಡ್ಬೋದು ತುಯ್ಯಾರಂದಾಂಡಲ ಒಂಜಿ ತಾಂತ್ರಿಕವಾಯಿನಂಚಿದ್ನ ಒಂಜಿ ಆರಾಧನಾ ಪರಂಪರೆ ಉಂಡು ಒಂಜಿ ಪದ್ಧತಿ ಉಂಡು ಮನುಷ್ಯನ ಒಂಜಿ ಸಬ್ ಕಾನ್ಷಿಯಸ್ ನಮ್ಮನ ಒಂಜಿ ಸ್ತುಪ್ತ ಮನಸ್ಸುದಾದ ಉಂಡ
ಆ ಸ್ತುಪ್ತ ಮನಸ್ಸಲ್ಲ ಈ ಪ್ರಕೃತಿ ರಿಪ್ಪುನಂಚಿದ್ದ ಒಂಜಿ ರಹಸ್ಯವಾಯಿನ ಶಕ್ತಿಲು ಒಂದು ಮನುಷ್ಯನ ಬದುಕಿಗೆಂಚ ಪೂರಕವಾದ ಪೋವು ಪನ್ಪುನ ಈತ ಬಗ್ಗೆ ನಮನ ಹಿರಿಯರ್ನಗುಲು ಮಾತ ಒಂಜಿ ಆತ ತೆರಿಯೊಂಡರು ಅಗುಲು ಈ ಒಂಜಿ ದೈವಾರಾಧನದ ಮಾರ್ಗವನ್ನು ಪತ್ತಿಯರು ಇನಿ ನಮ್ಮ ಒಂಜಿ ಬಾಲೆನು ಗೊಬ್ಬ ಒಂದು ಆ ಬಾಲೆನಿಂಚ ಮಿತ್ತು ದಕ್ಕುವ ಆ ದಕ್ಕಿನ ಪಡ್ತರು ಬಾಲೆ ಬುಲಿಪೂಜಿ ಬಾಲೆ ಪೋಡಿದ ಬುಲಿಪೂಜಿ ಆ ಬಾಲೆ ತೆಲಿಪುಂಡು ದಾಯಕೇಣ ನಾಂಡ ಏನನ್ನು ದಕ್ಕಿನಾಯೆ ಪತ್ತುವೇ ಪನ್ಪುನಂಚಿದ್ದ ಒಂಜಿ ನಂಬಿಕೆ ಆ ಬಾಲಡೆಪ್ಪುಂಡು ಅಂಚಾದ ನಮ್ಮ ಜೀವನೋಡು ಏತು ಕಷ್ಟಲು ಬತ್ತಂದ ಅಂಡಲ ನಮ್ಮನೊಂಜಿ ತಾಂಗುನ ನಮ್ಮನೊಂಜಿ ಸಲಹುನಂಚಿತ್ನ ನಮ್ಮನೊಂಜಿ ಮಾಯದ ಪುರುವೆಲಡು ಪಾಡದ ರಕ್ಷಣೆ ಮಲ್ಪುನಂಚಿತ್ನ ಸತ್ಯಲು ಮಾತ ಉಲ್ಲ ಪನ್ಪುನಂಚಿತ್ನ ಒಂಜಿ ನಂಬಿಕೆಡು ನಮ್ಮ ಮಾತ ನಮ್ಮನ ಜೀವನನು ಪೊರ್ಲು ಮಲ್ತೊಂದು ಬತ್ತ ಅಂಚಿತ್ತಿನ ಸತ್ಯಲೇನು ಇಲ್ಲದ ನಡೆಟ್ಟು ಆರಾಧನೆ ಮಲ್ತಿರು ಕುಟುಂಬದ ದೈವಲೊಂದು ಬಂಡೇರಿ ಗ್ರಾಮದ ನಡೆಟ್ಟು ಆರಾಧನೆ ಮಲ್ತಿರು ಗ್ರಾಮ ದೈವಲು ರಾಜನ ದೈವಲೊಂದು ಬಂಡೇರಿ ನಮ್ಮ ಈ ರೀತಿದ ಒಂಜಿ ಮರತ ಮುದೆರಡು ಒಂಜಿ ಕಾಲುಡು ಏರೋ ಒಂಜಿ ಸಿದ್ಧಿ ಪುರುಷ ಆರಾಧನೆ ಮಲ್ತನಂಚಿದ್ದ ಒಂಜಿ ಶಕ್ತಿ ಅವಿನಿ ಗುಳಿಗೆ ಬನ್ಪುನಂಚಿದ್ದ ಪುದರ್ಡು ನಮ್ಮ ಮಾತು ಆರಾಧನೆ ಮಲ್ತೊಂದು ಬತ್ತ ಯಾನು ಬತ್ತಿ ಕೂಡಲೇ ನವೀನ್ ಮರಿಕೆ ಸರಡ ಬಂಡೆ ಈ ಗುಳಿಗೆ ಬನ್ಪುನಂಚಿದ್ದ ಶಕ್ತಿದ ಬಗ್ಗೆ ಭಾರಿ ಆಳವಾದ ಅಧ್ಯಯನ ಬಂದು ಇನಿ ವೈದಿಕ ಬಂದು ಭಾರಿ ಮತ ಚರ್ಚೆಲು ಮಾತ ನಡಪರ ಸಾಧ್ಯ ಉಂಡು ಆಂಡ ಎಂಕೊಂಜ ಆ ಶಕ್ತಿದ ಬಿರೋಡೊಂಜಿ ಭೈರವನ ಛಾಯೆ ದೋಜುಂಡು ಒಂಜಿ ಭೈರವಾಂಶದ ಶಕ್ತಿ ದಾಯಕೇಂಡು ಆಂಡ ಭೈರವನ ಮಂತ್ರಲೆಡು ಮಾತ ಬಾರಿ ಪೊರ್ಲುಡು ಆಯನ ವರ್ಣನೆ ಮಲ್ತಿರು ಭೈರವೇಂಚೊಲ್ಲೆ ಅವಳು ಆ ಬೀಜ ಮಂತ್ರಲೆಡು ಮಾತ ಭೈರವನ ಉಪಾಸನೆ ಮಲ್ತಂದು ಬನ್ಪೆರೆ ಯಂ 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 ಯಕ್ಷರೂಪಾಯ ದಶದಿಶ ವಿದಿತಾಯ ಭೂಮಿ ಕಂಪಾಯಮಾನಂ ಸಂಹಾರ ಮೂರ್ತಿಂ ಶಿರಮುಕುಟ ಜಡಾ ಭೈರವಂ ಕ್ಷೇತ್ರಪಾಲಂ ಮುಲ್ಪ ನಮ್ಮ ಕ್ಷೇತ್ರಪಾಲ ಸ್ವರೂಪಡು ಭೈರವನ ಆರಾಧನೆ ಆ ಗುಳಿಗನ ಆರಾಧನೆ ನಡುತ್ತೊಂದುಂಡು ಯಂ ಯಂ ಯಕ್ಷರೂಪ ಪ್ರಕೃತಿದ ಮಧ್ಯಡು ಮರತ ಮುದೆರಡು ಮಾತ ಯಕ್ಷನ ರೂಪಡು ಸ್ವರೂಪಡಿಪ್ಪುನಂಚಿತ್ನ ಒಂಜಿ ಶಕ್ತಿ ಆಯೆ ದಶದಿಶ ವಿದಿತಂ 4 ದಿಕ್ಕಲೆಡ್ದು ಬರ್ಪುನಂಚಿತ್ನ ಅಪಾಯಲು ಇತ್ತಂದಾಂಡ ನಮಕ್ ರಕ್ಷಣೆ ಕೊರ್ಪುನಾಯ ಆಯೆ 4 ದಿಕ್ಕುಗ ಅಧಿಪತಿ ಇಂದು ಬಂಡ ಆಯ ಒಂಜಿ ಸೂತ್ರಗಧಿಪತಿ ಆಯ್ನ ದೈವ ಅಂದು ಬಂಡ ಸಂಹಾರ ಮೂರ್ತಿ ಎದೋ ಕಡೆಟೆ ಗುಳಿಗನ ಪೆಟ್ಟು ಬೂರ್ನುಂದಾಂಡ ಆಯನ ಪೆಟ್ಟು ಒಂಜಿ ತುಂಡು ರಡ್ಡು ಮನ್ಪೆರಿಗೆ ಎತೋ ಇಲ್ಲಡೆ ಒಂಜಿ 4 ಪೋಯಿ ಬಕ್ಕನೆ ಆ ಜಾಗಡು ಗುಳಿಗನ ಒಂಜಿ ಕಾರ್ನಿಕೊಂಡು ಗೊತ್ತಾದು ನಂಬುದು ಆರಾಧನೆ ಮಲ್ಪನ ಅಂಚ ಸಂಹಾರ ಮೂರ್ತಿಯಿಂದ ಆಯನ ಬಂಡೇರಿ ಧಮ್ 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 ದೀರ್ಘವಾಯಿನಂಚಿದ್ನ ಕಾಯ ಏರೋ ಒಂಜಿ ಪಾಡ್ದನೋಡು ವರ್ಣನೆ ಮಲ್ತೊಂದು ಬಂಡೇರಿ ಗಟ್ಟಗಾಯನ ಸಿರಿಮುಡಿಂದಿ ಒಂದು ಕಡಲಿಗೆ ಸಿರಿಪಾದನದಿ ಒಂದು ತಾರಿದ ಮರಟ್ಟು ಕೂರಿದೆಕ್ಕೊಂದಿತ್ತಿಗೆ ಮನ್ಪುನ ಚಿನ್ನವಾದ ವರ್ಣನೆಲ್ಲು ತಿಕ್ಕುವ ವರ್ಣನಾಡ ದೀರ್ಘವಾಯಿನ ಕಾಯದ ಒಂಜಿ ಆಕಾಶದ ತೆಪ್ಪರದ ಒಂಜಿ ಶಕ್ತಿ ಆಯೆ ಗುಳಿಗೆ ಮನ್ಪುನ ಬಂಡೇರಿ ದಮ್ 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 ದೀರ್ಘಕಾಯಂ ವಿಕೃತನಕಮುಖಂ ಊರ್ಧ್ವರೋಮಂ ಕರಾಲಂ ವಿಕೃತನಕಮುಖಂ ಆಯನ ಸ್ವರೂಪದ ಮತ ವರ್ಣನೆಯಲ್ಲಿ ಮಾತ ತುಂಬ ವಿಕೃತವಾಯಿನಂಚಿದ್ದ ನಕ ಆ ದಂತಪಂಕ್ತಿಲು ಮಾತ ಊರ್ಧ್ವರೋಮಂ ಕರಾಲಂ ಪಂ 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 ಪಾಪನಾಶಂ ಪ್ರಣಮದ ಸಕಲಂ ಭೈರವಂ ಕ್ಷೇತ್ರಪಾಲಂ ಆಯನ ಕ್ಷೇತ್ರಪಾಲನ ಸ್ವರೂಪಡ ಆರಾಧನೆ ಮಲ್ತೇರಿ ಒಲ್ಪ ದೇವಿ ಉಲ್ಲಲ ಅಲ್ಪ ಕಾವಲಿಗೆ ಆಲ್ನೊಟ್ಟಿಗೂ ತಮೆರಿಯಾದ ಆ ಗುಳಿಗೆ ಪನ್ಪುನಚ್ಚಿದ್ನ ದೈವ ಉಂಡು ಪನ್ಪುನವೇನೆ ನಮ್ಮ ಆ ಎಳುವೆರೆ ಸಿರಿಕಲು ಸಸಿ ತಿಲ್ಲದ ಕಥೆ ಇಪ್ಪರೆಯವು ನೆಟ್ಟು ಮಾತ ನಮ್ಮ ತೆರೆಯೊಂದು ಬೈದ ಅಂಚಾದು ಆ ದೈವದ ಆರಾಧನೆ ಅನೇಕ ಕಡೆಟ್ಟು ಅನೇಕ ರೀತಿಯ ಅಂಡಲ ನಮನ ಮುಲ್ಪ ಅವೇನೊಂಜಿ ಮಾಮಲ್ಲ ಒಂಜಿ ಗ್ರಾಮನು ಕಾಪುನಂಚಿದ್ನ ಒಂಜಿ ಶಕ್ತಿದ ರೂಪಡು ನಮ್ಮ ಮಾತು ಆರಾಧನೆ ಮಲ್ತೊಂದು ಬತ್ತ ಇನಿ ಆ ಕಟ್ಟದ ಕಲ್ಲು ಜರಿಯಂದು ಲೆಕ್ಕ ಕರ್ಬದ ಕಟ್ಟ ಬಿದಿರಂದು ಲೆಕ್ಕ ನಮನ ಮಾತ ಪೊರ್ಲುಡು ತಾಂಕೊಂದು ಸಲಹೊಂದು ನಮನ ಗ್ರಾಮದ ಒಗ್ಗಟ್ಟುಗೊಂಜಿ ಆಧಾರವಾದ ಆ ಶಕ್ತಿ ಉಂದುದು ಆಯನ ನನ್ನ ನುಡಿ ನೆಲ್ಮತ ನಮ್ಮ ಕೇಂದ್ರಲ್ಲ ನುಡಿಕಲಿಡೆ ಆ ಗ್ರಾಮದ ಒಗ್ಗಟ್ಟಿಗೆ ಆ ದೈವ ಒಂದು ಮಾತ ನಮ್ಮ ಮಾತ ಇನಿ ನೆಕ್ಕು ಮಾತ ಹೋಗೇಣ್ಣ ನಮ್ಮ ಮಾತ ಒಂಜಿ ನೆವನಗೂ ಬೋಡಾದು ಮುಲ್ಪ ಮನುಷ್ಯರು ನಮ್ಮ ಬೇಲೆ ಮಲ್ತೊಂದುಲ್ಲ ನೆತ್ತ ಪಿರೌಡು ಕೆಲಸ ಮಲ್ತೊಂದಿಪ್ಪು ಹೋಗೇಣ್ಣ ಆ ಕಟ್ಟೆಡು ಕುಲ್ಲಿನ ಚಿತ್ತ ಮಾಮಲ್ಲ ಸತ್ಯ ಆ ಸತ್ಯಗೂ ನಮ್ಮ ಮಾತ ತನೆನ ತಗ್ಗಾಗ ಪನ್ಪುನ ಚಿಂತ ಪಾತ್ರೆಯನ್ನು ಪನೊಂದು ಇನಿ ದೈವಾರಾಧನೆ ಎಲ್ಲದ ದಿನಕ್ಕೂ ಒರಿಯಡುಂದಾಂಡ ನಮ್ಮನ ಜವಾಬ್ದಾರಿದಾದ ಪನ್ಪುನ ಇದ ಬಗ್ಗೆ ಅನೇಕ ವಿದ್ವಾಂಸರ್ನಗಳು ಕರಿನ ರಡುಮೂಜಿ ಮುಜಿನಾಲ್ ದಿನೋಡು ದಿಂಚಿ ಕರಿನ ಅನೇಕ ಗೋಷ್ಠಿಲೆಡು ಬಾರಿ ಮಾತ ವಿಚಾರದ ಮಾತ ಮಂಥನಲು ಮಾತ ಮುಲ್ಪ ನಡತ್ತ ಆಂಡ ಎಂಕನಿಸವನು ಇನಿ ಪ್ರಕೃತಿ ಬೊಕ್ಕ ಕೃಷಿ ರಡ್ಡು ಒರಿಜಿಂದಾಂಡ ದೈವಾರಾಧನೆ ಒರಿ ಅಂದು ಪ್ರಕೃತಿ ಬೊಕ್ಕ ಕೃಷಿ ಎಂಕಲ ಇಲ್ಲ ಬರಿಟ್ಟು ಒಂಜಿ ಹೊನ್ನಿ ಪನ್ಪುನಚ್ಚಿಂದ ಒಂಜಿ ಉಪೇಕ್ಷಿತ ವರ್ಗದ ಒಂಜಿ ಬಂದು ಅಲ್ಲಿ ಬಾಬಾ ಸಾಲದ ಮೊಲೆಲ್ಲ ತುದಿಪ್ಪಾಯಲು ಅಲ್ಲಿಗೆ ವೇದೋಪನಿಷತ್ತುಲು ಗೊತ್ತುಜಿ ಅತಂದಾಂಡ ಊಲ ಗೊತ್ತುಜಿ ಕಾಂಡೆ ಲಗದು ಆರ್ನ ದಿನಚರಿಯಂಚ ಕೇಂದಾಂಡ ಕಾಂಡೆ ಆರು ಲಕ್ಕಿ ಇರಂದಾಂಡ ಒಂಜಿ ಕಡ್ಡೆಡು ಪೋದು ತುದೆಡ್ದು ನೀರು ಬದೊಂದು ಬರ್ತದೆ ಆ ನೀರನ್ನೇ ಇಲ್ಲದ ಹೆದರಿದ ತುಳಸಿ ಗಟ್ಟೆಗೆ ಮೈತೇರಿ ಜಲನ ಕನತಿರು ಆ ತುಳಸಿ ಗಟ್ಟೆಗೆ ಮೈತದ ಅಲ್ಪದ ಒಂಜಿ ಮಣ್ಣು ಆ ಮುಂಡಗುದಿ ಒಂದು ಐತ ಒಂಜಿ
ತುಳಸಿದ ದೆಸಲನ್ನು ತರಕತಿ ಒಂದು ಮಿತ್ತು ಸೂರ್ಯದೇವರನ್ನು ತೋದು ಆಲ್ನ ಇಡೀ ಕಷ್ಟ ಕಾರ್ಪಣ್ಯಗಳನ್ನು ಸೂರ್ಯದೇವರೇ ಬನ್ಪು ನಾವು ಪಣ್ಣದಾಂಡ ಆ ಸೂರ್ಯಗೆ ಅರ್ಘ್ಯನು ಪ್ರಧಾನ ಮಲ್ಪುನಂಚಿನ ಪರಂಪರೆ ಆಲ್ನ ನೆಟ್ಟಿಜ್ಜಿ ಆಂಡ ಆಲ್ನ ಹಿರಿಯರ್ನಗಳು ಬಂತೇರೆ ಸೂರ್ಯಗೆ ಒಂಜಿ ಚೊಮ್ಮು ನೀರು ಮೈಪುಲ ತುಳಸಿದ ಮುದೆರಡು ಒಂದು ಪನ್ಪುನಂಚಿತ ಪಾತಿರನ್ನು ಹಿರಿಯರು ಬಂತೀರ ಅಲ್ಲಿ ಮಲ್ತೊಂದು ಬೈತಲು ಇಲ್ಲದ ಉಲಾಯಿ ಪೋಯಲು ಅಂಡ ಅಲ್ಪ ದಿಕ್ಕೆಲಗು ತೂಮಲ್ಪಡುಂದಾಂಡ ದಿಕ್ಕೆಲಗು ತೂಮಲ್ತದೆ ಆನಿ ದೋಸೆ ಮಲ್ದಲ ರೊಟ್ಟಿ ಮಲ್ದಲ ಅಡ್ಡೆ ಮಲ್ದಲ ಹೋಗೊತ್ತುಜ್ಜಿ ಐಟು ಒಂಜಿ ತುಂಡುನು ಆ ದಿಕ್ಕೆಲಗು ಬಾಡ್ದೆ ಆ ತೂಟು ಆ ತೂಕೊಂಜಿ ಗೌರವವನ್ನು ಕೊರಪುನ ಪರಂಪರೆ ಅಂಚಾದು ತುಳುನಾಡದ ಆ ಪರಂಪರೆ ಪಂಚಮಹಾಭೂತಲ ಏನಂಚಿದ್ನ ಈ ಪಂಚಮಹಾಭೂತಲಿಗ ಆಕಾಶ ಇಪ್ಪರೆವು ಜಲ ಇಪ್ಪರೆವು ವಾಯು ಇಪ್ಪರೆವು ಅಗ್ನಿ ಇಪ್ಪರೆವು ಭೂಮಿ ಇಪ್ಪರೆವು ಪೃಥ್ವಿ ಗಂಧವತಿ ಅಂತ ಬಂದಿರು ಅಂಚಾದು ನೆತ್ತ ಮಾತ ಆರಾಧನೆ ದೈವ ಆರಾಧನೆ ಒಂಜಿ ಸಮೀಕರಣ ಮಲ್ತದ್ದು ನಮ್ಮನ್ನು ಹಿರಿಯರ್ನಗಳು ಮಲ್ತೊಂದು ಬತ್ತೀರಿ ಇನಿ ಅಲ್ಪ ಮಾತ ಲೆಕ್ಕೇಸಿರಿ ದೈವದ ಮಲಮಲ್ಲ ಚಿತ್ರಲಿನ ಮತ ಪಾಡ್ದಿರಿ ಲೆಕ್ಕೇಸಿರಿ ದೈವದ ಉಪಾಸನೆಡು ಲೆಕ್ಕೇಸಿರಿ ದೈವ ಇಂಡಿ ಪಾರನಗೆಂಡು 14 ಬಗೆತ ಇಂಡಿ ಸಮಸರ್ಕೆನ ಎಂಚ ಮಧ್ಯಸ್ಥರ ಎಂದಿಗೆ ನೋಡು ಐಟೆ ಐರಲಿ ಬೈರಲಿ ನೆಕ್ಕರೆ ನೇರಲು ಐದು ಬೊಕ್ಕ ಅರಿಬಾರು ಪೊರಿ ಬಾರ ಬಂಬೆ ಸಿರಿ ಐದು ಬೊಕ್ಕ ಐಟು ನೆಕ್ಕರೆ ನೇರಲು ಆಲ ಪೆಲ ಇಂಚಿ ಜಂಗಮೆ ಇರಡಿ ಇಂಚಿದನ 14 ಬಗೆತ ಇಂಡಿ ಐಟು ಸಮಸರ್ಕೆನ ಬನ್ಪುನಂಚಿದ್ನ ಪಾತಿರನು ದೈವಲಿಕೇನುವ ಪಣ್ಣದಾಂಡ ಇಡೀ ಒಂಜಿ ಪ್ರಕೃತಿದ ಮಧ್ಯಡು ಆಲ್ನ ಸುತ್ತಮುತ್ತ ಪುನಂಚಿದ್ನ ಗಂಡ ಗಣಗಳಿಗೆ ಆವಾರ ಹೋಗಿ ಹೆಣ್ಣಂಡ ಆ ಪ್ರಕೃತಿ ಹಿಡಿದು ಕನದನಂಚಿದ್ನ ಒಟ್ಟು ಮಲ್ತ ಕನದನಂಚಿದ್ನ ಆ ತಪ್ಪುಲಿಡೆ ಆಲೆಗ ಆವಾರ ಅಂಚಿದ್ನ ಒಂಜಿ ಪ್ರಕೃತಿದ ಮಧ್ಯಡು ನಡಪುನಂಚಿದ್ನ ಆರಾಧನೆ ಈ ದೈವಾರಾಧನೆ ಎಂಕಲ್ನ ದೈವಲಿಗೇನುವ ಯಾನು ಅರಿಪತ್ತಿನಲ್ಪ ಉಗ್ರಾಪೆ ನೀರು ಪತ್ತಿನಲ್ಪ ನಿಜಾಪೆ ಪೂ ಪತ್ತಿನಲ್ಪ ಪರಿಪೂರ್ಣ ಆಪೆ ಅಂದು ಅಂಚಾದು ಬೊಲ್ಲಿ ಬಂಗಾರಿತ್ತಿನಲ್ಪ ದೈವಲು ಪರಿಪೂರ್ಣ ಆತಿನತ್ತು ದೈವಲು ಒಂಜಿ ಆ ಗಿಂಡದ ನೀರಿಡ್ಲ ಪುಂಡಿದ ಪುರ್ಪೊಡ್ಲ ಪರಿಪೂರ್ಣ ಆಯ್ನಂಚಿದ್ನ ಸತ್ಯಲು ಆ ಸತ್ಯಲ್ನ ಆರಾಧನೆ ಪರಿಪೂರ್ಣವಾದ ಆವಡುಂದಾಂಡ ನಮ್ಮನ ಪ್ರಕೃತಿ ಒರಿಯೋಡು ಐತೊಟ್ಟುಗು ನಮ್ಮನ ಕೃಷಿ ಬದುಕು ಒರಿಯೋಡು ಬನ್ಪುನ ಚಿತ್ನ ಪಾತಿರನು ಈ ವೇದಿಕೆದ ಮೂಲಕ ಪನೊಂದುಲ್ಲೆ ಮುರಣಿ ಇನಿ ಕಾರಣೆಂಕಲ್ ಒಂಜಿ ರಾಮಕೃಷ್ಣಾಚಾರ ಬಂದು ಬಾರಿ ಮಲ್ಲ ಒಂಜಿ ಕೊಡುಗೈದಾನಿ ಆರ್ನ CSR ಪಂಡದ ಬಗ್ಗೆ ಪಾತಿರ್ನಗಾರ ಬಂಡೇರಿ ಯಾನು ಆಯ್ನಾತಿ ಧಾರ್ಮಿಕ ವ್ಯವಸ್ಥೆಗೆ ದುಡ್ಡು ಕೊರ್ಪುನ ನಿಂಚಪ್ಪು ಕಮ್ಮಿ ಮಲ್ದೆ ಬನ್ಪುನ ಪಾತಿರ್ನ ಬಂಡೇರಿ ದಾಯಿಗೆ ಏನದಾಂಡ ನಮ್ಮನ ಧಾರ್ಮಿಕ ವ್ಯವಸ್ಥೆ ಇಂಚಾತನಿಗೆ ಏನದಾಂಡ ಪ್ರಕೃತಿನ ನಾಶ ಮಲ್ತದೆ ಅಲ್ಪ ಒಂಜಿ ಅದು ಕಟ್ಟಡನು ಕಟ್ಟುನು ಸಮುದಾಯ ಭವನ ಕಟ್ಟುನು ಪಾರ್ಕಿಂಗ್ ಲಾಟ್ಸ್ ಅಂಗಡಿಲು ಅದನ್ನ ಕಮರ್ಷಿಯಲ್ ಕಾಂಪ್ಲೆಕ್ಸ್ ಉನ್ನೇ ನಮ್ಮನ ಧಾರ್ಮಿಕ ವ್ಯವಸ್ಥೆ ಬೋದು ಇನಿ ಅವು ವ್ಯಾವಹಾರಿಕವಾದ ನಡುತ್ತೊಂದುಂಡು ನೆಟ್ಟು ಪ್ರಕೃತಿನ ಒರಿಪಿನ ಬಗ್ಗೆ ಏರ್ಲ ಪಾತಿರೊಂದಿದ್ದೇರಿ ಹೆಂಗೆ ಭಾರಿ ಖುಷಿ ಉಂಡು ದಾಯಕೆ ಏನದಾಂಡ ಮುಲ್ಪ ಇನಿ ಒಂಜಿ ಅವೇನು ಮಲ್ಲ ಗುಡಿ ಕಟ್ಟದ ಆರಾಧನೆ ಮಲ್ದಲೆ ಅಂಡ ಆ ಕಟ್ಟದ ಮೊದಲೆಡೆ ದೈವನ ಆರಾಧನೆ ಮಲ್ಪನ ಮೂಲಕ ಆ ಪ್ರಕೃತಿನ ಒರಿಪಿನ ಭಾರಿ ಮಲ್ಲ ಸಂದೇಶಲ್ಲ ಇನಿ ಈ ಒಂಜಿ ನಮ್ಮನ ರತ್ನಗಿರಿದ ಕ್ಷೇತ್ರದ ಮೂಲಕ ಕೊಡ್ತಾರೆ ಅಂಚಾದೆ ಆ ದೈವಲು ಅವು ಪ್ರಕೃತಿದ ಮಧ್ಯಡೆ ಇಪ್ಪಡು ಪ್ರಕೃತಿದ ನಡುಟೆ ಆ ದೈವಲಿಪ್ಪಡು ಇನಿಕಲ ದೈವಲ್ನ ಎತ್ತೋ ದಂಪದ ಬಲಿ ಮಾತ ನಡಪುನವೆ ನಮ್ಮ ತೂಪ ಅವ್ಲು ಪೋಣು ನಾಡು ಒಂಜಿ ಪಡಗಲ್ಲಿಪ್ಪುಡು ನಾಲೈನಿ ಕಡೆದ ಬಂಡಾರಲು ಬದ್ದದು ಒಂಜಿ ಕಡೆ ನೇಮ ಆಪುಡು ಆನಿ ಅಲ್ಪನೆ ಸಾರಿ ಪಾಡ್ದು ಅಲ್ಪನೆ ಗಳಿಗೆ ನಿಗದಿ ಮಲ್ತದೆ ಅಲ್ಪನೆ ಆ ಮನ್ನ ಮೂರ್ತ ಮಲ್ತದೆ ಚಪ್ಪರದಂಪ ಮಲ್ತದೆ ಬಯ್ಯಗಾನಗವೇನಿಗೆ ಇರ್ತದೆ ನೇಮೋತ್ಸವಾದ ಪೋಪುನಂಚಿದ್ನ ಎದೋ ಕಡೆಟ್ಟು ಇನ್ನಿಲ್ಲ ಅಂಚಿತ್ನ ಆಚರಣೆಲ್ಲ ಇನಿಕ್ಕಿಲ ದೈವಾರಾಧನೆ ಒರಿದಿನಿ ಆ ಪ್ರಕೃತಿದ ಒಂಜಿ ರಹಸ್ಯನು ಪತ್ತೊಂದು ದೈವಾರಾಧನೆ ಒರಿದಿನಿ ಅವೇನು ಮಾತ ನಮ್ಮ ತೆರಿನಂಚಿತ್ನ ಪ್ರಯತ್ನ ಮಲ್ಪುಗ ಯಾನು ಪನ್ನೆಲಕ್ಕನೆ ಆ ಹೊನ್ನಿ ಪನ್ಪುನಂಚಿತ್ನ ಪುಣ್ಯವು ಅಲೆಗೆ ವಿಜ್ಞಾನ ಗೊತ್ತುಜ್ಜಿ ಅಲೆಗೆ ಆ ಸೂರ್ಯ ಪನ್ಪುನಂಚಿಂದ ದೇವರ ಒಂಜಿ ಹೀಲಿಯಂದು ಗೋಳ ಪನ್ಪುನಂಚಿಂದ ಪ್ರಜ್ಞೆ ಅಲೆಗಿಜ್ಜಿ ಅದನ್ನ ಆದಿತ್ಯ ಹೃದಯ ಅಲೆ ಗೊತ್ತುಜ್ಜಿ ಸಂಧ್ಯಾ ವಂದನೆಲು ಮಾತ ಅಲೆ ಗೊತ್ತುಜ್ಜಿ ಈ ಇಡೀ ಜಗತ್ತದ ದ್ಯುತಿ ಸಂಶ್ಲೇಷಣೆ ಕ್ರಿಯೆ ಜೀವಿನ ಉಲಾಡ್ ನಡಪುನಂಚಿಂದ ಪ್ರತಿಯೊಂಜೇಕಲ ಶಕ್ತಿಯ ಸೂರ್ಯ ಭಗವಂತರದು ತಿಕ್ಕುನು ಬನ್ಪುನಾಲೆ ಗೊತ್ತುಜ್ಜಿ ಅವೇನೆ ಬಾರಿ ಪೊರ್ಲು ನಮ್ಮನ ಹಿರಿಯರ್ನಗಳು ಬಾರಿ ಪೊರ್ಲುಡು ಅವೇನೆ ಪಂಡೇರಿ ಸಾ ಯಶ್ಚಾಯಾಂ ಪುರುಷೇ ಯಶ್ಚಾಯ ಸಾವಾದಿತ್ಯೆ ಸ ಏಕಃ ಬನ್ಪುನಂಚಿಂದ ಪಾತಿರ ತೈತರಿಯ ಉಪನಿಷತ್ರು ಬರ್ಪಣ್ಣ ಆ ಸೂರ್ಯನ ಉಲಾಡುವ ಶಕ್ತಿ ಉಂಡು ನಿನ್ನ ಉಲಾಡ್ಲ ಅವೇ ಪುನು ಬನ್ಪುನಂಚಿಂದ ಪಾತಿರ ಪಂಡೇರಿ ನಮ್ಮನ ಅರ್ಚಕೇರ್ನಗಲು ಒಂಜಿ ಶಕ್ತಿನ ಆವಾಹನೆ ಮಲ್ಪಡುಂದಾಂಡಲ ಸೂರ್ಯಮಂಡಲೊಡ್ದು ಆ ಶಕ್ತಿನ ಆವಾಹನೆ ಮಲ್ಪೇರಿಗೆ ಎಂಕುಲು ಬಯ್ಯದ ಬಡ್ತು ದೈವಲೆ ಪ್ರಾರ್ಥನೆ ಮಲ್ಪನಾಗ ಮಿತ್ತು ಚಂದ್ರನ ಮಂಡಲ ಬಿಡ್ಲ ತಿರ್ತುಭು ಮಂಡಲ ಬಂದು ಆ ದೈವಲೆನ ಲೆಪ್ಪುನಂಚಿದ್ನ ಆ ಶಕ್ತಿದ ಉಪಾಸನೆ ಮಲ್ಪುವ ಅಂಚಾದೆ ಈ ಪ್ರಕೃತಿ ಹಿಡಿತಿನಂಚಿದ್ನ ಒಂಜಿ ರಹಸ್ಯವಾಯಿನ ಶಕ್ತಿದ ಉಪಾಸನೆ ಈ ದೈವಾರಾಧನೆ ಆ ತಾಂತ್ರಿಕವಾಯಿನಂಚಿದ್ನ ಆ ಆರಾಧನೆ ಅವೇನೆಂಕುಲು ತೌಳವಾಗಮ ಪರಂಪರೆ ಎಂದೇ ಬನುಲಿ ಒಂಜಿ ತುಳುವೆರ್ನ ಒಂಜಿ ಆಗಮ ಪರಂಪರೆ ಅವು ಆ ಆಗಮದ ಪರಂಪರೆಯಿಂದ ಅದ್ರ ಬಗ್ಗೆ ಅಧ್ಯಯನ ನಡಪಡು ಅವು ನಡಪಡು ನಂಡ ಈ ಕೊಂಚ ಕೇಂದ್ರ ಬನ್ಪುನ ಬೋಡು ಏರವೇನು ಮಲ್ಪಿರ ಅಗಲೆ ಕೊಂಜಾತು ಸರ್ಕಾರದ ಒಂಜಿ ಬೆರಿಸಾಯ ಬೋರ್ಡು ಬನ್ಪುನ ಕಾರಣಗೂ ಐಕೊಂಜಿ ವಿಶೇಷವಾಯಿನೊಂಜಿ ಅಧ್ಯಯನದ ಪೀಠ ಆವಡು
ಅವು ನಮ್ಮನ ಮಂಗಳೂರು ಕೇಂದ್ರಿತವಾದ ಆವಡು ಪನ್ಪುನ ಚಿನ್ನ ಒಂಜಿ ಬೇಡಿಕೆಲ್ಲ ನಮ್ಮ ಇತ್ತೆ ಕೊಡ್ತಾ ಮುರಣೆಂಚಪ್ಪಡು ದೈವಾರಾಧನದ ಕ್ಷೇತ್ರಡು ಬಾರಿ ಮಲ್ಲ ಕೆಲಸ ಮಲ್ದಿನ ಚಿನ್ನವರಿ ಹಿರಿಯೇ ನೇಮದ ಕಲಟು ನಲ್ಪನಾಗ ಅಲ್ಪೊಂಜಿ ಮಣ್ಣು ಬತ್ತದ ಒಂಜಿ ಗುಂಡು ಸುಜಿ ಕಾರ್ಯಕಂತನು ಆ ಪಡ್ತರು ಅರೆಗೆ ಅವೇನು ದೆತ್ತ ದಕ್ಕಿಯರು ನಲ್ತೇರು 4 ದಿನ ನಿರಂತರವಾದ ನೇಮೋತ್ಸವ ನಡತ ಐನದಾನಿ ಕಾರ್ ಬಾತಿನ ಬಕ್ಕದೂನ ಕರೆಗೆ ಆ ನೇಮದ ಕೊಡಿಯಡಿಟ್ಟು ನಿದ್ರೆ ಅಜ್ಜಿ ಅಗಲ ಪೂರ ಆರೋಗ್ಯ ಏರುಪೇರಾದ ಶುಗರ್ ಇತ್ತನಿಗೆ ಕಡೆ ಕೊಡೆ ಮುಟ್ಟಾಣ ಕೇಣದಾಂಡ ಆರ್ನ ಕಾರನೇ ಕಡ್ಪುಡಾಯಿನ ಪರಿಸ್ಥಿತಿ ಬತ್ತನು ಅಗಲ ಜೀವನ ಆಧಾರವು ಕೇಣದಾಂಡ ನೇಮೋತ್ಸವ ಮಾತ್ರ ದೈವಲೆಗೆ ನೇಮ ಕಟ್ಟಿಯರಿಂದಾಂಡ ಅಗಲ ಇಲ್ಲಡೆ ಒಂಜಿ ಅಗಲ ಇಲ್ಲದ ದಿಕ್ಕೆಲ್ಲಡು ತೂವಾವು ಬೊಕ್ಕ ಬುಣ್ಣದಾಂಡಗಲಿ ಬೇತದಾಲ ಆಧಾರ ಅಜ್ಜಿ ಅಂಚಿತನ ದೈವಾರಾಧನೆ ನಮ್ಮೊಂದಿಪ್ಪು ನಗುಲದಾಲ ಅವಗೊಡಗು ಬೂರಿಯರಿಂದಾಂಡ ಅಗಲೆಗೆ ಬೆರಿಕ ಬೆರಿಸಾಯಾದಂತೂ ಅಂಚಿನತ್ತೊಂಜಿ ಕೆಲಸನು ಸರ್ಕಾರಲು ಮಲ್ಪಡು ಐಕು ಬೋಡದೊಂಜಿ ಪ್ರಾಧಿಕಾರನ ನಿಗಮನ ಒಂಜಿ ರಚನೆ ಆವಡು ಅಂಚಿತನಗಲೆಗೆ ಒಂಜಿ ವಿಶೇಷವಾಯಿನಂಚಿದ್ನ ಒಂಜಿ ಸರ್ಕಾರದ ಒಂಜಿ ನಿಧಿನ ಒಂಜಿ ವಿಶೇಷವಾದ ದೀಪುನಂಚಿದ್ನ ಕೆಲಸ ಆವಡು ಪನ್ಪುನಂಚಿದ್ನ ನಿರ್ಣಯನ್ಲ ಈ ಸಭೆತ್ತ ಮೂಲಕ ನಮ್ಮ ಮಾತ ಮಲ್ದ ಈ ನಿರ್ಣಯ ಸರ್ಕಾರದ ಗಮನಗೂ ಪಾಡು ಆಯ್ನಾತ ಬೇಗ ತುಳುನಾಡದ ಆ ದೈವಾರಾಧನೆಗಳ ಒಂಜಿ ಬಿಲಬರಡು ಪನ್ಪುನಂಚಿದ್ನ ಪಾತಿರನು ಪನೊಂದು ಸಮಾಜದ ಭಾರಿ ಒಂಜಿ ಸೂಕ್ಷ್ಮವಾಯಿನ ವಿಚಾರ ಇಂಚಪ್ಪಗೂ ನಡತೊಂದುಂಡು ಯಾನು ದೈವಾರಾಧನದ ಉಲಾಯ್ಡು ವೈದಿಕ ಹಸ್ತಕ್ಷೇಪ ಏತ್ತು ಬೋರ್ಡು ಪನ್ಪುನೈತ ಬಗ್ಗೆ ನಮಕೊಂಜಿ ಅರಿವು ಬೋಡು ಅಂಚ ಬಂದು ದೈವಾರಾಧನೆ ಹಿಡಿದು ವೈದಿಕರನ್ನು ಸಂಪೂರ್ಣ ಬಿದಯ ಬಾಡು ಪನ್ಪುನಚ್ಚಿದ್ನ ಒಂಜಿ ಬಾರಿ ಮಲ್ಲ ಷಡ್ಯಂತ್ರಲ ಇಂಚಪ್ಪಡು ನಡತೊಂದು ಒಂದು ಸಮಾಜನು ವಿಘಟನೆ ಮಲ್ಪುನಚ್ಚಿದ್ನ ಒಂಜಿ ಆತು ಶಕ್ತಿ ಹಿಡಿದು ನಡತೊಂದು ಇಪ್ಪುನಚ್ಚಿದ್ನ ಪ್ರಯತ್ನ ಅಗಲಿಗೆ ದೈವದ ಮಿತ್ರ ನಂಬಿಕೆ ಹೆಜ್ಜಿ ದೇವರನ ಮಿತ್ರ ನಂಬಿಕೆ ಹೆಜ್ಜಿ ಅಗಲು ಮಾತೆಲ್ಲ ತಿರಸ್ಕಾರ ಮಲ್ಪನ ನಾಸ್ತಿಕವಾದಿಲು ಅಗುಲಿನಿ ದೈವಾರಾಧನದ ಉಲಾಯ್ಡೊಂಜಿ ಜನಾಂಗೀಯವಾಯಿನಂಚಿದ್ನ ಒಂಜಿ ತಾರತಮ್ಯವನ್ನು ಕನತ್ತದು ದೈವಾರಾಧನದ ವ್ಯವಸ್ಥೆನ ಬತ್ತೊಂದು ಒಂಜಿ ಸಮಾಜನ ಉಡೆಪುನಂಚಿದ್ನ ಕೆಲಸನೂ ಮಲ್ತೊಂದುಲ್ಲೇರಿ ಇಂಚಿತ್ತಿನ ಸಮಾಜದ ವಿಘಟನಕಾರಿ ಶಕ್ತಿಲನ ವಿರುದ್ಧಲ ನಮೋಂಜಾತೆ ಸಂಘಟಿತವಾಯಿನಂಚಿದ್ನ ಹೋರಾಟನು ಮಲ್ಪೊಡು ಬನೊಂದು ದೈವಾರಾಧನೆಡೆ ಪೊಸತ್ತಿನ ತೋಡರೆಜ್ಜಿ ನಮಕ್ ಪರತ್ತನ್ನು ನುಗಿಪರೆಜ್ಜಿ ದೈವನ ಮಸ್ತಕಡೆಟ್ಟು ಕೇನ್ನೊಂಡು ಎಂಚ ಪೊಸತ್ತನ್ನು ತೋಡಿಯರ ಪರತ್ತನ್ನು ನುಗಿತ್ತಾರ ಎಂಕೊಂಜಿ ದಾದಿ ಕುಟುಂಬಗೊಂಜಿ ದಾದಿ ಆದ ಪೋವ ಪನ್ಪುನಂಚಿದ್ನ ಪಾತಿರನು ಮನ್ಪ ಆ ಪೊರ್ತುಡು ಅಪೂರ್ವತ್ತಿನ ದೈವ ಪೂರ್ವ ಮಲ್ತೊನ್ಲ ಪೂರ್ವನೇ ಸಾರ್ಥಕ ಮಲ್ಪಾದು ಕೊರ್ಲ ಪನ್ಪುನಂಚಿದ್ನ ಪಾತಿರನು ನಮ್ಮ ಪನ್ಪ ಅಂಚಾದು ಪೂರ್ವ ಕಟ್ಟು ಬಂಡ ದುಂಬುಡ್ದು ಹಿರಿಯರು ಮಲ್ತೊಂದು ಬೈದಿನವು ಪೂರ್ವ ಕಟ್ಟು ನಮ್ಮನ ಗ್ರಾಮಡು ಹಸರಣೆರು ತುಂಬಿದ್ದು ಆಪುನಂಚಿದ್ದ ಕೆಲಸಲು ದೇವರನ್ನು ತುಂಬುದಿದ್ದು ಆಪುನಂಚಿದ್ದ ಕೆಲಸಲು ಒಂದು ಏತು ಮಾತು ಆವೊಂದಿತ್ತ ಪನ್ಪುನವು ನಮಗೆ ಪ್ರಜ್ಞೆ ಉಂಡು ಇಂಚಪಡು ಹೊಸತಾದ ಆಯ್ನಂಚಿದ್ದ ಬದಲಾವಣೆ ಅವು ಪನ್ಪುನಲ್ಲ ನಮಕ್ ಆ ಪ್ರಜ್ಞೆ ಉಂಡು ಅಂಚಾದು ಹೊಸತ್ತು ನುಂಜಿ ನಮ್ಮ ತೋಡನು ಬಡ್ಚಿ ಪರತುನು ನುಗಿಪುನು ಬೊಡ್ಚಿ ಆ ಪರ ಕಟ್ಟಡೆ ನಮ್ಮನ ದೈವಾರಾಧನೆ ದುಂಬು ಪಾಡಿ ಅದಾಗ ಆ ದೈವಾರಾಧನೆ ಒರಿಯುಂಡು ಐತ ಕಲನಿಲೆಲ್ಲ ಒರಿಯುಂಡು ಪನ್ಪುನ ಪಾತಿರನು ಪನೊಂದು ಈ ವೇದಿಕೆದ ಮೂಲಕ ಇನ್ನು ಇಡೀ ತುಳುನಾಡಿಗೆ ಒಂಜಿ ಸಂದೇಶ ಕೊರ್ಪುನಂಚಿದ್ದ ಕೆಲಸನು ಸಂಪದಣ್ಣನ ನೇತೃತ್ವದ ನಿಗುಲು ಮಾತ ಮಲ್ದಾರಿ ಈ ಪ್ರಯತ್ನಗೂ ಆ ಸರ್ವಸತ್ಯಲ್ನಲ್ಲಿ ಒಂಜಿ ಅನುಗ್ರಹ ಇಪ್ಪಡು ಪನ್ಪುನಂಚಿದ್ದ ಪಾತಿರನು ಪನೊಂದು ಇನಿ ಕಟ್ಟೆಡುಗುಲ್ದಿನಂಚಿದ್ನ ಆ ದೈವಗಳಿಗೆ ಈ ಗ್ರಾಮಡು ತೂನಗ ತೋಜೊಂದು ನೆನೆತಿನಲ್ಪ ನಿಜ ಅದು ನಿಖಿಲ್ನ ಸರ್ವ ಕಾರ್ಯಗಳ ಸಾರಥ್ಯ ಅವಡು ಪನ್ಪುನ ಪಾತಿರನು ಪನೊಂದು ಎನ್ನ ಪಾತಿರನು ಮುಗಿತೊಂದುಲ್ಲ ಭಾರತ್ ಮಾತಾ ಕಿ ಜೈ ಮಾತೆರೆಲ್ಲ ಒಂದು ಗಂಟೆಡು ಒಟ್ಟು ಮಲ್ತೀನಿ ಆ ದೈವ ಸನ್ಯಾಸಿಗಳಿಗೆ ದಿನ ಇಂಚೆನೆ ಪೋಣುಂದಾಂಡ ದೈವ ದೇವೇರ್ನ ಅತ್ಯಾರು ಸುತ್ತು ತೂಪರಿಕೆಡಿಪ್ಪು ದೈವಾರಾಧನೆ ತಂತ್ರಾರಾಧನೆ ಪನ್ಪಿನ ಚಿತ್ತನ ಎಡ್ಡೆ ಮದಿಪುನು ಸಂದಾಯಿತ ಮಲ್ತಿನ ಚಿತ್ತನ ಶ್ರೀಕಾಂತ್ ಶೆಟ್ಟಿ ಬೇರೆಗೆ ಬುಡು ಉಡಲ್ದ ಸೊಲ್ಮೇಲೆನ ಸಂದಾಯಿತ ಮಲ್ತೊಂದುಲ್ಲ ನನ್ನ ದುಂಬಗು ಇನಿ 5 ದಿನದ ಕಾರ್ಯಕ್ರಮ ಈ ವೇದಿಕೆ ನಡತನು ನೆಕ್ ದುಂಬೆ ಇಡೀ ತಾಲೂಕುಗೂ ಪ್ರಚಾರನು ಆ ಪ್ರಚಾರಕ್ಕೆ ಧ್ವನಿಗೊರ್ನಂಚಿತ್ತನಾರು ಅಂಚನೆ ಇನಿ 5 ದಿನದ ಈ ಒಂಜಿ ಸಭಾ ಕಾರ್ಯಕ್ರಮಡು ಪೊರ್ಲುಡು ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತನಂಚಿತ್ತನ ಶ್ರೀ HK ನಾಯ್ನಾಡು ಮೇರೆಗೆ ಈ ಒಂಜಿ ವೇದಿಕೆಡ್ ಗೌರವದ ಸನ್ಮಾನ ಮಲ್ಪಡುವಂಡದು ಸಮಿತಿ ಅಧ್ಯಕ್ಷರಡ ಅಂಚನೆ ವೇದಿಕೆಡಿತ್ತಿನ ಮಾತ ಗಣ್ಯರಡ ವಿನಂತಿ ಮಲ್ತಂದುಲ್ಲೆ ಪೊರ್ಲುಡು ಈ 5 ದಿನದ ಕಾರ್ಯಕ್ರಮಡು ತುಳುಟ್ಟೆ ನಮಕ್ ಮಾತೆರೆಗಳ ಅರ್ಥ ಅಪ್ಲೇಕ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತಿರ ಯಶಸ್ವಿ ಕಾರ್ಯಕ್ರಮ ನಿರ್ವಾಹಕರು ಶ್ರೀ HK ನಾಯ್ನಾಡು ಮೇರೆಗೆ ಗೌರವದ ತಮ್ಮನ ಸೇರುಡು ಮಾತ
ಬಾಹಿರಿ ಪರ್ವದಾಲೆ ಸಿಗಿ ಪನೊಡುಯೇ ಸರ್ವೆರಿ ಪರ್ವದ ತಿರ್ಲಿ ಸೇರುಡು ನನ್ನ ದುಂಬುಗು ಈ ಸಮಾರೋಪ ಸಮಾರಂಭದ ಧನ್ಯವಾದ ಸಮರ್ಪಣೆ ಒಂದೇನೆ ನೆರವೇರಿಸರವಲ್ಲರಿ ಖ್ಯಾತ ಕಲಾವಿದರು ಈ ಒಂದು ವೇದಿಕೆದ ಪಿರೌದ ರೂಪನ ಕೊರ್ನಂಚಿತ್ತನ ಶ್ರೀ ಗಣೇಶ್ ಆಚಾರ್ಯ ಗುಂಪಲಾಜೆ ಎಂಬೆರಡು ಧನ್ಯವಾದ ಸಮರ್ಪಣೆ. ಶ್ರೀ ಗುರುಭ್ಯೋ ನಮಃ. ಶ್ರೀ ಸನ್ಯಾಸಿಗುಳಿಗ ಕ್ಷೇತ್ರ ರತ್ನಗಿರಿ ನೆತ್ತ ಮಣ್ಣಡು ಮುರಾಣಿ 5 ದಿನದಿಂಚಿ ನಡತಿನಂಚಿನ ಈ ಮಾಮಲ್ಲ ಲೇಸದ ಅಕೇರಿದ ಪೊರ್ತುಡು ಸಮಾರೋಪ ಸಮಾರಂಭದ ಪೊರ್ತುಡು ನಮ್ಮ ಉಲ್ಲ ಈ ಪಂಚಪರ್ವನು ಬಾರಿ ಪೊರ್ಲುಡೆ ಮುರಾಣಿದೊಕ್ಕ ನಡಪಾದ ಕೊರ್ನಂಚಿನ ಮಾತ ಬಿನ್ನೆರೆನು ಮುರಾಣಿ ದಿಂಚಿ ಮಾತೆರೆಲ್ಲ ಧನ್ಯವಾದ ಕೊರೊಂದು ಬತ್ತೇರಿನಿ ಅಕೇರಿದ ಈ ಲೇಸದ ಧನ್ಯವಾದ ಸಮರ್ಪಣೆ ಎನ್ನ ಪಾಲಗ ಬೈದಂಡು ಕಾಡಪುರ್ಪ ತೋಡ ನೀರು ಪ್ರಕೃತಿದ ಆರಾಧನೆನೇ ದೈವಾರಾಧನೆ ಪನ್ಪಂಚಿನ ಮಲ್ಲ ಪಾತೆರನ್ನು ಪನೊಂದು ನಮಕ್ ನನಾತ್ ವಿಚಾರನ ಕೊರ್ನಂಚಿನ ಶ್ರೀ ಶ್ರೀಕಾಂತ್ ಶೆಟ್ಟಿ ಲೇಖಕರು ಕಾರ್ಲ ಮೇರೆಗೆ ಎನ್ನ ಉಡಲ್ ದಿಂಜಿನ ಮೋಕಿದ ಸೊಲ್ಮೇಲೆ ಸಂದಾಯಿತ ಮತ್ತೊಂದಿಲ್ಲ ಅಂಚನೆ ನಾಳ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದಿಪ್ಪುನಂಚಿನ ಶ್ರೀ ಭುವನೇಶ್ ಜಿ ಅಧ್ಯಕ್ಷರು ನಾಳ ವ್ಯವಸ್ಥಾಪನಾ ಸಮಿತಿ ಇಂಬೇರ್ಲ ನಮ್ಮನೊಟ್ಟು ಗುಲ್ಲೇರು ಇಂಬೇರೆಗಲ ಎನ್ನ ಅರ್ತಿ ಪಿರ್ತಿದ ಸೊಲ್ಮೇಲಣ್ಣ ಶ್ರೀ ವಿಶ್ವೇಶ್ ಕಿಣಿ ಆರು ಈ ಪರ್ವದ ಕಾರ್ಯಾಧ್ಯಕ್ಷರು ಅಂಚೆನೆ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯಾಧ್ಯಕ್ಷರು ಬೊಕ ಈ ಸನ್ಯಾಸಿಗುಳಿಗ ನೆತ್ತ ಜೀರ್ಣೋದ್ಧಾರ ಬೊಕ ಪುನರ್ಪ್ರತಿಷ್ಠಾ ಸಮಿತಿದ ಕಾರ್ಯಾಧ್ಯಕ್ಷರು ಆನುವಂಶಿಕ ಆಡಳಿತ ಮುಕ್ತೇಸರ್ಲಾದಿಪ್ನಂಚಿನ ಶ್ರೀ ವಿಶ್ವೇಶ್ ಕಿಣಿ ಇಂಬೇರೆಲ್ಲ ಯಾನು ಮೋಕೆದ ಸೊಲ್ಮೇಲನ್ನು ಕೊರೊಂದುಲ್ಲ ಅಂಚನೆ ಶ್ರೀ ರಂಜಿತ್ ಎಚ್ ಡಿ ಅಧ್ಯಕ್ಷರು ಮಂಜುಶ್ರೀ JCI ಬೆಳ್ತಂಗಡಿ ಮೇರೆಗಲ ತರತಗ್ಗಾದ ಗೌರವದ ಸೊಲ್ಮೇಲನ್ನು ಕೊರೊಂದುಲ್ಲ ಅಣ್ಣ ಜೀರ್ಣೋದ್ಧಾರ ಬೊಕ್ಕ ಪುನರ್ಪ್ರತಿಷ್ಠಾ ಸಮಿತಿದ ಉಪಾಧ್ಯಕ್ಷರಾದಿಪ್ಪುನಂಚಿನ ಶ್ರೀ ವೆಂಕಟರಮಣಾಚಾರ್ಯ ರತ್ನಗಿರಿ ಇಮೇರೆಗಲ ತರತಗ್ಗಾದ ಮೋಕೆದ ಸೊಲ್ಮೇಲನ್ನು ಕೊರೊಂದುಲ್ಲ ಜೀರ್ಣೋದ್ಧಾರ ಸಮಿತಿ ಪುನರ್ಪ್ರತಿಷ್ಠಾ ಸಮಿತಿದ ಉಪಾಧ್ಯಕ್ಷರಾದಿಪ್ಪುನಂಚಿನ ಶ್ರೀ ಅಜಿತ್ ಮೋಹನ್ ಇಂಬೇರೆಗಲ ಮೋಕೆದ ಸೊಲ್ಮೇಲಣ್ಣ ಜೀರ್ಣೋದ್ಧಾರ ಬೊಕ್ಕ ಪುನರ್ಪ್ರತಿಷ್ಠಾ ಸಮಿತಿದ ಉಪಾಧ್ಯಕ್ಷರಾದಿಪ್ಪುನಂಚಿನ ಶ್ರೀ ಶರಣ್ ಕುಲಾಲ್ ಹಿರೇಗಲ ಮೋಕೆದ ಸೊಲ್ಮೇಲು ಅಂಚನೆ ಈ ಪಂಚಪರ್ವದ ಕನನೊಂಜಿ ಕಟ್ಟದು ಈತ ಪೊರ್ಲುಡು ಆ ಕನನ ನಿಜ ಮಲ್ತನಂಚಿನ ನಮನ ಮಾತೆರ್ನ ಮೋಕೆದ ಅಣ್ಣೆ ಈ ಪರ್ವದ ಅಧ್ಯಕ್ಷರು ಅಂಚನೆ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾದಿಪ್ಪನಂಚಿನ ಶ್ರೀ ಸಂಪತ್ ಸುವರ್ಣ ಇಂಬೇರೆಗಲ ಎನ್ನ ಮೋಕೆದ ಸೊಲ್ಮೇಲಣ್ಣ ಅಂಚನೆ ಈ ವಿಚಾರಗೋಷ್ಠಿದ ಪಿರಾವುಡು ಬೆನ್ನಿ ಬೆಂತಿನಂಚಿನ ಶ್ರೀ ನವೀನ್ ಕುಮಾರ್ ಮರ್ಕೆ ಸರಗಲ ಮೋಕೆದ ಧನ್ಯವಾದನ ಕೊರೊಂದುಲ್ಲೆ ಅಂಚನೆ ಈ ಮುರಾಣಿ ದಿಂಚಿ ಇನಿಮುಟ್ಟ ನಡತಿನಂಚಿನ ಮಾತ ಕಾರ್ಯಕ್ರಮದ ಪಿರಾವುಡು ಬೆನ್ನಿ ಬೆಂತಿನಂಚಿನ ಮಾತ ಸಮಿತಿದ ಸಂಚಾಲಕರು ಬೊಕ್ಕ ಸರ್ವ ಸದಸ್ಯರಿಗೆಲ್ಲ ಎನ್ನ ಉಡಲ್ಜಿಂಚಿನ ಸೊಲ್ಮೇಲನ್ನು ಕೊರೊಂದುಲ್ಲೆ ಈ ಕಾರ್ಯಕ್ರಮಗೂ ಭಾರಿ ಪೊರ್ಲುದ ಬೊಲ್ಪು ಬೊಕ್ಕ ಶಬ್ದನು ಕೊರ್ದು ನನಾತ ರಂಗೇರಿ ಸಾಯನಂಚಿನ ಪಪ್ಪು ಸೌಂಡ್ಸ್ ಬೊಕ್ಕ ಲೈಟಿಂಗ್ ಮಕ್ಳಿಗೆಲ್ಲ ಮೋಕೆದ ಸೊಲ್ಮೇಲಣ್ಣ ಮುರಾಣಿಡ್ದು ಇನಿಮುಟ್ಟ ಬಾರಿ ಪೊರ್ಲುದ ಅಡುಗೆಯನ್ನು ಮಲ್ತದು ನಮನ ಮಾತ ಬಂಜಿದ ಬಡವನು ದೂರ ಮಲ್ತನಂಚಿನ ಅಟಿಲ್ದಕ್ಲೆಗೆಲ್ಲ ಮೋಕೆದ ಸೊಲ್ಮೇಲನ್ನು ಕೊರೊಂದುಲ್ಲೆ ಅಂಚನೆ ಅಲ್ಪ ದೈವದ ಸೇವೆ ಆಪನ ಅಲ್ಪ ಮುರಾಣಿ ದಿಂಚಿ ನಿದ್ರೆ ಕಜ್ಜೆರ್ದು
ಚಾಕರಿನ ಮಲ್ತ ನಿಪ್ಪುನಂಚಿನ ಮಾತೆರೆಗಲ ಅಣ್ಣನಕ್ಲೆಗ್ ಮೆಗ್ಗೆನಕ್ಲೆಗ್ ಮೋಕೆದ ಸೊಲ್ಮೇಲನ ಕೊರೊಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮಗೂ ನಮನೊಟ್ಟುಗು ಸಾಕಾರ ಮಲ್ಪನಂಚಿನ ಮಾಧ್ಯಮ ಮಿತ್ರರಿಗೆಲ್ಲ ಎನ್ನ ಒಂಜೇ ಪಾತೆರಡು ಧನ್ಯವಾದ ಕೊರದು ಈ ಧನ್ಯವಾದ ಕಾರ್ಯಕ್ರಮನ ಮುಕ್ತಾಯ ಮಂತುಂದುಲ್ಲೆ ಬಾರಿ ಪೊರ್ಲುದ ಸೊಲ್ಮೆದ ಸೇಸೆ ಬಿರ್ಕಿ ನಂಚಿದ್ದೇನೆ ಗಣೇಶ್ ಆಚಾರ್ಯ ಗುಂಪಲಾಜೆ ನಮ್ಮ ಚಾವಡಿದ ಈ ಪೊರ್ಲ ಸಿರಿ ಸಿಂಗಾರನ ಮಲ್ತಿನಾರು ಅರೆಗಲ ಬುಡು ಉಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದುಲ್ಲೆ ನಮನ ಚಾನೆಲ್ ದಗಲು ಯೂಟ್ಯೂಬ್ ಮುಖಾಂತರ ನೆತ್ತ ನೇರ ಪ್ರಸಾರನ ಕೊರೊಂದುಲ್ಲೆರೆ ಅಕಲ್ನ ಮಾತ ಉದ್ಯೋಗಿಗಳ ಬುಡು ಉಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದುಲ್ಲೆ ದಯಮಲ್ತದ ಮಾತೆರ್ಲ ಒಣಸು ಮಲ್ಪಡು ಒಣಸು ಮಲ್ತಿನ ಪಕ್ಕ ಸನ್ಯಾಸಿಗಳಿಗ ದೈವಸ್ಥಾನಡು ದೈವದ ಕೋಲೋಜ್ಜಯ ನಡಪೆರೋಂಡು ಅವೆಡ್ ತುಂಬು ಈ ಚಾವಡಿಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರೋಂಡು ಒಣಸಾಯಿ ನಕಲು ಐನಾತು ಬೇಗ ಬತ್ತದು ಈ ನಮ್ಮ ವೇದಿಕೆದ ಎದುರುಡು ಬತ್ತು ಕುಲ್ಲೋಡು ಪಣದಕ್ಕೇನೊಂದುಲ್ಲ ಮುರಣಿ ಅಂಗಾರದಾನಿ ನಡತನಂಚಿನ ಸ್ಪರ್ಧೆದ ಬಹುಮಾನನ ಪಡೆಯರ ಬಾಕಿತ್ತಿನ ಸ್ಪರ್ಧಾತಿಲು ಬತ್ತಿತ್ತೆರ್ನ ಮುಲ್ಪ ವೇದಿಕೆ ಅಡೆ ಬರುಡು ಅಂಚನೆ ಈತ ಮಲ್ಲ ಕಾರ್ಯಕ್ರಮಗ ಬಾರಿ ಪೊರ್ಲುದ ಶಾಮಿಯಾನನು ವ್ಯವಸ್ಥೆ ಮಲ್ತನಂಚಿನ ರವಿಯಣ್ಣೆ ಆದಿಯಲು ಮೀರೆಗಲ ಎಂಗ್ಲ ಮಾತೆರ್ನಲ್ಲ ಉಡಲ್ ಜಿಂಜಿ ಸೊಲ್ಮೇಲನು ಸಂದಾಯಿತ ಮಲ್ತಂದುಲ್ಲ ಹಲೋ ನನ್ನ ದುಂಬಗು ಈ ಒಂದು ವೇದಿಕೆಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಂದುವರಿಯರುಂಡು ಒಣಸಾಯಿ ನಂಚಿತ್ತಿನ ಭಕ್ತರು ಆಯ್ನಾತ್ ಬೇಗ ಸಭಾಂಗಣದ ಉಲಾಯಿ ಬರೋಡು ಸಭಾಂಗಣದ ಉಲಾಯಿ ಏರ್ಲ ಒಣಸ ತಟ್ಟೆನ ಬತ್ತಂದು ಒಣಸು ಮಲ್ಪರ ಬಲ್ಲಿ ಅಂಚೆನೆ ಆ ಅನ್ನ ಛತ್ರಡ್ಲ ಅಂಚೆನೆ ಒಣಸು ಮಲ್ಪನಾಗ ಅಲ್ಪ ಗಲೀಜು ಮಲ್ಪನೆ ತೀರ್ಥಗದ ಪಾಡಂದೆ ಅಯ್ನ ಭಾರಿ ಜಾಗೃತಿ ನಿಖಲು ಒಣಸು ಮಲ್ತದ್ದು ಅಲ್ಪ ಸ್ವಚ್ಛತ್ವವನ್ನು ಕಾಪಾಡುವಂಥದ್ದು ವಿನಂತಿ ಮಲ್ತಂದಲ್ಲ ಅಂಚೆನೆ ಅಲ್ಪ ತೀರ್ಥ ಸನ್ಯಾಸಿಗಳಿಗನ ದೈವದ ಎದುರದ ಪಾಡ್ದ ನಂಚಿತನ ಸ್ಟಾಲ್ ಐಸ್ ಕ್ರೀಮ್ ಯಾವದಿಪ್ಪು ಅತ್ತಂಡ ಚರ್ಮುರಿ ಅತ್ತಂಡ ಹೋಟೆಲ್ ಇತ್ತಂದಲ್ಲ ಆ ಎದುರುಡು ಆ ಕಜಾವು ಪಾಡಂದೆ ಸ್ವಚ್ಛತೆಯನ್ನು ಕಾಪಾಡು ಬಣ್ಣದ ನಿಗಲ ವಿನಂತಿ ಮಲ್ತದಲ್ಲೇ ಅಲ್ಪ ಕಜಾವು ಆನಂದಾಂಡ ಆಯಾಯ ಅಂಗಡಿದ ಮಾಲೀಕರೇ ಓನೆ ದಯದೀದಿ ಐನೊಂಚೂರು ಗಮನಿಸಲಿ ನನ್ನ ದುಂಬಗು ಈ ಒಂಜಿ ವೇದಿಕೆಡಿ ಕೊಜಪಾಡಿದ ಗೆಳೆಯರು ನೃತ್ಯ ರೂಪನ ತಜಿಪಾರೋಲೇರಿ ಐದು ಬೊಕ್ಕ ಧ್ರುವಿ ಬೊಕ್ಕ ಅಂಚನೆ ಬಳಗ ಆದೇಲು ಮೊಕಲ್ನ ಒಂಜಿ ನೃತ್ಯ ರೂಪಕ ಅವರುಂಡು ಐದು ಬೊಕ್ಕ ಸಮನ್ವಿತ್ ಭಂಡಾರಿ ಇಂಬೆರೆಡ್ದು ಒಂಜಿ ಕಾರ್ಯಕ್ರಮ ಈ ವೇದಿಕೆಡಿ ಕೊರ್ರೋಲೇರು ಕುಮಾರಿ ಸ್ವಾತಿ ಇಂಬೆರೆಡ್ದು ಒಂಜಿ ನೃತ್ಯ ಕಾರ್ಯಕ್ರಮ ನಡಪರಂಡು ಅಂಜನೆ ಗಣೇಶ್ ಗುಂಪಲಾಜೆ ಎಂಬೆರೆಡ್ದು ತುಳು ದೈವದ ಸುಗುಪ್ಪು ಆರೋಂಡು ಇಂಜನೆ ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ ಮುಖ್ಯ ವೇದಿಕೆಯಲ್ಲಿ ನಡಪರೊಂಡಿತ್ತೆ ಒಣಸಾಯನ ಭಕ್ತರಿನಕ್ಲು ಆಯ್ನಾತ್ ಬೇಗ ಸಭಾಂಗಣದ ಉಲಾಯಿ ಬತ್ತದು ಕಾರ್ಯಕ್ರಮ ಈ 5 ದಿನದ ಕಾಲ ನಮ್ಮ ಕಾರ್ಯಕ್ರಮ ಯಶಸ್ವಿಗಾದ ಸೂಕ್ತ ರಕ್ಷಣೆಯನ್ನು ಒದಗಿಸಿ ನಂಚಿದ ಬೆಳ್ತಂಗಡಿ ಆರಕ್ಷಕ ಠಾಣೆದ ಮುಖ್ಯಸ್ಥರಿಗೆ ಅಂಚನೆ ಸಿಬ್ಬಂದಿ ವರ್ಗದ ಕಲೆಗೆ ನಮ್ಮ ಈ ಸನ್ಯಾಸಿಗಳಿಗೆ ದೈವದ ಸಮಿತ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದ ಸಲ್ಲಿಸಲ್ಲ ಅಂಜನೆ ಅಲ್ಪ ಅನ್ನ ಸಂತರ್ಪಣೆಗೆ ಸಾಲಾಗಬಹುದು ಶ್ರೀ ದೈವದ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ತೊಂದು ಕೃತಾರ್ಥರಾಡು ಬಣ್ಣದನಿಗೆಲ್ಲ ವಿನಂತಿ ಮಲ್ತೊಂದಲ್ಲ ನನ್ನ ದುಂಬಗು ಈ ಮುಖ್ಯ ವೇದಿಕೆಡೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪರುಂಡು ಸುರುಕಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರ್ಪುಣಕಲು ಕೊಜಪಾಡಿದ ಗೆಳೆಯರು ನೃತ್ಯದ ಮೂಲಕ ಈ ಒಂದು ಕಾರ್ಯಕ್ರಮ ಕೊರ್ರೋಲ್ಲೇರು ಅಲ್ಪ ಈ ಕಾರ್ಯಕ್ರಮದ ನೇತೃತ್ವ ವಹಿಸನಕ್ಲು ಅಲ್ಪ ಧ್ವನಿತ್ ಅಲ್ಪ ಅಂಚೆನ ಲೈಟಿಂಗ್ಸ್ ಅಲ್ಪ ಒಂಚೂರು ನಿಕ್ಲು ಸಹಕಾರ ಮಲ್ಪೋಡು ಕೂಡಲೇ ಆ ವ್ಯವಸ್ಥೆ ಆವಡು
झिलका रे झिलका झिलका रे झिलका रे झिलका रे झिलका झिलका रे झिलका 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 रे झिलका झिलका रे झिलका रे झिलका रे शबनम जैसी लड़की तेरे युद्ध दिल की खिड़की ये ಹಾಡನೊಂದು ಕೇಳಿ ಶಾಮ से सुबह ಕಣ್ಣಲ್ಲಿ ತುಂಬ ಕಾಜಲ್ ಜಲ್ಲೆನ್ನು ನನ್ನ ಪಾಯಲ್ मुझे नाचने दो ये शाम से सुबह ನಾರಿಯ ನಾದ ತುಂಬಾ ವಿನೋದ ನಲಿದಾಡೋಣ ವೇಲಾಡೆ झिलका झिलका रे झिलका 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 रे झिलका झिलका रे झिलका रे झिलका रे झिलका झिलका रे झिलका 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 रे झिलका झिलका रे झिलका रे झिलका रे ಧನ್ಯವಾದಗಳು ಈ ನೃತ್ಯವನ್ನು ನಡೆಸಿಕೊಟ್ಟಂಥ ಕೊಜಪಾಡಿ ಗೆಳೆಯರಿಗೆ ಅಲ್ಪ ಐತೆ ಎಣ್ಣೆ ಬುಲ್ಯ ಕೊರೊಂದುಲ್ಲ ರೀ ಐನು ಹಿಡ್ದಾರ ಒಂಜಿ 10 ನಿಮಿಷದ ಕಾರ್ಯಕ್ರಮಕ್ಕೆ ಎಂಕ್ಲು ಬ್ರೇಕ್ ಕೊರೊಂದುಲ್ಲ ಅಂಚನೆ ಮುಲ್ಪ ಒಣಸದ ವ್ಯವಸ್ಥೆ ಅಲ್ಪ ಒಂದು ಜಾಗದ ಕೊರತೆ ಉಂಡು ಐನಾತ್ ಭಕ್ತಾದಿಲು ಜಾಗದ ಕೊರತೆನ ತೂ ಒಂದು ನಿಖಲು ಸಾಕಾರ ಮಲ್ಪೊಡು ಬಣ್ಣದ ವಿನಂತಿ ಮಲ್ತಂದಲ್ಲ ಒರೋಣೆ ರಶ ಅವರ್ಚಿ ಐನಾತ್ ನಿಧಾನಡೆ ಬತ್ತದು ಒಣಸ ಮಲ್ತದ ಪೋಲೆ 10 ನಿಮಿಷದ ಬ್ರೇಕ್ ಉಂಡು ನೆಕ್ ಅಲ್ಪ ತಿರ್ತು ಎಣ್ಣೆ ಬೂಳ್ಯ ಕೊರೊಂದುಲ್ಲೇರು ಆಯ್ನಾಡ್ದಾರ ಆ ಅಲ್ತರದ್ದು ಒಂಜಿ ಸೂಚನೆ ಬತ್ತಿನ ಹಿಡ್ದಾರ ಈ ಕಾರ್ಯಕ್ರಮನ ಒಂಜಿ 10 ನಿಮಿಷ ಉಂತ ಒಂದುಲ್ಲ ಅನ್ನಛತ್ರದ ಉಲ್ಲಂಚನೆ ಒಂತೆ ಸ್ವಚ್ಛತೆಯನ್ನು ಕಾಪಾಡು ಮಾತ ಭಕ್ತಾದಿಲು ಆಯ್ನಾತ್ ತಿರ್ತು ಬೂರಂದ ಲೆಕ್ಕ ಆ ಪ್ರಸಾದನ ಸ್ವೀಕಾರ ಮಾಡ್ತಾನೆ ಕಾರ್ದಾಡಿಕೆ ಬೂರಂದ ಲೆಕ್ಕ ಸಭಾಂಗಣದ ಉಲೈ ಏರ್ಲ ಬತ್ತದು ಒಣಸ್ ಮಲ್ಪರ ಬಲ್ಲಿ ಒಂದು ವಿನಂತಿ ಮಾಡ್ತಾನೆ ಭಕ್ತಾದಿಲು ನಿಧಾನವಾದ ಸಾಲಡೆಬೋದು ದೈವದ ಈ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪಡ್ಬಂಡ ವಿನಂತಿ ಮಲ್ತದಲ್ಲ ಅಂಚನೆ ಜಾಗದ ಕೊರತೆಲ್ಲ ಉಂಡು
ಕಾರ್ಯಕ್ರಮನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಂದುವರಿಸೋದಿಲ್ಲ. ಒಣಸಾಯಿನಂಚಿನ ಭಗವದ್ಭಕ್ತಿರ ಐನಾತಿ ವೇದಿಕೆದ ಈ ಸಭಾಂಗನಗೆ ಬತ್ತು ಆಸೀನ್ ರೌಡ್ ಬಂದು ವಿನಂತಿ ಮಲ್ತಂದಿಲ್ಲ. ಹಲೋ, ನನ್ನ ದುಂಬುಗು ಈ ವೇದಿಕೆಡು ಧ್ರುವಿ ಅಂಜನೆ ಬಳಗ ಆತೇಲು ಮಕ್ಕಳು ಹಿಡ್ದು ನೃತ್ಯ ನಡಪರುಂಡು. ಈ ನೃತ್ಯ ನಡಪಡುದುಕೊಂಡು ಬಂಡದು ಆ ತಂಡದ ಮಾತ ಕಲಾವಿದರ ವಿನಂತಿ ಮಾಡ್ತಂದಿಲ್ಲ. ಧ್ರುವಿ ಅಂಚನೆ ಅಕಲ ಬಳಗ ಆದೇಲು. ಮಳೆ ಇಲ್ಲದೆ ಬೆಳೆಯೆಲ್ಲ ಹಾಳಾಗಿ ಕೈಗೆ ಬಂದ ತುತ್ತು ಬಾಯಿಗೆ ಬರದಂತಾಯಿತು. ಆದ್ರೆ ಈ ಸಾರಿ ಸಾಲ ಮಾಡಿ ಆದ್ರೂ ಬೇಸಾಯ ಮಾಡುವ ನಂಬಿಕೆಯಲ್ಲಿದ್ದೆ. ಆದ್ರೆ ನಾನು ನಂಬಿದ ಭೂಮಿ ತಾಯಿ ಕೊಟ್ಮೇಲೆ ಇನ್ನು ಹೇಗೆ ಬದುಕುತ್ತೇನೆ? ನೀವೇ ಈ ತರ ನಿರ್ಧಾರ ತಗೊಂಡ್ರೆ ಹೇಗೆ? ಬಲಿಯಂದ್ರ ದೇವರ ದೈದೇಡೊಡು ಶ್ರೀಮಂಡಾಲ ಸಿಂಗಾರಾದ ತೋಜಡು ಈ ಲಾಡೇಳ ಜಾಲ ಪುಲಿ ಒಚ್ಚಡು ಬಲಿ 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 ಬಲಿಯೇ ಸ್ವಾಮಿಗೆ ಆರತಿ ಭೂಮಿಗೆ ಕೀರುತಿ ಬಂಗಾರ ತೆನೆ ಎಲ್ಲ ಬಂಗಾಡಿ ಮನೆ ಮನೆಗೆ ಸಂತೋಷ ಹಿರಿ ಹಿರಿ ಹಿಗ್ಗಿ ಚೆಂದಾದ ಮುಗುಳು ನಗೆ ಸುಗ್ಗಿ ಸಿರಿ ಅರಳಿತು ಗಲಗಲ ಗಲಗಲ ಸವಿಯುವ ಸಿಹಿ ಫಲ ತುಂಬಿ ತುಳುಕಲಿ ಆನಂದ ಕಲರವ ನಾಡಿಗೆ ಭೂಮಿಗೆ ಆರತಿ ಸಂತೋಷ ಹಿರಿ ಹಿರಿ ಹಿಗ್ಗಿ ಚಂದಾದ ಮುಗುಳು ನಗೆ ಬಂಗಾರ ತೆನೆ ಎಲ್ಲ ಬಂಗಾಡಿ ಮನೆ ಮನೆಗೆ ಏನನ್ನು ಕೇಳದ ಎಲ್ಲವ ನೀಡುವ ದೇವತೆ ಈ ಧರಣಿ ಎಲ್ಲ ಜೀವಕ್ಕೂ ಅನ್ನವ ನೀಯುವ ಸಂತಸದ ಚಿಲುಮೆ ಧ್ಯಾನ ದುಡಿಮೆಯಲ್ಲಿರಲು ಧಾನ್ಯದ ಹೊನಲು ಧನ್ಯ ದುಡಿಯುವ ಜೀವವೆಲ್ಲರೂ ನಾಡಿಗೆ ಓಹೋ ಭೂಮಿಗೆ ಆರತಿ ಸಂತೋಷ ಹಿರಿ ಹಿರಿ ಹಿಗ್ಗಿ ಚಂದಾದ ಮುಗುಳು ನಗೆ ಬಂಗಾರ
ಬಂಗಾರ ತೆನೆ ತೆನೆ ಎಲ್ಲ ಬಂಗಾಡಿ ಮನೆ ಮನೆಗೆ. ಮಂಗಳ ದಿವಸ ಅಂಗಳ ಧವಸ ಧಾನ್ಯದ ಬೆಳಕಾಯ್ತು. ಹೋ ಧಾನ್ಯದ ಲಕ್ಷ್ಮಿಯು ಬರುತ್ತಿಹ ಬಾಗಿಲ ತೋರಣ ಚೆಲುವಾಯ್ತು. ಪ್ರೀತಿ ನಗುವಿನ ಜಲೆಯು ಎಲ್ಲ ಮೊಗ ಮೊಗದಿ ಅನ್ನಪೂರ್ಣೆಯು ಭಾಗ್ಯ ತಂದಳು ನಾರಿಗೆ. ಓ ಭೂಮಿಗೆ ಬಂಗಾರ ತೆನೆ ತೆನೆ ಎಲ್ಲ ಬಂಗಾಡಿ ಮನೆ ಮನೆಗೆ. ಸಂತೋಷ ಹಿರಿ ಹಿರಿ ಹಿಗ್ಗಿ ಚಂದಾದ ಮುಗುಳು ನಗೆ. ಸುಗ್ಗಿ ಸಿರಿ ಅರಳಿತು ಗಲಗಲ ಗಲಗಲ ಸವಿಯುವ ಸಿಹಿ ಫಲ. ಹೋ ತುಂಬಿ ತುಳುಕಲಿ ಆನಂದ ಕಲರವ ನಾಡಿಗೆ. ಓ ಭೂಮಿಗೆ ಧನ್ಯವಾದಗಳು ಧ್ರುವಿ ಮತ್ತು ಬಳಗ ಆದೇಲು ಇವರ ತಂಡಕ್ಕೆ. ಮುಂದೆ ಸಮನ್ವಿತ್ ಭಂಡಾರಿ ಇವರಿಂದ ಒನ್ ಮ್ಯಾನ್ ಕಾಮಿಡಿ ಈ ವೇದಿಕೆಯಲ್ಲಿ ನಡೆಯಲಿಕ್ಕಿದೆ. ಸಮನ್ವಿತ್ ಭಂಡಾರಿ ಪನಿಜಾಲು ಇವರಿಂದ ಕಾಮಿಡಿ. ಊಟ ಆಗದವರು ಒಂಜಿ ವಿನಂತಿ ಒಣಸ್ ಮಲ್ಪನಾಕ್ಲೆ ಒಣಸ್ ಆಯ್ಬೇಕ ಅಲ್ಪ ಒಂಜಿ ನಿಖಲ ಕೈಯಾರನೆ ಅಲ್ಪ ಚೂರು ಕ್ಲೀನ್ ಮಲ್ತದ ಬೋಡ ಬಟ್ಟಲ್ನೆ ಅಲ್ಪ ದೀವರ್ಜಿ. ಮಾತರಿಗ್ಲ ನಮಸ್ಕಾರ. ಹಲೋ ಯಾನೇನಿ ನಮ್ಮ ಜೀವನದ ಬೇತೆ ಬೇತೆ ಸಂದರ್ಭದ ಹಾಸ್ಯ ನಂಗೆ ತೋಜಿದ್ ಬರ್ಕೊಂಡು ಯಾನ್ ಆ ಸಂದರ್ಭಲೇನು ಪೂರ ಒಂಜೇ ಕಡೆ ಪಾರ್ದು ನಿಕ್ಲೇನ ತಿಳಿಪವನ ಪ್ರಯತ್ನ ಯಾನ್ ಮಲ್ಪುವೆ. ನಿಕ್ಕುಲು ಎಂಕ್ ಈತ್ ಸಪೋರ್ಟ್ ಕೊರಿಯರ್ನೇ ಅವು ಯಾನ್ ಪನ್ಪುನೇನು ನಿಕ್ಕುಲು ಕರೆಕ್ಟ್ ಕೇಬಿ ಕೊರಿಯರ್ನ ನಿಕ್ಲೇನು 100% ಯಾನ್ ತಿಳಿಪವ ಪುನ ಶ್ಯೂರಿಟಿ ಯಾನ್ ಕೊರ್ಪೆ. ಎಸ್ ನಮ್ಮ ಸುರುಕಾದ ಒಂದೊಂಜಿ ವಿಷಯ ಪಾತ್ರೊಂದು ಬೋಕ ಸುರುಕಾದ ಯಾನ ಮುಲ್ತೇನೆ ಪಣೆಜಾಲ್ದೆ ಇಂಕ್ಲ ಇಲ್ಲದಲ್ಪ ಒಂಜಿ ಟರ್ನ್ ಉಂಡು. ಆ ಟರ್ನದಲ್ಪ ಒಂಜಿ ಬೈಕ್ ಪಾಸ್ ಆನಾಗ ಬೇತೆ ಬೇತೆ ರೀತಿದ ಎಂಕ್ ಸೌಂಡ್ ಕೇಂಡ್ ಬೇತೆ ಬೇತೆ ವಿಷಯ ಐಟ್ ದಾದನ ಒಂಜಿ ಶಬ್ದ ಕೇಂಡ್. ಓಕೆ ನಮ್ಮ ಮಾತಿರ್ಲ RX100 ಬೈಕ್ ನಮ್ಮ ಮಾತಿರ್ಲ ತೂದಿಪ್ಪ. RX100 ಬೈಕ್ ಮಾತಿರ್ಲ ತೂತಾರತ್ತ ತೂತಾರೆ. ಎಸ್ ತೂತಾರೆ. ಆರು ಜೋಶ್ ಹುಡುಗ್ಲಿ ರೆಡ್ ತೂತಾರೆ ಮಾತಿರ್ಲ. ಬೈಕ್ ಸ್ಟಾರ್ಟ್ ಆಗಿ ಕೂಡಲೇ ಪನ್ಪುಣ ಒಂಜಿ ಪೋಯ್ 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 ಅವು ಬಿಡ್ಲಿ. ಎಸ್ ನೆಕ್ಸ್ಟ್ ಕುಡೊಂಜಿ ನಮ್ಮ ಬೈಕ್ ತೂತ R15 ಬೈಕ್ ಮಾತೆಲ್ಲ ತೂದಿಪ್ಪಾರು ತೂತೇರತ. ಎಸ್ ಅಂಚ ಆ ಬೈಕ್ ಪಾಸ್ ಆನಾಗ ಒಂಜಿ ಸೌಂಡ್ ಪನೊಂದಿತ್ತು. ಆ ಬೈಕ್ ಎಂಚ ಪಾಸ್ ಆಂಡ್ ಬನ್ನಾಗ ಎಂಚೆ ಎಂಕ್ ಸೌಂಡ್ ಕೇಂಡ್ ಬನ್ನಾಗ ನಿಜವಾದ್ಲ ಪೋಯ್ನಿ ಈ ಪೊಕಡೊಕಡೆ ತೇಲಿ ಬರವಲ್ಲಿ. ಹೋಯ್ ನವೆ ಈ ಪೊಕಡೊಕಡೆ ತೇಲಿ ಬರವಲ್ಲಿ. ಏನು ಒಂದು ಪಂದಿದೆ ಆತಜಿ. ಹೌದು ನೆಕ್ಸ್ಟ್ ನಮ್ಮ ಕುಡೊಂಜಿ ಶೇ ಪಾತಿರ್ನಿ ಹೊರ ಒಂಜಿ ಊರ್ದೈ ಸಿಟಿಗೆ ಪೋಪೆ. ಸಿಟಿಗೆ ಪೋಯ್ಬೋಕ ಆಗ ಒಂಜಿ ಕುಂಟು ದೆತೊನ್ಗ ಅಂದು ಮನಸ್ಸು ಹಾಕೊಂಡು ಆಂಡ ಇಲ್ಲೇ ತಕ್ಕುಲು ಪಂದಿಪ್ಪೇರು ಜಾಗ್ರತೆ ಅವಳು ಕುಂಟು ದೆತೊನ್ನಾಗ ಪುರ ಭಾರಿ ಜಾಗ್ರತೆ ಅವಳು ಒಟ್ರಾಸಿ ರೇಟ್ ಬಾರ್ದಿಪ್ಪೇರು. ಈ ಏನ ದೆತೊಂದಾಂಡಲ ಅಕುಲು ಪನ್ನ ರೇಟ್ದ ಅರ್ಧ ರೇಟಿಗೆ ಈ ದೆತೊ ನೋಡು ಒಂದು ಪಂದಿಪ್ಪೇರು. ಈತ ಒಂದು ಸಾರ ಅಂದಾಂಡ 500 ರೂಪಾಯಿಗೆ ನೋಡು ಒಂದು ಪಂದಿಪ್ಪೇರು. ಇನ್ನು ಒಂಜಿ ಕುಂಟುದ ಅಂಗಡಿ ಪೋಪೆ ಅವಳು ಕುಂಟುಗೆ ಏನಾಗ ಕುಂಟುದ ಅಂಗಡಿದೆ ಒನ್ಪೆ ಈ ಕುಂಟಿಗೆ ತಣ್ಣ ಅಂದರೆ ಮೇಕೇನು ಬೇ ಐಕೆ ಕುಂಟುದ ಅಂಗಡಿದೆ ಒನ್ಪೆ 1000 ಐಕೆ ಮೇಗೆ ರಪ್ಪ ಫ್ಲ್ಯಾಶ್ ಹಾಕೊಂಡು 500 ರೂಪಾಯಿ ಕೊರಲಿ ಅಂತ ಅನ್ಪಿ. ಐಕ್ ಇಂಬೆ ಕುಂಟುದೆ ಅಂಗಡಿದೆ ಯೋಚನೆ ಅಲ್ಪಿ ಸರಿ 500 ಕೊತ್ತೋ ಅಂತ ಅನ್ಪಿ. ಐಕ್ ಇಂಬೆ ಸುರು ಮಲ್ತಿ 500 ಕೊರ್ಪನ 250 ಕೊರು ಕೂಡ ಆಡ್ದೆ ಮಲ್ತಿ
ಬಿ ಅಂಗಡಿದೆ ಸರಿ 250 ಕಂಡು 250 ಪತ್ತಬು 250 ಕೊರ್ಪನ 125 ನಿಕ್ಕೂರು ಕುಡಾರ್ದ ಮಲ್ತಿ ಕಡೆಗೆ ಅಂಗಡಿದಾಗ ಬೆಚ್ಚಾಣ ನಮ್ಮ ಫ್ರೀ ಪತ್ತಬ ಒಂದು ಫ್ರೀ ಕೊರ್ಪನ ಅವಾಗ ರಡ್ಡುಗೋರು ನೀಗ್ಲಿಗೆ ಅರ್ಥ ಇಜ್ಜ ಅಂದದ ತಿಳ್ತು ಜಾರು ಮಲ್ಲೆಜ್ಜಿ ನಾನು ಕುಡೊಂದು ವಿಷಯ ನಮ್ಮ ಪಾತಿಯರೋದಾದ ಮಂಡ ಒಂದು ಸಲ ಒಂಜಿ ಪೊಂಜು ಎನ್ನಡಿ ಬತ್ತಂಡು ಬತ್ತದ ಬಣ್ಣಂಡು ನಮ್ಮ ಬಾಲೆ ಎನ್ನ ಮಗಕ್ಕೆ 5 ವರ್ಷ ಮಾರೆ ನಲ್ಲ ಕೈನ ಬಿರಿಲು ಪಾಡಿನ ಉಂತಾದಜಿ ಎಂಚ ಜೊಂಬುನ ಉಂತಾದಜಿ ಮಂಡಿರು ಹಾಗೆ ಬಂಡೆ ಇದು ಒಂದು ಸುಲಭದ ಐಡಿಯಾ ಮಲ್ಪಲಿ ದಾಲಿಜ್ಜಿ ಲೂಸ್ ದ ಚಟಿ ಪಾಡ್ಲೆ ಇವಾಗ ಇಂಚನೇ ಪತ್ತೊಂದು ತಿರ್ಗೋಡು ಒಂದು ಪಾಡ್ನ ಸೀನೇಜ್ ಅರ್ಥ ಆಣತೆ ಎಸ್ ಕುಡೊಂದು ವಿಷಯ ನಾವು ಪಾತಿಯರ್ನ ಈ ಪೊಂಜೋ ನಕ್ಕಲು ಬೇಜಾರಾಮ ಪರವಲ್ಲಿ ಬಂತೆ ಸುರುಕೆ ನಿಕ್ಲೇನು ತಿಳಿಪಾರೆ ಅನ್ನ ಪ್ರಯತ್ನ ಮಲ್ತೊಂದುಲ್ಲೆ ಅಂದ್ರೆ ಪೊಂಜೋ ನಕ್ಕಲು ಏರ್ಲೆ ಬೇಜಾರಾಮ ಪರಲಿ ನಿಕ್ಲಿನ ವಿಷಯ ಒಂದು ಇಲ್ಲಿ ಪತ್ತೊಂದು ಕಾಮಿಡಿ ಮಲ್ಪುಗ ಅಂದುಲ್ಲೆ ಎಸ್ ಈ ಪೊಂಜೋ ನಕ್ಕಲು ಪುಗರ್ನಿ ಭಾರಿ ಶೋಕ್ ಪುಗರ್ವೇರು ಎಂಚ ಏರ್ಲೆ ಬೇಜಾರಾಮ ಪರಲಿ ಸುರುಕಿ ಮಂತೆ ಎಂಚ ಪುಗರ್ವೇರು ಬಂಡ ಈ ಒಂಜಿ ಪೊಂಜೋ ಕುಡೊಂಜಿ ಪೊಂಜೋಡ ಬಂಡನಿಗೆ ಇನ್ನ ಕಂಡನಿ ಈತು ಒಂಜಿ ಪಾಪ ಪಣ್ಣಗ ಇಲ್ಲಿಡೆ ಬತ್ತೀರು ನಾಯ್ದು ಲೆಕ್ಕ ಜಿತ್ತೀರು ನಿರ್ನ ಪುಗರ್ನ ಬೇಜಾರಾಮ ಪರಲಿ ಸುರುಕಿ ಮಂತೆ ಅದಕ್ಕೆ ನೆಕ್ಸ್ಟ್ ಕುಡಂಜಿ ಪೊಂಜನಗಳು ಮನ್ಪುನ ಎನ್ನ ಕಂಡನಿ ಕೆಲವರ ಮಂಗಲೇಖನೆ ಮಲ್ಪುಣಿ ಇಂದು ನಿರ್ನ ಪುಗರ್ನ ಬೇಜಾರಾಯ್ ಜತಿ ಎಸ್ ನೆಕ್ಸ್ಟ್ ಕುಡಂಜಿ ವಿಷಯ ಬಾತಿಯರ್ನ ಒಂಜಿ ರಡ್ಡು ಪೊಂಜೋನಕ್ಕಲು ಒಟ್ಟೊಟ್ಟು ಗಾಯರು ಒಂಜಿ ಪೊಂಜೋನ ಮಾಮಿ ತೀರ್ಪುಂಡು ಮಾಮಿ ತೀರ್ಪೋಯಿನ ವಿಷಯನ ಕುಡಂಜಿ ಆರ್ನ ಫ್ರೆಂಡಿಡ ಪನ್ಪುನ ಸೀನ್ ಎಂಚಿಪುಣು ಮಂಡ ಒಂಜಿ ಪೊಂಜೋಸರು ಮಲ್ತಾನೆ ಬೊಕ ಎಂಚುಲ್ಲ ಎನ್ನ ಮಾಮಿ ತೀರ್ಪೋಯಿನತ್ತೆ ಐಕ್ ಮೀರು ಅಂದ ಚಾನ್ಸ್ ಎಂಚ ಐಕ್ ಮೇರು ಪಂಡೀರಿಗೆ ಅವು 6 ಗುವೆಲಿಗಳಾಗಿದೆ ತೀರ್ಪೋಯಿನಿ ಐಕ್ ಮೇರು ಪಂಡೀರಿಗೆ ಅಂದ ಎಂಕ್ಲಿನ ನಡ್ಲಂಚಿನಿ ಮಾಮಿಲುಂಡು ಗುವೆಲ್ಲುಂಡು ದಾದೆ ಪ್ರಯೋಜನ ಅಂತ ಕೇಂದಿರಿಗೆ ಐಕ್ ಮೇರು ಪಂಡೀರಿಗೆ ಖಾಲಿ ಮಾಮಿಲ ಗುವೆಲ್ಲಿತ್ತನೆ ಯಾವುಜಿ ನಮ್ಮ ಪ್ರಯತ್ನಲ ಬೋರ್ಡು ನುಕ್ದು ಅಡ್ನ ಬೇಜಾರು ಮಲ್ಪಟ್ಟು ಸೇರಲ್ಲ ಎಸ್ ನಮ್ಮ ಕೂಡ ವಿಷಯ ನಮ್ಮ ಪಾತಿಯರ್ನದಾದ ಮಂಡ ಈ ಏನವರ ಒಂಜಿ ಚಾ ಪರ್ಕ ಅಂದು ಒಂಜಿ ಹೋಟೆಲ್ ಹೋಟೆಲ್ ಚಾ ಪರ್ಕ ಅಂದು ಪೋಯ್ಬೇಕ ದಾದೊಂಡನ್ನ ತಿಂಡಿ ಇಂದ್ಕಂಡೆ 6 ಬೇತೆ ತಿಂಡಿ ಬಂಡೇರು ಬಂಡೆ ಗೋಳಿ ಬಜೆ ಕೊರ್ಲಿ ಬಂಡೆ 6 ಗೋಳಿ ಬಜೆ ಕಂತ ದೀಯರು ಮೇಜಿಡು ಯಾನು ಗೋಳಿ ಬಜೆ ಮುಟ್ಟುವೆ ಚೌಳಿ ಚಪ್ಪಟೆ ಆತನ್ ಬಂಡೆ ಅಣ್ಣ ಗೋಳಿ ಬಜೆ ಕೋಡಿದನ ಹಾಕೆಂಡೆ ಕಾರ್ ಬಂಡೇರು ಕೋಡಿದ ಎಲ್ಲಿಗೆ ಒಂದು ಮೂರಾಣಿದ ನನ್ನ ಮೇರ್ನ ಚಾ ಪರ್ನ ರಾಯ್ಜಿ ಬಂಡೆ ಸೀದಾ ಅಲ್ತ ಲಕ್ಕದ ಒಂಜಿ ಬೊಂಡದ ಅಂಗಡಿ ತುಯೆ ಸೀದಾ ಬೊಂಡದ ಅಂಗಡಿ ದಾಡೆ ಪೋಯೆ ಅಣ್ಣ ಒಂಜಿ ಎಡ್ಡೆ ನೀರಿತ್ತಿನ ಬೊಂಡ ಕೊರ್ಲೆಣ್ಣ ಪಂಡೆ 6 ಬೊಂಡ ಕೊರಿಯರ್ ಕೆತ್ತೀರು ಯಾನ ಪರಿಯೆ ಐಟಿ ಒಂತೆ ನೀರಿತ್ತೀನಿ ಬಂಡೆ ಅಣ್ಣ ಇದಕ್ಕೆ ಬಿಗೆ ನುಜ ಪಂಡೆ ಎಂಚಿನ ಎಡ್ಡೆ ನೀರಿತ್ತಿನ ಬೊಂಡ ಕೊರ್ಲೆ ಅಂತ ಕಾರ್ ಪಂಡೀರು ಎಂಚಿನಣ್ಣ ಇಡೀ ದೇಶೋಡೆ ನೀರಿಜಿ ನಾನು ಆ ಬೊಂಡೊಡೊಲ್ತು ಅಂತ ಕೇಂದಿರು ನಾನು ಎಂಬೇದಲ್ಲ ಕಲ್ಪ ಓಡು ಬಂಡೆ ಆವಮ್ಮ ಏನು ದರ್ತ ಅಣ್ಣ ಕೊರ್ಲಿ ಯಾನು ಬಾವೆ ಅಣ್ಣ ತಿಂದು ಪೋಪೆ ಅಂತ ಬಂಡೆ 6 ದರ್ತಿರು ಯಾನು ಬಾವೆ ತಿಂದೆ ಸೀದೆ ಪೋಯೆ ಕಾಸೇ ಕುರ್ಚಿ ಕಾರ್ ಬಂಡೀರು ಓ ಅಣ್ಣ ದೂರ ಕಾಸು ಕೊರಡು ಧರ್ಮೋಗತ್ತು ಬಂಡೆ ಇಂಚಿನಣ್ಣ ಇಡೀ ದೇಶನೇ ಸಾಲಡುಂಡು ನಾನು ಎಂಡೊಲ್ತು ಕಾಸು ನಿಗ್ಲಿಕ್ಕೆ ಸತ್ಯ ಅರ್ಥ ಇಜ್ಜಿ ನಿಗ್ಲಿಕ್ಕೆ ಅರ್ಥ ಮಾಡಿ ಎಸ್ ಓಕೆ ನೆಕ್ಸ್ಟ್ ಕುಡಂಜಿಷೆ ನಮ್ಮ ಬಾತಿಯರ್ನ ಯಾನೊಂಜಿ ರಡ್ಡ ಬಾತಿಯರ್ದ ಮುಗಿಪೋಯ ಜಸ್ಟ್ ನಮ್ಮ ಯಾನು ಒಂಜಿ ಘಟ್ಟದ ಸೈಡ್ ಪೋಯೆ ಘಟ್ಟದ ಸೈಡ್ ಪೋನಾಗ ಈ ಬೋರ್ಡ್ಲೇನು ಓದರೆ ಭಾರಿ ಶೋಕು ಅಂಗಡಿಲಿದ ಬೋರ್ಡ್ಲೇನು ಪೂರ ಒಂಜಿ ಮಟನ್ದ ಅಂಗಡಿ ಅಂತೂಯೆ ಒಂಜಿ ಘಟ್ಟಡ್ ಮಟನ್ದ ಅಂಗಡಿ ಅಂತೂಯೆ ಆ ಮಟನ್ದ ಅಂಗಡಿದ ಪುದರ್ ಏನೈತನ್ ಮಂಡ ಶ್ರೀ ರಾಘವೇಂದ್ರ ಮಟನ್ ಸ್ಟಾಲ್ ಐಕ ಒಂಜಿ ಸಂಬಂಧ ನಿಜ ಐದೊಕ್ಕ ಯಾನು ಕೂಡೊಂಜಿ ಅಂಗಡಿ ತುಯೆ ನೆತ್ತ ಹೋಯ್ತಾ ಒಂಜಿ ಕಟ್ಟಿಂಗ್ ಶಾಪ್ದ ಅಂಗಡಿ ತುಯೆ ಕಟ್ಟಿಂಗ್ ಶಾಪ್ದ ಅಂಗಡಿದ ಪುದರ್ ಏನೈತನ್ ಮಂಡ ಶ್ರೀ ಗಾಂಧೀಜಿ ಹೇರ್ ಸಲೂನ್ ಗಾಂಧೀಜಿನ ಕುಜನೆ ಇಜ್ಜಾಣ ಮಾರಿ ನನಂಜಿ ಕುಡಂಜಿ ಯಾನ ಈ ಒಂಜಿ ಬ್ಯೂಟಿ ಪಾರ್ಲರ್ದ ಅಂಗಡಿದ ಪುದರ್ ತುಯೆ ಆ ಬ್ಯೂಟಿ ಪಾರ್ಲರ್ದ ಅಂಗಡಿದ ಪುದರ್ ಶ್ರೀ ಅಕ್ಕಮಾದೇವಿ ಬ್ಯೂಟಿ ಪಾರ್ಲರ್ ಒಂಚಿನ ಓಡಿ ಅಡ್ವರ್ಟೈಸ್ ಮಲ್ತು ಪಾಡಿಯರ್ ನೆಕ್ಸ್ಟ್ ನಾನೊಂಜಿ ವಿಷಯ ನಮ್ಮ ಇಂಚನೆ ಒಂಜಿ ಕಾರ್ಯಕ್ರಮ ಹೊಂದಿತ್ತು ಒಂಜಿ ಕಡೆ ಒಂಜಿ ನಾಟಕದ ಸೀನ ಹೊಂದಿತ್ತು ನಾಟಕದ ಸೀನೇನ ಬಂಡ ದ್ರೌಪದಿ ವಸ್ತ್ರಾಪರಣದ ಸೀನ ಹೊಂದಿತ್ತು ಡೈರೆಕ್ಟರ್ ದುಶ್ಯಾಸನಡ ಬಂದಿತ್ತೀರು ಜಾಗೃತಿ ಅಮ್ಮ ದ್ರೌಪದಿಗೆ 10 ಸೀರೆ ತುತ್ತದೆ ಜಾಗೃತಿ ಒಯ್ಪೋಡು ಒಂಜ ಸೀರೆ ಲೆಕ್ಕ ಮಲ್ಪೋಡು ಇಜಿಂದಾಂಡ ಬಣ್ಣ ಲೆಕ್ಕ ಮಲ್ಪೋಡು ಒಂದು ಪಂದಿತ್ತೇರು ಆವು ಪಂಡದ ದುಶ್ಯಾಸನೆ ಬಂತಿ ದ್ರೌಪದಿಗೆಲ್ಲ ಒಪ್ಪಿಗೆ ಆತಂದು ಹಿಡ್ದೊಕ್ಕ ಲಾಸ್ಟಿಗೆ ಉಳ ಇಡು ಸೀಂದ ಪಿರವುಡು ದ್ರೌಪದಿಗೆ ಬೊಕ್ಕ ದುಶ್ಯಾಸನಗೆ ಗಲಾಟೆ ಆಯ್ತು ಒಂಜಿ ಬೀಡಿ ದುಶ್ಯ ಗಲಾಟೆ ಆತನ ರಾಜ್ಯಾನಕ್ಲ ದುಶ್ಯಾಸನೆ ಬಂತಿ ಮಗ್ಗ ಸ್ಟೇಜ್ ತಿಕ್ಕಂದು ದ್ರೌಪದಿದೆ ಬಂತಿ ದೇ ಸೀರೆ ಒಯ್ಪರ ಉಂಡತ್ತ ಸ್ಟೇಜ್ ಸೀನ ಒಂದುಂಡು ಸೀರೆ ಒಯ್ತೊಂದುಲ್ಲೇರು ಸೀರೆ ಜಾಸ್ತಿ ಬೋಂದುಂಡು
ಕಡಿಕ್ ಸೀರೆ ಪೂರ ಖಾಲಿ ಅಂತ ದ್ರೌಪದಿ ಫುಲ್ ಒನ್ ಮ್ಯಾನ್ ಶೋ ಇಂಜು ಹೊಂದಾಲು ದ್ರೌಪದಿ ಇಡೇನೆ ಅಡೆಗೆ ಸ್ಕ್ರಿಪ್ಟ್ನೇ ಚೇಂಜ್ ಮಾಡ್ತಾಳೆ ಏನ ಬಂಡಲ್ ಬಂಡ ಹೋ ಕೃಷ್ಣ ಪರಮಾತ್ಮ ಏನ್ ನಿನ್ನ ಲೀಲೆ ಸೀರೆಯನ್ನು ಕೊಟ್ಟರೆ ಈ ದುಷ್ಟ ಸೀರೆಯನ್ನು ಇನ್ನಷ್ಟು ಎಳೆಯುವನೆಂದು ಅಂಡರ್ವೇರನ್ನು ಕೊಟ್ಟೆಯಾ ಸತ್ಯ ನಿಗ್ಲಿಗೆ ಅರ್ಥ ಆಯ್ತು ಓಕೆ ನನಂಜಿ ಎಂಕ್ ಅವಕಾಶ ಮಾಡ್ಕೋರು ನಾನು ನಿಗ್ಲಿ ಮಾತಾಡ್ಲ ಒಂದಿಸ ಒಂದು ಥ್ಯಾಂಕ್ ಯು ಹಾಲು ಹಾಲು ಧನ್ಯವಾದ ಸಮನ್ವಿತ್ ಭಂಡಾರಿ ಎಂಬೆರೆ ನನ್ನ ದುಂಬುಗು ಕುಮಾರಿ ಸ್ವಾತಿ ಎಂಬೆರೆ ಹಿಡಿದು ಒಂಜಿ ನೃತ್ಯ ಕಾರ್ಯಕ್ರಮ ನಡಪರುಂಡು ಈ ನೃತ್ಯನ ಕಾರ್ಯಕ್ರಮನು ಕುಮಾರಿ ಸ್ವಾತಿ ನಡಪಡೋದು ಕೊಡಬಂದು ವಿನಂತಿ ಮಲ್ತಂದುಲ್ಲ महागणपतिं मनसा स्मरामि महागणपतिं मनसा स्मरामि वसिष्ठवामदेवादिवन्दित महागणपतिम् वन्दित महागणपतिं मनसा स्मरामि ಧನ್ಯವಾದಗಳು. ಎಲ್ಲರೂ ಚಪ್ಪಾಳೆ ತಟ್ಟಿ ಪ್ರೋತ್ಸಾಹವನ್ನು ನೀಡಬೇಕಾಗಿ ತಮ್ಮಲ್ಲಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಒಂದು ಸೂಚನೆ, ಅಲ್ಲಿ ಮುಖ್ಯ ರಸ್ತೆಯಲ್ಲಿ KA 19Z 1689 ವ್ಯಾಗನರ್ ಕಾರು ಅದು ಬಹಳ ಮಾರ್ಗದ ಮಧ್ಯದ ಹತ್ತಿರ ಇದೆ ನಿಂತಿದೆ. ದಯವಿಟ್ಟು ಅದನ್ನು ತೆರವುಗೊಳಿಸಬೇಕಾಗಿ ವಿನಂತಿ. ಹೋಗು ಬರುವಂಥ ವಾಹನಕ್ಕೆ ಸಂಚಾರಕ್ಕೆ ಸುಗಮವಾಗಿ ಮಾಡಿಕೊಡಬೇಕಾಗಿ ತಮ್ಮಲ್ಲಿ ವಿನಂತಿ ಮಾಡ್ತಾ KA 19Z 1689
ತಮ್ಮ ಕಾರು ಎಲ್ಲಿದೆ ಅಂತ ನೋಡಿಕೊಂಡು ಅದನ್ನು ಸೂಕ್ತ ಜಾಗದಲ್ಲಿ ನಿಲ್ಲಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ ಮಾಡುತ್ತಾ, ಈಗ ಮುಂದೆ ಕುಮಾರಿ ಸ್ಮಿತಿ ಇವರಿಂದ ಒಂದು ನೃತ್ಯ. करंट लगा रे मना चाह तो सबको करंट लगा रे रंट लगा रंट लगा रंट लगा रे मना चाह तो सबको करंट लगा रे तुमका मेरा एक्सीलेंट लगा रे मना चाह तो सबको करंट लगा रे मानसता मनुष्यंद नांदोल बच्चे मेल कटी अर्रर्र नाकमुक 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 मानसता मनुष्यंद नांदोल बच्चे मेल कटी अर्रर्र नाकमुक नाकमुक ಹಲೋ ಹಲೋ ಧನ್ಯವಾದಗಳು ಕುಮಾರಿ ಸ್ಮಿತಿ ಇವರಿಗೆ. ಇಲ್ಲಿ ಬಂದಿರುವಂಥ ಯಾರಿಗಾದರೂ ಭಕ್ತಾದಿಗಳಿಗೆ ಈ ವೇದಿಕೆಯಲ್ಲಿ ಕಾರ್ಯಕ್ರಮ ಕೊಡಬೇಕು ಅಂತೇಳಿ ಅನ್ನಿಸಿದರೆ ದಯಮಾಡಿ ಇಲ್ಲಿ ಕೌಂಟ್ರ್ ಹತ್ರ ಬಂದು ತಿಳಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇನೆ. ಈಗ ಮುಂದೆ ಗಣೇಶ್ ಗುಂಪಾಲಾಜಿ ಇವರಿಂದ ತುಳು ದೈವದ ಸುಗೀಪು ಇದೀಗ ಈ ವೇದಿಕೆಯಲ್ಲಿ. ಹಲೋ
ಹರಿವು ಹರಿವು ಒಂಜಿ ಎಲ್ಯ ಹಾಸ್ಯದ ತುಣುಕು ಪಂಡದು ಯಾನೆನ್ನ ಪದ್ಯನ ಪ್ರಾರಂಭ ಮಲ್ಪೆ ಮುಂದೆನ್ನ ಚಿಕ್ಕೆ ಪಂಡದು ಕೊರ್ನಂಜಿನೊಂಜಿ ಕತೆ ದಾದ ಪಂಡ ನಿಕ್ಲೆ ಮಾತ ಗೊತ್ತಿಪ್ಪು ಕಾಡದ ರಾಜೆ ಪಂಡ ಏರಿಕೆಂಡ ಸಿಂಹ ಅಂದ್ ಪನ್ಪೇರು ಸಿಂಹಗ್ ಒಂಜಿ ಭಾರಿ ಅಹಂಕಾರ ಎತ್ತನಿಗೆ ಯಾನೆ ಮಲ್ಲ ಜನ ಎನ್ನಾತ್ ಗಟ್ಟಿದ ಏರ್ಲೈಜಿ ಮೂಲಪ ಪನ್ಪನಂಜಿನೊಂಜಿ ಅಹಂಕಾರ ಎತ್ತನಿಗೆ ಅಂಚನೆ ಒಂಜಿ ದಿನ ಸಿಂಹ ಕಾಡು ನಡತೋಂದು ಪೋಂದಿ ಪುನಗ ಒಂಜಿ ಮೇರು ದಿಕ್ಕಣಿಗೆ ಸಿಂಹ ಮೇರುಡ ಕೆಂಡಿಗೆ ತಾನೇ ಬೈಕ್ ಬರಂಜ ಬರ್ಪ ಜನೇರು ಮೇರು ಪೋರ್ತುದು ಅಣ್ಣ ನಮಸ್ತೆ ಯಾನರಿ ಪಾಪದೆ ಯಾನು ಪೋಯ್ದಿರುವ ಈ ದುಂಬು ಪೋಲೆ ಅಣ್ಣ ಅವನ್ಪಣಿಗೆ ಗೌರವ ಬರ ತೂನಗನೆ ಬರಡು ಪಾಣೊಂದು ಸೀದ ದುಂಬು ಪೋಂಡಿಗೆ ದುಂಬು ಪೋಂದು ಪೋಂದು ಪೋಂದಿಪ್ಪನಾಗ ಒಂಜಿ ಜಿಂಕೆ ಸಿಂಹಗೆ ಎದುರು ತಿಕ್ಕೊಂಡಿಗೆ ಜಿಂಕೆ ತಿಕ್ಕನಾಗ ಸಿಂಹ ಬಣಿಗೆ ಏ ಜಿಂಕೆ ಮುಯ್ಯ ದಾನೆ ಎದುರೆದುರು ಅರ್ಪಣ ಇತ್ತಾತೆ ಒಂಜಿ ಮಲ್ಲ ಮುರುಗನ್ ತಿಂದು ಬಾತನ ಇಜನ ಇತ್ತ ನೀನು ಮಾಡ್ತುವೆ ದಾನೆ ಬರಿಕುವಾರ ಪೂಜಾ ಜಿಂಕೆಗೆ ಪೋಡಿಗೆ ಅದು ಆವಣ್ಣ ಎನ್ನದಾಲ ತಪ್ಪಿಜಿ ಯಾನ್ಲ ಬಂಜಿದ ಬಡವಿಗೆ ಬತ್ತಿನ ಏ ಪಣ್ಣದು ಪಣ್ಣಾಗ ಇಪ್ಪಡು ಪೋವರಿ ಸಿಂಹ ಎದುರು ಪೋಂದುಂಡಿಗೆ ಎದುರು ಪೋಂದಿಪ್ಪನಾಗ ಒಂಜಿ ಕುದಿಕೆ ತಿಕ್ಕುಣಿಗೆ ಕುದಿಕೆ ಎದುರೆದುರು ಬಂದಾಗ ಸಿಂಹ ಬೇದಾನೆ ಎದುರು ಬರೋದು ಬೇದಾನೆ ಎನ್ನ ಮಿತ್ತಲ್ಲ ಪೋಡಿಗೆ ಲೆಜ್ಜ ದಾಲ ಹೆಜ್ಜ ಅಂದು ಮನಸ್ಸಿರ ಎಣ್ಣೆಯೊಂದಿಗೆ ಎದುರು ಬಂದಾಗ ಕುದಿಕೆಗೆ ಜೋರು ತಾನೇ ಬ್ಯಾ ಕುದುಕ ಕಣ್ಣು ಪುಡೋದ ನಿನ್ನ ಬರೀಕ್ ಹೋರ ಪೂಜಾ ಈತ ಮಲ್ಲೊಂದು ಜನ ಬರೋದಿಲ್ಲ ಬರೀ ಸಾದಿ ಕೊಡ್ತು ಹೋರ ಜನಕ್ಕೆ ಬಂಜಿ ಮುಟ್ಟೋಂಡು ಜನ ಇತ್ತ ಪೋಲ್ತು ತಿಂತುವೆ ನೀ ನನ್ನ ಪಂಪನಿಗೆ ಕುದುಕಾಗ ಪೋಡಿಗೆ ಅದು ಕುದುಕೆಲ್ಲ ಬರೀ ಬೋಂಡಿಗೆ ಆವಣ್ಣ ಈರ್ದುಂ ಪೋಲೆ ದುಂಬು ಸಿಂಹ ಬಾರಿ ಮಾತೆರ್ಲ ಹೆಂಗೆ ಪೋಡ್ತಂದುಲ್ಲೇರು ಮನಸ್ಸಿನ ಪೋಡಿಗೆ ಇಜ್ಜಿನ ಏನೋ ತೂದಾನ ಪೋಡ್ತಂದುಲ್ಲೇರು ಬಂದು ಸಿಂಹ ಎದುರು ಬರಂದಿಪ್ಪನಾಗ ಒಂಜಿ ಮದ ಬತ್ತನ ಆನೆ ಅಂಚಿ ಇಂಚಿ ಮರನ ಪೂರ ಪೋಲ್ತೊಂದು ಇತ್ತಿನ ಈಂದಿದ ಮರನು ಕಾಡಿಪ್ಪನ ಮರಕ್ಲೇನು ಪೂರ ಪೋಲ್ತೊಂದು ಬರೋದೊಂದಿಗೆ ಬರೋದು ಬಾರಿ ಬೇಗಡೆ ಬರೋದನ್ನು ಬೀಸ ಆನೆ ಬರಂದಿಪ್ಪನಾಗ ಇಂಬೇನಿತ್ತ ಉಂತಾವಡು ಪಂಡದು ಸೀದಾ ಪೋದು ಆನೆ ಅದ ಎದುರು ಪೋದು ಸಿಂಹ ಉಂತನಿಗೆ ಏಯ್ ಆನೆಗೆ ಕ್ಯಾರೇಜಿಗೆ ಇನ್ನು ಕೆಂಪುನ ನೆಜ್ಜಿಗೆ ಇಂಚ ತೋಂದುಂಡಿಗೆ ಕೆಂಚ ಮಲ್ತುಲ್ಲ ತಿರ್ತುಲ್ಲ ಏಯ್ ಆನೆ ಇಂಚ ತೂಪನಿಗೆ ತಾನೇ ಕಣ್ಣು ಬಿಡೋದ ನಿನ್ನ ಕಾಡದ ರಾಜೆ ಸಿಂಹ ಬರಿಕೋರ ಜನಕ್ಕೆ ಆನೆಗೆ ಎನ್ಪುನ ನಿಜ್ಜಿಗೆ ಇಂಚ ಆನೆಗಳ ಉಲಾಯ್ದು ಕೋಪ ಬರೋದೊಂದಿಗೆ ಸಿಂಹ ಗರ್ಜನೆಲ್ಲ ತಚ್ಪಣಿಗೆ ಬರಿಕೋ ಆನೆ ತೂಂಡಿಗೆ ಮೇನೆ ಇಂಚಿನ ಕರ್ಮ ಬಂಡದು ಇಂಚ ಸೊಂಡಿಂಡ ಸಿಂಹನ ಪುಂಡಿ ಬತ್ತು ಒಯ್ತದಾಕಿಣಿಗೆ ಸಿಂಹ ಒಂಜಿ ಮರತ ಮಿತ್ತು ಪೋದು ಜತೋ ಒಂದು ಪನ್ಪುಣಿಗೆ ಅತ್ತೆ ಆನೆ ನಿಕ್ ಗೊತ್ತಿತ್ತು ನಾ ಗೊತ್ತುಂಡು ಪಣ್ಣು ಯಾನು ಸಿಂಹ ಅಂದು ಇಜ್ಜಿಂಡ ಇಜ್ಜಿ ಪಣ್ಣು ಇಂಚ ಮುದ್ದೆ ಮಲ್ತು ದಕ್ಕುನದಾಯಿ ನಮ್ಮ ಒಯ್ಕಲ ಏರೆಲ್ಲ ಎಲ್ಯ ಮಲ್ಪರ ಬಲ್ಲಿ ವಾ ವಿದಟ್ಲ ಅಹಂಕಾರ ಇಪ್ಪರ ಬಲ್ಲಿ ಪನ್ಪು ನಾವು ಈ ಕಥೆತ ಸಾರಾಂಶ ನನ್ನ ದುಂಬಗು ಒಂಜೆಲ್ಯ ತುಳು ಪದ್ಯನ ಪಂಡ್ರ ಈ ಅನೋಕೇನೊಂದುಲ್ಲೆ ದೀಪನಲಿಕೆ ಪನ್ಪನ ಆಲ್ಬಮ್ ಸಾಂಗಡು ಶಶಿರಾಜ್ ಕಾವೂರು ಸಾಹಿತ್ಯ ಇಪ್ಪನ ಮೈಮ್ ರಾಮದಾಸ್ ಪಂತನಂಚಿನ ಒಂಜಿ ಪದ್ಯ ವಾ ಪೊರ್ಲುಯಾ ವಾ ಪೊರ್ಲುಯಾ ವಾ ಪೊರ್ಲುಯಾ ಏ ನಾಗ ಪಾಡ್ದಾನ ನಿನ್ನ ಆನಲಿಕೇನ ಸೆರೆಂಬರೆ ದೊಡ್ಡು ನಿನ್ನ ನಾದ್ಯದ ಸಬ್ದೋನ ವಾ ಪೊರ್ಲುಯಾ ವಾ ಪೊರ್ಲುಯಾ ವಾ ಪೊರ್ಲುಯಾ ಪುಲ್ಯಾನೇಟ ಒಂದು
ಕಡಲದ ಘಟ್ಟದ ಮುಟ್ಟ ಪಂಪುನಾಂಡ ತುಲ್ಯ ನೇಟ ಉಂಡು ಕಡಲದ ಘಟ್ಟದ ಮುಟ್ಟ ಕಥೆನ ನಿನ್ನ ವ್ಯತೆನ ಕಾರಣಿಕದ ಸಂಗತಿನ ಒಂದು ಪಂಪುನ ಜನ ಮನಸ್ಸು ಮಲ್ಲೋನ ತಾಸೆ ದೆಂಬರೆದೊಟ್ಟು ನಿನ್ನ ನಲಿಕೆದ ಪೊರ್ಲೋನ ವಾ ಪೊರ್ಲೋಯ ವಾ ಪೊರ್ಲೋಯ ವಾ ಪೊರ್ಲೋಯ ನಿನ್ನ ಮೋನೆ ಬಣ್ಣೊಡವ್ವೋ ತೋಜಂದು ಬೇನೆ ಕಣ್ಣಗೈತಿರ ನಿನ್ನ ಮೋನೆ ಬಣ್ಣೊಡವ್ವೋ ತೋಜಂದು ಬೇನೆ ಕಾತ್ರೆ ನಿಕ್ಕಾತ್ರೆ ಊರೊರ್ಮೆ ವಾಜಾತ್ರೆ ಪತನಲ್ ಪೆರುಸೇರೋನ ತೂವರೆಗೂ ನಿನನೇನಾ ದೆಂಬರೆದೊಟ್ಟು ನಲಿಗೆದ ಪೊರ್ಲೋನ ವಾ ಪೊರ್ಲೋಯ ವಾ ಪೊರ್ಲೋಯ ವಾ ಪೊರ್ಲೋಯ ಈ ಪರಕೆದ ಕೋಲನೆ ಮನಗೆ ತಂದು ಪರಕೆದ ಕೋಲಾನೆ ಮನಗೆ ತಂದು ಐತವ ಕುಲೊಂದು ಕೂಲ್ಯನಿಗೆ ತಂದು ಅಣಿನಕ ತಂದು ಮಣಿನ ಪತೊಂದು ನಾಗೋಟ್ಯನ ನಡುಕೆರ ಒಂದು ಗಗ್ಗರ ಕಟ್ಟೊಂದು ಕಟ್ಸರೆ ಪತ್ತೊಂದು ಮನಸ್ಸು ಡೊಂಜೊಂಜಿ ಇಲ್ಲ ನಿನ್ನೊಂದು ಮೂಡಾಯಿ ಬಡ್ಡಾಯಿ ಬಡ್ಗಾಯಿ ತೆನಗಾಯಿ ಮುಕ್ಕಾಲ್ ಮೂಜಿ ಗಲಿಗೆನಗೆ ತಂದು ಅಭಯನು ಕೊಡ್ತು ತೋಜದ ಬತ್ತ ನಿನ್ನ ಮಾಯೇ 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 ತಾನಾಲು ಮೇಟು ಈ ಬಂಟರ ಸಂಧಿ ಹಬ್ಬಗದಾರಗ ಮರಳು ಜುಮಾದಿ ಪಿಲಿಚ ಮುಂಡಿ ಸಿರಿನ ಸಂಧಿ ಪೂರಪನೊಂದು ನಂಬಿನಕ್ಲೆಗ್ ಇಂಗುನು ಬರೊಂದು ಸೊಳ್ಳು ಸೋಪಾದ ಸತ್ಯಗೆಂದಾದ ಅಧರ್ಮ ತೊರ್ತುದು ಧರ್ಮ ನೋರಿಪಾದ ಜನಮ ನರಡು ಮೈಮೆ ಮೆರಿಪಾದ ಬದುಕರ ಧೈರ್ಯ ಸಾಧಿದೊಯ್ಪಾದ ಸೂರ್ಯ ಚಂದ್ರೆ ಉಪ್ಪು ನೆಡಲ ಗುಡಿಸ ನರಡು ಈ ನೆಲೆಯಾಲ ಭಯಭಕ್ತಿಡುಂಡು ನಿಕ್ಕಾದೆ ಈ ಕೋಲಾ
ಈ ಪೊರ್ಲದ ಪದ್ಯಗೆ ಸಂಗೀತ ಸಂಯೋಜನೆ ಮಂತ್ರಿ ದೀಪಕ್ ಸುವರ್ಣ ಮಾತೆರೆಗಳ ಸೊಲ್ಮೆ. ಧನ್ಯವಾದ. ಇನಿ ಒಂಜಿ ಈ ಸುಂದರವಾಯಿನ ವೇದಿಕೆದ ನಿರ್ಮಾಣ ಮಲ್ತದ ಇನಿ ಈ ಅವೇ ವೇದಿಕೆಡ್ ಒಂಜಿ ತುಳು ದೈವದ ಸೊಗಪಿನ ನಡಕೊರ್ನಂಚಿನ ಸೊಗಪಿನ ನಡತುಕೊರ್ನ ಕಡಪುಡ್ಕೊರ್ನಂಚಿನ ಶ್ರೀ ಗಣೇಶ್ ಗುಂಪಲಾಜಿ ಎಂಬರಿಗೆ ಋತುರೋಪಾಯಿನ ಧನ್ಯವಾದ ಸಲ್ಲಿಸಂದುಲ್ಲೆ. ನನ್ನ ದುಂಬುಗು ಕುಡ್ಲ ಕಂಬಲದ ಪ್ರಮುಖ ರೂವಾರಿ ರಾಜಕೀಯವಾದ ಬಿಜೆಪಿದ ರಾಜ್ಯ ಕಾರ್ಯದರ್ಶಿಯಾದ ಧಾರ್ಮಿಕ ಅಂಚನೆ ಸಾಮಾಜಿಕ ಕಾರ್ಯಗಳು ತೊಡಗಿಸಿಕೊಂಡ ಭೂಸೇನೆದ ನಿವೃತ್ತ ಅಧಿಕಾರಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರೆ ಬತ್ತಿರ ಆರೆಗೆ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸೊಂದು ಆರ ವೇದಿಕೆ ಬೋದು ಗೌರವದ ತಮ್ಮನನ್ನು ಪಡೆಯಲು ಬಣ್ಣದ ವಿನಂತಿ ಬಂದದಲ್ಲ. ಒಟ್ಟಿಗೂ ನಮ್ಮ ಪಂಚಾಯತ್ ಉಪಾಧ್ಯಕ್ಷರೇ ಗಣೇಶರೇ ಅಂಚನೆ ತಾಲೂಕು ಬಿಜೆಪಿ ಯುವ ಮೋರ್ಚಾದ ಅಧ್ಯಕ್ಷರಾಯನಂಚಿನ ಶಶಿರಾಜ್ ಶೆಟ್ಟಿ, ಓಡಿಲ್ ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಯನಂಚಿನ ಶ್ರೀ ಪ್ರಭಾಕರ ಶೆಟ್ಟಿ, ನಾಳ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಭುವನೇಶ್ ಜಿ ದಯದಿದ್ದು ವೇದಿಕೆ ಬೋದು ಅವರಿಗೆ ಒಂದು ಗೌರವದ ತಮ್ಮನನ್ನು ಬಲಸೋಡು ಬಂಡದ ವಿನಂತಿ ಮಾಡ್ತದಲ್ಲ. ಕುಡ್ಲ ಕಂಬಳದ ಪ್ರಮುಖ ರೂವಾರಿ ಅಂಜನೆ ರಾಜಕೀಯ ಕ್ಷೇತ್ರದ ಬಿಜೆಪಿದ ರಾಜ್ಯ ಕಾರ್ಯದರ್ಶಿ ಆದ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಗಳು ಸದಾ ಕೆಲಸ ಮಲ್ತೊಂದಿಪ್ಪು ನಂಚಿತ್ತಿನ ಭೂಸೇನದ ನಿವೃತ್ತ ಅಧಿಕಾರಿಯಾದ ಕ್ಯಾಪ್ಟನ್ ಗಣೇಶ್ ಚೌಟ ಬೇರೆ ಈ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಬೇರೆ ನಮ್ಮ ಈ ವೇದಿಕೆಡುಲ್ಲೇರಿ ಅರೆ ಗೌರವದ ಸನ್ಮಾನ ನಡತೊಂದು ಧನ್ಯವಾದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಬೇರೆ. ಇನ್ನು ದುಂಬುದ ಭವಿಷ್ಯ ಉಜ್ವಲವಾಡುವ ಅನ್ನೋದು ಆ ಸನ್ಯಾಸಿಗಳಿಗಡ ಹೆಂಗರು ನಟ್ಟೊಂದಿಲ್ಲ ಬ್ರಿಜೇಶರೇ ಆರ್ನ ಕೃಪೆ ಇರೆಗೆ ಏಪಲ ಇಪ್ಪುಣು ಒಂಚಿನ ನಂಬಿಕೆ ನನ್ನ ದುಂಬುಗು ಕುಮಾರಿ ಸ್ಮೃತಿ ಹಾಗೂ ಸುದೀಕ್ಷಾ ಇವರಿಂದ ನೃತ್ಯ ಈ ವೇದಿಕೆಯಲ್ಲಿ. करके इशारे हो लड़की ओ लड़की आंख मारे ओ लड़की आंख मारे ओ लड़की आंख मारे जहाँ जहाँ जाऊँ मेरे पीछे पीछे आए, गली गली के आशिक तो मेरा होना चाहे। हाय जहाँ जहाँ जाए तेरे पीछे पीछे आए, हम तो है दीवाने तेरे तेरा होना चाहे। सीटी बजाए, नखरे दिखाए, सीटी बजाए, नखरे दिखाए, बीच सड़क में हर नाम मेरा पुकारे, ओ करके इशारे, ओ लड़का
तुषार कपूर की आवाज में कुमार सानू की आवाज में ओ लड़की आँख मारे ओ लड़की आँख मारे ओ लड़की आँख मारे ಧನ್ಯವಾದಗಳು ಈ ನೃತ್ಯವನ್ನು ನಡೆಸಿಕೊಟ್ಟಿರುವಂಥ ಕಲಾವಿದರಿಗೆ. ನನ್ನ ದುಂಬುಗು ಮುರಾಣಿ ನಡತನಂಚಿತ್ತಿನ ಸ್ಪರ್ಧೆಲು ಐಟೆ ಚಿತ್ರಕಲಾ ಸ್ಪರ್ಧೆಡೆ ತೃತೀಯ ಸ್ಥಾನ ಪಡೆಯಿನ ಸೃಜನ್ 8ನೇ ತರಗತಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಓಡಿನಾಲ ಮೇರೆ ದಯದಿ ತಕ್ಷಣ ವೇದಿಕೆ ಬತ್ತದೆ ಬಹುಮಾನನ ಸ್ವೀಕಾರ ಮಲ್ಪಡುವ ವಿನಂತಿ ಮಾಡ್ತದಲ್ಲ ಅವರಿಗೆ ನಮ್ಮ ಸಮಿತಿ ಅಧ್ಯಕ್ಷರಾದ ಸಂಪತ್ ಸುವರ್ಣ ಮೇರೆ ಕೊರಡುವ ವಿನಂತಿ ಮಾಡ್ತದಲ್ಲ. ಅಂಚನೆ ಸಾರ್ವಜನಿಕ ಪ್ರಬಂಧ ಸ್ಪರ್ಧೆಡೆ ಪವಿತ್ರ ಕೋಡಿಬೈಲ್ ಮೇರ್ಲ ವೇದಿಕೆ ಬಹುದು ಈ ಒಂಜಿ ಹೊರನಡತನ ಸ್ಪರ್ಧೆದ ಬಹುಮಾನ ಪಡೆಯುವ ಬಂಡದ ವಿನಂತಿ ಮಾಡ್ತದಲ್ಲ. ಪ್ರಶಾಂತ್ ಪೂಜಾರಿ ಮೈರಾರು ಆರೆ ಓಲಿದ ವೇದಿಕೆಗೆ ಬರಡುವ ವಿನಂತಿ ಮಾಡ್ತಂದಲ್ಲ. ಆರ ಅಲ್ಪದ ನಮ್ಮ ಸನ್ಯಾಸಿಗಳಿನ ಎದುರುದ ಮುಖ್ಯ ದ್ವಾರ ನಿರ್ಮಾಣ ಮಾಡ್ತಾ ಸಹಕಾರ ಮಾಡ್ತೀರಿ. ಪ್ರಶಾಂತ್ ಪೂಜಾರಿ ಮೈರಾರು ಇಡೆಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮವನ್ನು ಈ ವೇದಿಕೆಡೆ ಮುಕ್ತಾಯ ಮಾಡ್ತಂದಲ್ಲ. ನನ್ನ ದುಂಬು ನನ್ನ ಕೆಲವೇ ನಿಮಿಷಡೆ ಸನ್ಯಾಸಿ ದೈವದ ಗಗ್ಗರ ಸೇವೆ ನಡಪರಂಡು ಮಾತ ಭಕ್ತಾದಿಲು ಅಡೆಗೆ ಪೋದು ಆ ಗಗ್ಗರ ಸೇವೆ ತೂದು ನಿಖಲೆ ಸನ್ಯಾಸಿಗಳಿನ ಕೃಪೆಗೆ ಪಾತ್ರ ಬಣ್ಣದ ವಿನಂತಿ ಮಾಡ್ತಂದಲ್ಲ. ಶ್ರೀ ಪ್ರಶಾಂತ್ ಪೂಜಾರಿ ಮೈರಾರು ಮೇರೆ ದಯದೇದ ವೇದಿಕೆ ಬರಡು ಬಣ್ಣ ವಿನಂತಿ ಮಾಡ್ತಂದಲ್ಲ. ಮೇರೆ ಆ ದೈವಸ್ಥಾನದ ಎದುರದ ಮುಖ್ಯ ದ್ವಾರ ನಿರ್ಮಾಣ ಮಾಡ್ತಾ ಸಹಕಾರ ಮಾಡ್ತಾರೆ ಶ್ರೀ ಪ್ರಶಾಂತ್ ಪೂಜಾರಿ ಮೈರಾರು ಮೇರೆಗೆ ನಮ್ಮ ಸಮಿತ ಅಧ್ಯಕ್ಷರಾಣಿಚಿನ ಸಂಪತ್ ಬಿ ಸುವರ್ಣ ಮೇರೆ ಬಹುಮಾನ ಆರೆಗೆ ಒಂದು ಗೌರವ ಅರ್ಪಣೆ ಸಲ್ಲಿಸೋಡು ಬಣ್ಣದ ವಿನಂತಿ ಮಾಡ್ತಂದಲ್ಲ. ಅಂಜನೆ ಮುರನಡತನಂಚಿತನ ಭಾಷಣ ಸ್ಪರ್ಧೆಡು ಗೌರವ ಒಂಜಿ ಪ್ರಶಸ್ತಿನ ಪಡೆಯನಂಚಿತನ ವೀಕ್ಷಕಿ ಮೇರ್ಲ ವೇದಿಕೆ ಬರಡುವ ವಿನಂತಿ ಮಾಡ್ತಂದಲ್ಲ. ಸಂಪತ್ ಸುವರ್ಣ ಮೇರೆ ಅವರಿಗೆ ಆ ಬಹುಮಾನ ಕೊರದು ಸಹಕಾರ ಮಲ್ಪಡುವಣ್ಣದ ವಿನಂತಿ ಮಲ್ತೊಂದು ಒಣಸಾವಂದ್ರಂಚಿನ ಭಕ್ತಾದಿಲು ಮಾತೆರ್ಲ ತಕ್ಷಣ ಒಣಸು ಮಲ್ತದು ಇದಲ್ಪ ತೆತ್ತು ನಡಪನಂಚಿನ ಗಗ್ಗರ ಸೇವೆಡು ಮಾತ ಭಾಗವಹಿಸಾದೆ ಸನ್ಯಾಸಿಗಳಿಗನ ಕೃಪೆಗೆ ಪಾತ್ರ ಹೊಡ ಬಣ್ಣದ ನಿಗೆಲ್ಲ ವಿನಂತಿ ಮಾಡ್ತದಲ್ಲ.